ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ ತುಂದುರು ನಾರದ ವಂದಿತ ವಿಘ್ನರಾಜನೇ ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಸೂಕ್ಷ್ಮ ನೇತ್ರ ಏಕದಂತ ಶೂರ್ಪಕರ್ಣನೆ ಡಮರು ಗೃಹಸ್ಥ ಸುಪುತ್ರ ಮುಕ್ತಿದಾತನೆ ಸೂಕ್ಷ್ಮ ನೇತ್ರ ಏಕದಂತ ಶೂರ್ಪಕರ್ಣನೆ ಡಮರು ಗೃಹಸ್ಥ ಸುಪುತ್ರ ಮುಕ್ತಿದಾತನೆ ಕಶ್ಯಪಾದಿ ಮೌನಿ ಹೃದಯ ಕಮಲವಾಸನೆ ಆನಂದ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ನಿನಗೆ ವಂದನೆ. ಥ್ಯಾಂಕ್ ಯು. ಸ್ವಾಗತ ನೃತ್ಯದೊಂದಿಗೆ ನಮ್ಮನ್ನು ರಂಜಿಸಲಿದ್ದಾರೆ ವಂಶಿಕಾ, ನಿಶ್ವಿತಾ ಹಾಗೂ ಚಾರ್ವಿ. ಗಜಾನನಂ ಭೂತಗಣಾದಿ ಸೇವಿತಂ ಗಜಾನನಂ ಭೂತಗಣಾದಿ ಸೇವಿತಂ ಕಪಿತ್ಥಜಂಬೂಫಲ ಸಾರಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶಕಾರಣಂ ವಿಘ್ನೇಶ್ವರ ಪಾದ ಪಂಕಜಂ ಮೂಷಕವಾಹನ ಮೋದಕಹಸ್ತಂ ಚಾಮರಕರ್ಣ ವಿಲಂಬಿತ ಸೂತ್ರಂ ವಾಮನರೂಪ ಮಹೇಶ್ವರ ಪುತ್ರಂ ವಿಘ್ನ ವಿನಾಶಕ ಪಾದ ನಮಸ್ತೆ ವಿಘ್ನ ವಿನಾಶಕ ಪಾದ ನಮಸ್ತೆ. ಗಣಪತಿ ಮಹಾಗಣಪತಿ
मनसा स्मरामि महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दितमहागणपतिं मनसा स्मरामि वसिष्ठवामदेवादिवन्दितमहागणपतिम् शान्तं महादेवसुतं गुरुगुहनुतं मालकोटिप्रकाशं शान्तं महाकाव्यनाटकादिप्रियम् महाकाव्यनाटकादिप्रियं मूषिकवाहनमोदकप्रियं महाकाव्यनाटकादिप्रियं मूषिकवाहनमोदकप्रियम् महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दितमहागणपतिं मनसा स्मरामि वसिष्ठवामदेवादिवन्दितमहागणपतिम् ಅಂಗನವಾಡಿ ಪುಟಾಣಿ ಮಕ್ಕಳಿಂದ ನೃತ್ಯ ಕಾರ್ಯಕ್ರಮ ಅಂಗನವಾಡಿ 1. ಅದಿರ್ಲಿ
ಮುಂದಿನ ನೃತ್ಯ ಅಂಗನವಾಡಿ 2 ಪುಟಾಣಿ ಮಕ್ಕಳಿಂದ. ಒಂದೊಂದು ಬೇಬಿ ಡಾಲ್ ಇರ್ನ ಬೇಕ್ರಿಯಲ್ಲಿ ಪಾಪ್ಸ್ ಕೊಡ್ತಾರೆ. ರೈಲು ನಿಲ್ಲೋದಿಲ್ಲ ಎಲ್ಲೂ ಯಾಕಿಂಗೆ ಓಡ್ತೈತೋ ಚಲು ಚಲು ಸ್ಮೈಲು ಐಲು ಪೈಲು ಸ್ಟೈಲು ಯಾಕಿಂಗೆ ಆಡ್ತೈತೋ ಚಿಕ್ಕ ಪುಕ್ಕು ರೈಲು ನಿಲ್ಲೋದಿಲ್ಲ ಎಲ್ಲೂ ಯಾಕಿಂಗೆ ಓಡ್ತೈತೋ ಚಲು ಚಲು ಸ್ಮೈಲು ಐಲು ಪೈಲು ಸ್ಟೈಲು ಯಾಕಿಂಗೆ ಆಡ್ತೈತೋ ಲಾಲಿಪಾಪ್ ಕೊಟ್ಟು ನಿಂಗೆ ಲಾಲಿ ಹಾಡಬೇಕಾ ಐಸು ಬಾಯಿ ಕಿಟ್ಟು ನಿಂಗೆ ನೈಸು ಮಾಡಬೇಕಾ ಉಪ್ಪು ಮೂಟೆ ಹೊತ್ತು ಕೂಸಿ ಹೊಡೆಯಬೇಕಾ ತುಂಬ ಬಂದ ಅಂತ ಹೇಳಿ ಕರೆಯಬೇಕಾ ಬಿದಿಲ್ ಹೋಗುವಾಗ ಹಿಂದಿಂದೆ ಓಡಿ ಬಂದ ಶಿಲ್ಲೆ ಹಾಕಿ ನಿಂಗೆ ಉಸಿ ನನ್ನ ನೋಡು ಅಂದ ನಾನು ಲೋನ ನಿನ್ನ ಸಾಲೆ ಹತ್ರ ಬನ್ನ ಕನಸಿನಾಗೆ ಬಂದು ತೊಂದ್ರೆಗಿಂದ್ರೆ ಕೊಟ್ಟ ಚಿಕ್ಕ ಪುಕ್ಕು ರೈಲು ನಿಲ್ಲೋದಿಲ್ಲ ಎಲ್ಲೂ ಯಾಕಿಂಗೆ ಓಡ್ತೈತೋ ಚಲು ಚಲು ಸ್ಮೈಲು ಅಲ್ಲಿ ಪೈಲು ಸ್ಟೈಲು ಯಾಕಿಂಗೆ ಆಡ್ತೈತೋ
उसके बाद लाऊंगा, पहले इश्क लड़ा लूं उसके बाद लाऊंगा। तेरे वास्ते फलक से मैं चांद लाऊंगा, 16-17 सितारे संग बांध लाऊंगा। ढोल ढंगुरा झुमतका झुमतका जिदा सारे गा ढोल ढोल ढंगुरा झुमतका जिदा सारे गाम ದಿಂಚರ ಭಾವದಿಂದ ಬಾಡಿಗೆ ಸಾಕಿ ಬಂದ ಹಾಡಿಗೆ ಸಾರೆ ಗಾಮದ ಪಯಣ ಢಂ ಢಂ ಢೋಲ್ ಢಂಗುರಾ ಸಾರೆ ಗಮಕೆ ಮುಂದಿನ ಜಾನಪದ ನೃತ್ಯ ಪಂಚಮಿ ದೊಡ್ಡನಗುಡ್ಡೆ ಇವರಿಂದ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ
ಪಾಡ್ಯದ ದಿನ ತಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನ ತಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದು ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದು ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ शब्द केनले पुरल उर्पुना गानो केनले डोल गुद्दुना शब्द केनले पुरल उर्पुना गानो केनले हिरियेर मल्टी कट्टे मदपूनु बोर्चिये हिरियेर मल्टी कट्टे मदपूनु बोर्चिये ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ಕಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ಕಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಚಿಲ್ಡ್ರನ್ ಗ್ರೂಪ್ಸ್ ಕರಂಬಳ್ಳಿ ನೃತ್ಯ ಮಾಡಲಿಕ್ಕಿದ್ದಾರೆ ಶರಣ್ಯ ಹಾಗೂ ಶರದಿ.
ಗ್ರೂಪ್ಸ್ ದೊಡ್ಡನಗುಡ್ಡೆ ಮಕ್ಕಳಾದ ಮಾನ್ಯ, ನಿಖಿಲ್, ನಿರೀಕ್ಷಾ, ಮಾನ್ವಿ, ಕೃತಿಕ್, ಸಾನ್ವಿತ್, ಸುಕಂತ್, ವೈಭವ್, ನಿಶ್ಮಿತಾ ಈ ಮಕ್ಕಳಿಂದ. ತುಳುನಾಡ ಪೆರ್ಮೆದ ಆಳುಗಲೇ ಯಕ್ಷಗಾನ ಕಲಕಲ ಕಲಟು ಮೇಲಾಯಿನ ಕಲಕಲ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ಕಾಳಮೇಳಲು ಕೂರ್ದಿನ ಸಾರ ಕಾಲಲ ಅಳಿಯಂದಿನ ದೇವದಿಂಚಿನ ಯಕ್ಷಗಾನ ಕಲಕಲ ಕಲಟು ಮೇಲಾಯಿನ ಕಲಕಲ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ಮೈಮನದಿಂಚ ಸಂತಸ ಕನಪಿ ನಿರ್ಮೆನ ಕೊರ್ದು ಬೆಸರನ ಕಳಪಿ ಮೈಮನದಿಂಚ ಸಂತಸ ಕನಪಿ ಇರ್ಮೆನ ಕೊರ್ದು ಬೆಸರನ ಕಳಪಿ ದೇನದಿಂಚಿನ ಯಕ್ಷಗಾನ ಗೇನದಿಂಚಿನ ಯಕ್ಷಗಾನ ಚೆಂಡೆ ಮದ್ದಳೆ ಸೊರಕು ಪೊರ್ಲು ನಲಿಕೆದ ದಿಗಿಣ ಎಂದು ಹೇಳ್ತಿದ್ದ ಹಾಗೆ ನನಗೆ ಬರಲ್ಲ ಮೇಲೆ
ಸುಡುಗಡ ಮುಂದಿನ ನೃತ್ಯ ವಿಷ್ಣುಮೂರ್ತಿ ಮಹಿಳಾ ಮಂಡಳಿಯ ಸದಸ್ಯರಾದ ರೂಪಾ, ಇಶಿಕಾ, ಭವ್ಯ, ಯುಕ್ತ, ಸೌಮ್ಯ, ಭಾರತಿ. ತುಳುನಾಡ ಪೆರ್ಮೆದ ಆಣುಕಲೆ ಯಕ್ಷಗಾನ ಕೇಳ ಚೆಲುವೆ ನಿನ್ನ ಪಾದದಲ್ಲಿ ಧೂಳಾಗಿ ನೀ ನಡೆವಾಗ ಕಚಗುಳಿನ ಇಡುವೆ ಕೇಳ ಚೆಲುವೆ ನೀನು ಮೆನು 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 ಗೋತಾರೆ ಜುಳು ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ ಬಳು ಕಾಡಿ ನೀ ಬರುವಾಗ ಸ್ವರ್ಗವೇ ನಾಟುತ್ತಿದೆ ಕೇಳ ಚೆಲುವೆ ಹಂಸಗಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ನಡಿಗೆಗೆ ಸೋತೆ ಸೆಳೆಯುವ ಮಧುರ ಮಾತಿನ ಸೊಗಡಿಗೆ ಬೆಡಗಿಗೆ ನೀನು ನಿಂತಲ್ಲೇ ನಿಲ್ಲದೆ ಅಲ್ಲಿ ಕೆಂಪನೆ ಗಲ್ಲವಗಿಲ್ಲಿ ನೋಟದಲ್ಲಿ ಕೊಲುವಾಗ ತಲ್ಲಣವಾಗುತ್ತಿದೆ ಕೇಳ ಚೆಲುವೆ ಲೋಕದ ಸುಂದರ ಬಣ್ಣು ಚಂದ್ರನ ಬಣ್ಣದ ಮೂಡಿನ ಬಲ್ಪು ನಮ್ಮ ರಾಣಿಯ ಮೂಗಿನ ದಸಲೆ ಮೂಗಿನ ಕಡಲೆ ಸಂಪಿಗೆ ದಸಲೆ ಬಂಗಾರದ ಕೊರಲೆ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಮೊನೆದರ ಗಿಡಿ ಪೊರ್ಲಾತಲಿಗೆ ಮೂಡುಂಡಿಗೆ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬಂದಿಂಡಿಗೆ ರೋಡೆ ಪಲ್ಲಕ್ಕಿದ ಅದಿಟ್ಟಿ ತೂಪಿನ ಉಡಲದ ರಸಿನ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ತಾಮರೆದೂರುದ ರಾಜಕುವರನೆ ಸೇರುನ ಆಸೆ ನಮ್ಮ ಕುವರಿಗೆ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸ
ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಮೊನೆದರ ಗಿಡಿ ಪೊರ್ಲಾಕಲಿಗೆ ಮೂಡುಂಡಿಗೆ ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಾಲೆ ಬಂದಂಡಿಗೆ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ಆಕಾಶದಂಚಿನ ಸಿರಿಮೋತಿ ನುಡಿಯೇ ಲೋಕೇಶ ಜಿ ಹರಿ ಕೊರಳಾಗೆ ಲೋಕೇಶ ಜಿ ಹರಿ ಕೊರಳಾಗೆ ಹರಿಸಿದ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ನೀರಾಟವಾಡಿದರು ನೀರಾಟವಾಡಿದರು ಸರಸದಲ್ಲಿ ಸಾರಸ ನೇತ್ರೆಯರು ಸರಸದಲ್ಲಿ ಸಾರಸ ನೇತ್ರೆಯರು ಆಡಿದರು ಆಡಿದರು ನೀರಾಟ ಆಡಿದರು ಸರಸದಲ್ಲಿ ಸಾರಸ ನೇತ್ರೆಯರು ಸರಸದಲ್ಲಿ ಸಾರಸ ನೇತ್ರೆಯರು ಪ್ರೀತಿಯ ಮನ ಶಾಂತಿಯ ಸಿರಿ ಹೊನ್ನಿನ ನಾಡಿದು ಹಸಿರು ವನಗಳ ತಂಪು ನದಿಗಳ ಸುಂದರ ಬೀಡಿದು ಲೋಕವೇ ಒಂದಾಗುವ ಸಂಗಮ ಭೇದವೇ ಇಲ್ಲದ ಹಿರಿತನ ನಾಳಿನ ಹೊಸ ಆಶಾ ಕಿರಣ ಕರುನಾಡು ನಮ್ಮ ನಾಡು ಕರುನಾಡು ಕೊನೆಯದಾಗಿ ನಮ್ಮೆಲ್ಲರನ್ನು ನೃತ್ಯದ ಮೂಲಕ ರಂಜಿಸಲಿದ್ದಾರೆ ಪಂಚಮಿ ಹಾಗೂ ಭೂಮಿ. Bijuli,
आली उमलून माझ्या गाली प्रीत नवी मखमाली रे बहरला हा मधुमास नवा ವಿಷ್ಣುಮೂರ್ತಿ ಮಹಿಳಾ ಮಂಡಳಿಯ ಸದಸ್ಯರು ದೇವರ ನಾಮವನ್ನು ಹಾಡಲಿದ್ದಾರೆ. ಹಾಡುವವರು ಸುಮತಿ, ರೇಖಾ, ಜಯಂತಿ. ಸಾವಧಾನದಿಂದಿರು ಮನವೇ, ಸಾವಧಾನದಿಂದಿರು ಮನವೇ, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ಡಂಬವನಿ ಬಿಡಲಲ್ಲೇ, ಡಂಬವನಿ ಬಿಡಲೊಲ್ಲೆ, ಡಂಬವನಿ ಬಿಡಲೊಲ್ಲೆ, ರಂಗನ ನಂಬಿದ ಕ್ಷಣದಲ್ಲಿ, ನಂಬಿದ ಕ್ಷಣದಲ್ಲಿ, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ಸಾವಧಾನದಿಂದಿರು ಮನವೇ, ಸಾವಧಾನದಿಂದಿರು ಮನವೇ, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ದೃಢ ಮಾಡಾತನ ಸ್ಮರಣೆ, ದೃಢ ಮಾಡಾತನ ಸ್ಮರಣೆ, ದೃಢ ಮಾಡಾತನ ಸ್ಮರಣೆ, ಭಕ್ತನ ಬಿಡನಾತನು ಬಹು ಕರುಣೆ, ಬಿಡನಾತನು ಬಹು ಕರುಣೆ, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ಸಾವಧಾನದಿಂದಿರು ಮನವೇ, ಸಾವಧಾನದಿಂದಿರು ಮನವೇ, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ಪುರಂದರ ವಿಠಲನ ನಂಬು, ಪುರಂದರ ವಿಠಲನ ನಂಬು, ಪುರಂದರ ವಿಠಲನ ನಂಬು, ನಿನಗೆ ಇಹ ಪರ ಸಂವಾದಗಳ ನೀವಾ, ಇಹ ಪರ ಸಂವಾದಗಳ ನೀವಾ, ಇಹ ಪರ ಸಂವಾದಗಳ ನೀವಾ, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ಸಾವಧಾನದಿಂದಿರು ಮನವೇ, ಸಾವಧಾನದಿಂದಿರು ಮನವೇ, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು, ದೇವರು ಕೊಟ್ಟಾನು ಕೊಟ್ಟಾನು ಕೊಟ್ಟಾನು. ದೇವರ ನಾಮವನ್ನು ಹಾಡಲಿದ್ದಾರೆ ಪಂಚಮಿ ಹಾಗೂ ಭೂಮಿ.
check. Testing, hello. Sound check. Check one, testing, hello, hello. Check. Testing, hello, hello. Sound check. Check one, testing, hello. Check, hello. Check. Testing, hello. Sound check. Vishnuvati friends registered Dodanakote. Check. Testing, hello. Galaxy sound. Check. Testing, hello. Hello. Check one, hello.
Testing, hello. Check, hello, hello. ತಾಸದ ಸ್ವರಲಕ್ಕಾದು ಪುನ್ನಲಿನ ಪಿಲಿಗೊಬ್ಬುದ ಈ ಪುರ್ತದ ಲೇಸು ಶುರು ಮಲ್ಪರೆ ಸಾತು ಕೊರ್ನ ಚುತ್ತಿನ ತಾಸದ ಮಾತ ಬಂಧುಲೆಗೆ ಸುಲ್ಮಿನ ಸಂದಾಯಿತ ಮಲ್ತೊಂದಿಲ್ಲ ಬದಲೆ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನ್ನ ಗುಡ್ಡೆ ಅರ್ಜುನೆ ರಾಕೇಶ್ ಕಾಂಚನ್ ಒಟ್ಟು ಸೇರಿಗಡೆ ನಡುಪುನ ಚುತ್ತಿನ ಈ ವರ್ಷದ ಒಂಜಿ ವಿಶೇಷವಾಯಿನ ಚುತ್ತಿನ ಒಂಜಿ ಪ್ರಯತ್ನದ ಲೇಸು ಪಂಡ ತಪ್ಪತ್ತು ದಯವನ್ನಗ ಮಾರ್ನಿಮಿ ಆದುಪ್ಪು ಚೌತಿ ಆದುಪ್ಪು ಅಷ್ಟಮಿ ಆದುಪ್ಪು ಚಿತ್ತಿನ ಬೇತೆ ಬೇತೆ ಗೌಜಿ ಗರ್ಧದ ಲೇಸಡಿನ ಮಾತ ತೂವೊಂದು ಪುನಃ ಚುತ್ತಿನ ಪಿಲಿತ ವೇಷದ ಆ ಒಂಜಿ ವೇಷಲಿನ ಆನಿರ್ದು ಇನಿಕಾಲ ಮುಟ್ಟ ಒಂಜಿ ದಾಲ ತುಂದರ ಅವೊಂದಿಲಕ ಅವಿನ ನಡುಪಡೊಂದು ಬೈದ ಚುತ್ತಿನ ಒಂಜಿ ಪುರ್ಲದ ಸಂಸ್ಕೃತಿ ಇತ್ತಿನ ಚುತ್ತಿನ ಒಂಜಿ ಆ ಪಿಲಿ ವೇಷ ಆತ ಭಕ್ತಿಡ ನಮ್ಮ ಅವಿನ ಆರಾಧನೆ ಮಲ್ಪುನ ಚುತ್ತಿನ ಒಂಜಿ ಗೊಬ್ಬು ಬಣ್ಣದಲ್ಲ ತಪ್ಪತ್ತು ಅಂಚುತ್ತಿನ ಪಿಲಿ ಗೊಬ್ಬುಲೇನು ಕಾಲಿ ಆನುಲೆಗೆ ಮಲ್ತೊಂದು ಬರೋದಿತ್ತ ಓಲಾ ಒಂಜಿ ರಡ್ಡು ಕಡಿಟೆ ಪುನ್ನಲು ಐತ ಒಟ್ಟು ಸೇರೊಂದು ನಲಿಕೆ ಅಂತಂದಿತ್ತೀರಿ ಆಡ ಇನಿಕಾನಾಗ ಕಾಲಿ ಪುನ್ನುಲೆಗೆ ಬೋಡಾದು ಬಹುಶಃ ಪುನ್ನುಲ್ನ ತಂಡನೊಂಜಿ ಉಡುಪಿಡೆಯನ್ನು ತೂಯಿನಿ ಸುರುತ್ತ ಅಂಚುತ್ತಿನ ಕಾಲಿ ಪುನ್ನುಲೆಗೆ ಬೋಡಾದು ಮಲ್ತಿನ ಚುತ್ತಿನ ಒಂಜಿ ಪಿಲಿಗೊಬ್ಬು ಇನಿತ ದಿನ ಈ ಪಿಲಿಗೊಬ್ಬುಗೂ ನಮ್ಮ ಮಾತ ಸಾಕ್ಷುಲು ಆ ಒಂದಿಲ್ಲ ಬಂದುಲೆ ಇನಿತ ಪುನ್ನಲಿನ ಪಿಲಿಗೊಬ್ಬು ರಡ್ಡು ಸಾರತ್ತ 24 ಈ ಲೇಸು ಎಂಗ್ಲೆಗೆ ಪುರ್ಲು ಕೂಟ ಆವಡು ಈ ಲೇಸು ಎಂಗ್ಲೆಗೆ ಉದೀಪನ ಮಲ್ತು ಕೊರಡು ಎಂಗ್ಲೆಗೆ ಕೈ ಸಾಂಗ್ ಆವಡು ಮನ್ಪುನ ಚುತ್ತಿನ ಅಂಗ ಅರಿಕೆದ ಓಲದಚ್ಚಿದ ಮೋಕ್ಯದ ಲಿಪ್ಪುಗೂ ಇನಿತ ಈ ಪುರ್ಲದ ಲೇಸನು ಎಂಗ್ಲೆಗೆ ಪುರ್ಲು ಕೂಟ ಎರೆ ಮಾತ ಬಿನ್ನೇರ್ನ ಕುಲ್ಲ ಬತ್ತು ಸೇರೊಂದೇರೆ ಬತ್ತು ಸೇರಿ ನನ್ ಚುತ್ತಿನ ಬಿನ್ನೇರೇನೆ ಮಿತ್ತ ಚಾವಡಿಗೆ ಲಿಪ್ಪು ನನ್ ಚುತ್ತಿನವು ನಕ್ಲಿನ ಮಾನವು ನನ್ ಚುತ್ತಿನವು ನಮ್ಮ ಮನ್ನ ಸಂಸ್ಕೃತಿ ಆ ಒಂಜಿ ನಿಲೆಟ್ ಇನಿತ ಸಬತ ಲೇಸದ ಸಬತ ಗುರ್ಖಾರ್ಮಿನ ವಯಸ್ಸೊಂಡ್ರವಿಲ್ಲರೆ ಉಡುಪಿ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ಶ್ರೀಯುತ ಯಶ್ಪಾಲ್ ಆನಂದ್ ಸುವರ್ಣ ಮೇರೆ ನಮ್ಮೊಟ್ಟುಗುಲ್ಲರೆ ಅಂಚನೆ ಈ ಲೇಸನಿಗಳಿಗೆ ಉದೀಪನ ಮಲ್ತು ಕೊರಿಯರವಿಲ್ಲರೆ ಶೋಟೆಕ್ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಕುಡ್ಲನೇತ ಮಾಲಕೆರೆ ಶ್ರೀಮತಿ ಪ್ರಿಯಾ ಮನು ದೇವಾಡಿಗ ಮಲ್ಲ ಬಿನ್ನೇರಾದೆ ನಮ್ಮೊಟ್ಟಿಗೆ ಪಾಲು ಪಡೆಪುನ ಚಿತ್ತಿನಕಲು ವಿಧಾನಸಭಾ ಕರ್ನಾಟಕ ಸರ್ಕಾರದ ವಿಧಾನಸಭೆಯ ಅಧ್ಯಕ್ಷರೇ ಶ್ರೀಯುತ UT ಖಾದರ್ ಮೇರೆ ಅಂಶನೆ ಮಲ್ಲ ಬಿನ್ನೇರಾದೆ ನಮ್ಮೊಟ್ಟಿಗೆ ಪಾಲು ಪಡೆಪುನಕಲು ಉಡುಪಿ ನಗರಸಭೆಯ ಗುರ್ಕಾರ್ಲು ಶ್ರೀಯುತ ಪ್ರಭಾಕರ್ ಪೂಜಾರಿ ಉಡುಪಿ ನಗರಸಭೆಯ ಬೈಲೂರು ವಾರ್ಡದ ಸದಸ್ಯರು ಶ್ರೀಯುತ ರಮೇಶ್ ಕಾಂಚನ್
ಸೊಲ್ವೆಲು ಸೊಲ್ವೆಲು ಅಜುನೆ ಮಲ್ಲ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಪಾಲು ಪಡೆಮನಗಳು ಉಡುಪಿ ನಗರಸಭೆದ ಕಕ್ಕುಂಜ ವಾರ್ಡದ ಸದಸ್ಯರು ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ, ಮಹಿಷಾಮರ್ದಿನಿ ಲ್ಯಾಂಡ್ ಲಿಂಕ್ಸ್ ಕಡಿಯಾಲಿನ ಮಾಲಕರು ಶ್ರೀಯುತ ಭಾಸ್ಕರ್ ಕಡಿಯಾಳಿ, ಉಡುಪಿ ನಗರಸಭೆದ ಮಾಜಿ ಸದಸ್ಯರು ಶ್ರೀಯುತ ಆರ್ ಕೆ ರಮೇಶ್ ಪೂಜಾರಿ, ಸ್ವರಾಜ್ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರ ಸಂಘ ನಿಯಮಿತ ಗುಂಡಿಬೈಲ್ ಉಡುಪಿ ನೇತ ಗುರ್ಕಾರ್ಲು ಶ್ರೀಯುತ ರಾಧಾಕೃಷ್ಣ ಶೆಟ್ಟಿ, ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘ ರಿಜಿಸ್ಟರ್ಡ್ ಉಚ್ಚಲ ನೇತ ಗುರ್ಕಾರ್ಲು ಶ್ರೀಯುತ ಜೆಎಸ್ಸಿ ಕೋಟ್ಯಾನ್, ಕಲ್ಕೂರ ರೆಫ್ರಿಜರೇಟರ್ ಪ್ರೈವೇಟ್ ಲಿಮಿಟೆಡ್ ಉಡುಪಿ ನೇತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಶ್ರೀಯುತ ರಂಜನ್ ಕಲ್ಕೂರ, ಕ್ಲಾಸಿಕ್ ಬಿಲ್ಡರ್ ನೇತ ಮಾಲಕೆರೆ ಶ್ರೀಯುತ ಪ್ರಭಾಕರ್ ಜಿ, ಆದಿತಿ ಬಿಲ್ಡರ್ಸ್ ನೇತ ಮಾಲಕೆರೆ ಶ್ರೀಯುತ ಕೆ ರಂಜನ್, ನಸೀಮಾ ಗ್ರೂಪ್ ಆಫ್ ಇನ್ಸ್ಟಿಟ್ಯೂಷನ್ ಬೆಂಗಳೂರು ನೇತ ಗುರ್ಕಾರ್ಲು ಶ್ರೀಯುತ ಯುಟಿ ಇಫ್ತಿಕಾರ್ ಅಲಿ ಫರೀದ್, ಸಾಯಿರಾಮ್ ಫ್ಲೋರಿಂಗ್ ಉಡುಪಿ ಕುಡ್ಲ ಮಂಗಳೂರು ನೇತ ಮಾಲಕೆರೆ ಶ್ರೀಯುತ ನಾಗರಾಜ್ ಕಾಂಚನ್, ಯೂತ್ ಕಾಂಗ್ರೆಸ್ ಉಡುಪಿದ ಗುರ್ಕಾರ್ಲು ಶ್ರೀಯುತ ದೀಪಕ್ ಕೋಟ್ಯಾನ್ ಅಜನೈತ ಒಟ್ಟಿಗೆ ನಮ್ಮೊಟ್ಟಿಗೆ ನಮ್ಮ ಬೆಳ್ತಂಗಡಿದ ಶಾಸಕರು ಸನ್ಮಾನ್ಯ ಶ್ರೀಯುತ ಹರೀಶ್ ಪೂಜಾರ್ಲ ನಮಕ್ಕೆ ಜೊತೆ ಹೊಂದಲಿದ್ದಾರೆ. ಒಟ್ಟಿಗೆ ಶ್ರೀಯುತ ಯೂತ್ ಕಾಂಗ್ರೆಸ್ ಉಡುಪಿ ನೇತ ಗುರ್ಕಾರ್ಲು ಶ್ರೀಯುತ ದೀಪಕ್ ಕೋಟ್ಯಾನ್, ಶ್ರೀಮತಿ ಪ್ರಿಯಾಂಕಾ ಯುವ ಉದ್ಯಮಿ ಮಂಗಳೂರು, ಅಚನೆ ಮಾನಾದಿಗೆ ರೂಪನ ಚುತ್ತಿನ ವರ್ಲ್ಡ್ ರೆಕಾರ್ಡ್ ಹೋಲ್ಡರ್ ಕುಮಾರಿ ಆದ್ಯ ಎ ಮಂಗಳೂರು, ಚಿನ್ನಾಬುಕ ಬೆಳ್ಳಿ ಕಾರ್ಮಿಕರ ಸಂಘದ ಗುರ್ಕಾರ್ಲು ಶ್ರೀಯುತ ರವಿಚಂದ್ರ ಆಚಾರ್ಯ, ಭದ್ರದೇವತ ಸಾನ್ನಿಧ್ಯ ಕಟ್ಟೆಮಾರ್ ನೇತ ಧರ್ಮದರ್ಶಿಲು ಶ್ರೀ ಮನೋಜ್ ಕುಮಾರ್ ಕಟ್ಟೆಮಾರ್, ಸತೀಶ್ ಬೇಕಂಪಾಡಿ ಉದ್ಯಮಿಲು ಕುಡ್ಲ, ಶ್ರೀ ಉಮೇಶ್ ಆಚಾರ್ಯ ದೊಡ್ಡನಗುಡ್ಡೆ ಮಾಲಕರು ವಿಷ್ಣು ಜ್ಯುವೆಲರ್ ವರ್ಕ್, ಶ್ರೀ ಶ್ರೀನಾಥ್ ಭಟ್ ಗುರ್ಕಾರ್ಲು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನಗುಡ್ಡೆ ಉಡುಪಿ, ಅಂಚನೆ ಆರ್ ಕೆ ಎಂಟರ್ಟೈನ್ಮೆಂಟ್ ನೇತ ಮಾಲಕೆರೆ ಶ್ರೀಯುತ ರಾಕೇಶ್ ಕಾಂಚನ್ ನೇತ ಒಟ್ಟಿಗೆ ಎಸ್ಎ ಪ್ರೊಡಕ್ಷನ್ ಇಂಡಿಯಾ ಎಡಿಟಿಂಗ್ ಅಂಡ್ ಗ್ರಾಫಿಕ್ ಡಿಸೈನರ್ ಶ್ರೀಯುತ ಸುಮಿತ್ ಅಮೀನ್ ಮುಗುಲ್ ಮಾತ ಇನಿತ ಈ ಸಭೆತಲೇಸಿಡು ಪಾಲು ಪಡೆಯರು ಬಂದುಲೆ ಇನಿತ ಈ ಸಭೆತಲೇಸಿಡು ಪಾಲು ಪಡೆಪನ ಚಿತ್ತಿನ ಬಿನ್ನೇರ್ ನಗ್ಲಿನ ದೆದಿದೆ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ನೇತ ಪದುಕೇರ್ ನಕುಲು ಅಂಚನೆ ರಾಕೇಶ್ ಕಾಂಚನ್ ಈವೆಂಟ್ಸ್ ನೇತ ಪದುಕೇರ್ ನಕುಲು ಮಿತ್ತ ಚಾವಡಿಗೆ ಅಗ್ಲೇನು ಮಾತೆರೆಲ್ಲ ಲೆತ್ತೊಂದು ಬರುಡು ಅಂಚನೆ ಹಿನಿತ ಈ ಒಂಜಿ ಪುರ್ಲದಲ್ಲಿ ಹೆಸರು ನಮ್ಮೊಟ್ಟಿಗೆ ಜೊತೆ ಆ ಒಂದು ಲೇರು ಬಂದುಲೆ ಬೆಳ್ತಂಗಡಿದ ಶಾಸಕರೇ ಶ್ರೀಯುತ ಹರೀಶ್ ಪೂಂಜೇರೆ ಆರ್ಲ ನಮಕ್ ಇನಿತ ಈ ಲೇಸಡು ಜೊತೆ ಆ ಒಂದು ಲೇರು ಅರೆಗಿಲ ವಿಶೇಷವಾದ ಚುತ್ತಿನ ಸ್ವಾಗತನ ಮಂತೊಂದು ಮೊದಲ ಹಿಡಿತ ಸಭೆತ ಗುರ್ಕಾರ್ಮಿನ ವಯಸ್ಸನ್ನು ಚುತ್ತಿನ ಹುಡುಬಿದ ಶಾಸಕರು ಶ್ರೀಯುತ ಯಶ್ಪಾಲ್ ಆನಂದ್ ಸುವರ್ಣ ಮೇರ್ನ ಗುರ್ಕಾರ್ಮಿಡ್ ಇನಿತ ಈ ಉದೀಪನದ ಪುನ್ನುಲಿನ ಪಿಲಿಗೊಬ್ಬದ 2024 ಉದೀಪನದ ಸಭೆತ ಲೇಸು ನಡಪರವುಂಡು ಸಭೆಟ್ ಪಾಲು ಪಡೆಪನ ಚುತ್ತಿನ ಮಾತ ಬಿನ್ನೇರ್ನ ಕುಲ್ಲ ಮಿತ್ತ ಚಾವಡಿಗೆ ಬತ್ತದ ಸಭೆತ ಲೇಸಿಡ್ ನಂಕ ಜೊತೆ ಆ ಒಂದು ಲೇರು ಬಂದುಲೆ ಮೊದಲ ಪುನಲಿನ ಪಿಲಿಗೊಬ್ಬು 2024 ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನಗುಡ್ಡೆ ಇತ ಒಟ್ಟಿಗೆ ರಾಕೇಶ್ ಕಾಂಚನ್ ಈವೆಂಟ್ಸ್ ಒಟ್ಟು ಸೇರಿಗಡೆ ಅವೊಂದು ಪುನಃ ಚುತ್ತಿನ ಒಂಜಿ ಮಲ್ಲ ಮಟ್ಟದ ಲೇಸು ಇಡಿತ ಈ ಲೇಸಿಗೆ ಇಂಗ್ಲ ಬಿನ್ನೇರ್ನಕ್ಕೂ ಮಾತ ಲೇಸನ್ನು ಪೊರ್ಲು ಕೂಟಾಯರ ನಮ್ಮೊಟ್ಟಿಗೆ ಬತ್ತು ಜೊತೆ ಅವೊಂದು ಲೇರಿ ಅಜಾದ ಈ ಸಭೆತ ಲೇಸನ್ನು ಸುರು ಮಲ್ತೊಂದಿಲ್ಲ ಸುರುತ ಅಡ್ಡ ವಿಧೂರನೆ ತಟ್ಟು ಪಾರಾದ ನೆಟ್ಟಪ್ಪನು ಏಪಲ ಕೈಸೇರಾವಣ ಚುತ್ತಿನ ಸುರುತ ಪೂಜನ ಕೈಕೊಂಡ ಚುತ್ತಿನ ಬಾಮಕುಮಾರ ಬುಟ್ಟಜ್ಜಗೆ ನೀಟಪ್ಪ ಅಡ್ಡನ ಬೂರೊಂದು ಮದಿಪುದ ಬಲಟೆ ಜಾಗದ ಕಲಟೆ ದೇವರ ದಯಟೆ ಮಾಯದ ಗಾಲಿಡು ಮದಿಪುಗು ಒಟ್ಟ ಮಾಯಗು ಕೋರೆಯಾದೆ ಪೆತ್ತಪಿರವುದ ಕಂಜಿದ ಲೆಕ್ಕ ಅಪ್ಪಪಿರವುದ ಬಾಲದ ಲೆಕ್ಕ
ಕಂಚಿದ ಕೋಟೆಗೆ ಗರ್ಭದ ಬೇಲಿಯಾದ ಇಕ್ಕಟ್ಟು ಇತ್ತಿನ ಒಕ್ಕಟ್ಟು ಮಲ್ಪ ಒಂದು ಬತ್ತಪ್ಪ ಬಾಲಲಿನೆ ಕಾಪು ರಕ್ಷಣೆ ಮಲ್ಪುನ ಚಿತ್ತಿನ ಈ ಮನ್ನದ ಸತ್ಯೊಲೆಗೆ ಸುರುಕಾದ ನೀಟಪ್ಪ ಅಡ್ಡನ ಬೂರೊಂದು ಈ ಮಾಗಣಿನ ಕಾಪುನ ಚಿತ್ತಿನ ವಿಷ್ಣುಮೂರ್ತಿನ ಪಾದ ತಾಮರೆಗೆ ಅಡ್ಡನ ಬೂರೊಂದು ಬಂದುಲ ಹಿಡಿತ ಈ ಸಭೆತ ಲೇಸನ್ ಸುರು ಮಲ್ತೊಂದುಲ್ಲ ಸಭೆತ ಲೇಸಡ್ ಇನಿ ನನಪುನ ಚುತ್ತಿನ ಈ ಲೇಸು ಪೊರ್ಲುಡೆ ಕೋಡಿ ಎತ್ತೋಡು ಪನ್ಪುನ ಚುತ್ತಿನ ಗೆಲ್ಮೆನ ತೂವೋಡು ಪನ್ಪುನ ಚುತ್ತಿನ ಅಂಗ್ ಅರಿಕೆದ ನಿಲೆಟ್ ಇನಿತ ಈ ಧರ್ಮ ಸಭೆತ ಲೇಸನ್ನು ನಮ್ಮ ದೇವರನ್ನ ಸುಗಿಪದ ಹೊರಟು ಸುರುಮಲ್ ತೊಂದಿಲ್ಲ ದೇವರನ್ನ ಸುಗಿಪು ಮಲ್ತು ಕೊರಿಯರ ಉಲ್ಲೇರೆ ಬದುಲ ಸುರತ ಪೂಜನೆ ಕೈಕೊಂಡು ಚುತ್ತಿನ ಗಣದುಲೆ ಗಂಚಿನ ಮಾತ ದೈವ ದೇವೇರೇನು ಹುಡಲೊರ್ಮೆ ಸುಗಿತೊಂದೊಂದು ಸ್ವಾಗತದ ದೇವೇರ್ನ ಸುಗಿಪುದ ಹೊರಟು ಹಿಲೇಸನ ಸುರುಮಲ್ತೊಂದುಲ್ಲ ಮಾತೇರ್ಲ ಲಕ್ಕದು ಮುತ್ತದು ದೇವೇರ್ನ ಸುಗಿಪುಡು ಪಾಲ್ದೆತ್ತು ನೋಡು ಬಂದ ಅಭಿನಯ ತೊಂದುಲ್ಲ ಕನಕರೂಪನೆ ಕಾಮಿನಿ ಸಂಗಧೂರನೆ ಶರಣು ಸಾಂಬನ ಪ್ರೀತಿ ಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ ಶರಣು ಬೆನಕನೇ ಕನಕರೂಪನೆ ಕಾಮಿನಿ ಸಂಗಧೂರನೆ ಏಕದಂತನೇ ಲೋಕಖ್ಯಾತನೇ ಏಕವಾಕ್ಯ ಪ್ರವೀಣನೇ ಏಕವಿಂಶತಿ ಪತ್ರ ಪೂಜಿತ ಅನೇಕ ವಿಘ್ನನಾಶಕ ಶರಣು ಬೆನಕನೇ ಖನಖರೂಪನೇ ಕಾಮಿನಿ ಸಂಗಧೂರನೆ ವಕ್ರತುಂಡನೆ ಮಹಾಕಾಯನೆ ಅಖಿಲ ಕೋಟಿ ಪ್ರದೀಪನೆ ದಾಸಪುರಂದರ ವಿಠ್ಠಲೇಶನ ಈ ಸುಗುಣಗಳ ಪೊಗಳುವೆ ಶರಣು ಬೆನಕನೇ ಖನಖರೂಪನೆ ಕಾಮಿನಿ ಸಂಗಧೂರನೆ ಶರಣು ಬೆನಕನೇ ಖನಖರೂಪನೆ ಕಾಮಿನಿ ಸಂಗಧೂರನೆ ಸೊಲ್ಮೆಲು ಇರುವಿರಪ್ಪ ಬದದು ದೇವರನ್ನ ಸುಗಿಪುನ ಮಲ್ತು ಕೋರಿಯರೆ ಸೊಲ್ಮೆಲು ಅಕ್ಲೆಗೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ಒಲಿಸದ ಮೈತ ಚಾವಡಿದ ಬಾಮೋಡು ಪುನಃ ಚುತ್ತಿನ ಬಿನ್ನೇರ್ ನಗ್ಲೇನೆ ಹಜನೆ ಎದುರ್ದ ಮರ್ಗಿಲಿಡೆ ಇನಿಸ ಈ ಲೇಸನ ಪೊರ್ಲು ಕೂಟ ಏರ ಬತ್ತು ಸೇರಿನ ಚುತ್ತಿನ ಮಾತ ಜನಮಾನಿಲೇನೆ ಒರುವರ ಈ ಲೇಸಿಗೆ ಮೋಕೆಡು ಎದುಕೊನಡು ಪಡೆದು ಏನ ಪ್ರಾಧ್ಯಾಪಕರು ಶ್ರೀಮತಿ ಅನುಪಮ ಜೋಗಿ ಮೇರಡ ಭಿನ್ನಾಯ್ತೊಂದುಲ್ಲ ಸರ್ವರಿಗೂ ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿಯ ಶುಭಾಶಯಗಳು. ಎಲ್ಲಿ ಪ್ರಾಮಾಣಿಕತೆ ಇರುತ್ತದೆಯೋ ಅಲ್ಲಿ ಒಳ್ಳೆಯ ನಡವಳಿಕೆ ಇರುತ್ತದೆ, ಎಲ್ಲಿ ಸತ್ಯವಿದೆಯೋ ಅಲ್ಲಿ ಹಠ ಇರುತ್ತದೆ. ಅದೇ ರೀತಿ ಎಲ್ಲ ಹೃದಯಶೀಲ ಅತಿಥಿಗಳಿರುವಲ್ಲಿ ನಮ್ಮ ಈ ಸ್ವಾಗತದ ಸುರಿಮಳೆ ಸಿಗಲೇಬೇಕಲ್ಲವೇ? ನೆರೆದಿರುವ ಸರ್ವರನ್ನು ಹೃದಯದಿಂದ ನಮಸ್ಕರಿಸುತ್ತಾ ನಮ್ಮ ಈ ಕಾರ್ಯಕ್ರಮದ ಬಗ್ಗೆ ಎರಡು ಮಾತನಾಡಲು ನಾನು ಬಯಸುತ್ತೇನೆ. ನಮ್ಮ ತುಳುನಾಡಿನಲ್ಲಿ ಯಾವುದೇ ರೀತಿಯ ಕಲೆ, ನೃತ್ಯ ಶೈಲಿಗಳಿರಲಿ, ಆದರೆ ಎಲ್ಲರ ಮೈ ನವಿರೇಳಿಸುವ ಮನವನ್ನು ಮುದಗೊಳಿಸುವಂತಹ ನೃತ್ಯ ಭಂಗಿಯೇ ಅದು ನಮ್ಮ ಹುಲಿ ಕುಣಿತ. ಹುಲಿ ವೇಷವೆಂದರೆ ಬರೀ ಕುಣಿತವಲ್ಲ, ಕರಾವಳಿಯ ನಾಡಿ ಮಿಡಿತ ಕೂಡ. ಹುಲಿ ವೇಷ ಎಂಬ ಕಲೆ ಕರಾವಳಿಯ ಧಾರ್ಮಿಕ ಕಲೆ ಮತ್ತು ಉಡುಪಿಯ ಜನರಲ್ಲಿ ಹಾಗೂ ಮಂಗಳೂರಿನ ಜನರಲ್ಲಿ ವಿಶೇಷ ಗೌರವದ ಜೊತೆಗೆ ಮನರಂಜನೆಯ ನೃತ್ಯ ಕೂಡ ಆಗಿದೆ.
ಉಡುಪಿಯ ಹುಲಿ ವೇಷಧಾರಿಗಳ ವೈವಿಧ್ಯ ಮತ್ತು ಸಾಂಪ್ರದಾಯಿಕತೆ ಇತರ ಕಡೆ ನಮಗೆ ನೋಡಲಿಕ್ಕೂ ಸಿಗುವುದಿಲ್ಲ. ಹಾಗೂ ಇವರು ಪಡುವಂತಹ ಅಂದರೆ ಅತಿಯಾಗಿ ದಂಡಿಸಿ ಸಾಕಷ್ಟು ಅಭ್ಯಾಸ ಮಾಡಿಕೊಂಡು ದೇಹವನ್ನು ದಂಡಿಸಿಕೊಂಡು ಪಟ್ಟಾಗ ಮಾತ್ರ ಈ ಅಪ್ಪಟ ಕಲೆ ಸಿಗಲು ಸಾಧ್ಯವಾಗುವುದು. ನಾವು ಇಂದು ಬಹಳ ವಿಶಿಷ್ಟವಾದಂತಹ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಅದುವೇ ಹುಲಿ ಕುಣಿತದ ಕಲೆ. ಈ ಹುಲಿ ಕುಣಿತದ ಕಲೆ ಗಂಡು ಮಕ್ಕಳಿಗೆ ಸೀಮಿತವಾಗದೆ ತುಳುನಾಡಿನ ಹೆಣ್ಣು ಮಕ್ಕಳು ಕೂಡ ಈ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಳ್ಳಬೇಕು. ಹಾಗೂ ಇದರ ಉದ್ದೇಶ ನಮ್ಮದು ಅದೇ ಆಗಿರುತ್ತದೆ. ಹೆಣ್ಣು ಮಕ್ಕಳು ಕೇವಲ ಯಕ್ಷಗಾನ, ಆಟ, ಕ್ರೀಡೆ, ನೃತ್ಯ, ಸಂಗೀತದಂತಹ ಸ್ಪರ್ಧೆಗಳಲ್ಲಿ ನಮ್ಮ ಹೆಣ್ಣು ಮಕ್ಕಳು ಪಣಕ್ಕಿಳಿಯುತ್ತಾರೆ. ಆದರೆ ನಮ್ಮ ಈ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದೊಡ್ಡನಗುಡ್ಡೆ ವತಿಯಿಂದ ಹೆಣ್ಣು ಮಕ್ಕಳಿಗೂ ಕೂಡ ಹುಲಿ ವೇಷ ಎನ್ನುವ ವಿಶಿಷ್ಟ ಕಲೆಯ ಮಹತ್ವ ಮತ್ತು ಪ್ರಾಶಸ್ತ್ಯವನ್ನು ನೀಡಬೇಕು ಎನ್ನುವಲ್ಲಿ ಸಫಲರಾಗಿದ್ದೇವೆ ಎಂದು ಹೆಮ್ಮೆಯಿಂದ ನಾನು ಹೇಳಬಯಸುತ್ತೇನೆ. ತುಳುನಾಡಿನ ಕಲೆ ಶ್ರೇಷ್ಠವಾದ ಕಲೆ. ಈ ಕಲೆಯನ್ನು ಎಲ್ಲರಿಗೆ ತಿಳಿಸುವುದರ ಜೊತೆಗೆ ಪ್ರತಿಭೆಯ ಪುಂಜವಾಗಿ ಹೊರಹೊಮ್ಮಬೇಕು ಎನ್ನುವ ಆಶಯ ನಮ್ಮೆಲ್ಲರದಾಗಿದೆ. ಬಂದಿರುವಂತಹ ಗೌರವಾನ್ವಿತ ಅತಿಥಿಗಳಿಗೆ ಗೌರವ ನೀಡೋದು ನಮ್ಮ ವಾಡಿಕೆ. ಇಂದಿನ ಈ ಸಭೆಯ ಘನ ಅಧ್ಯಕ್ಷತೆಯನ್ನು ವಹಿಸಿರುವವರು ನಮ್ಮವರೇ ಆದಂತಹ ಶ್ರೀಯುತ ಯಶ್ಪಾಲ್ ಆನಂದ ಸುವರ್ಣ, ಮಾನ್ಯ ಶಾಸಕರು, ಉಡುಪಿ ವಿಧಾನಸಭಾ ಕ್ಷೇತ್ರ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಓಗೊಟ್ಟು ಶುಭ ಹಾರೈಸಲು ಬಂದಿರುವ ನಿಮಗಿದು ನಮ್ಮ ಸಂಸ್ಥೆಯ ಪರವಾಗಿ ಹೃದಯಾಂತರಾಳದ ಸ್ವಾಗತ. ನಮ್ಮ ಇಂದಿನ ಕಾರ್ಯಕ್ರಮದ ಉದ್ಘಾಟಕರಾಗಿ ಆಗಮಿಸಿರುವಂತಹ ಪ್ರಿಯ ಮನು ದೇವಾಡಿಗ ಮಾಲಕರು, ಶೋಟೆಕ್ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಮಂಗಳೂರು, ಇವರಿಗೂ ಕೂಡ ನಮ್ಮ ಸಂಘದ ಪರವಾಗಿ ಮನದಾಳದ ಸ್ವಾಗತ. ಅಧ್ಯಕ್ಷರಾದಂತಹ ಶ್ರೀನಾಥ್ ಭಟ್ ಅವರು ಹೂವನ್ನು ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಅದೇ ರೀತಿ ಅತಿಥಿಗಳಾಗಿ ಆಗಮಿಸಿರುವಂತಹ ಶ್ರೀ ಪ್ರಭಾಕರ್ ಪೂಜಾರಿ, ಅಧ್ಯಕ್ಷರು, ಉಡುಪಿ ನಗರಸಭೆ, ಇವರಿಗೂ ಕೂಡ ನಮ್ಮ ಇಂದಿನ ಕಾರ್ಯಕ್ರಮಕ್ಕೆ ಹೆಮ್ಮೆಯ ಸ್ವಾಗತ. ಶ್ರೀ ಬಾಲಕೃಷ್ಣ ಶೆಟ್ಟಿ, ಸದಸ್ಯರು, ಕಕ್ಕುಂಜಿ ವಾರ್ಡ್, ಉಡುಪಿ ನಗರಸಭೆ, ಇವರಿಗೂ ನಮ್ಮ ಸಂಘದ ಪರವಾಗಿ ಕೃತಜ್ಞತಾಪೂರ್ವಕ ಸ್ವಾಗತ. ಶ್ರೀ ಭಾಸ್ಕರ್ ಕಡಿಯಾಳಿ, ಮಾಲಕರು, ಮಹಿಷಮರ್ದಿನಿ ಲ್ಯಾಂಡ್ಲಿಂಕ್ಸ್ ಕಡಿಯಾಳಿ, ಇವರಿಗೂ ಕೂಡ ಮನದಾಳದ ಸ್ವಾಗತ. ಆರ್.ಕೆ. ರಮೇಶ್ ಪೂಜಾರಿ, ಮಾಜಿ ನಗರಸಭೆ ಸದಸ್ಯರು, ಉಡುಪಿ, ಇವರಿಗೂ ನಮ್ಮ ಇಂದಿನ ಕಾರ್ಯಕ್ರಮಕ್ಕೆ ನಲ್ಮೆಯ ಸ್ವಾಗತ. ಶ್ರೀ ರಾಧಾಕೃಷ್ಣ ಶೆಟ್ಟಿ, ಅಧ್ಯಕ್ಷರು, ಸ್ವರಾಜ್ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರ ಸಂಘ, ಗುಂಡಿಬಾಯಲ್, ಉಡುಪಿ, ಇವರಿಗೂ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ನೇಹಪೂರ್ವಕವಾದ ಸ್ವಾಗತ. ಶ್ರೀಯುತ ಜಯಸಿ ಕೋಟ್ಯಾನ್, ಅಧ್ಯಕ್ಷರು, ದಕ್ಷಿಣ ಕನ್ನಡ ಮೊಗವೀರ್ ಮಹಾಜನ ಸಂಘ, ಉಚ್ಚಿಲ, ಇವರಿಗೂ ಕೂಡ ನಮ್ಮ ಇಂದಿನ ಕಾರ್ಯಕ್ರಮಕ್ಕೆ ಆದರದ ಸ್ವಾಗತ. ಶ್ರೀ ರಂಜನ್ ಕಲ್ಕೂರ್, ಮ್ಯಾನೇಜ್ಮೆಂಟ್ ಡೈರೆಕ್ಟರ್, ಕಲ್ಕೂರ್ ರೆಫ್ರಿಜರೇಷನ್ ಪ್ರೈವೇಟ್ ಲಿಮಿಟೆಡ್, ಉಡುಪಿ, ಇವರಿಗೂ ಕೂಡ ಹೃದಯಾಂತರಾಳದ ಸ್ವಾಗತ. ಶ್ರೀ ಪ್ರಭಾಕರ್ ಜಿ, ಮಾಲಕರು, ಕ್ಲಾಸಿಕ್ ಬಿಲ್ಡರ್, ಉಡುಪಿ, ಇವರಿಗೂ ಕೂಡ ಮನ ತುಂಬಿದಂತಹ ಸ್ವಾಗತ. ಕೆ ರಂಜನ್, ಮಾಲಕರು, ಅದಿತಿ ಬಿಲ್ಡರ್, ಉಡುಪಿ, ಇವರು ನಮ್ಮ ಇಂದಿನ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುತ್ತಾರೆ. ಇವರಿಗೂ ಕೂಡ ಆತ್ಮೀಯವಾದ ಸ್ವಾಗತ. ಶ್ರೀ ದೀಪಕ್ ಕೋಟ್ಯಾನ್, ಅಧ್ಯಕ್ಷರು, ಯೂತ್ ಕಾಂಗ್ರೆಸ್, ಉಡುಪಿ, ಇವರಿಗೂ ಕೂಡ ನಮ್ಮ ತಂಡದ ಪರವಾಗಿ ಹೃದಯ ತುಂಬಿದ ಆದರದ ಸ್ವಾಗತ. ಶ್ರೀಯುತ ಹರೀಶ್ ಪುಂಜಾ, ಶಾಸಕರು, ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರ, ಇವರಿಗೂ ಕೂಡ ನಮ್ಮ ಇಂದಿನ ಕಾರ್ಯಕ್ರಮಕ್ಕೆ ಆತ್ಮೀಯತೆಯ ಸ್ವಾಗತ. ಶ್ರೀ ನಾಗರಾಜ್ ಕಂಚನ್, ಮಾಲಕರು, ಸಾಯಿರಾಮ್ ಫ್ಲೋರಿಂಗ್ಸ್, ಉಡುಪಿ, ಮ್ಯಾಂಗ್ಳೂರ್, ಕುಂದಾಪುರ್, ಇವರಿಗೂ ಕೂಡ ಆತ್ಮೀಯತೆಯ ಸ್ವಾಗತ. ಶ್ರೀಮತಿ ಪ್ರಿಯಾಂಕಾ, ಯುವ ಉದ್ಯಮಿ, ಮಂಗಳೂರು, ಇವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಇವರಿಗೂ ಕೂಡ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಕುಮಾರಿ ಆದ್ಯ ಎ, ಮಂಗಳೂರು, ವರ್ಲ್ಡ್ ರೆಕಾರ್ಡ್ ಹೋಲ್ಡರ್, ಇವರಿಗೂ ಕೂಡ ಸ್ನೇಹಪೂರ್ವಕವಾದ ಸ್ವಾಗತ. ಶ್ರೀ ರವೀಂದ್ರ ಆಚಾರ್ಯ, ಅಧ್ಯಕ್ಷರು, ಚಿನ್ನ ಬೆಳ್ಳಿ ಕಾರ್ಮಿಕರ ಸಂಘ, ಉಡುಪಿ, ಇವರಿಗೂ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಹೆಮ್ಮೆಯ ಸ್ವಾಗತ. ಶ್ರೀ ಮನೋಜ್ ಕುಮಾರ್ ಕಟ್ಟೆಮಾರು, ಧರ್ಮದರ್ಶಿಗಳು, ಮಂತ್ರದೇವತಾ ಸಾನ್ನಿಧ್ಯ ಕಟ್ಟೆಮಾರ್, ಇವರಿಗೂ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಆದರದ ಸ್ವಾಗತ. ಶ್ರೀ ಉಮೇಶ್ ಆಚಾರ್ಯ, ದೊಡ್ಡನಗುಡ್ಡೆ, ಮಾಲಕರು, ಜುವೆಲ್ಸ್ ವರ್ಕ್ಸ್, ಇವರಿಗೂ ಕೂಡ ನಮ್ಮ ಇಂದಿನ ಕಾರ್ಯಕ್ರಮಕ್ಕೆ ಮನದಾಳದ ಸ್ವಾಗತ. ಶ್ರೀ ಶ್ರೀನಾಥ್ ಭಟ್, ಅಧ್ಯಕ್ಷರು, ವಿಷ್ಣುಮೂರ್ತಿ ಫ್ರೆಂಡ್ಸ್, ಇವರ ಬಗ್ಗೆ ಹೇಳಬೇಕಂತಿಲ್ಲ, ನಮ್ಮ ಸಂಘದ ಅಧ್ಯಕ್ಷರು, ಇವರಿಗೂ ಕೂಡ ನಮ್ಮ ಇಂದಿನ ಈ ಕಾರ್ಯಕ್ರಮಕ್ಕೆ ಆದರದ ಸ್ವಾಗತ. ಶ್ರೀ ರಾಕೇಶ್ ಕಾಂಚನ್, ಆರ್.ಕೆ. ರಮೇಶ್ ಕಾಂಚನ್ ಎಂಟರ್ಟೈನ್ಮೆಂಟ್, ಉಡುಪಿ, ಮಂಗಳೂರು, ಇವರ ಮುಂದಾಳುತ್ವ, ಸಹಕಾರ ಯಾವತ್ತೂ ನಮ್ಮೊಂದಿಗಿರಲಿ ಎನ್ನುವ ಸ್ನೇಹಪರವಾದ ಸೇವಾ ಪರತೆಯ ಸ್ವಾಗತ.
ಸುಮಿತ್ ಅಮೀನ್ ಪ್ರೊಡಕ್ಷನ್ ಇಂಡಿಯಾ ಎಡಿಟಿಂಗ್ ಅಂಡ್ ಗ್ರಾಫಿಕ್ ಡಿಸೈನ್ ಇವರಿಗೂ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಹೃದಯ ತುಂಬಿದ ಸ್ವಾಗತ. ನೆರೆದಿರುವಂತಹ RK ರಮೇಶ್ ಪೂಜಾರಿ ಮಾಜಿ ನಗರಸಭೆ ಸದಸ್ಯರು ಉಡುಪಿ ಇವರಿಗೂ ನಮ್ಮ ಇಂದಿನ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ. ವೇದಿಕೆ ಮುಂಭಾಗದಲ್ಲಿ ನೆರೆದಿರುವಂತಹ ಊರ ಪರ ಊರ ಮಹನೀಯರೆಲ್ಲರಿಗೂ ನಮ್ಮ ಸಂಘ ಸಂಸ್ಥೆಯ ಪದಾಧಿಕಾರಿ ಸದಸ್ಯರೆಲ್ಲರಿಗೂ ಸ್ವಾಗತ ಸುಸ್ವಾಗತ. ಅದೇ ರೀತಿ ಹುಲಿ ಕುಣಿತ ತಂಡದ ಸ್ಪರ್ಧಾಳುಗಳಿಗೂ ಕೂಡ ಸ್ವಾಗತ ಸುಸ್ವಾಗತ. ಥ್ಯಾಂಕ್ ಯು. ಸೊಲ್ಬೆಲು ಚಾವಡಿದ ಬಾಂಬುಡಿತಿನ ಚುತ್ತಿನ ಮಾತ ಬಿನ್ನಿರೇನೆ ಬೋಕೆಡು ಎದುಕೊಂಡು ನನ್ನ ಚುತ್ತಿನ ಶ್ರೀಮತಿ ಅನುಪಮ ಜೋಗಿ ಬೆರಗ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ಇರಿತ ಈ ಲೇಸನು ಹೆಂಗ್ಲಿಗೆ ಉದೀಪನ ಮಲ್ಪೆರ ಕೈಸೆ ರಾವುಡು ಶೋಟೆಕ್ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಮಂಗಳೂರು ನೇತ ಮಾಲಕೇರಿ ಹಂಚನೆ ಸವಿತ ಗುರ್ಖಾರ್ಮೇನ ವಯಸ್ಸನ್ನು ಹಂಚಿತಿನ ಶ್ರೀಯುತ ಯಶ್ಪಾಲ್ ಆನಂದ್ ಸುವರ್ಣ ಹಂಚನೆ ಬೋಲ್ತಂಗಡಿದ ಶಾಸಕರು ಶ್ರೀಯುತ ಹರೀಶ್ ಪೂಂಜರ್ ಹಂಚನೆ ಚಾವಡಿದ ಬಾಮುಡುಪನ ಚಿತ್ತಿನ ಮಾತ ಬಿನ್ನೇರ್ನ ಕುಲ್ಲ ಒಟ್ಟು ಕೈ ಸೇರಾದು ಇವಜಿ ಲೇಸನು ಹೆಗ್ಲಿಗೆ ತುಡರೆ ಅರಲ್ತದ ಉದೀಪನ ಮಲ್ತು ಕುರುಡು ಪಂದ ಭಿನ್ನೈತೊಂದಿಲ್ಲ. ಸೊಲ್ವೆಲು ಕಂಚಿದ ಸಾನಾದಿಗದ ನಿನ್ನೆ ಅರ್ಲಾದ ಇಲೇಸು ನಿಕ್ಲಿಗೆ ಉದೀಪನ ಮಲ್ತುಕೋರ್ನ ಚುತ್ತಿನ ಚಾವಡಿದ ಬಾಮೋದ ಮಾತ ಬಿನ್ನೆರೆಗೆ ಸೊಲೈತದ ಸೊಲ್ಮಿನೆ ಸಂದಾಯಿತ ಮಲ್ತೊಂದುಲ್ಲ ಬದುಲ ಲೇಸದ ಅದುಂಬಗೆ ಇಡಿತ ಇವಜಿ ಪುರ್ಲದ ಪುನ್ನುಲಿನ ಪಿಲಿಗೊಬ್ಬು 2024 ಈ ಲೇಸುಗೆ ಇಂಗ್ಲೊಟ್ಟಿಗೆ ಬಿನ್ನೆರಾದು ಬತ್ತಿನಾರೆ ಬಹುಶಃ ಯುವಕರಿಗೆ ಒಂಜಿ ಅದ್ಭುತವಾದ ಚಿತ್ತಿನ ಶಕ್ತಿಯಾದ ಉಂತಿನಾರೆ ಬೆಳ್ತಂಗಡಿ ಕ್ಷೇತ್ರದ ಶಾಸಕರೇ ಶ್ರೀಯುತ ಹರೀಶ್ ಪೂಂಜರೆ ನಮ್ಮೊಟ್ಟು ಬಿಲ್ಲೆರೆ ಆರೆ ಈ ಲೇಸಿಗೆ ಎಂಗ್ಲಿಗೆ ರಡ್ಡೆ ಎಡ್ಡೆಪ್ಪುನು ಬಯಕೊಡು ಮಾಡಿದ ಅಲ್ಲ ಭಿನ್ನೈತೊಂದಿಲ್ಲ ಅರೇನೆ ಪಾತಿರದ ಕಟ್ಟೆಗೆ ಎದುಕೊನೊಂದಿಲ್ಲ. ಉಡುಪಿದ ಕೃಷ್ಣದೇವರನ ಪಾದಾರವಿಂದಗೆ ಪ್ರಣಾಮನ್ ಸಲ್ಲಿಸೋ ಒಂದು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ದ 2024 ವರ್ಷದ ಪೊನ್ನುಲ್ನ ಪಿಲಿಗೊಬ್ಬುದ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋನಂಚಿದ್ನ ಏನು ಆತ್ಮೀಯ ಮಿತ್ರರು ಈ ವಿಧಾನಸಭಾ ಕ್ಷೇತ್ರದ ಶಾಸಕರನಿಚಿನ ಯಶ್ಪಾಲ್ ಸುವರ್ಣರೇ ಈ ಕಾರ್ಯಕ್ರಮದ ವೇದಿಕೆದ ಮಿತ್ತು ಉಪಸ್ಥಿತರು ಪುನಚಿನ ಮಾತ ಗಣ್ಯರೇ ಸೇರಿದ ನಂಚಿನ ಮಾತ ಸಜ್ಜನ ಬಂಧುಲೆ ಯಾನು ಆತು ದೂರ ಹಿಡ್ದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ರೆ ಕಾರಣ ಇಂಚಿನ ಅಂತ ಕೇಂಡ ಪ್ರಾಯಶಃ ಒಂಜಿ ಈ ರೀತಿದ ನಮ್ಮ ಅಪ್ಪೆ ಬಣ್ಣದ ಒಂಜಿ ಸತ್ವದ ಒಂಜಿ ಗೊಬ್ಬನು ನಮ್ಮ ಅಪ್ಪೆನಕಲ್ನ ಸ್ವರೂಪ ಏನಂಚಿನ ಪೊಣ್ಣುಲ್ನ ಮೂಲಕ ಒಂಜಿ ಪ್ರಥಮ ಪ್ರಯೋಗನ ಮಲ್ತೊಂದುಲ್ಲೇರಂತ ಪನ್ಪನೇನೆ ಉಡುಪಿ ಹಿಡಿದು ಎನ್ನ ಕ್ಷೇತ್ರಕ್ಕೆ ಬರ್ತದೆ ಪ್ರಾಯಶಃ ಯುಕ್ತಲ ಬಕೊಂಜಿ ನಮ್ಮ ಕಿಶೋರ್ಲ ಯುಕ್ತಲ ಬರ್ತದೆ ಏನಡ ವಿನಂತಿ ಮಲ್ತೀರಿ ಅಣ್ಣ ಈರೋರ ಎಂಗ್ಲಂಜಿ ಭಾರಿ ಬಂಗೋಡು ಮಾತ ಒಟ್ಟು ಸೇರಿದು ಜವನೇರು ಸೇರಿದ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಇರು ಬರೋಡು ಪ್ರಾಯಶಃ ಇಂಚಿತ್ನ ಒಂಜಿ
ಪ್ರಯೋಗಗೆ ಇಂಚಿತ್ನ ಒಂಜಿ ಕಾರ್ಯಕ್ರಮಗೆ ಖಂಡಿತವಲ್ಲ ಯಾನು ಬತ್ತಂದಾಂಡ ಯಾನು ಪೋಣಂದಾಂಡ ಐಕೊಂಜಿ ಎಂಕಲ ಖುಷಿ ಆಪುಣು ಪನ್ಪನಚಿನ ದೃಷ್ಟಿಡ್ ಪ್ರಾಯಶಃ ಈ ಕಾರ್ಯಕ್ರಮಕ್ಕೆ ಬೈದೆ ಪ್ರಾಯಶಃ ಅಂದೊಂಜಿ ಇತಿಹಾಸದ ನಿರ್ಮಾಣ ಮಲ್ಪನಚಿನ ಕೆಲಸನ ಆ ಮಾತೆ ಸೇರಿದು ಆ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಕ್ಲಬ್ದ ಮಾತೆಲ್ಲ ಸೇರಿದು ಮಲ್ದರೆ ಐಕೆ ಯಾನು ಹೃತ್ಪೂರ್ವಕವಾಯಿನಚಿನ ಅಭಿನಂದನೆ ಯಾನು ಈ ಸಂದರ್ಭ ಕೊರೊಂದಿಲ್ಲ ಪ್ರಾಯಶಃ ಸೇರ್ನಂಚಿನ ಮಾತೆರ್ಲ ಅಕ್ಲಿಗೆ ಒಂಜಿ ಜೋರಾಯಿನ ಕೈತಾಟಿದ ಮೂಲಕ ಅಕ್ಲಿಗೆ ಸಾಕಾರನ ಒಂಜಿ ಶಕ್ತಿನ ದಿಂಜಾವನಂಚಿನ ಕೆಲಸ ಮಲ್ತಾರಂದಾಂಡ ಈ ಗೊಬ್ಬು ಶುರೂತ ಪ್ರಯೋಗ ಆನಂದಾಂಡ ನನ್ನ ದುಮ್ಮದ ದಿನಟ್ಟು ಇತಿಹಾಸಡ್ ಪ್ರತಿ ವರ್ಷ ನಡತೊಂದು ಪೋಪನ ರೀತಿಡ್ ಆ ಕೃಷ್ಣದೇವರನ ಅನುಗ್ರಹ ಇಪ್ಪುಣೊಂದು ಪನ್ಪನಚಿನ ಪಾತೆರನ್ನೇ ಈ ಸಂದರ್ಭ ಪನೊಂದು ಪ್ರಾಯಶಃ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಎಂದು ಪಂಡಂದಾಂಡ ಪರಶುರಾಮ ಸೃಷ್ಟಿದ ಈ ನಾಡಿಡ್ ಪ್ರತಿ ಒಂಜಿ ಸಂಸ್ಕೃತಿನ ವಿನೂತನವಾದ ಒರಿತೊಂದು ಬರ್ಪನಂಚಿನ ಕೆಲಸ ಕಾರ್ಯ ನಮ್ಮ ಇನಿ ಮಲ್ತದ ಪ್ರಾಯಶಃ ಇಡೀ ಹಿಂದೂ ಸಮಾಜಗೆ ಶಕ್ತಿ ಆಪನಂಚಿನ ಒಂಜಿ ರೆಡ್ ಜಿಲ್ಲೆ ಇತ್ತಂದಾಂಡ ಅವು ದಕ್ಷಿಣ ಕನ್ನಡಲ ಉಡುಪಿ ಜಿಲ್ಲೆ ಹಿಂದುತ್ವದ ಪ್ರತಿ ಒಂಜಿ ಸಂಸ್ಕೃತಿನ ಸಂಸ್ಕಾರನ ಒರಿತದೆ ದುಂಬುದ ಪೀಳಿಗೆ ಕೊರ್ಪುನಂಚಿನ ಕೆಲಸನ ಮಲ್ತಂದಾಂಡ ಅವು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಅಂತ ಪಂಡ್ರಲ್ಲ ಏನು ಬಾರಿ ಹೆಮ್ಮೆ ಪಡೆಪೆ ಅಂಚಿತ್ನ ಒಂಜಿ ಗೊಬ್ಬುನು ಹಿಂದುತ್ವದ ಸಾಕ್ಷಿಯಾಯಿನಂಚಿತ್ನ ಒಂಜಿ ಗೊಬ್ಬುನು ಪ್ರಾಯಶಃ ಪೊಣ್ಣುಲ್ನ ಮೂಲಕ ಪಿರೋರ ಈ ಮಣ್ಣಿಗೆ ಶಕ್ತಿ ಆಪನಂಚಿನ ಕೆಲಸನ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದಕ್ಕಲು ಮಾತ ಆ ಜವನೇರು ಸೇರಿದು ಮಲ್ತೊಂದುಲ್ಲೇರಂತ ಪಂಡ್ರೆ ಹೆಂಗೆ ಭಾರಿ ಖುಷಿ ಆಪುಂಡು ಆ ಮೂಲಕ ಆ ದೇವಿನ ಆಶೀರ್ವಾದ ಪಿಲಿಯಿಂದ ಪಂಡಂದಾಂಡ ಆ ದೇವಿನ ವಾಹನ ಪ್ರಾಯಶಃ ಆ ದೇವಿನ ಆಶೀರ್ವಾದ ಮೂಲು ಗೊಬ್ಬುನಂಚಿನ ಮಾತ ಸ್ಪರ್ಧಾಲ್ನಕ್ಲಿಗೆ ಮಾತ ಭಾಗವಹಿಸೋನಂಚಿನ ಆ ಪೊಣ್ಣು ಪಿಲಿಕ್ಲೇನು ಪಾಡ್ದು ಆ ಶಕ್ತಿನ ಆರಾಧನೆ ಮಲ್ಪನಚಿನ ಪ್ರತಿಯೊರೆಗ್ಲ ಆ ದೇವಿನ ಆಶೀರ್ವಾದ ಇಪ್ಪಡು ಆ ಶ್ರೀಕೃಷ್ಣ ಪರಮಾತ್ಮ ದೇವರನ ಆಶೀರ್ವಾದ ಇಪ್ಪಡು ಪನ್ನೊಂಜಿನ ಪಾತೆರನ್ನು ಪನ್ನೊಂದು ಪ್ರಾಯಶಃ ಇನಿ ಮಸ್ತ್ ಕಾರ್ಯಕ್ರಮದ ಒತ್ತಡ ಇತ್ತಂದಣ್ಣ ಆ ಜವನೇರ್ನ ಲೆಪ್ಪೋಲಿಗೆಗೆ ಮನಸ್ಸೋತದು ಇನಿ ಈ ಇಡೆಗೆ ಬೈದನು ಪ್ರಾಯಶಃ ಹಿಂಗಿನ ಭಾರಿ ಖುಷಿ ಉಂಡು ಯಶ್ಪಾಲಣ್ಣ ಈ ವಾರ್ಡ್ದ ಸದಸ್ಯರೇ ಇನಿ ನಮ್ಮ ಉಡುಪಿ ಪುರಸಭೆತ ಅಧ್ಯಕ್ಷರಾತೀರಿ ಅವಲ ಒಂಜಿ ಹೆಂಗೆ ಬಾರಿ ಖುಷಿ ಉಂಡು ಅಂಚಿದ್ನ ಆರ್ನ ಅಧ್ಯಕ್ಷರನ್ನ ವಾರ್ಡಿಗ್ಲ ಇನಿ ಬರ್ಪನಂಚಿದ್ನ ಒಂಜಿ ಅವಕಾಶ ಅಂಡು ಪ್ರಾಯಶಃ ಯಶ್ಪಾಲ್ ಸುವರ್ಣರು ಇನಿಕೋಡೆ ಎತ್ತು ಈ ರೀತಿದ ಸಂಸ್ಕೃತಿನ ಒರಿಪಾವನಂಚಿನ ಕೆಲಸನ ಪ್ರಾಯಶಃ ಉಚ್ಚಿಲದ ಆ ಕಾರ್ಯಕ್ರಮ ಇಪ್ಪು ಅತಂದಾಂಡ ಕಾಪು ಇಪ್ಪು ಅತಂದಾಂಡ ಉಡುಪಿ ಇಪ್ಪು ಪ್ರತಿ ಒಂಜಿ ವ್ಯವಸ್ಥೆಡ್ಲ ಯುವಕರಿಗೆ ಪ್ರೇರಣೆ ಆಪನಂಚಿನ ಕೆಲಸನ ಯಶ್ಪಾಲ್ ಸುವರ್ಣರಿನಿ ಉಡುಪಿಡು ಮಲ್ತೊಂದುಲ್ಲೇರನ್ ಪಂಡ್ರಲ್ಲ ಹಿಂಗೆ ಬಾರಿ ಹೆಮ್ಮೆ ಆಪುಂಡು ಯಾನು ಯಶ್ಪಾಲಣ್ಣ ಪಂಡೆ ಇಂಚೆ ಯುಕ್ತಲ ಕಿಶೋರ್ಲ ಪಂತರಿ ಯಾನು ಬರೋಡಾನ್ ಖಂಡಿತ ಬಲೆ ಇಂಕಲ್ನ ಜವನರಿಗೆ ಒಂಜಿ ಶಕ್ತಿ ಆಪುಂಡು ಇರ್ ಬಲೆ ಅಂತ ಪನ್ಪನಂಚಿನ ಒಂಜಿ ಪಾತೆರನ್ಲ ಪನ್ನದೀನಿ ಬರ್ರೆ ಅವಕಾಶನ ಯಶ್ಪಾಲಣ್ಣೆ ಮಲ್ತು ಕೊಡ್ತೇರಿ ನಿಖಲ ಮಾತೆರನ್ಲ ಸಾಕಾರದೊಟ್ಟಿಗೆ ನನಾತ್ ಈ ರೀತಿದ ಸಂಸ್ಕೃತಿನ ಸಂಸ್ಕಾರನ ಒರಿಪಾವನಂಚಿನ ಕೆಲಸನ ಈ ಜವನರೊಟ್ಟಿಗೆ ಸೇರೊಂದು ಯಶ್ಪಾಲ್ ಸುವರ್ಣರ್ಲ ಮಲ್ಪೇರು ಪನ್ನೊಂಜಿನ ವಿಶ್ವಾಸದ ಪಾತೆರನ್ಲ ಯಾನು ಈ ಸಂದರ್ಭ ಪನೊಂದು ಮಾತೆರೆಗಳ ವಂದಿಸದ ಎರಡು ಪಾತೆರ ಮುಗಿಸವೆ. ಭಾರತ್ ಮಾತಾ ಕಿ ಜೈ. ಸೊಲ್ಮೇಲು ಹರೀಶಣ್ಣ ನನೊಂಜಿ ಒಂದೇ ಹೊರತು ಈ ಎಂಕ್ಲೆಗೆ ಜೊತೆ ಆವಡು ಹರೀಶಣ್ಣ ಇದು ಬಕ್ಕ ಬಹುಶಃ ತುರ್ತ ಕಾರ್ಯ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತು ನಡಲ ಮೋಕೆ ದೀದಿ ನಮ್ಮೊಟ್ಟಿಗೆ ಬತ್ತು ಜೊತೆ ಆಯಿರಿ ನನೊಂಜಿ ಒಂದೇ ಹೊರತು ಎಂಗಳೊಟ್ಟಿಗೆ ಇರಿ ಕುಲ್ಲೋಡು ಹರೀಶಣ್ಣ ಇದು ಬಕ್ಕ ಎಂಗಳು ಜೊತೆ ಆದ ರಜನಲ್ಲ ಕಡಪುರ್ತು ಗೋರ್ಬ ನನ್ನ ದುಂಬಗೆ ಈ ಲೇಸುಡ ಸಭ್ಯತ ಗುರ್ಖಾರಮೇನ ವಹಿಸುన్నారు ಸಭ್ಯತ ಕಟ್ಟುಮಟ್ಟದ ಪ್ರಕಾರ ಏನ್ ಜಗೇನಾಗ ಸಭ್ಯತ ಗುರ್ಖಾರಮೆ ವಹಿಸುವನ್ನಕಲು ಲಾಸ್ಟ್ ಮುಟ್ಟ ಉಂತುದು ಪಾತೇರ್ದು ಬಕ್ಕ ಬೋಬಿನ ಅವು ಸಭ್ಯತ ಅವನ್ಜಿ ಕಟ್ಟುಮಟ್ಟು ಅವನ್ಜಿ ಕಟ್ಟುಮಟ್ಟನು ಒಂತೆ ಬರಿಕದೀದು ದೇವನಾಗ ಯಶ್ಪಾಲನೆ ಇನಿ ಉಡುಪಿದ ಒಂಜಿ ಅದ್ಭುತವಾದ ಚಿತ್ತಿನ ವ್ಯಕ್ತಿಯಾದ ಯುವಕಿಯರ್ನ ಒಂಜಿ ಮಲ್ಲ ಶಕ್ತಿಯಾದ ಉಂದಿನ ಚಿತ್ತಿನಾರು ಇನಿ ಅರೆಗಲ ಬೇತೆ ಬೇತೆ ಕಾರ್ಯಕ್ರಮಗಾರು ಖಂಡಿತವಾದ್ಲ ಪೋಡೆ ಹಾಕೊಂಡು ಅಂಚಾದ ಅರೆಲ್ಲ ಈ ಲೇಸರದ ಎಂಕಲು ಕಡಪುರ್ದು ಕೊರದು ನಾನು ಅಂಚನೆ ಕಡಪುರ್ದು ಕೊರ್ರ ಪುಜಿ ಅರೆ ಸಭ್ಯತ ಗುರ್ಖಾರ್ಮೇನು ವಹಿಸೊಂದಿರಿ ಸಭ್ಯತ ಗುರ್ಖಾರ್ಮದ ಮದಿಪ್ಪು ಅರೆಯರ್ದು ಆವೋಡು ಯಶ್ಪಾಲನ್ನ ಹಿರೇನ ಪಾತೆರ ಕಟ್ಟೆಗೆ ಎದುಕೊನೊಂದಿಲ್ಲ ಈ ಲೇಸಿಗೆ ಎಂಗ್ಲಿಗೆ ಎಡ್ಡೆಪ್ಪನು ಈರು ಭಯ ಕೊಡು ಪೊಡೆಯ ಉಡುಪಿ ಶ್ರೀ ಕೃಷ್ಣ ಮುಖ್ಯ ಪ್ರಾಣನು ಗ್ರಾಮಡು ನೆಲೆ ಊರ್ದಿನ ಮಾತಾ ದೈವ ದೇವತೆಲಿಗೆ ಮನಸಾರೆ ನಮಿಸೊಂದು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ತೊನ್ನಗುಡ್ಡೆ ఒక నాషేడు ఆయోజన మల్దిన పొన్నులైన పిలిగొబ్బు 2024 ಉದ್ಘಾಟನಾ ಸಮಾರಂಭದ ಈ ಶುಭ ಸಂದರ್ಭದ ವೇದಿಕೆಡು ಉಪಸ್ಥಿತಿಪುಣಂಚಿನ ದೂರದ ಬೆಳ್ತಂಗಡಿದ ಶಾಸಕರು ಆತ್ಮೀಯರು ಸನ್ಮಾನ್ಯ ಹರೀಶ್ ಪುಂಜರೆ ಈ ಭಾಗದ ನಗರಸಭಾ ಸದಸ್ಯರು ಬಹುಶಃ ನೂತನವಾದ ನಗರಸಭಾ ಅಧ್ಯಕ್ಷರಾದ ಅಧಿಕಾರ ವಹಿಸಿನ ಆತ್ಮೀಯರಾಯನ ಪ್ರಭಾಕರ್ ಪೂಜಾರ್ರೆ
ಕಕ್ಕುಂಜದಾಸ್ ನಗರಸಭಾ ಸದಸ್ಯರಾದ ಸನ್ಮಾನ್ಯ ಬಾಲಕೃಷ್ಣ ಶೆಟ್ರೆ, ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನದ ಮೊಗೇರ ಮಹಾಜನ ಸಂಘದ ಅಧ್ಯಕ್ಷರಾದ ಜಯಕೋಟೆ ಅಂದ್ರೆ ವೇದಿಕೆಡು ಉಪಸ್ಥಿತಿಪುನಂಚೆಂದ ಮಾತಾ ಗೌರವಿತಾರೆ ನೆರೆದೀಪುನ ಮಾತಾ ವಿಷ್ಣುಮೂರಿ ಫ್ರೆಂಡ್ಸ್ನ ಪದಾಧಿಕಾರಿನಗಲೇ ಸದಸ್ಯರನಕ್ಲೆ ಈ ಒಂದು ಕಾರ್ಯಕ್ರಮಗೂ ವಿಶೇಷ ಮೆರುಗುನು ಕೊರಪಿನ ಬೈದಿನಂಚೆಂದ ಮಾತಾ ಕಲಾವಿದರನಕ್ಲೆ ಬಂಧು ಮಿತ್ರರೇ. ಬಹುಶಃ ಪ್ರಥಮತವಾದ ನಮ್ಮ ಮಾತೆಯರ್ಲ ಪುಣ್ಯವಂತರು ಭಾಗ್ಯವಂತರು ದೇಪಣ್ಣಾಗ ಇಡೀ ದೇಶದ ಮೂಲೆ ಮೂಲೆಡು ಈ ಕೃಷ್ಣ ಜನ್ಮಾಷ್ಟಮಿನ ಒಂದು ವಿಶೇಷ ರೀತಿ ಆಚರಣೆ ಮಲ್ಪಟ್ಟು ಬಂದಾಗ ನಮ್ಮ ಊರುಡು ಆತ ವಿಶೇಷವಾದ ನಮ್ಮ ಕೃಷ್ಣನ ಊರುಡೆ ಪುಟ್ಟಿದಿನ ಹೆಸರಾದ ನಂಗೆ ಕುಡಾತು ವಿಶೇಷವಾದ ರೀತಿಡು ಇನ್ನು ಇಡೀ ಈ ಪಿಲಿವೇಷ ಪೆರಿಯೋ ಬೇತೆ ಬೇತೆ ರೀತಿಯ ವೇಷ ಮೊಸರು ಕುಡಿಕೆದ ಹಬ್ಬದ ಮೂಲಕ ನಮ್ಮ ಆ ಒಂದು ಎಡ್ಡೆ ರೀತಿಯ ಒಂದು ವಾತಾವರಣದ ಮೂಲಕ ಇನ್ನು ಕೃಷ್ಣ ಜನ್ಮಾಷ್ಟಮಿ ಆಚರಣೆ ಮಲ್ತೊಂದಿಲ್ಲ. ಖಂಡಿತವಾದ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಸರ್ಕಲ್ ಈ ಸರ್ತಿ ಒಂದು ಪ್ರಯೋಗ ಮಲ್ದೇರಿ ದೇಪಣ್ಣ ನಮ್ಮ ದೇಶದ ನೇತೃತ್ವ ವಹಿಸಿದ ನರೇಂದ್ರ ಮೋದಿಯರು ಅರ್ನೊಂದು ಕಲ್ಪನೆ ಎತ್ತಡು ಪ್ರತಿಯೊಂದು ವ್ಯಕ್ತಿಗಳ ಸಮಪಾಲು ಸಿಕ್ಕೋಡು ಬಣ್ಣ ದೃಷ್ಟಿಡು ಇಡೀ ರಾಜ್ಯಕ್ಕೆ ವ್ಯವಸ್ಥೆ ಇಪ್ಪೋಡು ಈ ಅಧಿಕಾರಿನ ವ್ಯವಸ್ಥೆ ಇಪ್ಪೋಡು ನರೇಂದ್ರ ಮೋದಿ 50% ಮೀಸಲನ್ನು ಪತ್ರನ ಮೂಲಕ ಇನಿ ಪ್ರತಿ ಮಹಿಳೆಯರೆಲ್ಲ ಒಂದು ದುಮ್ಮು ತೀದು ಪ್ರತಿಯೊಂದು ಅಧಿಕಾರ ಚಲಾಯಿಸಿದ ಕೆಲಸ ಇನ್ನು ನರೇಂದ್ರ ಮೋದಿ ಮಲ್ತೇಡ ಬಹುಶಃ ಐಕ್ ಪೂರಕವಾದಿನಿ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಯಾಕಲ್ಲ ಈ ಬಾಗಡ್ ಇನ್ನು ಪೊನ್ನು ಪಿಲಿ ನಲಿಕೆಯನ್ನು ಗೊಬ್ಬನ ಮೂಲಕ ಪೊನ್ನುಡಿಪ್ಪನ ಈ ಪಿಲಿವೇಷದ ಈ ಪ್ರತಿಭೆಯನ್ನು ಪ್ರದರ್ಶನ ಮಲ್ಪೆರೆಗೆ ಒಂದು ಮುಕ್ತವಾದ ಅವಕಾಶವನ್ನು ಮಲ್ತು ಕೊಡ್ತೀರಿ. ಖಂಡಿತವಾದ ಈ ಸಂದರ್ಭಡು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಆಗಲಿಗೆ ಇಂಚೆಂದ ಒಂಜಿ ಅವಕಾಶ ಮಲ್ತು ಕೊರ್ನೇಕ್ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೊಂದು ಈ ಒಂದು ಕಾರ್ಯಕ್ರಮದ ಮೂಲಕ ಭಾಗವಹಿಸಲು ಬೈದ್ನಂಚೆಂದ ಮಾತಾ ಪೊನ್ನು ಪಿಲಿತ ತಂಡದಾಗಲಿ ಎಡ್ಡೆ ರೀತಿಯ ಪ್ರದರ್ಶನ ಕೊರಲೆ ಬಂದ ಶುಭಾರೈಸೊಂದು ಖಂಡಿತವಾದ ನಿಗದಿನ ಮಾತಾ ಭಗವದ್ ಭಕ್ತಿಯರ್ನಗಲಿಗೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಶುಭಾಶಯನ ಪರೊಂದು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದುಮ್ಮದ ದಿನಟ್ ಅನಾಥ್ ಕಲೆ ಸಾಂಸ್ಕೃತಿಕ ಅದೇ ರೀತಿ ಕ್ರೀಡೆಗೆ ಈಗನ ಮೂಲಕ ಒಂದು ಪ್ರತಿಭೆಗಳಿಗೆ ಪ್ರೋತ್ಸಾಹ ಸಿಕ್ಕುನಂಚೆಂದ ಕೆಲಸ ದುಮ್ಮದ ದಿನಟ್ ಆವಡ್ ಬಂದ್ಬಿನ ಪಾತ್ರೆ ಪರೊಂದು ಅವಕಾಶಕ್ಕಾದ ಒಂದಿಸದು ಎನ್ನಾಡು ಪಾತ್ರೆ ನಮಗೆ ಸೊಲ್ಮೆಲು ಯಶ್ಪಾಲನ್ನ ಬದಲೇ ಇಡೀ ಎರಡು ಶಾಸಕರ ನಕಲು ನಮಗೆ ಜೊತೆ ಅಬ್ದುಲ್ಲೇರಿ ಬಹುಶಃ ಈ ಒಂದು ಲೇಸಿಗೆ ಒಂದು ಪುರ್ಲು ಕೂಡ ಏರಿ ಅಕ್ಲಿಗೆ ಬೇತೆ ಕಜ್ಜೋ ಇತ್ತಿನೇರ್ದವರ ಅಕ್ಲಿನ ಈ ಲೇಸರದ ಎಂಕಲು ಕಡುಪುರದು ಕೂರುದಿಲ್ಲ ಈ ಲೇಸದ ನೆಂಪು ಅಕ್ಲಿನ ಉಡಾಳ್ ಡೇಪೋಲು ಪೋಡು ಮಾಡಿದೆ ಯಾನೆ ಇನ್ನಿತ ಈ ಒಂದು ವಿಷ್ಣುಮೂರ್ತಿ ಫೈನಾನ್ಸ್ ರಿಜಿಸ್ಟರ್ ದೊಡ್ಡನ ಗುಡ್ಡ ಐತ ಒಟ್ಟಿಗೆ ರಾಕೇಶ್ ಕಾಂಚನ್ ಈವೆಂಟ್ಸ್ ಒಟ್ಟಿಗೂ ಜೊತೆಯಾದ ಮಲ್ಪನ ಚುತ್ತಿನ ಪೊನ್ನುಲಿನ ಪಿಲಿಗುಬ್ಬದ ಈ ಲೇಸರದ ಅಕ್ಲಿನೆ ಕಡುಪುರದು ಕೂರುದಿಲ್ಲ ನಮ್ಮ ರಾಕೇಶ್ ಕಾಂಚನ್ ಮೇರೆನೆ ಬಿತ್ತ ಚಾವಡಿಗೆ ಲೆತ್ತದೆ ಯಶ್ಪಾಲನ್ನಾಗ ಅಂಚನೆ ಹರೀಶನ್ನಾಗ ಮಕ್ಕಳಿಗೆ ಎರಡು ಜನಕಲ ಶಾಲು ಅಂಚನೆ ನೆಂಪುದ ಕಾಣಿಕೆನೆ ಸಂದಾವಡು ಮಾಡಿದ ಯಾನೆ ಭಿನ್ನ ಐತೊಂದು ಅಕ್ಲಿನೆ ಈ ಲೇಸರದ ಎಂಕಲು ಕಡುಪುರದು ಕೂರುದಿಲ್ಲ. ಮೊದಲ ಇಡವರ ಮುಟ್ಟ ಇಂಗಳೊಟ್ಟಿಗೆ ಭಿನ್ನರಾದ ಪಾಲ್ಪಡೆಗಿನ ಚುತ್ತಿನ ಉಡುಪಿದ ಶಾಸಕರು ಶ್ರೀಯುತ ಯಶ್ಪಾಲ್ ಆನಂದ್ ಸುವರ್ಣ ಅಂಚನೆ ಬೆಳ್ತಂಗಡಿದ ಶಾಸಕರು ಶ್ರೀಯುತ ಹರೀಶ್ ಪುಂಜ ಮಗಳಿನ ಎರಡು ಜನ ಇಲೇಸರದ ಎಂಕಲು ಕಡುಪುರದು ಕೊರದಿಲ್ಲ ಆಯ್ತ ಒಟ್ಟಿಗೆ ಅಕುಲು ರಡ್ಡು ಜನ ಪೋಯರನ್ನಾಡ ಮೂಲು ಒಂಜಿ ಮೈಕ್ ತಂಗಿಲ ಕಾಪುಂಡು ಸಭೆತ ಚಾವಡಿ ಐಕ ಓಡಾದೆ ಆ ರಡ್ಡು ಜನ ಅಲ್ಪ ಪೋಯಿರನಾಡ ಕುಡಂಜಿ ರಡ್ಡು ವಿಶೇಷವಾದ ಚಿತ್ತಿನ ಭಿನ್ನರ್ ನಂಕಲು ನಂಗೆ ಜೊತೆ ಅವೊಂದುಲ್ಲೇರೆ ಒಂಜಿ ನಮ್ಮ ಟಿವಿದ ಮುಖ್ಯಸ್ಥರು ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ನಮ್ಮೊಟ್ಟಿಗೆ ಭಿನ್ನರಾದುಲ್ಲೇರೆ ಅರೇನೆ ನಮ್ಮ ಮಾತಿನ ಪರವಾದ ಅರೇನೆ ಈ ಚಾವಡಿಗೆ ಮೋಕೆಡು ಎದುಕೊಂದೊಂದಿಲ್ಲ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ನಮ್ಮ ಟಿವಿ ವಾಹಿನಿದ ಮುಖ್ಯಸ್ಥರು ಶಿವಣ್ಣ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಚಿತ್ತಿನ ಸ್ವಾಗತನ ಈ ಬರ್ತುಡು ಸಂದಾಯಿತ ಮಲ್ತೊಂದಿಲ್ಲ ಪದಕಿಯ ನಕಲು ದೈದಿದೆ ರಾಕೇಶರ್ ಪದಕಿಯ ನಕಲು ಶಿವಣ್ಣನೆ ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರಡು ಆಯ್ತ ಒಟ್ಟಿಗೆ ಕುಡಂಜಿ ನಮ್ಮ ತೊಳ್ಳಾಡ ಜವನೀರೆ ಕೂಟದ ಸ್ಥಾಪಕ ಅಧ್ಯಕ್ಷರೇ ಶ್ರೀಯುತ ಲೋಕೇಶ್ ಕೋಡಿಕೆರೆ ಲೋಕನ್ನೆಲ್ಲ ನಮ್ಮೊಟ್ಟಿಗೆ ಲೋಕನ್ನೆ ದೈದಿದೆ ಮಿತ್ತ ಚಾವಡಿಗೆ ಬರಡು ಭಿನ್ನರಾದೆ ನಮ್ಮೊಟ್ಟಿಗೆ ಪಾಲ್ದೆತ ನಡು ಪಂದ ಭಿನ್ನೈತೊಂದುಲ್ಲ ಲೋಕೇಶ್ ಕೋಡಿಕೆರೆ ಲೋಕನ್ನ ದೈದಿದೆ ಮಿತ್ತ ಚಾವಡಿ ಬರಡು ಬಲೆ ಅನ್ನ ಬಲೆ ತಾಸ ಲೋಕೇಶ್ ಕೋಡಿಕೆರೆ ಲೋಕನ್ನೇ ಮಿತ್ತ ಚಾವಡಿಗೆ ಎದುಕೊನೋದಿಲ್ಲ
ಬಂದರೆ 2 ಜನ ಮಿತ್ತ ಚಾವಡಿಡು ಬಿನ್ನೇರ್ನ ಕ್ಲೋಲೇರೆ ಒಂಜಿ ನಮ್ಮ ಟಿವಿದ ಮುಖ್ಯಸ್ಥರು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಮೇರೆಗೆ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನಗುಡ್ಡೆ ನೇತ ಗುರುಕಾರ್ಲು ಶ್ರೀಯುತ ಶ್ರೀನಾಥ್ ಭಟ್ರು ಅಕ್ಲಿಗೆ ಒಂಜಿ ಪೂರ್ಪನ್ನು ಕೊರದು ಶಿವಣ್ಣನೆ ಈ ಲೇಸಿಗೆ ಮೋಕೆಡು ಎದುಕೊನಡು ಅಂಚನೆ ತುಲ್ನಾಡ ಜವನಿಯರು ಪಂಪುನ ಚಿತ್ತಿನ ಒಂಜಿ ಕೂಟನ ಕಟ್ಟೊಂದು ಸಮಾಜ ಮಗಿಯಾದ ವ್ಯತಭೇದ ಬಗೆಟ್ಟು ಎಡಟ್ಟೆ ಕಜ್ಜುಲಿನ ಮಂತೊಂದು ಬರ್ಪುನ ಚಿತ್ತಿನ ಐತ ಉಂಡು ಗುರುಕಾರ್ಲು ಶ್ರೀಯುತ ಲೋಕೇಶ್ ಕೋಡಿಕೆರೆ ಲೋಕನೆಲ್ಲ ನಮ್ಮೊಟ್ಟು ಬಿಲೇರೆ ಅರೆಗಲ ಶ್ರೀನಾಥ್ ಭಟ್ರು ಒಂಜಿ ಪೂನು ಕೊರದು ಈ ಲೇಸಿಗೆ ಮೋಕೆಡು ಎದುಕೊನಡು ಬಂದು ಅಭಿನಯ ತೊಂದಲ್ಲ ಸಲ್ಮೆಲು ನನ್ನ ಲೇಸದ ದುಂಬಗೆ ಲೇಸಡ ಬಿನೇರಾದ ಉಪನಂಚಿತ್ತಿನಾರೆ ಸ್ವರಾಜ್ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರ ಸಂಘ ನಿಯಮಿತ ಗುಂಡಿಬೈಲ್ನೇತ ಗುರ್ಕಾರ್ಲು ಶ್ರೀಯುತ ರಾಧಾಕೃಷ್ಣ ಶೆಟ್ರು ನಮ್ಮೊಟ್ಟು ಬಿಲೇರೆ ಈ ಲೇಸುಗಾರ ರಡ್ಡು ಎಡ್ಡೆಪ್ಪನು ಬೈಕೋಡು ಪಂಡದಾಡ ಭಿನ್ನೈ ತೊಂದಲ್ಲ ಕರ್ನಾಟಕ ಕರಾವಳಿಯ ಪವಿತ್ರ ಪುಣ್ಯಕ್ಷೇತ್ರ ಉಡುಪಿಯ ಪೊಡವಿಗೊಳೆಯ ಶ್ರೀಕೃಷ್ಣನ ಜನ್ಮದಿನದ ಈ ಶುಭ ಸಮಾರಂಭದಲ್ಲಿ ಪೊನ್ನೂಲಿನ ಪಿಲಿಗೊಬ್ಬು 2024 ಇದರ ಕಾರ್ಯಕ್ರಮದ ಈ ಸಮಾರಂಭದ ಸಾಂಸ್ಕೃತಿಕ ವೇದಿಕೆಯಲ್ಲಿ ಆಸೀನರಾಗಿರುವಂತಹ ಗೌರವಾನ್ವಿತರಾದಂಥ ಉಡುಪಿ ನಗರಸಭೆಯ ಪ್ರಥಮ ಪ್ರಜೆ ನಮ್ಮೂರಿನ ಹೆಗ್ಗಳಿಕೆಯ ನಗರಸಭಾ ಸದಸ್ಯರಾಗಿರುವಂಥ ನನ್ನ ಮಿತ್ರರಾಗಿರುವಂಥ ಪ್ರಭಾಕರ್ ಪೂಜಾರಿ ಅವರೇ, ಮಾಜಿ ನಗರಸಭಾ ಸದಸ್ಯರು ನನ್ನ ಮಿತ್ರರಾಗಿರುವಂಥ RK ರಮೇಶ್ ಪೂಜಾರಿ ಅವರೇ, ಅದೇ ರೀತಿ ಮೊಗವೀರ ಸಂಘಟನೆಯ ಮಹಾಜನ ಸಂಘದ ಅಧ್ಯಕ್ಷರು ನನ್ನ ಮಿತ್ರರಾಗಿರುವಂತಹ ಜಯಸಿ ಕೋಟ್ಯನ್ರವರೇ, ಇನ್ನೋರ್ವ ಉದ್ದಿಮೆದಾರ ನನ್ನ ಮಿತ್ರರಾದಂಥ ರಂಜನ್ರವರೇ, ಭಾಸ್ಕರ್ ಕಡಿಯಾಳಿ ಅವರೇ, ನಮ್ಮ ಟಿವಿಯ ಮಾಲಕರು ಮಿತ್ರರು ಆದಂಥ ಡಾಕ್ಟರ್ ಶಿವಚರಣ್ ಶೆಟ್ಟಿಯವರೇ, ನಮ್ಮ ನೆರೆಯ ಕಕ್ಕುಂಜ ವಾರ್ಡಿನ ಒಬ್ಬ ಹೆಮ್ಮೆಯ ನಗರಸಭಾ ಸದಸ್ಯರು ನಮ್ಮ ಮಿತ್ರರು ಆಗಿರುವಂಥ ಬಾಲಕೃಷ್ಣ ಶೆಟ್ಟಿಯವರೇ, ಇನ್ನೋರ್ವ ತರುಣ ಉದ್ಯಮಿ ನನ್ನ ಮಿತ್ರರು ಆಗಿರುವಂಥ ಪ್ರಭಾಕರ್ ಜಿ ಪೂಜಾರಿ ಅವರೇ, ಅದೇ ರೀತಿ ನಮ್ಮ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ, ವೇದಿಕೆಯ ಮುಂಭಾಗದಲ್ಲಿ ಆಸೀನರಾಗಿರುವಂಥ ಭಗವದ್ಭಕ್ತರೇ ಹಾಗೂ ಕಲಾ ಪ್ರೇಮಿಗಳೇ, ಹೊತ್ತಲ್ಲದ ಮಾತಿನಲ್ಲಿ ಅಷ್ಟು ಸತ್ವ ಇರುವುದಿಲ್ಲ. ಆ ನಿಟ್ಟಿನಲ್ಲಿ ಹೆಚ್ಚೇನು ಮಾತನಾಡಲಿಕ್ಕೆ ಬಯಸುವುದಿಲ್ಲ. ಆದರೂ ಒಂದೆರಡು ಮಾತು ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿಯ ಬಗ್ಗೆ ಮಾತಾಡಲಿಕ್ಕೆ ನಾನು ತಮ್ಮ ಮುಂದೆ ತಮ್ಮ ಅನುಮತಿಯನ್ನು ಕೇಳ್ತಾ ಇದ್ದೇನೆ. ಹಿಂದೂ ಚಾಂದ್ರಮಾನ ಪಂಚಾಂಗದ ಪ್ರಕಾರ ಕೃಷ್ಣ ಪಕ್ಷದ 8ನೇ ದಿವಸ ಕೃಷ್ಣಾಷ್ಟಮಿಯನ್ನು ನಾವು ಆಚರಿಸ್ತೇವೆ. ಸೌರಮಾನ ಪಂಚಾಂಗದ ಪ್ರಕಾರ ರೋಹಿಣಿ ನಕ್ಷತ್ರದ ದಿನದಂದು. ನಮ್ಮ ಭರತಖಂಡದಲ್ಲಿ ಅಧರ್ಮಗಳು ಮೇಳೈಸಿ ಧರ್ಮ ಕ್ಷೀಣಿಸುತ್ತಿರುವಾಗ ಈ ಧರ್ಮವನ್ನು ಸ್ಥಾಪನೆ ಮಾಡಲಿಕ್ಕೆ ಶ್ರೀಕೃಷ್ಣನ ಜನನ ಆಗಿರ್ತದೆ. ವಸುದೇವ ದೇವಕಿಯವರಿಗೆ ಸುಮಾರು 5252 ವರ್ಷಗಳ ಹಿಂದೆ ಅವತಾರ ಪುರುಷರಾಗಿ ಜನಿಸಿದಂಥ ಶ್ರೀಕೃಷ್ಣ ಪರಮಾತ್ಮನ ಈ ಜನ್ಮದಿನವನ್ನು ನಾವೆಲ್ಲರೂ ಬಹಳ ಸಂಭ್ರಮದಿಂದ ಆಚರಿಸ್ತಾ ಬಂದಿದ್ದೇವೆ. ಆದರೆ ಇಲ್ಲಿ ವಿಶೇಷತೆ ಏನಂತೇಳಿದರೆ, ಈ ನಮ್ಮ ಉಡುಪಿಯಲ್ಲಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಗೆ ಈ ಹುಲಿವೇಷ ಬಹಳ ಹಿಂದಿನಿಂದಲೂ ಸಾಂಸ್ಕೃತಿಕ ಒಂದು ಕಲೆಯಾಗಿ ಇದನ್ನು ಆಚರಿಸ್ಕೊಂಡು ಬರ್ತಾ ಇದ್ದಾರೆ. ಇದರಲ್ಲಿ ವಿಶೇಷತೆ ಏನಿದೆ ಅಂತೇಳಿದರೆ, ನಮ್ಮ ಇಲ್ಲಿ ಈ ದೊಡ್ಡನಗುಡ್ಡೆ ಈ ವೇದಿಕೆಯಲ್ಲಿ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದೊಡ್ಡನಗುಡ್ಡೆ ಹಾಗೂ ರಾಕೇಶ್ ಕಾಂಚನ್ RK ಎಂಟರ್ಟೈನ್ಮೆಂಟ್ನವರು ಜಂಟಿಯಾಗಿ ಬಹಳ ಒಂದು ಹಬ್ಬದ ವಾತಾವರಣವನ್ನು ಇಲ್ಲಿ ನಿರ್ಮಿಸಿರುತ್ತಾರೆ. ಅದಕ್ಕೆಲ್ಲ ನೀವುಗಳೇ ಸಾಕ್ಷಿ.
ನಾನೇನು ಹೇಳೋದು ಅಂತ ಹೇಳಿದರೆ, ಈ ಹಬ್ಬ ಪ್ರತಿ ಊರಿನಲ್ಲಿಯೂ ಆಗಬೇಕು. ಪ್ರತಿ ಊರಿನಲ್ಲಿ ಆಗಿ ನಮ್ಮವರು ಹಬ್ಬವನ್ನು ಸಂಭ್ರಮಿಸುವುದರೊಂದಿಗೆ ನಮ್ಮ ಏನು ಧರ್ಮ ಇದೆ ಅದರ ಆಚರಣೆಯನ್ನು ಜೀವಂತ ಇರಿಸುವಂಥ ಪ್ರಯತ್ನವನ್ನು ಮಾಡಬೇಕು. ಅದರಿಂದ ಮುಂದಿನ ಪೀಳಿಗೆಗೆ ಬಹಳಷ್ಟು ನಾವು ದಾರಿಯನ್ನು ಮಾಡಿಕೊಟ್ಟಂತಾಗುತ್ತದೆ. ಆ ನಿಟ್ಟಿನಲ್ಲಿ ಈ ಹಬ್ಬವು ಎಲ್ಲರಿಗೂ ಮಾದರಿ ಆಗಬೇಕು, ಎಲ್ಲ ಕಡೆಯೂ ಈ ಹಬ್ಬ ಆಗಬೇಕು. ಅದರ ವಿಶೇಷ ಏನಂತ ಹೇಳಿದರೆ, ರಾಜ್ಯದಲ್ಲಿ ಮಾತ್ರ ಅಲ್ಲ, ರಾಷ್ಟ್ರದಲ್ಲಿಯೇ ಪ್ರಥಮ ಬಾರಿಗೆ ಉಡುಪಿಯ ಈ ದೊಡ್ಡನಗುಡ್ಡೆಯ ನಮ್ಮ ಈ ನೆಲದಲ್ಲಿ ಹೆಣ್ಣು ಮಕ್ಕಳ ಒಂದು ಹುಲಿವೇಷ ಸ್ಪರ್ಧೆಯನ್ನು ನಾವು ಇಲ್ಲಿ ಏರ್ಪಡಿಸಿದ್ದೇವೆ. ನೀವೆಲ್ಲ ಅದನ್ನು ಆನಂದಿಸಲಿಕ್ಕೆ ಇಲ್ಲಿಗೆ ಬಂದಿರ್ತೀರಾ. ತಮಗೆಲ್ಲರಿಗೂ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಒಂದೆರಡು ಮಾತುಗಳನ್ನು ಹೇಳ್ತೇನೆ. ಇಲ್ಲಿ ಆಗಮಿಸಿರುವಂಥ ಇದರ ಪ್ರಾಯೋಜಕತ್ವಕ್ಕೆ ನಮಗೆ ಸಹಕಾರ ನೀಡಿದಂಥ ಕಿಶೋರ್ ಕುಮಾರ್, ದಯವಿಟ್ಟು ಅವರು ವೇದಿಕೆಗೆ ಬರಬೇಕು. ಅವರನ್ನು ನಾನು ನಿಮಗೆಲ್ಲರ ಪರಿಚಯಿಸಲಿಕ್ಕೆ ಇಚ್ಛೆಪಡ್ತೇನೆ. ದಯವಿಟ್ಟು ಕಿಶೋರ್, ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಕಿಶೋರ್ ಅವರು ನೋಡಿ, ಇಲ್ಲಿ ಬರುತ್ತಿರುವಂಥ ಕಿಶೋರ್ ಇವರು ಅಸಾಧಾರಣ ವ್ಯಕ್ತಿ. ಇವರು ನಮ್ಮ ದೇಶದ ZTV ಅವರು ಆಯೋಜಿಸಿದಂಥ ಡ್ಯಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ತಾವೆಲ್ಲರೂ ನೋಡಿರ್ಬೋದು, ನಿಮಗೆ ಗೊತ್ತಿರ್ಬೋದು. ಇದರಲ್ಲಿ ಫೈನಲ್ ಹಂತಕ್ಕೆ ತಲುಪಿ ಕೇವಲ ಕೆಲವು ಈ ನಮ್ಮ ವಾಟ್ಸಪ್ನಲ್ಲಿ ಅವರಿಗೆ ಮಾರ್ಕ್ಸ್ ಬರುವುದರಲ್ಲಿ ಸ್ವಲ್ಪ ಕಡಿಮೆ ಆಗಿ ಅವರು ಸೋತಿರ್ಬೋದು. ಆದರೆ ಬಹಳ ಉತ್ತಮ ಪ್ರದರ್ಶನ ಮಾಡಿದ್ದಾರೆ. ಅದರಲ್ಲಿ ರೆಮೋ ಸರ್ ಮತ್ತು ಟೆರೆನ್ಸ್ ಕೂಡ ಅವರನ್ನು ಬಹಳಷ್ಟು ಹೊಗಳಿರ್ತಾರೆ. ಅದೇ ರೀತಿ ಪ್ರಭುದೇವ್, ನಮಗೆಲ್ಲ ಗೊತ್ತಿರ್ಬೋದು, ಸಿನಿಮಾ ನಟ ಪ್ರಭುದೇವ್ ಅವರ ಒಟ್ಟಿಗೆ ABCDಯಲ್ಲಿ ಇವರು ನಟನೆ ಮಾಡಿ ಡ್ಯಾನ್ಸನ್ನು ಮಾಡಿ ಬಹಳಷ್ಟು ಒಂದು ಹೆಗ್ಗಳಿಕೆಯ ಹೆಮ್ಮೆಯನ್ನು ಪಡೆದಿರ್ತಾರೆ. ಅವರು ನಮ್ಮ ಮಂಗಳೂರಿನವರು ಅಂತ ಹೇಳಲಿಕ್ಕೆ ನಮಗೆ ಹೆಮ್ಮೆ ಮಾಡ್ತದೆ. ನಮಗೆ ಇದಕ್ಕೆ ಬಹಳಷ್ಟು ಸಹಕಾರ ಮಾಡಿದ್ದಾರೆ. ಅವರು ತೆರೆ ಮರೆಯಲ್ಲಿರ್ತಾರೆ. ಹಾಗಾಗಿ ನಾನು ಪರಿಚಯಿಸಲಿಕ್ಕೋಸ್ಕರ ಅವರನ್ನು ಇಲ್ಲಿಗೆ ಕರೆದಿದ್ದೇನೆ. ಹಾಗಾಗಿ ಎಲ್ಲ ನನ್ನ ಮಾತುಗಳನ್ನು ಆಲಿಸಲಿಕ್ಕೆ ತಮಗೆಲ್ಲರಿಗೂ ವಂದಿಸುತ್ತಾ, ಅವಕಾಶ ನೀಡಿದ ಆಯೋಜಕರಿಗೆ ವಂದಿಸುತ್ತಾ, ನಮಗೊಂದು ಭಿನ್ನಾಹ ಇದೆ. ನಮ್ಮ ಊರಿನವರು ಆದಷ್ಟು ನಮ್ಮ ಈ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ತಂಡಕ್ಕೆ ಒಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬರುವಂತೆ ಎಲ್ಲರೂ ಸ್ವಲ್ಪ ಒತ್ತಡವನ್ನು ತರಬೇಕು. ಯಾಕಂದರೆ ನಾನು ಇಲ್ಲಿ ನಗರಸಭಾ ಅಧ್ಯಕ್ಷರಿದ್ದಾರೆ, ಅವರ ಮುಖಾಂತರ ಹೇಳ್ತೇನೆ. ಸ್ವಲ್ಪ ಯಶ್ಪಾಲ್ರಿಗೆ ಈಗಾಗಲೇ ಎತ್ಕೊಂಡು ಹೋಗಿದ್ದಾರೆ, ರಂಜನ್ ಪುಂಜರು ಕೂಡ ಇದ್ದರು, ಅವರು ಸಹ ಎತ್ಕೊಂಡು ಹೋಗಿದ್ದಾರೆ. ಸ್ವಲ್ಪ ಒತ್ತಡ ಹಾಕಿ, ಯಾಕಂತೇಳಿದರೆ ಈ ಸಂಘದಿಂದ ಈ ಊರಿಗೆ ಬಹಳಷ್ಟು ಕೆಲಸ ಆಗಿದೆ, ಬಹಳಷ್ಟು ಕೆಲಸ ಮಾಡಿದ್ದೇವೆ. ಹೆಗ್ಗಳಿಕೆಯ ವಿಷಯ ಅಲ್ಲ, ಇದು ನಿಜವಾಗಿ ನಾವು ಹೇಳಬೇಕಾದಂಥ ವಿಷಯ. ಎಲ್ಲ ಅನಾರೋಗ್ಯ ಪೀಡಿತರಿಗೆ ಅವರಿಗೆ ನೆರವು ಮಾಡ್ತೇವೆ, ಶಿಕ್ಷಣದಲ್ಲಿ ವಂಚಿತರಾದವರಿಗೆ ಅವರಿಗೆ ನೆರವು ಮಾಡ್ತೇವೆ, ಮತ್ತು ಇನ್ನಿತರ ಎಲ್ಲ ಕೆಲಸ ಕಾರ್ಯಗಳಲ್ಲಿ ಈ ಗ್ರೌಂಡನ್ನು ಮೊನ್ನೆ ಅಚ್ಚುಕಟ್ಟು ಮಾಡಲಿಕ್ಕೆ ಇಲ್ಲಿಯ ನಮ್ಮ ಸಂಘದ ಮಹಿಳೆಯರು ಮತ್ತು ಇಲ್ಲಿಯ ಯುವಕ ಮಂಡಲದ ಸದಸ್ಯರು ಬಹಳಷ್ಟು ಕೆಲಸ ಕಾರ್ಯವನ್ನು ಮಾಡಿದ್ದಾರೆ. ಹಾಗಾಗಿ ನಾವು ನೋಡಿದವರಿಗೆ ಪರಿಸರದವರಿಗೆಲ್ಲವರಿಗೆ ಗೊತ್ತಿದೆ. ಆದರೆ ಹೊಸಬರಿಗೆ ನಾನು ವಿಷಯವನ್ನು ಹೇಳ್ತಾ ಇದ್ದೇನೆ, ಬಹಳಷ್ಟು ಒಳ್ಳೆಯ ಕಾರ್ಯಕರ್ತರು ನಮ್ಮ ಈ ಸಂಸ್ಥೆಯಲ್ಲಿ ಕೆಲಸ ಮಾಡ್ತಾರೆ. ಅವರಿಗೆಲ್ಲರಿಗೂ ಯಶಸ್ಸಾಗಲಿ. ತಾವೆಲ್ಲ ಬಂದವರಿಗೂ ಕೂಡ ಶ್ರೀಕೃಷ್ಣನ ಎಲ್ಲ ಕೃಪೆ ತಮಗಿರಲಿ ಅಂತ ಈ ಸಂದರ್ಭದಲ್ಲಿ ಹೇಳುತ್ತಾ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಶ್ರೀಯುತ ರಾಧಾಕೃಷ್ಣ ಶೆಟ್ಟಿ ಇವರಿಗೆ ಬದಲೇ ನಮಗೆ ಕುಡಂಜಿ ಬಿನ್ನೇರನಂಕ ಜೊತೆ ಆ ಒಂದು ಲೆರೆ ಉಡುಪಿದ ಯೂತ್ ಕಾಂಗ್ರೆಸ್ದ ಗುರುಕಾರ್ಲು ಶ್ರೀಯುತ ದೀಪಕ್ ಕೊಟ್ಯಾನ್ ಮೇರೆನೆ ನಮ್ಮ ಮಾತಿನ ಪರವಾದ ಮೋಕೆಡು ಎದುಕೊಂದಲ್ಲ. ಅರೆ ಮಿತ್ತ ಚಾವಡಿಗೆ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಪಡು ಮಿತ್ತ ಚಾವಡಿ ಬರಡು ಶ್ರೀಯುತ ದೀಪಕ್ ಕೊಟ್ಯಾನ್ ಉಡುಪಿದ ಯೂತ್ ಕಾಂಗ್ರೆಸ್ದ ಗುರುಕಾರ್ಲು ದರೆಗೆ ನವ ಕಿಶೋರ್ ಅಮ್ಮನ್ ಮೇರೆ ಮಿತ್ತ ಚಾವಡಿ ಬತ್ತದು ಒಂಜಿ ಪೂರ್ಪನ ಕೊರದು ಈ ಲೇಸಗ ಮೋಕೆಡು ಎದುಕೊಂಡು ಬಂದು ಬಿನ್ ಆಯ್ತೊಂದಲ್ಲ ಬದಲೆ ದನೊಂಜಿ 10 ನಿಮಿಷ 10 ನಿಮಿಷ ಈ ಸಭ್ಯತ ಲೇಸನ ನಮ್ಮ ಮುಗಿತಲ ಮಲ್ಪೆರವುಲ್ಲ ಇತ್ತ ಸಭ್ಯತ ಲೇಸಡ್ ಬಿನೇರಾದ ಪುನಶ್ಚಿತಿನ ನಮ್ಮ ಟಿವಿದ ಗುರುಕಾರ್ಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಲೇಸಿಗೊಂಜಿ ರಡ್ಡೆ ಎಡ್ಡೆ ಪುನ ಬೈ ಕೊಡು ಬಂದದ ಬಿನ್ ಆಯ್ತೊಂದಲ್ಲ ಅನ್ನೋ ರಡ್ಡು ಶುಭಾಶಯ. ಹಾಗೆ ತುರ್ತುನು ಅರ್ಥ ಮಲ್ತೊಂದು ನುಡಲದೆ ನಂಗೆ ಎಡ್ಡೆಪ್ಪುನು ಸಂದಾಯಿತ ಮಲ್ತೇರೆ ಸೊಲ್ಮೇಲು ಶಿವಣ್ಣ ನಚ್ಚನೆ ಚಾವಡಿದ ಬಾಮೂಡಿತಿನ ಚಿತ್ತಿನ ಮಾತ ಬಿನೇರ್ನ ಕುಲ್ಲ ಅಜನೆ ನನ್ನದು ಮಗ ನಮ್ಮೊಟ್ಟಿಗೆ
ಜಯಸಿ ಕೋಟ್ಯಾನ ಮೇರೆ ನಮ್ಮೊಟ್ಟಿಗೆ ಬಿನ್ನೆರಾದುಲ್ಲೇರೆ ಅರೆ ಈ ಲೇಸದ ಬಗೆಟ್ ರಡ್ಡ್ ಎಡ್ಡೆಪ್ಪನು ಬೈಕೊಡು ಮಾಡೋದಕ್ಕೆ ಏನೊಂದಿಲ್ಲ ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘ ಉಚ್ಚಿಲದ ಗುರುಕಾರ್ಲು ಶ್ರೀಯುತ ಜಯ ಸಿ ಕೋಟ್ಯಾನ್. ಕುಲದೇವರಿಗೂ ವಂದಿಸೊಂದು ವೇದಿಕೆ ಡಿಪ್ಪುನ ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯ ಸಾನುಡಿಪ್ಪುನಂಚಿನ ನಮ್ಮ ಉಡುಪಿದ ಪ್ರಥಮ ಪ್ರಜೆ ಪ್ರಭಾಕರ್ ಪೂಜಾರ್ರೆ ಅಂಚನೆ ವೇದಿಕೆ ಡಿಪ್ಪುನಂಚಿನ ಪೂರ ಗಣ್ಯರೇ ವೇದಿಕೆದ ದುಂಬುಡಿಪ್ಪುನಂಚಿನ ಪೂರ ಗಣ್ಯರೇ ಖಂಡಿತವಾದ್ಲ ಒಂಜಿ ಎಡ್ಡ ಕಾರ್ಯಕ್ರಮ ಕೃಷ್ಣೆ ಪುಟ್ಟುದಿನ ಊರುಡು ಕೃಷ್ಣನ ಜನ್ಮಾಷ್ಟಮಿಡು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಮಸ್ತ್ ಕಾರ್ಯಕ್ರಮನು ಪ್ರತಿ ವರ್ಷ ರಕ್ತದಾನ ಶಿಬಿರ ಪಡು ರೋಗಿಗಳಿಗೆ ಸಹಕಾರ ಪಡು ಅಂಚನೆ ಮಸ್ತ್ ಕೆಲಸ ಮಲ್ತದು ಈ ಊರುಡೊಂಜಿ ಎಡ್ಡೆ ಸಂಸ್ಥೆ ಅದು ಬುಲೆದೇರು ಇನಿ ಕೃಷ್ಣನ ಜನ್ಮಾಷ್ಟಮಿದ ದಿವಸ ಕೃಷ್ಣನ ಊರುಡು ಪೂರ ಜನ ಒಟ್ಟಾದು ಎಡ್ಡೆ ಸಂಭ್ರಮನು ಆಚರಿಸ ಮಲ್ಪಡುಂದು ಪಿಲಿ ಪೊನ್ನು ಪಿಲಿ ನಲ್ಕೆ ಬನ್ಪಿನ ಈ ಒಂದು ಕಾರ್ಯಕ್ರಮ ಆಯೋಜಿಸಿದ್ದಾರೆ. ಖಂಡಿತ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಅಂಚನೆ ಆರ್ಕೆ ಎಂಟರ್ಪ್ರೈಸಸ್ನ ಪೂರ ಜನಕ್ಕಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಶುಭಾಶಯಂದು ಈ ಒಂದು ಕಾರ್ಯಕ್ರಮದ ಪಾತ್ರ ಅವಕಾಶ ಮಾಡ್ತೀನಿ ಈಗ ಪೂರ ಜನ ಕಥೆ ಸಲ್ತೊಂದು ಎನ್ನ ಮಾತಾರ ಮುಗಿಸಂಗ್ ಜೈ ಹಿಂದ್. ಸಲ್ಮೆಲು ನನ್ನ ತುಮಗೆ ನಮ್ಮೊಟ್ಟಿಗೆ ಅಭಿನೇರಾದೆ ಜೊತೆ ಐನ ಚಿತ್ತಿನ ಯೂತ್ ಕಾಂಗ್ರೆಸ್ ಉಡುಪಿದ ಗುರುಕಾರ್ಲು ಶ್ರೀಯುತ ದೀಪಕ್ ಕೋಟ್ಯಾನ ಮೇರೆ ರಡ್ಡ್ ಎಡ್ಡೆಪ್ಪನು ಬೈಕೊಡು ಬಂದು ಭಿನ್ನ ತೊಂದಲೆ ದೀಪಕನ್ನ ಈ ಲೇಸಗೆ ರಡ್ಡ್ ಎಡ್ಡೆಪ್ಪಲು ಇನ್ನ ಸೊರಟು. ಈ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪ್ರಯುಕ್ತ ಇನಿ ಉಡುಪಿ ಜಿಲ್ಲೆಡ್ ನಡಪದ ಚಿತ್ತಿನ ಪೊಣ್ಣುಲೆನ ಪಿಲಿಗೊಬ್ಬು ಈ ಒಂಜಿ ಸಮಾರಂಭದ ವೇದಿಕೆ ಎತ್ತಿನ ಚಿತ್ತಿನ ಮಾತಾ ಗಣ್ಯರೇ ನಮ್ಮ ಮಸ್ತ್ ದಿನೋಡ್ ದಿಂಚಿ ತಗೊಂದಿಲ್ಲ ಕಿಶೋರ್ಲ ರಾಕೇಶ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪಡೊಂದು ಬಾರಿ ಪೊರ್ಮೊಂದುಲ್ಲೇರು ಸಾಧಾರಣ ಒಂಜಿ 2 ತಿಂಗಳು ದಿಂಚಿ ನೆತ್ತ ಪಿರೋಡ್ ಬೆನೊಂದಿತ್ತೇರು ಒಂಜಿ ಕಾರ್ಯಕ್ರಮ ಮಲ್ಪೊಡ್ಡ ಅದು ಸುಲಭಜ್ಜಿ ದೇಪನ್ನಗ ಎಂಕುಲ್ಲ ಕಾರ್ಯಕ್ರಮ ಮಲ್ದಿನಕುಲ್ ಅಂಚೊಪ್ಪನಗ ಈ ಕಾರ್ಯಕ್ರಮಗೂ ಯಶಸ್ವಿ ಬಯಸಂದು ಅಕಲ್ನ ನೇತೃತ್ವಡು ಆಯ್ನಂಚಿತ್ತಿನ ಈ ಒಂಜಿ ಕಾರ್ಯಕ್ರಮ ಭಾರಿ ಎಡ್ಡ ರೀತಿಯಲ್ಲಿ ನಡಪಡು ದುಂಬದಿನೊಟ್ಟು ನಿರ್ದಿಲ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಆಯೋಜನೆ ಮಲ್ಪೊಂದಿನ ಶಕ್ತಿ ದೇವಿರು ಶ್ರೀಕೃಷ್ಣ ಕೊರಡು ಪನೊಂದು ವಿಶೇಷ ಏನ ಬಂದಾಗ ನಮ್ಮ ಇನ್ನು ಉಡುಪಿಡುಲ್ಲ ಉಡುಪಿದ ದೇವಿರು ಶ್ರೀಕೃಷ್ಣೆ ಎಂಕ್ ಶ್ರೀಕೃಷ್ಣ ದೇವರ ಬಾರಿ ಕೊಂಡಡ ದಯ ಕೊಂಡಡ ಬಂದಾಗ ಶ್ರೀಕೃಷ್ಣ ದೇವರು ವಿಶಿಷ್ಟವಾದ ನಂಗೆ ತೋಜುವೆರು ಆ ವಿಶಿಷ್ಟತೆ ದಯಗೊಂಡು ಬಂದಾಗ ಶ್ರೀಕೃಷ್ಣ ದೇವರು ಯಾರೋ ಒಂಜಿ ಅದಾನಿ ಅಂಬಾನಿಗೆ ದೊಡ್ಡಿತ್ತಿನಾಗಿ ಒಲಿದಿನಾರತ್ತು ಶ್ರೀಕೃಷ್ಣ ದೇವರು ಏರೋ ಒಂಜಿ ಬಾರಿ ಮಲ್ಲ ಪೂಜಾ ಪುರಸ್ಕಾರ ಮಲ್ದಿನಾಗಿ ಒಲಿದಿನಾರತ್ತು ಶ್ರೀಕೃಷ್ಣ ದೇವರು ಮಸ್ತ್ ಶ್ಲೋಕ ಗೊತ್ತಿತ್ತಿನಾಗಿ ಒಲಿದಿನತ್ತು ಶ್ರೀಕೃಷ್ಣ ದೇವರು ಏರಿಗೆ ಒಂಜಿ ಕುರುಬ ಜಾತಿದ ಒಂಜಿ ಒಂಜಿ ಬಾರಿಯಲ್ಲಿಯ ಒಂಜಿ ಕೆಳ ಸಮಾಜದ ವ್ಯಕ್ತಿಗೆ ಒಲಿದೀನಿ ಆ ಒಲಿದೀನಿದಾಗ ಬಂದಾಗ 6 ತೂತಿನ ಖಾಲಿ ಭಕ್ತಿ ಮಾತ್ರ ಅಂಚಾದುಪ್ಪನಾಗ ಶ್ರೀಕೃಷ್ಣ ದೇವರು ಬಾರಿ ವಿಶಿಷ್ಟ ರೀತಿಡು ನಂಗೆ ತೋಜುವೇರು ಮಾತೆರ್ಲ ಉಡುಪಿದ ಜನಕುಲು ಜಾತ್ಯತೀತವಾದ ಮಾತೆರೆಗ್ಲ ಒಂಜಿ ಕುಟುಂಬದ ರೀತಿಡು ಪ್ರೀತಿದ ರೀತಿಡು ಇತದು ನಮ್ಮ ಮಾತೆರ್ಲ ಶ್ರೀಕೃಷ್ಣನ ಸಂದೇಶನ ನಮ್ಮ ಅನ್ವಯಿಸ ನಮ್ಮ ಜೀವನೋಡು ಅಳವಡಿಸೋ ಒಂದು ನಮ್ಮ ಮಾತೆರ್ಲಗ ಉಪ್ಪುಗಪ್ಪನೊಂದು ಈ ಕಾರ್ಯಕ್ರಮಗೂ ಎಡ್ಡ ರೀತಿಡು ಆವಡಪನೊಂದು ಯಾನು ನನ್ನವರ ಶ್ರೀಕೃಷ್ಣನ ಬೇಡ ಒಂದು ಎನ್ನ ಪಾತ್ರೆಗಳು ಮುಗಿಪು ಸಲ್ವೆಲು ದೀಪಕನ್ನ ದರ ದುಂಬಗೆ ನಮ್ಮೊಟ್ಟಿಗೆ ನಸೀಮ ಗ್ರೂಪ್ ಆಫ್ ಇನ್ಸ್ಟಿಟ್ಯೂಷನ್ ಬೆಂಗಳೂರು ನೇತ ಗುರುಕಾರ್ಲು ಶ್ರೀಯುತ UT ಜುಲ್ಫಿಕರ್ ಅಲಿ ಫರೀದುಲ್ಲೇರಿ ತಾರೆ ಇಲೇಸಿಗೆ ರಡ್ಡ್ ಎಡ್ಡೆಪ್ಪನು ಬೈಕೋಡು ಪಡೆದು ಭಿನ್ನ ಇತ್ತೊಂದುಲ್ಲ. I welcome respected dignitaries on the dais. Yeah, actually Bangalore ಬರ್ತೀನಿ ಫಂಕ್ಷನ್ಗೆ ಮಸ್ತ್ ಖುಷಿ ಆ್ಯಂಡ್ ಈ ಫಂಕ್ಷನ್ ತೋದು. I wish very good luck for the RK Entertainment Group, especially Rakesh Anchan and
ಕಿಶೋಗಮನ್ ಎಂಕ್ಲೆಗ್ ಯಾನ್ಲ ತುಂಬ ಸ್ಕೂಲ್ ಕಾಲೇಜ್ ಮಾತ ಎಂಟರ್ಟೈನ್ಮೆಂಟ್ ಇತ್ತಿನ ಐಟ್ ಒಂಜಿ ಪ್ರೀತಿಡ್ ಬರ್ತೀನಿ ಇತ್ತ ಪಿಲಿವೇಶ ಪಂಡ ಒಂಜಿ ಕಲೆ ಆ್ಯಕ್ಚುಲಿ ಈ ಸ್ಟಾರ್ ನಕ್ಲುಗಳ ಪೊಲಿಟಿಷಿಯನ್ಸ್ ನಕ್ಲು ಆಲ್ಮೋಸ್ಟ್ ಸೇಮ್ ಈಗ ಗೊತ್ತುಂಡತೆ ಅಕ್ಲು ಏಪಲ ಜನಕ್ಲೇನ ಹಾರ್ಟನ್ನು ಅಚೀವ್ ಮನ್ಪುನಕ್ಲು ಈಗ ಏಪಲ ತೂಲೆ ಸ್ಟಾರ್ ನಕ್ಲೇನ ಫೀಲ್ಡ್ ಬೇತೆ ಪೊಲಿಟಿಷಿಯನ್ಸ್ ಫೀಲ್ಡ್ ಬೇತೆ ಬಟ್ ಏಪಲ್ ಅಕ್ಲೆಗೆ ಜನಕ್ಲೇನ ಬ್ಲೆಸ್ಸಿಂಗ್ ಇತ್ತದೆ ಅಕ್ಲು ಸ್ಟಾರ್ ಆಪಿನಿ ಎಂಕ್ಲೇನ ಯಾನಿತು ಈತು ದಾಯಕ್ ಪಾತ್ಯಕ್ಕೆ ಪಂಡ ಏಪಲ್ ಒಂಜಿ ಪಂಡೆಗೊಂಡು ಪೊಲಿಟಿಷನ್ ಅಂತ ತಾನೆ ಮಗ ಅಕ್ಲಿಗೆ ಫುಲ್ ಜಾಲಿ ಹೆಂಗೆ ಗೊತ್ತು ಪೊಲಿಟಿಷನ್ ಪಂದೆ ಪಂಡ ಎಂಕ್ಲ ಇಲ್ಲ ನಲ್ಪ ವರ್ಷ ಅಂತೂ ಒಂದಿಲ್ಲ ಏಪಲ್ಲ ತುಂಡನ ಜನಕ್ಲೆ ಮೀದು ಚಿಂತನೆ ಉಪ್ಪುಂಡು ಜನಕ್ಲೆಗಾಗಲಿ ತಿಕ್ಕೆಗೆ ಹಾಪುಜಿ ಆತು ಟೆನ್ಷನ್ ಉಪ್ಪುಂಡು ಆಟೋಮ್ಯಾಟಿಕಲಿ ಕಂಫರ್ಟೇಬಲ್ ತಿಕ್ಕೊಂಡು ಅಂಚನೆ ಫಿಲ್ಮ್ ಸ್ಟಾರ್ ನಕ್ಲುಲ್ಲ ಎಂಕ್ಲು ತೆನ್ನೋಡು ಓ ಫಿಲ್ಮ್ ಸ್ಟಾರ್ ಪಂಡ ಈ ಎಂಟರ್ಟೈನ್ ಪಂಡ ಜಾಲಿಂದ ಎಂಕ್ಲು ಕಮೆಂಟ್ಸ್ ಅಪ್ಪ ಪಡು ಇತ್ತಾಗ ಅಂಚತ್ತು ಡೇ ಆ್ಯಂಡ್ ನೈಟ್ ಅಕ್ಲು ತ್ಯಾಗ ಮನ್ಪೇಗು ಡೇ ಆ್ಯಂಡ್ ನೈಟ್ ಅಕ್ಲಿಗೆ ಎಂಚ ಮನ್ಪಡು ಎಲ್ಲ ಯಾನೊಂಜಿ ಪೋಂಡ ಓಲಾಂಡ ಪೋಂಡ ಎಂಕ ರೆಸ್ಪೆಕ್ಟ್ ತಿಕ್ಕೋಡು ಯಾನು ಎಂಕ್ಲೆಗೆ ಮಸ್ತ್ ಫ್ಯಾನ್ಸ್ ತಿಕ್ಕೋಡು ಆ ಲೆವೆಲ್ಡ್ ಅಕ್ಲು ಆತ್ ಬೆಂದುಪ್ಪೇಗು ಸೊ ಯಾನ್ ದಾಗೀತು ಮಾತು ಪಾತೆಗಳು ಮಂಡ ವಿ ಆಲ್ವೇಸ್ ರೆಸ್ಪೆಕ್ಟ್ ಕಲಾವಿದಕ್ಲು ಎಂಕ್ಲು ಏಪಲ್ ಎಂಕ್ಲು ರೆಸ್ಪೆಕ್ಟ್ ಮಾಡ್ಬೋದು ದಕ್ ಪಂಡ ಅಕ್ಲು ಆತ್ ತ್ಯಾಗ ಆತ್ ಕಾನ್ಸಂಟ್ರೇಷನ್ ಆತ್ ಫೋಕಸ್ ಆದುಪ್ಪುಂಡು ಎಂಟರ್ಟೈನ್ಮೆಂಟ್ ಸ್ಟೇಜ್ ತೊಗೊಂಡಾಗ ಪರ್ಸ್ನಲ್ ಲೈಫ್ ಏಪಲ್ ಏನು ನೋಡಿ ಚಾಕ್ಲಿಗೆ ಜಾಲಿ ಅಂಚತ್ತು ಏನು ಪರ್ಸ್ನಲಿ ತೂತ ಆ್ಯಂಡ್ ಐ ವಿಶ್ ಈ ಇಂಚಿನ ಒಂಜಿ ಫಂಕ್ಷನ್ ವರ್ಷ ಕೃಷ್ಣ ಜಮ್ನೇಶ್ ಆಪಣೆ ನಾನು ಏಪಲ ಬರ್ಪೆ ನೆಡ್ತಲ ಮಲ್ಲೆ ಲೆವೆಲ್ ಆಲ್ಡು ಎಂಚಿನ ಸಪೋರ್ಟ್ ಪೇ ಮನ್ಪೆ ಅವತ್ತಂದೆ ನಮ್ಮ ಈ ನಮ್ಮ ಕಿಶೋಗಮ್ಮನ್ ನನ್ನ ಪರ್ಸನಲ್ ಎತ್ತೇಗೆ ಆಗ ಎಂಕ್ಲೇನ ಒಂಜಿ 30 years ಬ್ಯಾಂಕ್ ಒಂಜಿ ಟೀಮ್ ಅಂತಿತ್ತ ಇತ್ತೆಲ್ಲ ಉಂಡ ಓಷನ್ ಕಿಡ್ಸ್ ಬಂದು ನಮ್ಮ ಕಾಲೇಜ್ ಲೆವೆಲ್ ಎಂಕ್ಲು ಮಂತಿನಾವು ಅಂಡ್ ಕಿಶೋಗಮ್ಮನ್ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲು ಎತ್ತಿನೇಕ್ ದ್ಯಾಕ್ ಪಂಡ ಯಾನ್ ಬ್ಯಾಂಗ್ಳೂರಿದ ಸಡನ್ ಎತ್ತೆ ಮಸ್ತ್ ಖುಷಿ ಆಂಡ್ ನಿಕ್ಲು ಮಾತ ತೂದು ಐ ವಿಶ್ ಯು ವೆರಿ ಗುಡ್ ಲಕ್ ವಿಸ್ ಫಂಕ್ಷನ್ ಥ್ಯಾಂಕ್ ಯು ವೆರಿ ಮಚ್ ಅವತ್ತಂದೆ ಪಲೆ ಪರ್ಸ್ನಲಿ ಬಂದಿತ್ತೆ ಆಗ್ನ ಪಲೆ ಫ್ಲೈಟ್ ಡಿಲ್ಯಾಂಡ್ ಐ ಮೀನ್ ಪಲೆ ಪಂಡ ಯೂಟಿಗೆ ಆದ ಸ್ಪೀಕರ್ ಕರ್ನಾಟಕದ ಅವು 9:30 ಫ್ಲೈಟ್ ಲ್ಯಾಂಡ್ ಆಪುಂಡು ಮೋಸ್ಟ್ಲಿ 10:30 11 ಬರ್ಬೇಕು ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ಬಹುಶಃ ಜುಲ್ಫಿಕರ್ ಸರ್ನ ಒಂಜಿ ತುಳುಕು ಹೆಂಡ್ರೆನೆ ಮಸ್ತ್ ಪೊರ್ಲು ದಯಪನ್ನಾಗ ಆರ್ಲ ಅಂಚನೆ ಆರ್ನ ಪಲೆ ನಬ ಯೂಟಿ ಕಾದರ್ ಸರ್ ಬಗಳು ರಡಿಜಲ್ನ ಒಂಜಿ ತುಳು ಬಾತಿರ್ನ ಬನ್ನಾಗ ಎಂಕ್ಲೆಗೆ ಮಸ್ತ್ ಪೊರ್ಲು ದಯಪನ್ನಾಗ ಇನಿಕ್ ವಿಧಾನಸೌಧಡ್ಲ ಒಂಜಿ ತುಳು ಲಕ್ಕೊಂದುಂಡು ಬನ್ನಾಗ ಐಕೆ ಕಾರಣ ಅಕುಲೆ ಜಾದೆ ಈ ಪೊರ್ತುಡು ಅಕ್ಲೆಗೆ ಸೊಲ್ಮಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಜ್ಜನೆ ಜುಲ್ಫಿಕರ್ ಸರ್ ಇರು ದೂರದ ಬ್ಯಾಂಗ್ಳೂರ್ದು ಈ ಒಂಜಿ ಪುರ್ಲದ ಲೀಸ್ಗೆ ಬಿನ್ನೆರಾದ ಬರ್ತಾರೆ ನಿರೇಗ್ಲ ವಿಶೇಷమైన ಚಿತ್ತಿನ ಸೊಲ್ಮಿನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬಗೆ ನಮ್ಮೊಟ್ಟಿಗೆ ಶ್ರೀಯುತ ಪ್ರಭಾಕರ್ ಪೂಜಾರಿ ಉಡುಪಿ ನಗರಸಭೆತ ಗುರ್ಕಾರ್ಲು ಪ್ರಭಾಕರನ್ನೇ ಇಲೇಸುಗೆ ರಡ್ಡೆ ಪುನಬಾಯ್ಕೊಡು ಎಲ್ರಿಗೂ ನಮಸ್ಕಾರ. ಈ ವೇದಿಕೆಯಲ್ಲಿರುವ ನಮ್ಮ ಟಿವಿಯ ಶಿವಚಂದ್ರ ಶೆಟ್ಟಿ ಅವರೇ, ಜಯಸಿ ಕೋಟೆನ್ರವರೇ, ನನ್ನ ಸ್ನೇಹಿತ ರಾಧನ್ ಶೆಟ್ಟಿ ಅವರೇ, ಕೌನ್ಸಿಲರ್ ಬಾಲಕೃಷ್ಣ ಅವರೇ, ಪ್ರಭಾಕರ್ಜಿ ಅವರೇ, ಎಲ್ಲ ಹಿರಿಯ ಕಿರಿಯ ಗಣ್ಯ ಅತಿಥಿಗಳೇ, ಎಲ್ಲ ಹುಲಿವೇಷದ ಅಭಿಮಾನಿಗಳೇ, ಇದು ಮಾತನಾಡೋ ಸಮಯ ಅಲ್ಲ, ತುಂಬ ಹೊತ್ತಾಯ್ತು ಈಗಾಗಲೇ. ನೀವು ಹುಲಿವೇಷ ನೋಡಲಿಕ್ಕೆ ಬಂದಿದ್ದೀರಿ. ಎಲ್ರಿಗೂ ಕೃಷ್ಣ ಜನ್ಮಾಷ್ಟಮಿಯ ಶುಭಾಶಯಗಳು. ನಾನು ಇದೇ ವಾರ್ಡಿಂದ ಸದಸ್ಯನಾಗಿ ನಂತರ ನಗರಸಭಾ ಅಧ್ಯಕ್ಷನಾಗಿ ನಿಮ್ಮೆಲ್ಲ ಆಶೀರ್ವಾದದಿಂದ ನನ್ನಿಂದ ಏನು ಪ್ರಾಮಾಣಿಕವಾಗಿ ಈ ವಾರ್ಡ್ ಡೆವಲಪ್ಮೆಂಟ್ ಮಾಡಲಿಕ್ಕೆ ಆಗ್ತದೆ, ಪ್ರಾಮಾಣಿಕ ಪ್ರಯತ್ನ ಮಾಡ್ತೇನೆ ಅಂತ ಹೇಳಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಸಲ್ವೆಲು ಶ್ರೀಯುತ ಪ್ರಭಾಕರ್ ಪೂಜಾರಿ ಬೇರೆಗೆ ನನ್ನ ದುಂಬಗೆ ನಮ್ಮೊಟ್ಟಿಗೆ ಶ್ರೀಯುತ ರಮೇಶ್ ಕಾಂಚನ್ ಉಳ್ಳೇರಿ ಬೈಲೂರು ವಾರ್ಡದ ಸದಸ್ಯರು ರಮೇಶ್ ಕಾಂಚನ್ ಮೇರೆ ಉಡಲಿರದೆ ವೈದ್ಯರಾರೆ ಸ್ವಲ್ಪ ಸಂದೇಶ ಮಲ್ಪ ಅಂಚನೆ ನನ್ನ ದುಂಬಗೆ ನಮ್ಮೊಟ್ಟಿಗೆ ಶ್ರೀಯುತ ರಮೇಶ್ ಪೂಜಾರ್ ಲೋಲೇರೆ ಅನ್ನ ಒಂಜಿ ಲಡ್ಡು ಒಂದು ಪಿದಡೋರ ಅರೆಗೊಂಜಿ ನೆಂಪುದ ಕಾಣಿಕೆನೆ ಸಂದಾಯಿತ ಮಲ್ಪಡು. ಬಾಲಕೃಷ್ಣ ಶೆಟ್ರಲ್ಲ ಈ ಒಂಜಿ ಲೇಸರ್ದ ಅಗತ್ತೊಂದುಲ್ಲೇರಿ ಅಚಾದಾಕ್ಲೆಗೆ ರಡಿಸನಕ್ಲ ಒಂಜಿ ಶಾಲನೆ ಪೊದೆತ್ತದೆ ಒಂಜಿ ನೆಂಪದ ಕಾಣಿಕೆನೆ ಕೊರದು ದಾಕ್ಲೆ ಈ ಲೇಸರ್ದಿಂಕಲು ಕಡುಪುರ್ದು ಕೊರದುಲ್ಲ.
ಪ್ರಭಾಕರ್ ಪೂಜಾರ್ಲು ಅಂಚನೆ ಬಾಲಕೃಷ್ಣ ಶೆಟ್ರು ಮಕ್ಕಳು ಗಡು ಜನ ಈ ಒಂಜಿ ಲೇಸರ್ದು ಆಗತ್ತೊಂದುಲ್ಲಿರಿ ತುರ್ತ ಕಾರ್ಯದ ನಿಮಿತ್ತ ಸಲ್ವಲು ದದ ಅದ್ರ ಬಗ್ಗೆ ಒಂಜಿ 5 ನಿಮಿಷಡ್ ಈ ಲೇಸನ್ ಎಂಕುಲು ಮುಗಿತಾಲ ಮಲ್ಪೇರುಲ್ಲ ದದಿದು ದೀಪಕ್ಕನೆ ದುಂಬರ್ಡು ಅಂಚನೆ ಲೋಕೇಶ್ ಕೊಡಿಗೆ ಲೋಕನ್ನ ದದಿದು ದುಂಬತ್ತದ ದುಂಬಲೆ ದುಂಬಲೆ ನನ್ನ ದುಂಬಗೆ ಈ ಲೇಸನ್ ಉದೀಪನ ಮಲ್ತುಕೊರ್ನ ಚಿತಿನ ಶೋಟೆಕ್ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಮಂಗಳೂರು ನೇತ ಮಾಲಕೆರೆ ಶ್ರೀಮತಿ ಪ್ರಿಯಾ ಮನು ದೇವಾಡಿಗ ಮೇರೆ ನಮ್ಮೊಟ್ಟು ಗುಲ್ಲೇರೆ ಪ್ರಿಯಾ ಮನು ದೇವಾಡಿಗ ಒಂಜಿ ರಡ್ಡು ವಿಶ್ವಾಸನೆಗಿರು ಸಂದಾಯಿತ ಮಲ್ಪಡು ಕಟೀಲ್ದ ಅಪ್ಪೆನು ದುರ್ಗಾ ಪರಮೇಶ್ವರಿ ದೇವರೇನು ಮನವರಿಕೆ ಮಲ್ತೊಂದು ಮಹಾಗಣಪತಿಗೆ ಅಡ್ಡಬೂರೊಂದು ಚಾವಡಿಡಿತ್ತಿನ ಮಾತ ಗಣ್ಯರೆಗ್ಲ ಅಂಚೆನೆ ಲೇಸಿಗೆ ಬೈದಿನ ಮಾತ ಬಿನ್ನರೆಗ್ಲ ಎನ್ನ ಉಡಲ್ ಜಿಂಜಿ ಸೊಲ್ಮೇಲು ಈ ಕೃಷ್ಣ ಜನ್ಮಾಷ್ಟಮಿದ ಪ್ರಯುಕ್ತ ನಮ್ಮ RK ಎಂಟರ್ಟೈನ್ಮೆಂಟ್ಸ್ ಬೊಕ್ಕ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದೊಡ್ಡನಗುಡ್ಡೆ ಉಡುಪಿ ಮೊಕುಲು ಆಯೋಜನೆ ಮಂತಿನ ಒಂಜಿ ಬಾರಿ ಪೊರ್ಲುದ ಲೇಸು ಉಂದು ಎಂಕ್ ಜಾಸ್ತಿ ಪಾತೆರೆಗೆ ದಾಲ ಇಜ್ಜಿ ಪಂಡ ನಮ್ಮ ಮೈಕದ ಎದುರು ಉಂತರೆಗೆ ನಮಕ್ಕೆ ಗೊತ್ತಿಜ್ಜಿ ಅಂಚಾದುಪ್ಪುನಾಗ ಒಂಜಿ ಅಕ್ಲೆಗ್ ಬೆಸ್ಟ್ ವಿಶಸ್ ಒಂಜಿ ನಮ್ಮ ಪನೋಲಿ ನನ್ನಲ ಇಂಚೆನೆ ಒಂಜಿ ಎಡ್ಡೆ ರೀತಿಡ್ ಕಾರ್ಯಕ್ರಮ ನನ್ನಲಾಕುಲು ಮಲ್ಲ ಮಲ್ಲ ಕಾರ್ಯಕ್ರಮ ಮಲ್ಲ ಮಲ್ಲ ಸ್ಟೇಜ್ ಮಲ್ಲ ಮಲ್ಲ ನಮ್ಮ ತುಳುನಾಡದ ಕಲ್ಚರ್ನ ಸ್ಟೇಜಿಗೆ ಕಂಡು ಬರ್ತದೆ ಎಡ್ಡೆ ಮನ್ಪಡಂದು ಯಾನ್ ಆತೇನು ಕೇನು ಬೊಕ್ಕ ಏನನು ಮಲ್ಲ ಬಿನ್ನೇರು ಪಂದು ಏನನು ಒಂಜಿ ದೀಪ ಉದೀಪನ ಮನ್ಪೆರೆಗೆ ಒಂಜಿ ಅವಕಾಶ ಕೊರಿಯೇರು ಮಲ್ಲ ಗದ್ದಿಗೆಡ್ಲ ಕುಲ್ಲ ಏರು ಒಂದು ಎಂಕ್ ಭಾರಿ ಪೆರ್ಮೆದ ವಿಷಯ ಅವತ್ತಂದು ಐತೆ ಬತ್ತಿನ ಬಿನ್ನೇರೆ ಮಸ್ತ್ ಜನೋಲೇರು ಅಕುಲ ಎಡ್ಡೆರಿ ಅಕುಲ್ಲ ಎಡ್ಡೆ ಅಕಲ ಹಿತವಚನ ಮತ್ತು ಪಂಡೇರು ಈ ಕಾರ್ಯಕ್ರಮಕ್ಕೆ ಎಡ್ಡೆ ಪ್ರೋತ್ಸಾಹ ಎಲ್ಲ ಕೊರಿಯೇರು ಅಂಚದುಪ್ಪುನಾಗ ಯಾನು ಈತೆ ಪನ್ಪುನು ಗೆಂದುನ ಇಂಪಾರ್ಟೆಂಟ್ ಅತ್ತು ಈತೆ ಮಸ್ತ್ ನಮ್ಮ ಟೀಮ್ ಮತ್ತು ಬೈದನ್ನೆಟೆ ಪೊಣ್ಣುಲ ಪಿಲಿಗೊಬ್ಬು ಈವೆಂಟ್ಗೆ ಅಕಲು ಮಾತಿರ್ಲ ಎಡ್ಡೆ ಮಂತ್ ಪರ್ಫಾರ್ಮ್ ಮಂತದ್ದು ಅಕಲೊಂದು ಈ ಸ್ಟೇಜ್ ಹಾಕ್ಲಿಕ್ಕೆ ಅವಕಾಶ ಮಂತು ಕೋರಿನ ನಮ್ಮ ಟೀಮ್ ದಕ್ಕಲಿಗೆ RK ಎಂಟರ್ಟೈನ್ಮೆಂಟ್ಸ್ ಬೊಕ್ಕ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಉಡುಪಿ ಮೊಕಲೆಗೆ ಹೃದಯ ಜಿಂಜಿನ ನಮ್ಮ ಸೊಲ್ಮೇಲು ಬೊಕ್ಕ ಬೇತೆ ದಾಲ ಪಾತೆರೆಗೆ ಇಜ್ಜಿ ಅಂಚನೆ ನಮ್ಮ ಬಿನ್ನೆರೆಗೆ ಪಿರೋರ ಸೊಲ್ಮೇಲೆ ಸಂದದ್ದು ಯಾನ್ ರಡ್ಡು ಪಾತೆರೆನ ಮುಗಿಪಾಯ ದುಂಬೆ ಲೇಟ್ ಆಂಡು ನನ್ನೆಲ್ಲ ಒಯ್ಪರೆಗೆ ಮಾತೆಲ್ಲ ಕಾತೊಂದುಲ್ಲೇರೆ ಸೊ ಧನ್ಯವಾದಲ್ ಮಾತೆರೆಗ್ಲ ಸೊಲ್ಮೇಲು ಸುಮತಿ ಪ್ರಿಯಾ ಮನು ದೇವಾಡಿಗ ಮೇರೆಗೆ ನನ್ನ ಒಂಜಿ 2 ನಿಮಿಷದ ಕಾರ್ಯಕ್ರಮನ ಈ ಸವೆತ ಲೇಸನ ಮುಗಿತಲ ಮಲ್ಪೆರವುಲ್ಲ ಐತೊಟ್ಟಿಗೆ ಶಿವಣ್ಣ ಒಂದು ಎನ್ನ ಪಾತೆರತ್ತೆ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ದ ಪದುಕೇರ್ ನಕ್ಕಲೊಂಜಿ ಭಿನ್ನಯ ಒಂಜಿ ರಡ್ಡು ಪಾತೆರ ಒಂಜಿ ಶುಭಾಶಯನೆಗ್ಲೆ ಸಂದವಡು ಆರ್ನವ ಸೊರಟೆಂಗ್ಲೆಗೆ ಒಂಜಿ ಶುಭಾಶಯ ಬೋರ್ಡು ಒಂದು ಬಣಂದುಲ್ಲೇರೆ ಸಂಚಾದ ಎನ್ನ ಭಿನ್ನಪ್ಪು ಅತ್ತು ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ದ ಭಿನ್ನಪ್ಪು ನಮ್ಮ ಕಿಶೋರಮ್ಮನ ಭಿನ್ನಪ್ಪು ರಾಕೇಶ್ ಕಾಂಚೋನ್ನ ಭಿನ್ನಪ್ಪು ಸಂಚಾದ ಧೈರ್ಯದ ರಿಜ್ಜಿಂದ ಬನಂದ ಒಂಜಿ ರಡ್ಡು ಪಾತೆರ ನಮ್ಮ ದೀಪಕನ್ನೇ ಈ ಲೇಸರ್ದು ಪಿದಡೊಂದುಲ್ಲೇರೆ ಅರೆಗೆ ರಾಕೇಶ್ ಮೇರೆ ಚವಡಿ ಬತ್ತದೆ ಒಂಜಿ ಶಾಲು ಹಂಚಿನ ನೆಂಬುದ ಕಾಣಿಕೆನೆ ಸಂದಾದೆ ಈ ಲೇಸರ್ದಾರೇನೆ ಕಡಪುರದು ಕೊರಡು ಇದ ಚಾವಡಿಡು ನಮ್ಮೊಟ್ಟಿಗೆ ಬಿನ್ನೆರದು ಪ್ರತಿಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಈ ಲೇಸಿಗೆ ಹೆಡ್ ಅಪ್ಪನು ಬೈಕರಲ್ಲೇರೆ ವೇದಿಕೆದ ಮಿತ್ ತಿರ್ತುಪುರ ಮಾತೆರ್ಗ್ಲ ಸೊಲ್ಮೇಲು ಒಂದು ಪಾತೆರ್ನ ಪೊರ್ತಾತ್ ಮಾತ ಒಂಜೊಂಜಿ ಜನ ಪಾತೆರೊಂದು ಪುನಃ ಉದ್ದಾಪುಣಿ ಯಾನ್ ತೂಯಿನಿ ರೆಡ್ ಫಾರಿನರ್ ನಕಲು ಕುಲೋದುಪ್ಪೇರು ಅಕುಲು ಎನ್ನುವೇರು ಒಂದು ಪಿಲಿ ಪಂಡ ಮುಂದುವೇನ ಮಾತೆರ್ಲ ಬತ್ತ ಒರಿಯೋರಿಗೆ ಬತ್ತ ಪಾತೆರದು ಒಪ್ಪೇರು ಮಾತ ಈ ಪ್ರೋಗ್ರಾಮ್ ಎಡ್ಡೆ ಆವಡು ಮಾತ ಖುಷಿ ಇಟ್ಟು ತೂಲೆ ಈ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಆವಡನ್ನೇ ಆತೇನಾಟ ಥ್ಯಾಂಕ್ ಯು ಸೊಲ್ಮೇಲು ಶಿವಣ್ಣ ಬಹುಶಃ ಮಾತೇನಲ್ಲ ಮೋಕೆಗೆ ಹಿಡಮುಟ್ಟ ಬರ್ತಾರೆ ಬತ್ತಿನ ಹಿರೆಗೆ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು
ಸೊಲ್ಮೆಲು ಬಂದುಲೆ ಇಡೆಗೆ ಈ ಒಂಜಿ ಪೊನ್ನುಲಿನ ಪಿಲಿಗೊಬ್ಬು 2024 ಉದೀಪನದ ಈ ಸಭೆತ್ತ ಲೇಸನ ಎಂಕುಲು ಮುಗಿತಲ ಮಲ್ತೊಂದುಲ್ಲ ಬಹುಶಃ ಮಾತೆರ್ಲ ಎಂಕ್ಲೆಗೆ ಉಡಲಿರದೆ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದೇರೆ ಅಚಾದ ಇನಿತ ಈ ಲೇಸದ ನಿಂಪು ಮಾತೆರ್ನಲ ಬಿನ್ನೆರ್ನಗಲ್ನ ಉಡಲಿಡು ಏಪಲ ಉಪ್ಪೋಡು ಪನ್ಪುನ ಚಿತ್ತಿನ ಅಂಗಡಿ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದತ ಪದುಕೇರ್ನಕಲು ದೈತಿದ ಮಿತ್ತ ಚಾವಡಿಗೆ ಬರ್ತದೆ ಈ ಒಂಜಿ ನೆಂಪುದ ಕಾಣಿಕೆನೆ ಬೆಪ್ಪುದ ಶಾಲುದ ಉರುಟು ಮಾತ ಚಾವಡಿದ ಬಾಮೋಡು ಪುನಃ ಚುತ್ತಿನ ಬಿನ್ನೇರ್ ನಗ್ಲಿಗೆ ಸಂದಾಯಿತ ಮಲ್ಪಡು ಇನಿತ ಈ ಒಂಜಿ ಪುನ್ನುಲಿನ ಪಿಲಿಗೊಬ್ಬುದ ಈ ನೆಂಪು ಅಕಲ್ನ ಉಡಲಿಡು ಏಪಲ ಉಪ್ಪೋಡು ಪನ್ಪುನ ಚುತ್ತಿನ ಅಂಗಡಿ ದೈತಿದ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನಗುಡ್ಡನೆತ ಪದುಕೇರ್ನಕಲು ಮಿತ್ತ ಚಾವಡಿ ಬರ್ತದೆ ಮಾತ ಚಾವಡಿದ ಬಾಮೋಡು ಪುನಃ ಚುತ್ತಿನ ಬಿನ್ನೆರೆಗೆ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಮಾತ ಸದಸ್ಯರನಕಲು ಪದುಕೇರ್ನಕಲು ಉಪಾಧ್ಯಕ್ಷರೇ ಕಾರ್ಯಾಂತ್ಯರೇ ಕೋಶಾಧಿಕಾರಿ ಸರ್ವ ಸದಸ್ಯರನಕುಲ ಉರಿ ಮಿತ್ತ ಚಾವಡಿ ಬರ್ತದೆ ಅನ್ನ ಪೊರ್ತು ಕಡಿಸೊಂದುಂಡು ಐನಾತು ಬೇಗ ಈ ಸಭೆನ್ ನಮ್ಮ ಮುಗಿತಲ ಮಂತು ಕೂರುಡು ಅಂಚಾದೆ ದೈದಿದ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಪದುಕೇರ್ನಕುಲು ದೈದಿದ ಮಾತ ಮಿತ್ತ ಚಾವಡಿ ಬರ್ತದೆ ಚಾವಡಿಡ ಉಪ್ಪನ ಚುತ್ತಿನ ಮಾತ ಬಿನ್ನೇರ್ನಕ್ಲೆಗೆ ಶಾಲು ಅಂಜನೆ ನೆಂಪುದ ಕಾಣಿಕೆನೆ ಸಂದಾದೆ ಈ ಲೇಸನೆ ಬತ್ತಿ ಬಿನ್ನೇರೆಗೆ ಅಗ್ಲೆಗೆ ಸುಲ್ಮಿನ ಸಂದಾಯಿತ ಮಾಡ್ಕೊಡು ಮೊದಲ ಈ ಒಂಜಿ ಲೇಸೆ ವರ್ಷದ ಒಂತೆ ಅಡಚಣೆ ಆಂಡುನಾಡಲ ಸುಮಾರು ಜನ ಮೂಲು ಬತ್ತು ಸೇರೊಂದರೆ ಬತ್ತು ಸೇರಿನ ಚುತ್ತಿನ ಮಾತ ಉಡುಪಿದ ಜುನಮಾನಿಲಿನ ನಿಗ್ಲಿನ ಮೋಕಿಡು ಇದುಕೊಂದೊಂದುಲ್ಲ ಆತೆ ತಂದೆ ಇನಿ ನಡಪುನ ಚುತ್ತಿನ ಈ ಒಂಜಿ ಪೊನ್ನುಲಿನ ಪಿಲಿಗೊಬ್ಬು 2024 ಕೊಡಿಕಡ ಎತ್ತುಲಕ ಸೀತ ಪ್ರಸಾರ ಮಲ್ತೊಂದುಲ್ಲೇರೆ ಧ್ವನಿ ಮೀಡಿಯಾ ಬೊಗುಲು ಇನ್ನಿತ ಕಾರ್ಯಕ್ರಮದ ಸೀದ ಪ್ರಸಾರನ ಮಲ್ತೊಂದುಲ್ಲೇರೆ ಬೊಗ್ಲಿಗಳ ವಿಶೇಷವಾದ ಚಿತ್ತಿನ ಧನ್ಯವಾದ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದುಲ್ಲ ಇದು ಮಾತ ಈ ಒಂಜಿ ಸೀದ ಪ್ರಸಾರಡ್ ಇಲ್ಲೇಸನ ತಗೊಂದುಲ್ಲರ ನಿಗ್ಲೆಗಳ ಇಲ್ಲೇಸಿಗೆ ಮೋಕೆಡು ಎದುಕೊನೊಂದು ನಿಗ್ಲೆಲ್ಲ ಮೋಕೆಡು ಎದುಕೊನೊಂದು ಸುಮಾರು 7 ತಂಡಲು ಪಾಲು ಪಡಿಪುನ ಚಿತ್ತಿನ ಪೊನ್ನುಲಿನ ಪಿಲಿಗೊಬ್ಬು 2024 ಸುರೂತ ಇನಾಮು 55,555 ರೂಪಾಯಿದ ಒಟ್ಟಿಗೆ ಒಂದು ಪುರ್ಲುದ ಶಾಶ್ವತವಾದ ಚಿತ್ತಿನ ಫಲಕ ಅಂಜನೆ ರೊಡ್ಡನ ಇನಾಮು 22,222 ಒಟ್ಟಿಗೆ ಶಾಶ್ವತವಾದ ಚಿತ್ತಿನ ಫಲಕನ ಅಕ್ಲಿಗೆ ಕೊರಿಯರವುಲ್ಲ ಐತ ಒಟ್ಟಿಗೆ ವಿಶೇಷವಾದ ಮೂಜಿನ ಇನಾಮುಲ್ಲ ನಮ್ಮ ಪಠ್ಯರವುಲ್ಲ ದುಬಾತ ಇನಿ ನಡಪುನ ಚಿತ್ತಿನ ಪುನ್ನುಲಿನ ಪಿಲಿಗೊಬ್ಬುದ ಈ ಲೇಸಿಡೆ ಪಂತಡು ಪಾಲು ಪಡೆದು ಮೇಲ್ಕೈ ತೂಯಿನಕ್ಲಿಗೆ ತಿಕ್ಕುನ ಚುತ್ತಿನ ಇನಾಮು ಬಂದುಲೆ ಐತ ಒಟ್ಟಿಗೆ ವಿಶೇಷವಾದ ಬೇತ ವೈಯಕ್ತಿಕ ಪ್ರಶಸ್ತಿಲ್ಲ ನಮ್ಮ ಪಟ್ಟೆರವುಲ್ಲ ಚಾವಡಿದ ಬಾಮುಡುಪನ ಚುತ್ತಿನ ಮಾತ ಬಿನ್ನೇರಗೆ ನೆಂಪುದ ಕಾಣಿಕೆ ಬೆಪ್ಪುದ ಶಾಲುದ ಉರುಟು ಅಕ್ಲಿಗೆ ಸೊಲ್ಮೆ ಸಂದಾಯ್ತ ಅವೊಂದುಂಡು ಬಂದುಲೆ ಮಹಿಳಾ ಸದಸ್ಯರನಕಲು ಒಂದು 2 ಜನ ಮಿತ ಚಾವಡಿ ಬರಡು ಬೇರೆ ರಪ್ಪ ಚಾವಡಿ ಮಹಿಳಾ ಬಿನ್ನೇರ್ನಕಲು ಅವಲೇರೆ ಹಕ್ಲೆಗಳ ನಿಕುಲು ನೆಂಪುದ ಕಾಣಿಕೆಯನ್ನು ಸಂದಾಯಿತ ಮಲ್ಪಡು ಬದಲಾಯ್ತ ಒಟ್ಟಿಗೆ ಇಣಿತ ಈ ಒಂಜಿ ಪುನ್ನುಲಿನ ಪಿಲಿಗೊಬ್ಬದ ಈ ಲೇಸಿಡೆ ಒಂಜಿ ವಿಶೇಷವಾದ ಚಿತ್ತಿನ ಒಂಜಿ ಪುನ್ನು ಬಾಲೆಗೆ ಮಾನಾದಿಗೆ ನಡಪೆರ ಉಂಡು ಬಹುಶಃ ವರ್ಲ್ಡ್ ರೆಕಾರ್ಡ್ ಮಲ್ತಿನ ಚುತ್ತಿನ ಒಂಜಿ ಒಂದು ಬಾಲೆ ಕುಮಾರಿ ಆದ್ಯ ಎ ಮಂಗಳೂರು ಮೇರೆಗೆ ಈ ಚಾವಡಿಡೆ ಮಾನಾದಿಗೆಲ ನಡಪೆರ ಉಂಡು ಆರು ಮಲ್ತಿನ ಚುತ್ತಿನ ಸಾಧನೆ ಈ ಪೊರ್ತುಗುಗೆ ಏನಾಗುತ್ತೆ ತನ್ನೊಂದು ಅರೆಗೆ ಈ ಚಾವಡಿಡೆ ಮಾನಾದಿಗೆ ನಡಪೆರ ಉಂಡು ಅವು ಪಿಲಿತ ನಡುಟು ಆಯರ ಉಂಡು ಅಂಚಾದ ಆರ್ಲ ಚಾವಡಿಡೆ ನಮ್ಮೊಟ್ಟಿಗೆ ಬಿನ್ನೆರಾದುಲೇರೆ ಅರೆಗಳ ವಿಶೇಷವಾದ ಚಿತ್ತಿನ ಸೊಲ್ಮಿನ ಈ ಪೊರ್ತುಡು ಸಂದಾಯಿತ ಮಲ್ತೊಂದುಲ್ಲ
ಸೊಲ್ಮೆಲು ಚಾವಡಿದ ಬಾಮುಡು ಇಡವರ ಮುಟ್ಟ ಉದೀಪನದ ಸವೆತ ಲೇಸಿಡು ಪಾಲ್ದೆ ತಂದು ಎಂಗ್ಲೆಗೆ ಜೊತೆಯಾದ ಈ ಉದೀಪನದ ಲೇಸಿಗೆ ಪೊರ್ಲುಕೂಟ ಇನ ಚುತ್ತಿನ ಮಿತ್ತ ಚಾವಡಿದ ಮಾತ ಬಿನ್ನೆರೆಗೆ ಉಂಜೆ ಪಾತೆರಡು ಸೋಲೈತದ ಸೋಲ್ಮಿನ ಸಂದಾಯ್ತ ಮಲ್ತೊಂದುಲ್ಲ ದುಂಬದ ಲೇಸು ನಡ್ಪುಟ್ರ ಇಂಗ್ಲೆಗೆ ಈ ಚಾವಡಿ ನನಿಕಲು ಅನುವು ಮಲ್ತು ಕೊರಡು ಪಂದರಿಗಳ ಭಿನ್ನ ಐತೊಂದುಲ್ಲ ಬತ್ತಿ ಭಿನ್ನೇರ್ನಕ್ಲೇನೆ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ನೇತ ಪದುಕೇರ್ ನಕಲು ಅಕ್ಲೇನೆ ಎದುರ್ದ ಮರ್ಗಿಲ್ಡ್ ಕುಲ್ಲಾದ ಈ ಲೇಸು ನಕಲು ಕಣ್ಣು ಜಿಂಜಾವುಲ ಕಾವುಡು ಅಕ್ಲೇನ ದೈತಿದ ಅಲ್ಪ ಭಿನ್ನೇರ್ ನಕ್ಲೇನೆ ತೀರ್ಥ ಮರ್ಗಿಲ್ಡ್ ಕುಲ್ಲಲೆ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಪದುಕೇರ್ ನಕಲು ಸದಸ್ಯರ ನಕಲು ದೈತಿದ ಮಿತ್ತ ಚಾವಡಿ ಬತ್ತದ ಈ ಚಾವಡಿ ನೆಕ್ಲೆಗೆ ದುಂಬದ ಕಜ್ಜಗೆ ಅನುವು ಮಲ್ತು ಕೊರಡು ಬದಲಾಯಿನಿ ಹಿಡಿದ ಈ ಪೊರ್ಲದ ಲೇಸಿಗೆ ನಮಗೆ ಸುಮಾರು ಜನ ಜೊತೆ ಆತೇರೆ ಈ ಲೇಸು ಪೊರ್ಲು ಅವಡು ನಾಡ ಕಡಿತವಾದ್ಲ ತನು ಮನ ಧನತ ಸಹಕಾರ ಇಂಗ್ಲೆ ಖಂಡಿತವಾದ್ಲ ಬೋಡು ಅಚಾದೆ ತನು ಮನ ಪರ ಉರುಟು ಇಂಗ್ಲೆಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡು ಚುತ್ತಿನ ಸುಮಾರು ಜನ ದಾನಿಲು ಉಲ್ಲೇರೆ ಅಜುತಿನ ಮಾತ ಸಹೃದಯ ಧಾನಿಲಿನ ಈ ಪೊರ್ತುಡು ನಮ್ಮ ನೆಂಪು ಮಂದೊಂದುಲ್ಲ ಬಂದುಲ ದುಂಬುದ ಲೀಸು ನಡುಪುಡ್ರೆ ಚಾವಡಿನ ಅನುವು ಮಲ್ತು ಕೊರಡು ಬಂದುಲ ಏಳು ಪೊನ್ನುಲಿನ ತಂಡ ಏಳು ತಂಡಲು ಪಾಲು ಪಡೆಪುನ ಚುತ್ತಿನ ಪೊನ್ನುಲಿನ ಪಿಲಿಗೊಬ್ಬು 2024 ಸುರುತ ಎಗ್ಗಿಡ ನಮವುಲ್ಲ ಇರಿತ ಈ ಒಂಜಿ ಲೇಸಿಡ್ ನಂಗೆ ಬಿನ್ನಿರಾದ ಜೊತೆ ಐನ ಚಿತ್ತಿನ ಶ್ರೀಯುತ ಸುಹಾನ್ ಆಳ್ವಾ ಮೇರೆನೆ ಮಿತ್ತ ಚಾವಡಿಗೆ ಎದುಕೊಂದೊಂದಿಲ್ಲ ಶ್ರೀಯುತ ಸುಹಾನ್ ಆಳ್ವಾ ಸವಾನ್ ಎಸ್ಕೆ ಅಶ್ವಿನ್ ಕಾಮತ್ ವರುಣ್ ಅಂಬಾಡ್ ನಿಶಾನ್ ಪೂಜಾರಿ ವಿಜೇತ ಪೂಜಾರಿ ಬಕುಲು ದೈದೀದ ಮಾತ ಮಿತ್ತ ಚಾವಡಿಗೆ ಬರಡು ಪಂದ ಬಿನಯ್ ತೊಂದುಲ್ಲ ಅಜನೆ ವಿಜೇತ ಪೂಜಾರಿ ಬಗುಲ ಮಿತ್ತ ಚಾವಡಿ ಬರಡು ಅಜನೆ ರಂಗ ಬದುಲೆ ಇನಿತ ಈ ಲೇಸುಗೆ ಇಂಗ್ಲೆಗೊಂಜಿ ಬೆರಿ ಬಲಕೋರ್ನ ಜೊತೆನ ಬಿನ್ನೇರ್ ನಕಲು ಮೋಕೆ ದೀದಿ ಇನಿತ ಈ ಒಂಜಿ ಲೇಸುಗೆ ನಮಕ್ ಜೊತೆ ಆತೇರೆ ಬತ್ತಿನ ಚುತ್ತಿನ ಬಿನ್ನೇರನೆ ಮಿತ್ತ ಚಾವಡಿಗೆ ಲೈದ ಅಕ್ಲೆಗೆ ಮಾನಾದಿಗೆ ಮಲ್ಪೊಡು ನಾನು ಕಿಶೋರ್ ಅಮನ್ ಅಚುನೆ ರಾಕೇಶ್ ಕಾಂಚನ್ ಶ್ರೀನಾಥ್ ಭಟ್ರೇನೆ ವೇದಿಕೆದ ಮಿತ್ತು ಎದುಕೊಂದೊಂದಿಲ್ಲ ಮೋಜಿ ಜನ ಮಿತ್ತ ಚಾವಡಿ ಬರ್ತದೆ ಅಕ್ಲೆಗೆ ನೆಂಪುದ ಕಾಣಿಕೆ ಅಂಚನೆ ಶಾಲನೆ ಪೊದೆತ್ತದೆ ಈ ಲೇಸಿಗೆ ಮೋಕೆ ಎದುಕೊಂಡು ಬಂದ ಭಿನ್ನೈತೊಂದಿಲ್ಲ ಬಂದುಲೆ ಇಡಿದ ಈ ಲೇಸಿಗೆ ನಂಗೆ ಜೊತೆ ಐನ ಚಿತ್ತಿನ ಕುಲು ಬಿನ್ನೇರಾದೆ ನಮ್ಮೊಟ್ಟಿಗೆ ಪಾಲ್ದೆತೊಂದೊಂದುಲ್ಲೇರೆ ಶ್ರೀಯುತ ಸುಹಾನ್ ಆಲ್ವಾ ಸವಾನ್ ಹೆಸ್ಕೆ ಅಶ್ವಿನ್ ಕಾಮತ್ ವರುಣ್ ಅಂಬಡ್ ನಿಶಾನ್ ಪೂಜಾರಿ ವಿಜೇತ ಪೂಜಾರಿ ಬಗಲ್ ಮಾತ ನಮಗೆ ಇನಿತ ಈ ಲೇಸಿಟ ನಮ್ಮೊಟ್ಟಿಗುಲ್ಲೇರೆ ಬದಲ ಲೇಸಿಗೆ ನಮ್ಮೊಟ್ಟಿಗೆ ಬಿನ್ನೇರಾದ ಜೊತೆ ಐನ ಚಿತ್ತಿನ ಸುಹಾನ್ ಆಳ್ವೇರೆ ನಮ್ಮೊಟ್ಟಿಗುಲ್ಲೇರೆ ಈ ಲೇಸಿಗೆ ಎಡ್ಡೆಪ್ಪನು ಆರು ಭಯಕೊಡು ಮಾಡದ ಅರ್ಡ ಭಿನ್ನೈತೊಂದುಲ್ಲ ಶ್ರೀಯುತ
ಸುಹಾನ್ ಆಳ್ವೆರೆ ಇಲಿಸಿಗೆ ಎಟೆಪ್ಪುನು ಬಯಕೊಡು. ಮಾತಕ್ಲೆಗ್ ಸೊಲ್ಮೇಲು ಸೊ ದುಂಬುಗು ಕೃಷ್ಣ ಜನ್ಮಾಷ್ಟಮಿ ಪರ್ಬದ ಮಾತಕ್ಲೆಗ್ಲ ಹಾರ್ದಿಕ ಶುಭಾಶಯ ಬಣೊಂದುಲ್ಲೆ. ಅಂಚನೆ ನಮ್ಮ ಕರಾವಳಿ ಭಾಗದ ಪೆರ್ಮೆದ ಪಿಲಿಗೊಬ್ಬು ಇನಿ ನಮ್ಮ ಉಡುಪಿ ಜಿಲ್ಲೆಡ್ ಬಾರಿ ಪೊರ್ಲಾದ ಬಾರಿ ಒಂಜಿ ಮಲ್ಲ ಮಟ್ಟದ ಮಂತೊಂದುಲ್ಲೇರು. ಸೊ ಫಸ್ಟ್ ಆಫ್ ಆಲ್ ಐ ವುಡ್ ಲೈಕ್ ಟು ಥ್ಯಾಂಕ್ ಆಲ್ ದಿ ಆರ್ಗನೈಸರ್ಸ್. ಸೊ ನೇತ ಪೀರಿಯಡ್ ಏರ್ ಮಾತ ಬಂಗ ಬೈದೇರು ರಾಕೇಶ್ ಆದುಪಡು, ಕಿಶನ್ ಆದುಪಡು, ಅಕ್ಲ ತಂಡ ಆದುಪಡು, ಅಕ್ಲ ವಿಷ್ಣು ಫ್ರೆಂಡ್ಸ್ ಆದುಪಡು ಮಾತಾಕ್ಲಿಗ್ಲ ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಟ್ ಮಂತೊಂದುಲ್ಲ. ದಾಯಕ ಪನ್ನಾಗ ಪಿಲಿನಲಿಗೆ ಪನ್ನಾಗ ಏಪಲ ನಮ್ಮ ಆಂಜುನಕ್ಲ ಒಂದು ಉಪ್ಪುಂಡು. ಸೊ ಅವು ಪುತ್ತೂಡಾವಡು ಕುಡ್ಲಾಡಾವಡು ನಮ್ಮ ಶಿವಣ್ಣೆಲ್ಲ ಎದುರುಲೇರು ಪಿಲಿನಲಿಕೆದ ಮೇಯ್ನ್ ರುವಾರಿಲಾರ್ದು. ಸೊ ಆರ ನಮ್ಮೊಟ್ಟಿಗೆ ಉಳ್ಳೇರಿನಿ. ಸೊ ಅಂಚನೆ ಮಸ್ತ್ ಪಿಲಿ ಕಾರ್ಯಕ್ರಮಲು ಪಿಲಿಗೊಬ್ಬುಲೇಕ ನಮ್ಮ ಈ ಕರಾವಳಿ ಭಾಗಡ್ ಅವಂದಿತ್ತು ಆಡ ಅವು ಮಾತ ನಮ್ಮ ಜವನೇರಿಗೆ ಪೂರ ಆನಲೇಗೆ ಮಂತೊಂದಿತ್ತೇರು ಆಡ ಪಿಲಿನಲಿಕೇನು ಒಂಜಿ ಪೊಣ್ಣುಲೇಗ್ಲ ಮಂತದು ಪೊಣ್ಣುಲೇನ ಪಿಲಿಗೊಬ್ಬು ಕಾರ್ಯಕ್ರಮ ಅಂತಂದುಲೇರು. ಈ ತಂಡಗ ನಿಖಲ್ ಮಾತೆಲ್ಲ ಜೋರಾದ ದಾಟಿ ಬೋಟೋಡು ದಾಯಿಗೆ ಪನ್ನಾಗ ಮುಂಬಂದು ಏರ್ಸಿಡ್ಲಾಕಲೇನು ಕಂಟಿನ್ಯೂ ಮಂದೊಂದು ಬೋಡು. ಸೊ ನನಾತ್ತು ಜನ ನಮ್ಮ ಈ ಕರಾವಳಿ ಭಾಗದ ಈ ಒಂಜಿ ಪೆರ್ಮೆದ ಕಲೆ ಪಿಲಿನಲಿಕೆ ಉಂಡು ನೇಕ್ ಮಸ್ತ್ ವಿಶ್ವದ ಜನಕಲು ಬತ್ತಿದ ತೂವೊಂದುಲ್ಲೇರು ಆಕರ್ಷಿತರ ಒಂದುಲ್ಲೇರು. ಸೊ ಅಂಚದ ನೆಕ್ಲಿಗೆ ಸಪೋರ್ಟ್ ಮಂತದ್ದು ನನಾತ್ ಬರ್ಪಿನ ಏರ್ಸಿಡ್ಲ ಈ ಒಂದು ಕಾರ್ಯಕ್ರಮ ಮಸ್ತ್ ಎಡ್ಡೆಡ್ ಆವಡು ಪಂದು ಪಾದ ರಾದ ಪಾತ್ರ. ಥ್ಯಾಂಕ್ ಯು ಸೋ ಮಚ್. ಸಮ್ಮೇಲು ಸುಹಾನ್ ಭಾಯ್ ನನ್ನ ದುಬ್ಬಗೆ ನಮ್ಮೊಟ್ಟಿಗೆ ವಿಜೇತ ಪೂಜಾರಿ ಉಲ್ಲೇರೆ ಇಲೇಸುಗೆ ಆರ್ಲ ಎಡ್ಡೆಪ್ಪನು ಬೈ ಕೊಡು. ಮಾತೆರೆಗಳ ನಮಸ್ಕಾರ. ಸೊ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ರಾಕೇಶ್ ಕಿಶೋರ್ ನನ್ನ ಲೆತ್ತಿನೆಕ್ ಬಿಕಾಸ್ ಆ್ಯಸ್ ಸುಹಾನ್ ಸೆಡ್ ಪೊನ್ನುಳಿನ ಪಿಲಿಗುಪ್ಪು ಪನ್ಪುನ ಒಂಜಿ ಮಸ್ತ್ ಎಕ್ಸೈಟಿಂಗ್ ಆದುಪ್ಪುಂಡು ದಯಪಂಡ ಏಪಲ ಆನುಳಿನ ಅಲ್ತುಂದುಪ್ಪೇರು ಆಂಡ ಪೊನ್ನುಳಿನ ಪಿಲಿ ತೂಪುನ್ ಪಂಡ ಐತ ಒಂಜಿ ಖುಷಿಯೇ ಬೇತೆ. ಸೊ ಐಕೋಸ್ಕರ ಯಾನ್ಲ ಬೈದೆ ತೂಯರನೇ ಬೈದಿನಿ. ಸೊ ಈ ಇವೆಂಟ್ ಆರ್ಗನೈಸರ್ಸ್ ನಕ್ಲೆಗ್ ಎನ್ನ ಬೆಸ್ಟ್ ವಿಶಸ್ ಎಡ್ಡೆಡ್ ಆವರ್ಡ್ ಆ್ಯಂಡ್ ಎರ್ಪೂರ ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲೇರು ನಿಕ್ಲೆ ಮಾತೆರೆಗ್ಲ ಆಲ್ ದ ಬೆಸ್ಟ್ ಆ್ಯಂಡ್ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ. ಥ್ಯಾಂಕ್ ಯು. ಸಲ್ಮೇಲು ನನ್ನ ದುಬ್ಬಗೆ ನಮ್ಮೊಟ್ಟಿಗೆ ಬಿನ್ನಿರಾದ ನಿಶಾಂತ್ ಪೂಜಾರ್ಲು ನಮ್ಮೊಟ್ಟಿಗುಲ್ಲೇರೆ ನಿಶಾಂತ್ ಪೂಜಾರ್ಲು ಈ ಲೇಸಿಗೆ ಎಡ್ಡೆಪ್ಪನು ಬೈ ಕೊಡು ಬಂದು ಭಿನ್ನಾಯ್ತೊಂದಿಲ್ಲ. ಸಲ್ಮೇಲು ನಿಶಾನ್ ಅದೇ ಅಂಚನೆ ಅಶ್ವಿನಿ ಕಾಮತ್ ತಾರ್ಲ ಎಂಗ್ಲೆಗೆ ಉಡಲಿರದೆ ಎಂಗ್ಲೆಗೆ ಎಡ್ಡೆಪ್ಪನು ಬೈಕ್ ಒಂದುಲ್ಲೇರೆ ಸುಹಾನ್ ಎಸ್ಕೆ ಎರಡು ಪಾತ್ಯಾರ. ವೇದಿಕೆಯ ಮುಂಭಾಗದಲ್ಲಿರುವ ಎಲ್ಲ ಗೌರವಾನ್ವಿತರನ್ನು ಸ್ವಾಗತಿಸುತ್ತಾ ಮೊದಲನೇದಾಗಿ ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿದವರ ಈ ತಂಡಕ್ಕೆ ಅಧ್ಯಕ್ಷರಿಗೂ ಸರ್ವ ಸದಸ್ಯರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಕೃತಜ್ಞತೆ ಮತ್ತು ಧನ್ಯವಾದವನ್ನು ಅರ್ಪಿಸಿ ಇಷ್ಟಪಡ್ತಿದ್ದೆ. ಯಾಕೆಂದರೆ ತುಳುನಾಡಿನ ಒಂದು ಸಂಸ್ಕೃತಿ ತುಳುನಾಡಿನ ಒಂದು ಕಲೆಯನ್ನು ಎತ್ತಿ ಇಡುವಂಥ ಕೆಲಸ ನೀವೆಲ್ಲ ಮಾಡಿದ್ದೀರಿ. ಇದಕ್ಕೋಸ್ಕರ ನಿಮಗೆ ಕೃತಜ್ಞತೆ ಮತ್ತು ಅಭಿನಂದನೆಯನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತಿದ್ದೇನೆ. ನಮ್ಮನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಆಹ್ವಾನಿಸಿದ್ದಕ್ಕೆ ನಿಮ್ಮೆಲ್ಲರಿಗೂ ಕೂಡ ಧನ್ಯವಾದವನ್ನು ಹೇಳಲಿಕ್ಕೆ ಅರ್ಪಿಸಿದ್ದೇನೆ. ಕಿಶೋರ್ ಹಾಗೂ ಅವರ ತಂಡಕ್ಕೆ ಎಲ್ಲರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಧನ್ಯವಾದವನ್ನು ಅರ್ಪಿಸಿ ಇಷ್ಟಪಡ್ತಿದ್ದೇನೆ. ಥ್ಯಾಂಕ್ ಯು. ಸಲ್ಮೇಲು ಬದಲ ನನ್ನ ದುಂಬುದ ಲೇಸು ನಡುಪುಡ್ರೆ ಚಾವಡಿನ ಅನುಮಲ್ತು ಕೊರಡು ನಿಕುಲು ಕೊಲ್ದು ಹೆಂಗ್ಲೊಟ್ಟಿಗೆ ಬಿನೆರಾದೆ ಪಾಲ್ದು ತಂದು ಪೊನ್ನುಲಿನ ಪಿಲಿಗೊಬ್ಬು 2024 ಕಣ್ಣು ಜಿಂಜಾವಡು ಮಡದ ನಿಕಲ್ಡ ಭಿನ್ನೈ ತೊಂದುಲ್ಲ ಬದಲ ಇನಿ ನಡುಪುನ ಚುತ್ತಿನ ಪೊನ್ನುಲಿನ ಪಿಲಿಗೊಬ್ಬುದ ಈ ಲೇಸಡೆ ಉಡುಪಿ ದ ಒಟ್ಟಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೊನ್ನು ಪಿಲಿತ ತಂಡೊಲ್ಲ ನಮಕ್ ಜೊತೆ ಅವೊಂದುಂಡು ಒಟ್ಟಿಗೆ ಉಡುಪಿ ಬಕ ದಕ್ಷಿಣ ಕನ್ನಡ ರಡ್ಡುಲ ಒಟ್ಟು ಸೇರೊಂದು 7 ತಂಡಲು ಪಾಲು ಪಡಿಪುನ ಚುತ್ತಿನ ಪೊನ್ನುಲಿನ ಪಿಲಿಗೊಬ್ಬು 2024 ಈ ಲೇಸದ ನಂಗೆ ತೀರ್ಪುಗಾರರಾದೆ 3 ಜನ ಪಾಲು ಪಡೆಯರವುಲೇರೆ ಅಕ್ಲೇನೆ ಮಿತ್ತ ಚಾವಡಿಗೆ ಲೇತೊಂದುಲ್ಲ ಇದ ಈ ಲೇಸು ಪುರ್ಲಾಡು ನಾಡ ಬಹುಶಃ ಉವೇ ರೀತಿದ ಅಂಜಿ ಇಂಜಿ ಅವಂದ ಲತ್ತದ ತೂಂಕುದು ಅಜತ್ತದು ಉಂಚಿಲ ಮಾಲಂದ ಒಂದಂದ ನಂಗೆ ತೀರ್ಪುಗಾರಿಯರ 3 ಜನ ವಿಶೇಷವಾದ ಚುತ್ತಿನ ತೀರ್ಪುಗಾರಿಯರನ್ನ ಕ್ಲೋಲೇರೆ ಅಕ್ಲೇನೆ ಮಿತ ಚಾವಡಿಗೆ ಲೇತೊಂದುಲ್ಲ ಒಂಜಿ ನಮ್ಮ ತುಳುತ ಮಲ್ಲ ವಿದ್ವಾಂಸರು ಆತ ತಂದ ಪಿಲಿತ ಬಗ್ಗೆ ಎಡ್ಡ ಪೊಲ ಬಿತ್ತಿನಾರೆ ಓಲು ತತ್ತನ್ನಲ ಅವಿನೆ ಸರಿ ಮಲ್ಪರ ಪಾತೆರಡು ಅಕ್ಲೆಗೆ ಉಜಾತ ಪ್ರೇರಣೆ ಕೊಡ್ಪುಣ ಚಿತ್ತಿನಾರೆ ಶಿವತ
ಕೆ ಪೇಜಾವರ ಮಾಸ್ಟರ್ನ ಮೊಟ್ಟುಗುಲೇರೆ ಅರೇನೆ ನಿಗಳ ಮಾತೇನಲ್ಲ ಜೋರಾಯಿನ ತಾಟಿದ ಹೊರಟು ಮಿತ್ತ ಚಾವಡಿಗೆ ಎದುಕೊನೊಂದಿಲ್ಲ ಶ್ರೀಯುತ ಕೆ ಪೇಜಾವರ ಮಾಸ್ಟರ್ ಮಿತ್ತ ಚಾವಡಿಗೆ ಬರಡು ಒಂಜಿ ಬಲೆ ಪುರ್ಪನ ಅರೆಗೆ ಕುರ್ದು ಅರೆನೆ ಈ ಲೇಸಗೆ ಮೋಕೆಡೆ ಎದುಕೊನಡು ರಾಕೇಶ್ ಕಾಂಚನ್ ಮೇರೆ ಚಾವಡಿಗೆ ಬತ್ತದೆ ಶ್ರೀಯುತ ಕೆ ಪೇಜಾವರ ಮಾಸ್ಟರ್ಗೆ ಪುರ್ಪನ ಕುರ್ದು ಈ ಲೇಸಗೆ ಮೋಕೆಡೆ ಎದುಕೊನಡು ಅಜನೆ ಕುಡಂಜಿ ತೀರ್ಪುಗಾರರಾದೆ ನಮ್ಮ ಈ ಕಡೆ ನಮ್ಮ ಬಿನ್ನೀರು ಬಂಡೇರು ಜಿ ವಾಹಿನಿಡು ನಡತಿನ ಚುತ್ತಿನ ಡ್ಯಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ನಮ್ಮ ಊರದ ಪುಗಾರ್ಸಿನ ದೇರ್ತು ಪತ್ತಿನಾರು ಆತ ತಂದ ಸುಮಾರು ವರ್ಷ ಪಿಲಿವೇಶನ್ ಪಾರ್ದು ಬಗೆ ಬಗೆತ ಮಲಕಲಿನ ಪೂರ ತೋಜಾದ ಕೊಡ್ತೀನಿ ಚುತ್ತಿನಾರು ಶ್ರೀಯುತ ಕಿಶೋರ್ ಅಮನ್ ನಿಕ್ಲ ಕೈತಾಟಿದ ಹೊರಟಾರೆಲ್ಲ ಮೋಕಿಡು ಎದುಕೊನೊಂದಿಲ್ಲ ಕಿಶೋರ್ ಅಮನ್ ಮೇರೆ ಇನಿತ ಈ ತೀರ್ಪುಗಾರರನ್ನ ಪೀಠದ ಆರ್ಲ ಒಳಗಾದ ತೀರ್ಪುನು ಕೊರಿಯರಬಲ್ಲೇರು ಸ್ವಲ್ಪ ಮೊದಲ ಕುಡಂಜಿ ತೀರ್ಪುಗಾರರು ಮೂಜಿ ಜನ ತೀರ್ಪುಗಾರರನ್ನಕ್ಕೂ ಐಟು ಕುಡಂಜಿ ಜನ ತೀರ್ಪುಗಾರರು ನಮ್ಮ ಉಡುಪಿದ್ದಾರೆ ಸುಮಾರು 40 ಸರ್ತಿ 40 ವರ್ಷದಲ್ಲ 40 ವರ್ಷ ಮುಟ್ಟ ಆಗೋದನ್ನ 40 ಸರ್ತಿ ಯಾರು ಪಿಲಿಪಾಡಿನಾರ ಆತ ತಂದೆ ಸುಮಾರು ವರ್ಷದ್ದು ಪಿರಾವು 15 ಫೀಟ್ ಮರಕಾರು ಪಾರ್ದು ಮಲಕ ಮಲ್ತಿನ ಚಿತ್ತಿನ ಉಡುಪಿದ ಸುರುತ ಪಿಲಿಂದ ಬನಲಿ ಶ್ರೀಯುತ ಸುಧಾಕರ್ ಕೆರೆ ಬೈಲು ನಮ್ಮಟ್ಟುಗುಲ್ಲೇರೆ ಸೊ ಮೇರೇನೆ ಮಿತ್ತ ಚಾವಡಿಗೆ ಎದುಕೊನೊಂದಿಲ್ಲ ಮೊದಲ ಸುಮಾರು 40 ಸರ್ತಿ ಪಿಲಿ ಪಾರ್ದು 14 ಫೀಟ್ ಮರ ಕಾಲಡು ಮಲಕ ಪಾಡಿನ ಚುತ್ತಿನ ಉಡುಪಿದ ಪಿಲಿ ಸುಧಾಕರ್ ಬೈಲಕೆರೆ ಸುಧಾಕರ್ನೇ ಆರ್ಲ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಉಪ್ಪುವೇರೆ ಸ್ವಲ್ಪ ಮೂಜಿ ಜನ ತೀರ್ಪುಗಾರರನ್ನ ಕ್ಲೋಲೇರೆ ನಿಖಲೆಗೆ ಅಲ್ಪ ಪೀಠ ಸಿದ್ಧ ಆತಂಡೆ ದೈದ ಆ ಪೀಠಡ್ ಓಲಗಾದ ದುಮ್ಮುದ ಲೇಸುನು ಇಂಗ್ಲೆಗೆ ಪುರ್ಲು ಮಂತು ಕೊರಡು ಪುನ್ನುಲಿನ ಪಿಲಿಗೊಬ್ಬು 2024 ತಂಡೋಲರ ನಡು ನಡುಪುನ ಚುತ್ತಿನ ಪಂಥ ಬಂದುಲ ಬದಲಾಯಿತ ಒಟ್ಟಿಗೆ ಇನಿತ ಪುನುಲಿನ ಪಿಲಿಗೊಬ್ಬದ ಈ ಲೇಸಡಿ ಸುಮಾರು ಜನ ಬಿನ್ನೇರ್ನಕುಲು ನಂಗೆ ಜೊತೆ ಆಯರವುಲೇರೆ ಚಲನಚಿತ್ರ ಕಲಾವಿದರನಕುಲು ನಂಗೆ ಜೊತೆ ಆಯರವುಲೇರೆ ಸೊ ಮೊಗಲು ಮಾತ ಮಿತ ಚಾವಡಿ ಬರೆಯರುಲೇರೆ ರಂಗಭೂಮಿದ ಕಲಾವಿದೆ ಶ್ರೀಯುತ ಜಿತೇಶ್ ಉಳಿಯ ಇತ್ತನೆ ಬತ್ತು ಸೇರೊಂದೇರೆ ಅರೆಲ್ಲ ಮಾತೇನ ಪರವಾದ ಮೋಕೆಡೆ ಎದುಕೊಂದಿಲ್ಲ ಅಷ್ಟೇ ಒಂಜಿ ಕನ್ನಡ ಸಿನಿಮಾ ಲಂಡನ್ ಕೆಫೆ ಪನ್ಪುನ ಚಿತ್ತಿನ ಸಿನಿಮಾದ ಒಂಜಿ ಕವಿಶ್ ಶೆಟ್ಟಿ ಮೇರೆ ಅಭಿನಯ ಮಲ್ತಿನ ಚುತ್ತಿನ ಆಪರೇಷನ್ ಲಂಡನ್ ಕೆಫೆ ಪನ್ಪುನ ಚುತ್ತಿನ ಒಂಜಿ ಸಿನಿಮಾ ಬಂದುಲೆ ಬಾರಿ ಪುರ್ಲದ ಸಿನಿಮಾ ಐನಾತು ಬೇಗ ನಮ್ಮ ದುಂಬ ತಿಕ್ಕಡು ಬರಿಯರ ಉಂಡು ಲಂಡನ್ ಕೆಫೆ ಸಿನಿಮಾ ಕನ್ನಡ ಸಿನಿಮಾ ಬಹುಶಃ ಈ ಒಂಜಿ ಸಿನಿಮಾಡ್ ನಮ್ಮ ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಗಾಡ್ಲ ಒಂಜಿ ಅಭಿನಯ ಮಲ್ತದೇರೆ ಆರ್ಲ ಒಂಜಿ ಪಾತ್ರನ ಪುರ್ಲುಡು ಮಲ್ತದೇರೆ ಸಂಚಿತ್ತಿನ ಲಂಡನ್ ಕೆಫೆ ಆಪರೇಷನ್ ಲಂಡನ್ ಕೆಫೆ ಪನ್ಪುನ ಚಿತ್ತಿನ ಸಿನಿಮಾ ಐನಾತು ಬೇಗ ಬರೆಯರುಂಡು ಐತ ಒಂಜಿ ಪುರ್ಲುದ ಟ್ರೈಲರ್ ಐತೆ ಪ್ಲೇ ಆಯರುಂಡು ಮಾತೆರ್ಲ ಒಂಜಿ ಟ್ರೈಲರ್ ತೂಕ ಐತ ನಾಯಕಿಯರೇ ನಮ್ಮೊಟ್ಟಿಗೆ ಕವಿಶ್ ಶೆಟ್ರ್ ದದಿದೆ ಮಿತ್ತ ಚವಡಿ ಬರಡು ಕವಿಶ್ ಶೆಟ್ರ್ ಮೊದಲವರ ಜೋರಾಯಿನ ಕೈ ತಾಟಿದ ಹೊರಟು ಬಹುಶಃ ನಮ್ಮ ಒಂಜಿ ಪುರ್ಲದ ಸಿನಿಮಾನ ಮೊಡೆದು ನಂಗೆ ಬರ್ದೇರೆ ಲಂಡನ್ ಕೆಫೆ ಪನ್ಪುನ ಚುತ್ತಿನ ಆಪರೇಷನ್ ಲಂಡನ್ ಕೆಫೆ ಈ ಸಿನಿಮಾನ ಮೊಡೆದು ಕೊಡ್ತಿನ ಚುತ್ತಿನಾರೆ ನಮ್ಮ ಐತ ನಾಯಕಿ ನಟೆ ಕವಿಶ್ ಶೆಟ್ಟಿ ನಮ್ಮ ಒಟ್ಟುಗುಲೇರೆ ಅರೇನೆ ಮಾತಿನ ಬರವಾದ ಮೋಕೆಡು ಇದಕ್ಕೊಂದೊಂದು ಅಲ್ಡ ಬೊಕ್ಕ ಪಾತಿರುವೆ ಐತೆ ಸುರುಕಾದೆ ಈ ಸಿನಿಮಾದ ಒಂಜಿ ಇಲ್ಲಿಯ ಪೋಲಬು ಟ್ರೈಲರ್ ನಮ್ಮ ತೂಯರವುಲ್ಲ ಟ್ರೈಲರ್ ಪೀಸ್ ಅಜನೆ ಸುರುತ ಪುನುಲಿನ ಪಿಲಿಗೊಬ್ಬುಡು ಪಾಲು ಪಡೆಪುನ ಚುತ್ತಿನ ಗುಂಡಲಿಕೆ ಫ್ರೆಂಡ್ಸ್ ದ ಪಿಲಿಕುಲು ಐನಾದು ಬೇಗ ರೆಡಿ ಅವಡು
ಜಗ ಆಪರೇಷನ್ ಲಂಡನ್ ಕೆಫೆ ಮನ್ಪುನ ಚಿತ್ತಿನ ಒಂಜಿ ಸಿನಿಮಾ ಬಹುಶಃ ಆಜಿ ಭಾಷೆಯಲ್ಲಿ ಬರೋದು ಮೊದಲ ಪ್ಯಾನ್ ಇಂಡಿಯಾ ಮೂವಿ ಆದ ನೀವು ಒಂಜಿ ಸಿನಿಮಾನ ಮೊಡೆದು ಕನ್ನದೇರೆ ಐನಾತು ಬೇಗ ಒಂದುವೆ ನವೆಂಬರ್ ಬಿಡುಗಡೆ ಆಯಿರುಪ್ಪುನ ಚಿತ್ತಿನ ಒಂಜಿ ಪುರ್ಲುದ ಆಜಿ ಭಾಷೆದ ಸಿನಿಮಾ ಆಪರೇಷನ್ ಲಂಡನ್ ಕೆಫೆ ಲೈಟ್ಸ್ ಆಫ್. लाल सलाम This is most dangerous and very confidential undercover operation. ಬಂದುಲೆ ಆಜಿ ಭಾಷೆಡು ಬರ್ಪುನ ಚಿತ್ತಿನ ಪ್ಯಾನ್ ಇಂಡಿಯಾ ಮೂವಿ ಸಿನಿಮಾ ಹೊರ ನಿಖಲ ಜೋರಾಯಿನ ಕೈತಾಟಿದ ಆಶೀರ್ವಾದ ನಮ್ಮ ನಾಯಕ ನಟೆ ಕವಿ ಶೆಟ್ರ್ ನಮ್ಮ ಒಟ್ಟುಗುಲೇರಿ ಸರ್. ಈ ಸಿನಿಮಾದ ಬಗ್ಗೆ ಸಿನಿಮಾ ನವೆಂಬರ್ ಅಲ್ಲಿ ನಾವು ರಿಲೀಸ್ ಮಾಡ್ತಾ ಇದ್ದೀರಾ. ಸೊ ನಮ್ಮ ಎಲ್ಲರ ಪರವಾಗಿ ನಿಮಗೆ ಶುಭಾಶಯವನ್ನು ಸಲ್ಲಿಸ್ತಾ ಇದ್ದೀವಿ. ಸೊ ಈ ಸಿನಿಮಾದ ಬಗ್ಗೆ ಒಂದೆರಡು ಮಾತು ನಮ್ಮ ಪ್ರೇಕ್ಷಕರಿಗಾಗಿ. ಎಲ್ರಿಗೂ ಕೃಷ್ಣ ಜನ್ಮಾಷ್ಟಮಿಯ ಹಾರ್ದಿಕ ಶುಭಾಶಯಗಳು. ಹಾಗೆ ಈ ಒಂದು ವೇದಿಕೆಯಲ್ಲಿ ಈ ಒಂದು ಗ್ರೌಂಡ್ಗೆ ಇದ್ರ ಮೊದಲೇ ಸಲ ನಾನು ಇದ್ರ ಮೊದಲು ಒಂದು ಸಲ ಕ್ರಿಕೆಟ್ ಆಡ್ಲಿಕ್ಕೆ ಬಂದಿದ್ದೆ. ಫಸ್ಟ್ ಆಫ್ ಆಲ್ ಎಲ್ಲ ಹುಲಿ ವೇಷಧಾರಿಗಳು ಎಲ್ರಿಗೂ ಸಾರಿ ಹೇಳ್ತೀನಿ, ಯಾಕಂದರೆ ಇದ್ರ ಮೊದಲೇ ಇಂಟರಪ್ಟ್ ಮಾಡಿದ್ದಕ್ಕೆ. ಈ ಒಂದು ಸಿನಿಮಾ 6 ಲ್ಯಾಂಗ್ವೇಜಲ್ಲಿ ಬರ್ತಾ ಇದೆ. ನಮ್ಮ ತುಳು ಅರ್ಜುನ್ ಕಾಪಿಗಾಡ್ ಇರ್ಬೋದು, ಮೇಘಾ ಶೆಟ್ಟಿ ಇರ್ಬೋದು, ಹಾಗೆ ಹಿಂದಿ ಮತ್ತು ಮರಾಠಿ ಬೇರೆ ಲ್ಯಾಂಗ್ವೇಜಿನ ಒಂದಿಷ್ಟು ಕಲಾವಿದರು ಆ್ಯಕ್ಟ್ ಮಾಡಿದ್ದಾರೆ. ಸೊ ನವಂಬರಲ್ಲಿ ರಿಲೀಸ್ ಆಗ್ತಾ ಇದೆ. ನೀವೆಲ್ಲ ನೋಡಿ ಆಶೀರ್ವಾದ ಮಾಡಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಿ ಆಪರ್ಚುನಿಟಿ. ಥ್ಯಾಂಕ್ ಯು ಸರ್. ಸರ್ ಆಲ್ ದ ಬೆಸ್ಟ್ ಸರ್, ಗ್ರ್ಯಾಂಡ್ ಹಿಟ್ ಆಗಲಿ ಸಿನಿಮಾ. ಓಕೆ, ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೊ ಮಚ್. ಓಕೆ ಬನ್ನಿ ಒಂದು ನಿಮಿಷ. ಇವತ್ತಿನ ಕಾರ್ಯಕ್ರಮಕ್ಕೆ ಅತಿಥಿಗಳಾಗಿ ಆಗಮಿಸ್ಕೊಂಡಿದ್ದೀರಾ, ತಮಗೆ ವಿಶೇಷ ಧನ್ಯವಾದದ ಜೊತೆ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಇದರ ಪದಾಧಿಕಾರಿಗಳಿಂದ ಒಂದು ಗೌರವ ಅರ್ಪಣೆಯನ್ನು ಸಲ್ಲಿಸ್ಕೊಳ್ತಾ ಇದ್ದೀವಿ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೊ ಮಚ್. ಮೊದಲ ಸುಮಾರು ಜನ ವಿನ್ನೇರ್ನ ಕುಲನಕ್ಕೆ ಜೊತೆ ಆ ಒಂದು ಲೇರೆ ನನ್ನ ಮಂತು ಬರ್ತದೆ ಪೊನ್ನುಲಿನ ಪಿಲಿಗೊಬ್ಬುಗು ನಮ್ಮ ದುಂಬಡಿ ದಿಯಾರವುಲ್ಲ ಐರ್ದುಂಬು ಒಂಜಿ ಪಿಲಿ ಬಣ್ಣದಾನ ನಂಗೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಕುಡ್ಲಡ್ ಪಿಲಿನ ತೋಜಾದು ಕೊರ್ನ ಒಂಜಿ ಪೊರ್ಲುದ ಪಿಲಿ ಟೀಮನ್ನು ಕಟ್ಟೊಂದು ಪ್ರತಿ ವರ್ಷ ನಮ್ಮ ಕುದ್ರೋಳಿದ ಮಂಗಳೂರು ದಸರಾಗ ಪೊರ್ಲು ಕೂಟ ಒಂದು ಬತ್ತಿನ ಚಿತ್ತಿನ ಒಂಜಿ ತಂಡ ಇತ್ತು ನಂಡ ಅವು ಬರ್ಕೆ ಫ್ರೆಂಡ್ಸ್ ಆಯ್ತಾ ಸ್ಥಾಪಕ ಅಧ್ಯಕ್ಷರು ಶ್ರೀಯುತ ಯಜ್ಞೇಶ್ವರ ಬರ್ಕೆಯನ್ನು ಮಟ್ಟುಗುಲೇರ ಇವರ ಜೋರಾದ ತಾಟಿದವರು ಟರೇನೆ ಯೋಧನನ್ನು ಈ ಮಿತ್ತ ಚಾವಡಿಗೆ ಎದುಕೊಂದೊಂದಿಲ್ಲ ಅಂಚನೆ ಆಯ್ತಾ ಒಟ್ಟಿಗೆ ದೀಪಕ್ ಇರಲಿರಿ ಹರಗಲ ಸ್ವಾಗತ. ದೀಪಕನ್ನೇ ನಮ್ಮ ಕನ್ನಡ ತುಳು ಸಿನಿಮಾಡು ಅಭಿನಯ ಮಲ್ತಿನ ಚಿತ್ತಿನ ಕಲಾವಿದರಲ್ಲ ಅಂದೆ ಮಗಳಿಗೆ 2 ಜನಕ್ಕೆ ನಮ್ಮ ಕಿಶೋರ್ ಅಮನ್ ಮೇರೆ ಶಾಲು ಪದೆತ್ತದು ಅಂಚನೆ ನೆಂಪುದ ಕಾಣಿಕೆನೆ ಸಂದಾದ ಇಲೇಸಗ ಮೋಕೆಡೆ ಎದುಕೊನಡು. ಇದನ್ನ ಬಹುಶಃ ಪಿಲೀಟ್ ಮಸ್ತ್ ಪೊಲಬಿತ್ತಿನ ಚಿತ್ತಿನಾರು ದೇರ್ದನ್ನೇ ಇವನಿ ಪುಣ್ಣುಲಿನ ಬಿಲಿಗೊಬ್ಬು ಸುರುತ್ತ ಸರ್ದಿ ನಮ್ಮ ಉಡುಪಿಡು ಅಟ್ಟನೆ ಮಲ್ತಂದ ಈ ಲೇಸಕ್ಕೆ ಈರ್ನ ಎಡ್ಡೆಪ್ಪು ಗಣಿತವಾದ್ಲ ಬೋಡು ಒಂಜಿ 2 ಎಡ್ಡೆಪ್ಪುದ ಪಾತೆರ ಒಂಜಿ ಪಿಲಿವೇಷ ಬಂಡ ಒಂಜಿ ವರ್ಮನೊಂದು ವರ್ಷದ ಇತಿಹಾಸ ಉಂಡಿಗೆ ಪೇಜಾರ ಅದೇ ಎಂಕಲ್ ಮತ್ತೆ ಎಂಕ್ಲರ್ ತುಂಬ 6 ಪೇಜಾರಿಲ್ಲ ಅದಕ್ಕೆ ಮಾತ್ರ ಸಾಧಾರಣ ಎಂಕಲ್ ಮತ್ತೆ ಬೊಕ್ಕದಕ್ಕಲ್ ಆಡ ವಿಶೇಷ ಬಂಡ ನೆಟ್ ಒಂಜಿ ಅವೇನು ಕರೆಕ್ಟ್ ನಮ್ಮ ಪೊರ್ಲುಡು ಮುಂದುವರಿ ಅಡ್ಡೆ ಕೊಂಡೊಂಡ ನೆಟ್ ಒಂಜಿ ಬಲ ಉಂಡು ಬುಡ್ದು ಬಾಡುಜಿ ಪಂಡ ದೇವೇರ್ನ ವಾಹನತಿ
ಅಂಚ ಮಾತ ಒಂದು ಅದು ಒಂಜಿ ಪಿಲಿತೆಗೆ ಒಂಜಿ ಬಾತ್ ಗೌರವ ಅಂಚ ಇನ್ನು ಪೊರ್ಲುಡು ಎಡ್ಡೆಡು ಬಂತದ್ದು ಕೊನೊಂಡ ಅವು ನಮ್ಮನ್ನು ಗ್ಯಾರಂಟಿ ಎಡ್ಡೆ ಮನ್ಪುಂಡು ಮನ್ಪಿಟ್ಟು ಒಂಜಿ ರೆಡ್ಡು ಪಾತಿರ ಕಡಿತವಲ್ಲ ಈ ಸುರ್ತಿದ ಹದಸ್ದಾಗ ಹಿರೆಗೆ ಎಡ್ಡೆಪ್ಪನು ಸಂದಾಯತ ಮಲ್ತೊಂದು ಊಟ ಬತ್ತಿನೇಕೆ ಹಿರೆಗೆ ವಿಶೇಷ ಧನ್ಯವಾದ ದೀಪಕನ ಹಿರೆಗಿಲ ಸೊಲ್ಮೇಲು ಸಂದಾಯತ ಮಲ್ತೊಂದುಲ ಮೊದಲೇ ಕುಡಂಜಿ ಪುರ್ಲುದ ಚಿತ್ರತಂಡ ನಮ್ಮೊಟ್ಟಿಗೆ ಉಂಡು ಬಹುಶಃ ಮಿರನ ಪೊಲವು ಯಾನು ಮಲ್ಪೋಡು ಬಂದಿಜ್ಜಿ ಇನಿ ಕೊಡಿಕಡ ಶಿವದೂತ ಗುಲಿಗೆ ಪನ್ಪುನ ಚಿತ್ತಿನ ನಾಟಕದ ಉರುಟು ಅಬ್ಬರಡು ಮೆರಿಯೊಂದು ಪುನಾರೆ ಕಾಂತಾರಡು ಗುರುವೆಯಾದ ಅಭಿನಯ ಮಲ್ತದ ಮಾತೆನಲ ಉಡಲಗೆಂದಿನಾರೆ ಶ್ರೀಯುತ ಸ್ವರಾಜ್ ಶೆಟ್ಟರ್ ನಮ್ಮೊಟ್ಟುಗುಲೇರು ಅವರ ಜೋರಾದ ಕೈತಾಟಿದ ಉರುಟಾರಿನ ಮಿತ್ತ ಚಾವಡಿಗೆ ಎದುಕೊಂದೊಂದಿಲ್ಲ ಒಂಜಿ ನೆತ್ತರ ಕೆರೆ ಪನ್ಪುನ ಚಿತ್ತಿನ ಒಂಜಿ ಸಿನಿಮಾಡ ಮುಖೇನ ಕುಡೋರ ನಮ್ಮ ತುಂಬ ತಿಕ್ಕಡಿ ಬರೊಂದಿಲೇರೆ ಸ್ವರಾಜ್ ಶೆಟ್ರೆ ಇದಕ್ಕೆ ಈ ಲೇಸಿಗೆ ಮೋಕೆಡೆ ಎದುಕೊಂದಿಲ್ಲ ಇದು ಒಟ್ಟಿಗೆ ಈ ಸಿನಿಮಾದ ನಾಯಕಿ ದಿಶಾಲಿ ಪೂಜಾರಿ ನಮ್ಮೊಟ್ಟುಗುಲೇರೆ ದಿಶಾಲಿ ಇರ್ಲ ಮಿತ್ತ ಚಾವಡಿಗೆ ಬರಡು ರಡ್ಡು ಜನಲ ನಮ್ಮೊಟ್ಟಿಗೆ ಜೊತೆ ಆತೇರಿ ಬಂದಿಲ್ಲ ಒಂಜಿ ಪುರ್ಲುದ ಸಿನಿಮಾ ನೆತ್ತರ ಕೆರೆ ಪನ್ಪುನ ಚಿತ್ತಿನ ಸಿನಿಮಾ ಇತ್ತೆ ಚಿತ್ರೀಕರಣ ಅಂತಡುಂಡು ಸೊ ಏನಾತ್ ಬೇಗ ನಮ್ಮ ತುಂಬ ತಿಕ್ಕಡಿ ಬರೆಯರುಂಡು ಈ ಸಿನಿಮಾದ ತಂಡಗೆ ನಮ್ಮೊಟ್ಟಿಗೆ ಸ್ವರಾಜ್ ಅಂಚನೆ ದಿಶಾಲಿ ಮಕ್ಕಳು ಮಕ್ಕಳಿಗೆ ಕಿಶೋರ್ ಅಮ್ಮನ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಶಾಲು ಅಂಚನೆ ಒಂಜಿ ನೆಂಪುದ ಕಾಣಿಕೆನೆ ಸಂದಾವುನ ಮುಖೇನ ಆಗ್ಲೇನೆ ಈ ಲೆಸ್ಸಿಗೆ ಮೋಕೆಡು ಎದುಕೊಂಡು ಬಂದ ಅಭಿನಯ ತಂದುಲ್ಲ ಬದಲೆ ನೆತ್ತರಗೆರೆ ಪನ್ಪುನ ಚಿತ್ತಿನ ಒಂಜಿ ಸಿನಿಮಾನೆ ಬೊರ್ಲುಡು ಮೊಡೆತೇರು ಐತ ಮೊಡತಿನ ಚಿತ್ತಿನ ರೂಪನ ಇತ್ತ ನಮ್ಮ ತುಯರವುಲ್ಲ ಟ್ರೈಲರ್ ಐಬಕ್ಕ ಆಕಡ ಪಾತೆರಗದ ಐತ ನೆತ್ತರಗೆರೆ ಸಿನಿಮಾದ ಟ್ರೈಲರ್ ಪ್ಲೀಸ್ దాదండి ల్యాండా ಒಂಜಿ 2 ನಿಮಿಷ ಅವು ಪ್ಲೇ ಆವು ಐದು ತುಂಬು ಬಹುಶಃ 2 ಜನ ಬಲೆ ದಿಶಾಲಿ ಬಲೆ ದಬ್ಬ ಸ್ವರಾಜ್ಯರ್ನ ಪೊಲಬು ಮಾತೆರೆಗಳ ಉಂಡು ದಿಶಾಲಿನ ಪೊಲಬು ಬಹುಶಃ ಮೂಲು ತಿನ್ನಕ್ಲೆಗೆ ದೊಡ್ಡನ್ನ ಗುಡ್ಡದಕ್ಲೆಗೆ ಮಾತೆರೆಗಳ ಗೊತ್ತುಪ್ಪು ದಬ್ಬನಾಗ ಮೂಲೆ ಪುಟ್ಟು ಬಲ ತಿನ್ನಾರೆ ಇತ್ತೆ ಅಂಬಾಗಿಲುಡು ಉಪ್ಪಿನಾರು ಆತ ತಂದ ಬೆದರಡು ನಡತಿನ ಚಿತ್ತಿನ ಒಂಜಿ ಮಲ್ಲ ಫ್ಯಾಷನ್ ಶೋ ಕಾಂಪಿಟೇಷನ್ ಆರು ಸುರೂತ ಇನಾಮು ಗೆಂದದು ಈ ಒಂಜಿ ಊರುಗು ಪುದಾರು ಕಂತಿನಾರು ಇನಿಕನಗ ಒಂಜಿ ಪೊರ್ಲುದ ಸಿನಿಮಾದ ಮುಖೇನ ಚಿತ್ರರಂಗಗಳ ಪಾದಾರ್ಪಣೆ ಮಲ್ತಿದ್ದಾರೆ ಅಂಚಾದು ಪುನಗ ಈ ದೊಡ್ಡನ್ನ ಗುಡ್ಡದಕ್ಕೂ ಮಾತೆಲ್ಲ ನಿಖಲ ಒಂಜಿ ಜೋರಾಯಿನ ಕೈ ತಾಟಿದ ಆಶೀರ್ವಾದ ಸಂದೇತ ಅನ್ಬೋದು ಈ ಸೊಲ್ಮೇಲು ನಮ್ಮ
aldan pati ragate baga dada anpun ponnul na pili gobu ponnul suru ajade suru kade dishali ir manodu ee lesada bage baka irna bage cinema da bage ಮಾತೆರೆಗ್ಲ ಸೊಲ್ಮೆಲು ಅಂಚನೆ ಕೃಷ್ಣ ಜನ್ಮಾಷ್ಟಮಿ ಪರ್ಬದ ಮಾತೆರೆಗ್ಲ ಸೊಲ್ಮೆಲು ಎಡ್ಡೆ ಅಬೌಡ್ ಅಂಚ ಯಾನ್ ಇನಿತ್ತ ದಿನ ಮಸ್ತ್ ಖುಷಿ ಟುಲೆದ ಪಂಡ ಯಾನ್ ಒಂದುವೆ ಊರುಡು ಇತ್ತಿನಾಲೆ ಅಂಚ ಒಂದುವೆ ಜಾಗಡ್ ಮುಲ್ಪ ಸ್ಟೇಜ್ ಉಲ್ಲೆ ಪನ್ಪಿನ ಒಂಜಿ ಮಸ್ತ್ ಖುಷಿ ಆವೊಂದುಂಡು ಅಂಚನೆ ಎಂಕಲ್ಲ ಮೂವಿ ನೆತ್ತೆರೆಕೆರೆಗೆ ಒಂಜಿ ಬೇತೆ ಮಟ್ಟದ ಮೂವಿ ಅಂಚ ಐಕ್ ಸಪೋರ್ಟ್ ಮಲ್ಪೋಡು ಪನ್ಪಿನ ಏನೊಂಜಿ ಒಂದು ಅಂಚನೆ ಎಂಕೆಲ್ಲ ಮೂವಿ ಅಂದತ್ತು ಬೇತೆ ತುಳು ಮೂವಿಗ್ಲ ನಿಕ್ಕೆಲ್ಲ ಸಪೋರ್ಟ್ ಮನ್ಪ್ಲೆ ತುಳುನ್ ಗೆಂದಾಲೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸಲ್ಮೇಲು ಅಜರೆ ಟ್ರೈಲರ್ ರೆಡಿ ಉಂಡು ಅವೇನು ಸೂದು ಬೊಕ್ಕ ಸ್ವರಾಜ್ ಶುಟ್ರಡ ಪಾತಿರಗತ್ತೆ ಅವನುಗ ಮೂತ್ತೆರಕೆರೆ ಸಿನಿಮಾದ ಟ್ರೈಲರ್ ಲೈಟ್ಸ್ ಆಫ್
ಈ ಪೊರ್ತುಗು ಸ್ವರಮನ್ಮತೆ ಅರ್ನ ಬಾಯ್ಡು ಮುಗುರನ ಅಂಚಿನ ಪೊರ್ಲ ಪೊರ್ಲ ಪದಕಲನ ಸಾಹಿತ್ಯ ಕೇಂದ್ರಗ ನಮ್ಮ ಮಾತುಗಳ ಕೆವಿ ಇರ್ಮನೆ ಆದಿಪ್ಪನ ಅಂಚನ ಈ ಪೊರ್ತುಡು ದೊಡ್ಡನೆ ಗುಡ್ಡನೆ ಸೇರಿದಿನ ಅಂಚನ ಮಾತುಗಳ ಜೋರಾಯಿನ ಅಂಚನ ಕೈ ತಾಟಿ ತೊಟ್ಟಕೋ ಎದುಕನೋಗ ವಿಜಯ್ ಮಧುರಾಜ್ ಕುರುಪುರ ವಿಜೇತ ಅರಿ ಪೊರ್ಲುಡು ಪಾತಿರಿ ಥ್ಯಾಂಕ್ ಯು ವೆರಿ ಮಚ್ ವಿಜೇತ ವಿಜೇತ ಕನ್ನಡದ ಪಾತ್ರ ನಮ್ಮ ಅಪ್ಪೆ ಭಾಷೆ ತುಳುಗಟ್ಟೆ ಪಾತ್ರ ನಮ್ಮ ಎಂಕಲ್ ಆದ್ಯ ಕರ್ತವ್ಯ ಬಂದಿ ಎನ್ನೊಂದು ಮುಕ್ಕೋಟಿ ದೇವರನ್ನು ಸುಗಿ ತಂದು ಸಂಸ್ಕಾರ ಸಂಸ್ಕೃತಿಯನ್ನು ಲೋಕಗೂ ಪರಡೊಂದು ಮುಕ್ಕೋಟಿ ದೇವರನ್ನು ಸುಗಿ ತಂದು ಸಂಸ್ಕಾರ ಸಂಸ್ಕೃತಿಯನ್ನು ಲೋಕಗೂ ಪರಡೊಂದು ಬದುಕಿದ ತಾದಿದ್ದ ಮೂಲ ಅರ್ಥನ ಕಲ್ಪಾಣಿ ಚಿತ್ರನ ಧರ್ಮವು ಪಂದು ಕೇಂಡ ಅವು ನಮ್ಮ ಸನಾತನ ಹಿಂದೂ ಧರ್ಮ ಆ ಚಿತ್ರನ ಹಿಂದೂ ಧರ್ಮಡಿ ವಿವಂಚಿ ಕಾರ್ಯಕ್ರಮ ಬಾರಿ ಪೊರ್ಲ ಕಂಡಡಿ ಶುರುವಾದ ಆತೆ ಪೊರ್ಲುಡು ಮುಗಿತಲ್ಲ ತೋಡಾಂಡ ಮಾತ ವಿಘ್ನಲ್ಲ ತಟ್ಟು ಪಾರೋಣ ಚಿತ್ರ ಮಮಲ್ಲ ದೇವರೇ ಸುರುತ ಪೂಜೆನ ಸ್ವೀಕಾರ ಮಾಡಿದ ಚಿತ್ರ ದೇವರವು ಮಹಾಗಣಪತಿ ದೇವರಿಗೆ ಆ ಮಹಾಗಣಪತಿ ದೇವರನ ಅನುಗ್ರಹ ನಟ್ಟೊಂದು ತುಳುನಾಡನ್ನೇ ಕಾಪುದಿದ ರಕ್ಷಣೆ ಮಾಡಿದ ಚಿತ್ರ ಮಾತ ದೈವ ದೇವರನ ಅನುಗ್ರಹ ನಟ್ಟೊಂದು ಪೊಡವಿಗಡೆಯೇ ಶ್ರೀಕೃಷ್ಣ ಪರಮಾತ್ಮನ ಆಶೀರ್ವಾದ ಅನುಗ್ರಹ ನಟ್ಟದಿಂದ ಸಂಭ್ರಮದ ಉಡುಪಿದ ಪೊಣ್ಣುಲೇನ ಪಿಲಿಗೊಬ್ಬರು ರಡ್ಡು ಸರ್ ತಿರುವತ್ತನಲ್ಲ ನಾತು ಪೊರ್ಲಾವಡಾಂಡ ನಿಕಲ್ನ ಕೈಡಿತಿನ ಚಿತ್ರ ಮೊಬೈಲ್ ಪರ್ಸ್ ಟವೆಲ್ ಮಾತೆಲ್ಲ ಬರಿಕಿದೆ ದೇವರ ಕೊಡ್ತಿನ ಚಿತ್ರ ರಡ್ಡು ಕೈಟುವರ ಚಪ್ಪಾಳೆದ ಆಶೀರ್ವಾದ ಎಂಕೆಲ್ಲ ಕೆಬಿಕೆಲ್ಲ ಕೇಂದ್ರ ಬರಡೆ ಕುಡ್ಲಗಲ ಕೇಂಡ ಆಯ್ಕೊಂಜಿ ಶಕ್ತಿ ಇಪ್ಪುಣ್ಗೆ ಅವ್ ಬರ್ಪಿನೇ ದಾತಂದು ಕೇಂಡ ಉಡಲ ತಿಂಚಿ ಕೊರ್ಪಿನ ಅಂಚನ ಸ್ವರ ನಿಗಲ ಉಡಲಗ ಮುಟ್ಟಂಡ ಅವು ಕೇನು ಅಂಚನ ಸ್ವರ ಚಪ್ಪಾಳೆದ ತಾಟಿ ಅಂದು ಪನಂದು ಕಾರ್ಯಕ್ರಮನ ದುಮ್ಮುಕನ ನಿಪ್ಪನಂಚನ ಈ ಪೊರ್ತು ತುಳುನಾಡಿದ ಇತಿಹಾಸ ಸುರೂತ ಸರ್ತಿ ಪನ್ನೊಲಿ ನಮ್ಮ ಉಡುಪಿಡಿ ಈ ಸರ್ತಿ ಪೊನ್ನೊಲಿನ ಪಿಲಿಗೊಬ್ಬು ನಡತೊಂದು ಪುನಃ ಒಬ್ಬ ಬಾರಿ ಉಡುಪಿದಾಗ್ಲಿಗೆ ಬಾರಿ ಪೆರ್ಮೆ ಆಯ್ತು ಒಟ್ಟಿಗೆ ಖುಷಿತ ವಿಚಾರ ಬಂದ ಚಿತ್ರ ಪೆರ್ಮೆ ನಮ್ಮ ಕಾಂಡ ಅವತ್ತು ಒಟ್ಟಿಗೆ ನಮ್ಮ ಈ ಕಾರ್ಯಕ್ರಮ ಆಯೋಜನೆ ಬಂದಿನ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನ ಗುಡ್ಡ ಐತೆ ಒಟ್ಟಿಗೆ ಸಾರಥ್ಯನ ವಹಿಸೊಂದಿನ ಅವು ಬೇತೆ ಇರಲತ್ತ ನಮ್ಮ ಆರ್ಕೆ ಎಂಟರ್ಟೈನರ್ಸ್ ಅಕ್ಲಿಗೆ ಪುರ್ತನೆ ಎಂಕುಲು ಸೊಲ್ಮೆನೆ ಸಂದಾಯಿತ ಮಲ್ತಂದು ಇಕಡೆ 4 ಗಂಟೆ ದಿಂಚ ಮುಲ್ಪ ಕಾತೊಂದುಲ್ಲರಿ ಏಪಪ್ಪ ಪಿಲಿ ನಮ್ಮ ವೇದಿಕೆಗೆ ಬರ್ಪೇರು ಬಂದು ಆ ಪಿಲಿಕ್ಲೇನಿತ್ತೆ ಕಣ್ಣು ದಿಂಜವನ ಚಿತ್ರ ಬರ್ತು ಅವೆಡ್ತು ತುಂಬು ನಮ್ಮ ತೀರ್ಪುಗಾರಿಕೆದ ಗದ್ದಿಗಿಡುಗುಲ್ದಿನ ಚಿತ್ರ ಮಾತ 3 ಜನ ತೀರ್ಪುಗಾರರಲ್ಲಿ ಪೊರ್ತುಡು ಸಾವಿರ ಸೊಲ್ಮೆನೆ ಸಂದಾಯಿತ ಮಲ್ತಂದು ಸುರು ಮಲ್ಪೆರ ನಿಕಡ ರಡ್ಡು ಜನಟಲ ಅನುವನು ಅಪ್ಪನ ತಂದು ಈ ಸರ್ತಿದ ಉಡುಪಿದ ಪೊಣ್ಣುಲೇನ ಪಿಲಿಗೊಬ್ಬು ರಡ್ಡು ಸಾರತ್ತ 24 ಸುರೂತ ತಂಡ ನಮ್ಮ ವೇದಿಕೆಗೆ ಲೆಪ್ಪುನ ಚಿತ್ರ ಬರ್ತು ವಿಜೇತ ಸುರೂತ ತಂಡ ಒಂದು ಪನೋಲಿ ಏನಂಕ ಸುರೂತ ತಂಡ ಪರೋಲಿ ಸುರೂಕ ನಮ್ಮ ಕಿಶೋರಣ್ಣ ನಾಲ್ಪ ಒಂಜಿ ಕುಲ್ಲಾಲೆ ತುಕ ಓಕೆ ಕಿಶೋರಣ್ಣ ನೀ ಬೂರ ಆಮೇಕೆ ಈಮೇಕೆ ಜರ್ಜ್ ಬೂರ ಓಕೆ ಮಾತ ಒಟ್ಟು ದೊಟ್ಟುಗೋ ಮಾಲ್ಪುನ ಅನ್ಸಿನ ಟೀಮ್ ನಂಬರ್ 1 ಅನ್ನ ಈ ಸ್ಟೇಜ್ ಗೆ ವೆಲ್ಕಮ್ ಮಾಲ್ಪುನ ಅನ್ಸಿನ ಪೊರ್ತು ಖಂಡಿತ ಆಂಡ ವೆಲ್ಕಮ್ ಮಾಲ್ಪನೋಡು ತುಂಬು ಅಗಲು ಈ ಸ್ಟೇಜ್ ಗೆ ಬರೋಡ ಆಂಡ ತಾಸದ ಪೆಟ್ಟುಗಕ್ಕೆ ಅಂಚಿನ ಮೈ ಇರುಮನೆ ಕೊರ್ಪಿನ ಅಂಚಿನ ನಮ್ಮೊಟ್ಟು ಮಾತುಗಳ ಇಪ್ಪನ ಅಂಚಿನ ಈ ಪೊರ್ತುಡು ಸೇರ್ದಿ ಕೂರ್ದಿನಗಲ ಗುಡಲದಿಂಚಿನ ಗಟ್ಟಿ ಆಯ್ನಂಚಿನ ತಾಟಿ ದೊಟ್ಟುಗು ವೆಲ್ಕಮ್ ಮಲ್ಪುಗ ಗುಂಡಲಿಕೆ ಟೈಗರ್ಸ್ ಕುಳ್ಳದ ಎಯ್ಯಾಡಿದ ಊರುಡ್ದ ಬೈದಿನ ಚಿತ್ತನ ನಮ್ಮ ಊರಿಗೂ ಕಾರ್ದಿನ ಚಿತ್ತಿನ ಸುರೂತ ತಂಡ ಪ್ರದರ್ಶನಗಳಿಗೆ ಪುಣ ಚಿತ್ರ ಬರ್ತದೆ ದಟ್ ಇಸ್ ನನ್ ಅದರ್ ದೇನ್ ಗುಂಡಲಿಕೆ ಟೈಗರ್ಸ್ ಫ್ರಮ್ ಎಯ್ಯಾಡಿ ಕುಡ್ಲ ಆನ್ ಸ್ಟೇಜ್
ವಾ ವಾ ಸರಿ ಸರಿ.
Last 5 minutes. Last 5 minutes. Last 5 minutes. Last 1 minute. Last 1 minute.
ಮ್ಯೂಸಿಕ್ ಪಾಡ್ಲಿ. ಕರಾವಳಿ ಕರ್ನಾಟಕದ ಗಂಡು ಕಲೆ ಪಂದು ಯಕ್ಷಗಾನ ಪಿಲಿಯೇಸ ಪನ್ಪ ಅಂಡ ಅವೇನ ಮೀರಿ ಸಾವನ ಶಕ್ತಿನ ತೋಜಾವರೆ ಇಂಕುಲು ಸೈ ಅಂದು ತೋಜಾಯನಂಚಿನ ಸುರುತ್ತ ತಂಡ ಗುಂಡಲಿಕೆ ಟೈಗರ್ಸ್ ಮಂಗಳೂರುದಗಳಿಗೆ ಒಂಜಿ ಜೋರ ಆಯನಂಚಿನ ಕೈತಾಟಿ ಕೊರಡು ಅಪ್ಪರದ ಬಬ್ಬರದ ನಲಿಕಿನ ತೋಜಾಯನಂಚಿನ ಗುಂಡಲಿಕೆ ಟೈಗರ್ಸ್ ಮಂಗಳೂರು ಬರಿ ಪೊರ್ಲುದ ಸುರುತ ಪ್ರದರ್ಶನಡೆ ಪೊನ್ನುಲಿನ ಪಿಲಿಗೊಪ್ಪುಗು ಬರಿ ಪೊರ್ಲುದ ಚಾಲನೆ ಕೊಡ್ತಾರೆ ನಮ್ಮ ಈ ಆಡಿದ ಕುಡ್ಲದ ತಂಡದ ಡೀಸ ಗುಂಡಲಿಕೆ ಟೈಗರ್ಸ್ ದಗಲು ಖುಷಿಯಾದಿತ್ತನವರ ಚಪ್ಪಾಳೆ ವಿಸಿಲ್ ಬೊಬ್ಬೆ ಮತ್ತು ಒಟ್ಟಿಗೆ ಬರಡೆ. ಥ್ಯಾಂಕ್ ಯು. ನನ್ನ ನಮ್ಮ ಮಾತಿರಲ್ಲ ಖುಷಿಯಾದಂದ್ರೆ ಅಂಡ ತೀರ್ಪುಗಾರರನ್ನ ತೀರ್ಪುಗಾರಿಕೆದ ಗದ್ದುಗೆದ ಪಾತಿರನ್ನ ಇಂಕಲು ಉಡಲ್ಗೆ ಕೇಳಿನ ಚಿತ್ರ ಬಿಡ್ತು ಸುರುಕಾದೆ ತುಳು ವಿದ್ವಾಂಸರು ಅವಿತ ಒಟ್ಟಿಗೆ ಅವೇತು ಪಿಳಿ ನಲಿಕೆದ ಒಂಜಿ ಪಂತಲು ಪಾಲ್ಪಡೆ ನರ್ಮಣದ ತಪ್ಪ ಒಂದು ಶ್ವೇತ ಕೆ ಪೇಜಾವರ ಗಿರ್ನ ಉಡಲದ ಪಾತ್ರ ಆಯ್ತು ಒಟ್ಟಿಗೆ ತೀರ್ಪುಗಾರಿಕೆದ ಪಾತ್ರ ಇಂಕಲ ತಂಡಗೆ ಮಧುರಾಜ್ ಎಂಕ್ಲೆಗೊಂಜಿ ಮಿತಿ ಕೊಡ್ತೀರಿ ಪಾತೆರಿಯರೆ ಇದೇ ಪಾತೆರೋಡು ಬಂದು ಅವಿ ಆಂಡ ಈ ಸುರುತ್ತ ಒಂಜಿ ತಂಡ ಏನು ಹಿಡ್ದವರು ಒಂಚೂರು ಜಾಸ್ತಿ ಪಾತೆರುವೇನೆ ಐದು ಬೊಕ್ಕ ಎಂಕಲ್ ಮಿತಿಟ್ಟೆ ಪಾತೆರೋದು ಪ್ಯಾಕಲ್ಡಲ್ಲ ಪಂಡ ಆರ್ಗನೈಸರ್ನಕಲ್ಲ ಪಂಡೇನೆ ಸುರುಟ್ಟು ಎಂಕೊಂಚೂರು ಜಾಸ್ತಿ ಒಂಜಿ ಪುರ್ತುಗೋರೋಡು ಒಂದು ದೇಪಂಡ ಅವು ಎಂಕಿಂದಲ ಬೋರ್ಡು ಬಕ್ಕ ಮಾತೆರೆಗಳ ಬೋರ್ಡು ಬಂದಲೆ ಸುರುಟು ಈ ಮಣ್ಣದ ಮಾಗಣದ ವಿಷ್ಣುಮೂರ್ತಿ ದೇವರಿಗೆ ತರಣಿ ತಗ್ಗವೇನೆ ಉಡುಪಿದ ಶ್ರೀಕೃಷ್ಣ ದೇವರನ್ನ ಪಾದ ಪತ್ತೊಂದುಲ್ಲೆ ಎನ್ನ ನಂಬುಲಿಗೆದ ಸತ್ಯ ಈಶ್ವರ ದೇವರನ್ನ ವರ ಪ್ರಸೋದರಪ್ಪ ಕಚ್ಚೂರ ಮಾಲ್ದಿನ ಪುಣ್ಯದ ಗರ್ಭಡು ಬುಡುದು ಕೋಡಿಕೊಂಡಾಲ ಕೊಡಗ ಬಣ್ಣೆರಣ ಜಾಗಡು ಬುಲೆನ ಮಮಲ ಸತ್ಯ ಕೋರ್ದಬ್ಬು ಬಡಕಾಯಿ ಬಾರ್ಕೂರುಡ್ದು ತೆನಕಾಯಿ ನೀಲೇಶ್ವರ ಮುಟ್ಟ ಅವೇತೋ ಸಹನ ಮುಂಡಿಗೆರಡು ಉದ್ದೀಪನ ಮತ್ತೊಂದು ನಂಬಿಚಿತ್ತಿ ಭಕ್ತರಿಗೆ ಕರಿಗಂಧದ ಇಂಬುಗುರು ಪಿಚ್ಚಿತಿಯನ್ನು ನಂಬುಲಿಗೆ ಸತ್ಯ ಬಬ್ಬು ಸ್ವಾಮಿಗೆ ಯಾನು ಮೊರಂಪಟ್ಟು ಬುರೊಂದುಲ್ಲೆ ಇನ್ನು ಪಣಂಬೂರು ಪಟ್ಟ ಸಾಲ 7 ಕೊಪ್ಪದ ಕೊರಗೇರಿ ಅಳಿದು ಪೊಯ್ಯಿನ ಚಿತ್ರ ಪೊರ್ತುಡು ಬೊಳ್ಳಂಗೇರ್ದ ತುದ್ದತ ಪೊಯ್ಯಿನ ಅರಿந்து ಮಲ್ತಿನ ಸತ್ಯ ತೆಂಡದ ಕಾಯಿನ ತರೈಂದು ಮಲ್ತಿನ ಸತ್ಯ ಕೊರಗಜ್ಜಗೆ ಯಾನು ಬೊಕ್ಕವರೆಯನ್ನ ಭೂಮಿಗೆ ಮುಂಡುನ ತಾಗ ಒಂದು ಬಂದಲ ಈ ಒಂಜಿ ರಡ್ಡು ಪಾತ್ರದಂದು ಕೇಂಡ ಬಾರಿ ಪುರ್ಲ ಕಟ್ಟದ ಕಂಟದ ಅಟ್ಟನೆ ಇರುವೆರುಲ್ಲರಿ ವಿಜೇತ ಉಲ್ಲೇರಿ ಆಯ್ತೇನೆ ಮಧುರಾಜ್ ಉಲ್ಲೇರಿ ನಿಖಿಲಿಗೆ ಅತ್ತಂದಂಡ ಎಂಕುಲ್ ಮುಲ್ಪ ತೀರ್ಪುಗಾರಿಕೆಗೆ ಮಾತ್ರ ಕುಲ್ತೀನಿ ಅಲ್ಪ ಏರು ಏತು ಎಂಚೋ ಗೊಬ್ಬುತ್ತೀರು ಬಂದು ಅವೇನು ತೂಪಿನ ಕಣ್ಣುಲು ಅವೇನು ಬಾರಿ ಪೊರ್ಲುಡು ಅಕಲು ಅಳತೆ ಮಲ್ಪೇರಿ ಎಂಕುಲು ನಾಮಕಾವಸ್ಥೆಗೆ ಬಂಡ ಅವೇನೊಂದು ಅಜ್ಜಪ್ಪ ಬಂದು ಎಂಕಲಿನ ಏನೊಂದು ಮಿತಿ ಉಂಡು ಆ ಮಿತಿ ನಡುಟು ಅಕಲ ಪೌಲ ಎಂಚತ್ತನು ಅಕಲ್ನ ರಂಗಿ ಎಂಚತ್ತನು ಐದು ಪಕ್ಕ ಅಕಲ ನಲಿಕೆ ಎಂಚಂಡು ಅಕಲ್ನ ಸಾಂಪ್ರದಾಯಿಕ ಬದ್ಧತೆ ಉಂಡ ಅತ್ತಂದ ಅಕಲ ಹೊಂದಾಣಿಕೆ ಸರಿ ಉಂಡ ನೀನು ಪೂರತ್ತು ಒಂದಿಲ್ಲ ಈ ಒಂಜಿ ಟೀಮು ಬಾರಿ ಅದ್ಭುತವಾದ ಮಲ್ತಿದ್ದೇರು ದಯಮಲ್ತು ಒಂಜಿ ಜೋರು ದಾನಿಕಲ್ನ ಇಕ್ಕೈ ತಾಟಿ ಬೊಟ್ಟೋಡು ಬಂದಕ್ಕೆ ಏನೊಂದಿಲ್ಲ ನನ್ನೊಂಜಿ ವಿಚಾರದಾದಂದು ಕೇಂಡ ನಂಗೆ ಪಿಲಿ ನಲಿಕೆ ಪಡಿಸಾತಿಗೇನೆ ಯಾನ್ ಬಡಕಾಯಿ ಬಾರ್ಕೂರು ತನಗೆ ನೀಲೇಶ್ವರ ಮುಟ್ಟ ಮುಡ ಗಟ್ಟದ ಬರಿಡ್ದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ ಅವೇತೋ ಪಿಲಿ ನಲಿಕೆ ಅಂತ ಪಾಲ್ದೆ ತೊಂದಿನಿ ಆಂಡ ಇನಿ ಪೊಣ್ಣುಲ್ನ ರಂಗು ಪಾಡ್ದಿನ ಪಿಲಿನ ಬೇತಸ ಪೊರ್ತರು ತೂತಂದಂಡಲ ಇನಿ ಒಂಜಿ ಶಿಸ್ತುಬದ್ಧವಾಯಿನ ಅತ್ಯಂತ ಹೊಂದಾಣಿಕೆಯುಕ್ತವಾಯಿನ ಚಿತ್ರ ತಂಡ ನಮ್ಮ ಈ ವನಿತ ಸುರುತ್ತ ತಂಡ ಅಂತ ಪಣ್ಯರ ಗುಂಡಲಿಕೆ ನೇಂಜಿನ ಪುದಾರೆ ಎಯ್ಯಾಡಿ ಗುಂಡಲಿಕತೆ ಸರಿ ನಿಕ್ಲೆಗೆ ಸೊಲ್ಮೇನ್ ಸಂದೇಹ ಮಲ್ಪ ನಾನು ಒಂಜಿ ತಾಸೆ ದೋಲ್ದಕ್ಲೆ ಒಂಜಿ ಎಲ್ಲೇ ಇನ್ಫಾರ್ಮೇಷನ್ ದಯಮೇಲೆ ತಪ್ಪು ತೆರಿಗೆ ನೋಡ್ತಿ ಆ ತಾಸೆ ಎಡ್ಡೆ ಬಾರಿ ಸೋಕು ಬಿಟ್ಟಿದ್ದಾರೆ ಆ ಬೋಲದ ಪಿರೋದ ಚಾಪುದ ಡುಮ್ ಗುಂಡತೆ ಅವು ಎಂಕ್ಲಿ ಸರಿ ಕೇನುಡು ಅವು ಒಂಚೂರು ಒತ್ತುವರ್ ಜಾಸ್ತಿ ಅಣ್ಣ ಬೇಜಾರು ನೋಡ್ಪಚ್ಚಮ್ಮ ದೋಲ್ದಾರಿ ದಯಪಂಡ ಅವು ಇರ ನೆಟ್ ಮೈಕಡ್ ಸೌಂಡ್ ಬಾಕ್ಸ್ ಬಂದಾಗ ಆಯ್ತು ಡುಮ್ಕಿ ಉಂಡದು ಡುಮ್ ಡುಮ್ ಆ ಸೌಂಡ್ ಉಂಡತೆ ಅವು ಕೇಂಡನೆ ಕೆಬಿಕ್ ಇಂಪಾಪಿನ ಅವು ಅಡಿಗೆ ಮೈಕ್ ಒಂಚೂರು ಅಲ್ಪ ಪಾಡ್ನಾಗ ಐಕ್ ಮೈಕ್ ಲೇಟ್ ಆದಿತ್ತು ಅತ ಐಕ್ ಮೈಕ್ ಪಾಡ್ದೇರಾ ಅಂತ ಪಾಡ್ದಿತ್ತು ಒಂಚೂರು ಸೌಂಡ್ ಬರೋಂದಿಜ್ಜ ಯಾನ್ ಬಂಪಿನಿ ಐಕ್ ಮೈಕ್ ಕೈತಲ್ಡು ಬಿಟ್ಟು ದೂರೋಡುತ್ತಂಡೆ ಎಂಕ್ಲೆಗೆ ಬೋಡು ಅಕ್ಲೆಗೆ ಬೋಡು ಏರಿಗೆ ನಮ್ಮ ನಲಿಕೆ ದಕ್ಲಿಗೆ ಬೊಕ್ಕ ಆ ಕಪ್ಪು ಬಿಲಿತಲ್ಲ ಒಂಜಿ ದೇಕಿ ಬಾರಿ ಪುರ್ಲ ಆತಂದು ಎಲ್ಲೆ ಪಿಲಿಕೆ ಅಂತ ನನ್ನದ ಬೇಲ ಕೊರಡುತ್ತಲು ಎಲ್ಲೆ ಪಿಲಿ ಓಲುಂಡು ಏರು ಎಲ್ಲೆ ಪಿಲಿ ನೆಟ್ಟು ಈರಾರ ಎಂಕ್ಲೆ ಒಂಜೆ ಬೋಡಾಯ್ನಿ ಎಂಕ್ಲೆಗೆ ಒಂಜೆ ಬೋಡಾಯ್ನಿ ಈರೇನ ಸರಿಯಾ ಅಂಡ್ ಅಕಲ್ ಯಾರನ್ನ ಒಟ್ಟಿಗೆ ಒಟ್ಟು ನಲ್ತಿದ್ದಾರೆ ಬೊಕ್ಕ ಒಟ್ಟು ಸಿಂಕ್ರನೈಸೇಷನ್ ಉಂಡತೆ ಇರ್ನ ಹೊಂದಾಣಿಕೆ ಉಂಡತೆ ಅವು ಅದ್ಭುತವಾದತ್ತೆ ಪೌಲಡ್ ಏತು ಪೌಲಡ್ ಗೊಬ್ಬದಾರಂದಿಲ್ಲ ಬಾರಿ ಕರೆಕ್ಟಾದ ಪನೋಲಿ ಏತು ಪೌಲಡ್ ನಲ್ತಿದ್ದಾರೆ ಏತು ನಿಕಲ್ನ ಆ ದುನಿಪುನು ತೋಜಾದು ಕೊಡ್ತಾರೆ ಐದು ಪಕ್ಕ ಏತು ನಮ್ಮನೆ ಇರ್ನ
ಮಂಡಪಿಲ್ಲಿ ಅಂಚೇನೆ ನಲ್ಲ ಒಂಚೂರು ಎದುರು ಬರ್ತದ ನಲ್ತು ತೋಲಿ ತಿನ್ನು ತೋಜಿನೆಂಗೆ ಅಪ್ಪೆಪಿಲ್ಲಿ ಅಪ್ಪೆಪಿಲ್ಲಿ ಪಾಡ್ತೀನಿ ಪಲ್ಲೆಮ್ಮ ಚೂರು ಎದುರು ಅಂತಲೇ ನಲ್ಲ ಒಂದು ಎದುರು ಬತ್ತ ಪಾತಿ ಒಂದು ದಾಯ ಪನ್ಪೆಂದು ಕೇಂಡ ನನ್ನ ದುಮ್ಮು ಬರ್ಪಿನ ಕೂಟದಾಕ್ಲೆಗೆ ಇನ್ಫಾರ್ಮೇಷನ್ ನೆಕ್ಸ್ಟ್ ಬರ್ಪಿನ ಕೂಟದಾಕ್ಲೆ ಇನ್ಫಾರ್ಮೇಷನ್ ಅವು ದೇ ಪಂಡ ಎಂಕ್ಲೆಗಳ ನಿಕುಲ್ ಕಾಲಿ ಮಂಡೇನು ಪಾಡೊಂದು ಅಲ್ಲಿ ಪಿರೋಡ್ದ ನಲ್ತಾರಂದಂಡ ಎಂಕ್ಲೆಗೆ ನಿಕ್ಲೆಗೆ ಈಚೆ ಬಂದು ಮಾರ್ಕ್ ಪಾಡೋಡತ್ತೆ ಜನಕ್ಕೂ ತಪ್ಪು ತೆರಿಯೋನ್ರ ಬಲ್ಯ ಪೇಜಾವರ್ ಬೊಕ್ಕ ಸುಧಾಕರ್ ಕಿಶೋರ್ ನೆಟ್ಟೆ ಕುಲ್ದು ದಾದನ ಮಲ್ತದೇರಿಂದ ಎಂಕಲ್ ಮಿತ್ ಕಮೆಂಟ್ಸ್ ಮಲ್ಪರ್ ಬಲ್ಲಿ ತತ್ತದಲ ಈ ಒಂಜಿ ಈ ಪೀಟಡ್ ಕುಲ್ತ ಪಂದಾಂಡ ಎಂಕುಲ ಪ್ರಾಮಾಣಿಕವಾದಿ ಯಾನು ಮಾಸ್ಟರ್ ಒಂಜಿ ಶಾಲೆದ ಹೆಡ್ ಮಾಸ್ಟರ್ ಯಾನು ಅಂಚೆ ಹಿಡ್ದಾರ ಪ್ರಾಮಾಣಿಕವಾದಿ ಅನ್ನೋ ಸಾಯ್ತು ಸಾರ ಜೋಕ್ಲಿ ನಾನು ಲೋಕ ಕೊಡ್ತೀನಿ ಈ ಬಗೆಟ್ ಒಂಜಿ ತಪ್ಪು ಎಂಕುಲ್ ತಪ್ಪು ಮಲ್ಪಣ ಅಂಚಿನ ಬೇಲೆ ನೆಟ್ಟಿಜ್ಜಿ ಖಂಡಿತ ಆದಲಜ್ಜಿ ಅಂಚೆ ಹಿಡ್ದವರ ಈ ಸುರುತ್ತ ಕೂಟ ಅತ್ಯಂತ ಅದ್ಭುತವಾದ ಪೊರ್ಲುಡು ಪೌಲ ನಿಕಲ ಕುಣಿಕೆ ಹೊಂದಾಣಿಕೆ ರಂಗ್ ಪೂರಲ ಬಾರಿ ಪೊರ್ಲುಡು ದೇಗತ್ತೆ ಬೈದ್ರೆ ನಿಕಲ ಮಲ್ಲ ಸೊಲ್ಮೆ ಸಂದಾಯ್ತ ಮಾಡ್ತಾರೆ ಆಡ್ ಕೊಡೊಂಡಿ ಖುಷಿತ ವಿಷಯದ ಅದಕ್ಕೆ ನಾ ಬೇಜಾರ್ರೆ ನಮ್ಮ ಇನ್ವಿಟೇಷನ್ ಪಾಡ್ದಿತ್ತ ರಡ್ಡು ತಂಡಗ ಮಾತ್ರ ಪ್ರಥಮ ಬೊಕ್ಕ ದ್ವಿತೀಯ ಬಣ್ಣ ಚಿತ್ರ ಪ್ರಶಸ್ತಿ ಬಂದು ಆಂಡ ಕಿಶೋರಮ್ಮನೆ ರಿತ್ಯವತ್ತು ಬಣ್ಣದುಲ್ಲೇರಿ ತೃತೀಯ ಪ್ರಶಸ್ತಿಲಿ ಈ ವರ್ಷ ಕೊರಪ ಬಂದು ಅಂಚಾದೆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೂಜಿ ತಂಡನ ಆಯ್ಕೆ ಮಾಡುವ ಚಿತ್ರ ಜವಾಬ್ದಾರಿಗೆ ನಿಕ್ಲಿ ಐತ ನಡುಟು ಮಧುರಾಜ್ ಈ ಅಕ್ಲಿಗೆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಒಟ್ಟಿಗೆ ವೈಯಕ್ತಿಕವಾದ ಮ್ಯಾಕ್ಸಿಮಮ್ ಪ್ರೈಸ್ ನಿಂದಿತ್ತೆ ಅವು ಎಲ್ಲೆ ಪಿಲಿಕ್ ಅವು ಅಪ್ಪೆ ಪಿಲಿಕ್ ಹೆಚ್ಚು ಕಪ್ಪು ಪಿಲಿಕ್ ಮುಡಿಯಾಕನಿಗೆ ಪ್ರತ್ಯೇಕವಾದ ಈ ನಮ್ಮ ದೀತಿಯರನ್ನು ತೋಜು ನೆಂಗೆ ಹೆಂಗೆ ಆಕಲಲ್ಲಿ ಮುರಡಿ ಪೋಸ್ಟರ್ ತುಯಿಲಕ್ಕ ಹೆಂಗೆ ಬಕ್ಕ ಅವು ಆರಡ ಕಿಶೋರ್ಡ ಬಕ್ಕ ಆಕಡ ಕನ್ಫರ್ಮ್ ಮಲ್ತಕ್ಕೇನುಗ ತಾಸದೋಗಲ್ ನಿಕುಲಿನ ಎಲ್ಲ ಕಾಣೆ ಮುಟ್ಟಲ್ಲ ಗೌತಮ್ ಮತ್ತೀರಿ ನಿಕುಲೇನೆ ಬೆತ್ತ ಬರ್ತಾರೆ ಕೇಳಿನಿ ಅನ್ನ ಸರಿ ಸುಲ್ಮೇಲ್ ಮಗ ಬಾರಿ ಪುರ್ಲ ಅಂತಂದ್ರೆ ಕೀಪಿಟ್ಟ ಬಾರಿ ಪೊರ್ಲ ಪದತ ವಾಕ್ಯಾನದೊಟ್ಟಿಗೂ ಈ ನಾಡೆನ್ಲ ಸುಗಿತದ್ದು ಮೊಗಲ ನೆಲಕ್ಕೆನ್ಲ ಬಾರಿ ಪೊರ್ಲ ಪುಗರ್ತಿದ್ದು ತಪ್ಪು ತಿದ್ದು ನಂಚಿನ ಆ ಪ್ರಾಮಾಣಿಕವಾದ ಪ್ರಯತ್ನ ಆ ಕುರ್ಚಿಗೂ ಕೊರೋಡಿಗೆ ಆ ಪ್ರಾಮಾಣಿಕವಾದ ಪ್ರಯತ್ನ ಇರ್ನ ಶಬ್ದಡು ಕೇಂಡೆ ಎಂಕಲ ಉಡಲ ದಿಂಚಡು ಅಂಚಾದ ಇರೆಗ್ಲ ಸೊಲ್ಮೆನೆ ಸಂದಾಯ್ತ ಮಲ್ತೊಂದಲ್ಲ ಗುಂಡಲಿಕೆ ಟೈಗರ್ಸ್ ಏಯಾಡಿ ಕುಡ್ಲದ ಪ್ರದರ್ಶನ ಎಂಗ್ಲು ತೂದಾಂಡೆ ಈ ಮೂಜಿ ಟ್ರೋಫಿ ಒಂಜಿ ಟ್ರೋಫಿ ನಮ್ಮ ಇಲ್ಲಾಗ ಬೋರ್ಡ್ ಪಂಡ ಕುಡ್ಲಾಗ ಬೋಡು ಅಂಚಾದೆ ಕುಡೋರ ಆಶೀರ್ವಾದದ ಚಪ್ಪಾಳೆ ಕೇಂದ್ರ ಬರಡ ನಮ್ಮ ಗುಂಡಲಿಕೆ ಟೈಗರ್ಸ್ ಬ್ರಾಹ್ಮ ಏಯಾಡಿ ಕುಡ್ಲದಾಗ್ಲೇಗಿ ಮಧುರಾಜರು ಪಂಡರು ಕುಡ್ಲಾಗ ಪತ್ತೊಂದು ಪೋಡು ಪಂದು ಉಡುಪಿದೊಗಲು ಬಿಡ್ಪನ ಮಲ್ಲ ಮನಸ್ಸಗಲು ಕುಡ್ಲದಗಲ ಕೊಡ್ತು ಉಡುಪಿದಗಲ್ಲ ಪತ್ತಂಗ ಬಂದು ಜಿಜ್ಜೋರಾಯನ ಕೈ ತಾಟಿ ದೊಟ್ಟಗು ನಮ್ಮನ ಗುಂಡಲಿಕೆ ಟೈಗರ್ಸ್ ತಗಲಿಗೂ ಸಲ್ಮೇನೆ ಸಂದಾಯ್ತ ಮಾಲ್ತೊಂದಿಲ್ಲ మరి పొర్లದ ಪ್ರದರ್ಶನ ಗುರುನ ಚಿತ್ರ ನಮ್ಮ ಕುಡ್ಲದ ಫಿರ್ಮೆದ ತಂಡ ಗುಂಡಲಿಕೆ ಟೈಗರ್ಸ್ ಏಯಾಡಿದ ತಂಡ ತಗಲಿ ಕೊಡೋರಬೇಕರ ಸಾವಿರ ಸಲ್ಮೇನೆ ಸಂದಾಯ್ತು ಮಂತ್ರ ಆಯ್ತು ಒಟ್ಟಿಗೆ ಅಲ್ಪರ್ದಿಡೆ ಮುಟ್ಟ ಈ ತಂಡಲ್ ನೆತ್ತಂಬದಿನ ಚಿತ್ರ ಆಯೋಜಕರಿಗೆ ಪಡ್ತಡು ನಮ್ಮ ಪೊಣ್ಣುಲಿನ ಪಿಲಿಗೊಬ್ಬರ 2024 ಬರವಾದ ಸೊ ರೈತ ಸಲ್ಮೇನೆ ಸಂದಾಯ್ತು ಮಂತೊಂದು ತಾಸದ ಕ್ಲೆಗ್ಲ ಬರಿ ಮಲ್ಲ ನಮಸ್ಕಾರ ಸಂದಾಯ್ತು ಮಂತೊಂದು ಥ್ಯಾಂಕ್ ಯು ವೆರಿ ಮಚ್ ಗುಂಡಲಿಕೆ ಟೈಗರ್ಸ್ ಫ್ರಾಮ ಏಯಾಡಿ ಥ್ಯಾಂಕ್ ಯು ಉಂಡಾ ಮತ್ತೆ ತಂಡದ ಕುಳರ ಉಂತೋಡು ವೇದಿಕೆ ಮಧುರಾಜ್ ದಾದಿ ಗೊತ್ತು ಪಿಲಿ ಉಪ್ಪುನಾಗನೆ ವ್ಯವಸ್ಥಾಪಕರನ್ನು ಒಟ್ಟುಗ್ಲೆಪ್ಪಲೆ ಅಕ್ಲೆ ಎಲ್ಲ ಒಂದು ಕ್ಲಿಪ್ ಮೀನ್ ಬೋರ್ಡ್ ಹಾಪುಂಡು ಅವೇ ಖಂಡಿತ ಆಯ್ತು ವ್ಯವಸ್ಥಾಪಕರ ಒಟ್ಟು 90 ನನ್ನ ಅಕ್ಲು ಬದ್ದಿನ ಕೊಂಚ ಸಾರ್ಥಕತೆ ಹಾಪುಂಡು ಇನ್ನಿತ ಮೂಜಿ ತಂಡಕ್ಕೆ ಎಂಗಳು ಪ್ರಶಸ್ತಿ ಕೊರಪನಂತ ಒಟ್ಟುಗು ಪ್ರತಿ ತಂಡಗಳ 10,000 ರೂಪಾಯಿದ ಪ್ರೋತ್ಸಾಹ ಈ ಒಂಜಿ ಇನಾಮಲ್ಲ ಈ ಪೊರ್ತಡು ಎಂಗಳು ಕೊರಪನ ಚಿತ್ರಗಳಿಗೆ ಅಂಚಾದೆ ಆಯೋಜಕರ ಮತ್ತು ವೇದಿಕೆ ಬರಡು ತಂಡದ ಗುರುಕಾರಗೆ ಶಾಲನ್ನು ಪುದಿಪಾದೆ ಸ್ಮರಣಿಕೆಯನ್ನು ಕೊರೆದು ಲೇಸದ ನೆಂಪು ಶಾಶ್ವತವಾದ ಒರಿಯುಡು ಬಂದ್ಬಿಡ ಚಿತ್ರ ಆಶಯದ ಹೊರಟು ಟೀಮದ ಗುರುಕಾರೆ ಶಶಾಂಕನ್ನೇ ಬುಕ ಮನೀಶನ್ನ ದಮತ್ತು ವೇದಿಕೆ ಬರೋಡು ಅಡ್ಚನ್ಲ ಆಯೋಜಕರು ಮಾತಿಲ್ಲ ದಮತ್ತು ವೇದಿಕೆ ಬರ್ಕ ಇವೊಂಜಿ ತಂಡ ನೀಡಮುಟ್ಟ ನೆತಂಬೈದಿನ ಚಿತ್ರವಾಯ್ತು ಒಟ್ಟಿಗೆ ಮೊಕ್ಲಿಗೆ ಪಿಲಿ ಏಸನ್ ಪಾಡುಪಾದು ಪಿಲಿ ತನ್ನ ಅಲ್ಲಿಕೆನ ಕಲ್ಪನೆ ಚಿತ್ರನ ಗುರುಕುಲು ವೇದಿಕೆಗೆ ಬರ್ಪನ ಚಿತ್ರ ಬರೆದು ಅನ್ನರೆ ಶಾಲನೆ ಪೊದೆ ಪಾವುಡು మరి బుర్రలుదా స్మరణికెను కొరుడు పొన్నులైన పిలిగొబ్బు రెడ్డి సార్ 24 ನೆಂಪು ಶಾಶ್ವತವಾದ ನಿಕಲ್ನ ಒಟ್ಟಿಗೆ ಉಪ್ಪಡ ಒಂದು ಚಿತ್ರ ಆಶಯದ ಹೊರಟು ಕುಡರ ಬುಕ್ಕರ ಏಯಾಡಿರ್ದ ವೈದಿನ ಚಿತ್ರನ ಗುಂಡಲಿಕೆ ಟೈಗರ್ಸ್ ತಕ್ಲಿಗೆ ಸೊಲ್ಮೆನೆ ಸಂದಾಯಿತ ಮೊತ್ತನಲ್ಲ ಉಡುಪಿದ ಕೃಷ್ಣ ಪರಮಾತ್ಮನ ಆಶೀರ್ವಾದ ಅನುಗ್ರಹ ನನ್ನ ತಿಪ್ಪಡು ಐತೆ ಒಟ್ಟಿಗೆ ಇಂಚಿತ್ತಿನ ವೇದಿಕೆ ನಿಕ್ಲಿಗೆ ತಿಕ್ಕೊಂಡೆ ಪಾಡುವ ಚಿತ್ರನ ಸದಾಶಯದ ಒಟ್ಟಿಗೆ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ವೆರಿ ಮಚ್ ಗುಂಡಲಿಕೆ ಟೈಗರ್ಸ್ ಏಯಾಡಿ ಕುಡ್ಲ ಥ್ಯಾಂಕ್ ಯು
ದುಂಬುಗು ಕುಡೊಂಜಿ ತಂಡದಲ್ಲಿ ಪುನಃ ಹಿಡಿದು ತುಂಬು ಪಿಲಿಕುಳನ್ನು ತುವೇರ ಮುಲ್ಪ ಸಾವಿರ ಜನಪದ ಸೇರಿದರು ಆಂಡ ನಮ್ಮ ತುಳು ಚಿತ್ರರಂಗ ಅಂಚನೆ ಕನ್ನಡ ಚಿತ್ರರಂಗದ ಪಿಲಿಕುಲ್ಲ ಎದುರು ಮೇಟು ಕುಲ್ದೇರು ಅಕ್ಲೆಲ್ಲ ಕೆಲವೇ ಪಡ್ತಾರೆ ಮಾತಿರಲಿತ್ತೆ ನಮ್ಮ ಎದುಕೊನುವ ಅವೆಡ್ತು ತುಂಬು ಮುರಳಿ ತಾನೆ ರಿಲೀಸ್ ಆಯ್ನ ಚಿತ್ರನ ಪಂಡ ಟ್ರೈಲರ್ ರಿಲೀಸ್ ಆಯ್ನ ಚಿತ್ರವು ಅಧಿಪತ್ರ ಬಂದ ಚಿತ್ರ ಕನ್ನಡ ಚಿತ್ರ ರೂಪೇಶ್ ಶೆಟ್ಟಿ ಅಭಿನಯದ ಚಿತ್ರದ ಮಾತ ತಂಡದ ಕುಲ ಮಟ್ಟಿಗೆ ಜೊತೆ ಹತ್ತಿರದ ಮತ್ತು ಮಾತಿರಲ ವೇದಿಕೆಗೆ ಬರೋಡು ಬಂದು ಕೇಳಿದಿಲ್ಲ ಅಧಿಪತ್ರ ಈ ತಂಡದ ಕುಲು ಪಂಡ ಈ ಪಿಕ್ಚರ್ ಮಂದಿನ ಚಿತ್ರ ಮಾತ ಕಲಾವಿದರ ಹೊತ್ತಿದೆ ಮಿತ ಚಾವಡಿಗೆ ಬರೋಡು ಉಡುಪಿದ ಪೊನ್ನುಲಿನ ಪಿಲಿಕುಪುರಟ್ಟು ಸರತ್ತ 24 ಎದುಕೊನುಗ ಕನ್ನಡ ಚಿತ್ರರಂಗದ ಬಾರಿ ಮಲ್ಲ ದೇಖೇನೆ ಬರೆಯರ ಪಿದಾರ್ದಿನ ಚಿತ್ರದಡೀಸ ಅಧಿಪತ್ರ ಬಂದಿನ ಚಿತ್ರ ಈ ಚಿತ್ರದ ತಂಡದ ಕುಲದ ಮತ್ತಿದ್ದ ಮಾತಿರಲ್ಲ ಮಿತ ಚಾವಡಿಗೆ ಬರೋಡು ಬಂದು ಕೇಳಿದ್ರು ಪ್ಲೀಸ್ ಅಂಚನೆ ನಮ್ಮನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ರಮೇಶ್ ಕಾಂಚನ್ ಸರ್ ಬೈದೇರು ಅರೆನ್ಲ ಈ ಒಂಜಿ ಪೊರ್ತಡು ಮೋಕೆಡೆ ಎತ್ಕೊಳೋದಿಲ್ಲ ಅಂಚನೆ ಈ ಪೊರ್ತಡು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರು ಬೈದೇರು ಅರೆನ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬಾರಿ ಮೋಕೆಡೆ ಎತ್ಕೊಳೋದಿಲ್ಲ ವಿಜೇತ್ ಅಂಚನೆ ಸಂದೀಪ್ ಸರ್ಲ ಬೈದೇರು ಸರ್ ಇರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಒಂಜಿ ಜೋರಾಯಿನ ಅಂಚನ ಕಾಯ್ತಾಟಿ ಇನಿತ ಕಾರ್ಯಕ್ರಮಕ್ಕೆ ಬೈದಿನ ಅಂಚನ ಮಾತಾ ಬಿನ್ನೆರೆಲ್ಲ ದೂರದ ಕಾರ್ಕಳಡೆ ನಮ್ಮ ಮುನಿಯಾಲ್ ಉದಯ ಅಣ್ಣೆ ಬೈದೇರು ಅಂಚನೆ ನಮ್ಮ ಊರ್ದಾರೆ ರಮೇಶ್ ಅಣ್ಣೆ ಉಲ್ಲೇರು ಫಸ್ಟ್ ಆಫ್ ಆಲ್ ಅಧಿಪತ್ರ ಚಿತ್ರದ ತಂಡದವರು ನಮ್ಮ ಜೊತೆಗೆ ಇದ್ದಾರೆ. ನಿಮಗೆ ಉಡುಪಿಯ ಮಣ್ಣಿಗೆ ಹಾರ್ದಿಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ ಸರ್. ಕೊರಪೆ ಮಾತೆರೆಗ್ಲ ನಮಸ್ತೆ. ಕೃಷ್ಣ ಜನ್ಮಾಷ್ಟಮಿದ ದಿನ ಎಂಕಲ್ನ ರೂಪೇಶ್ ಶೆಟ್ರು ಆ್ಯಕ್ಟ್ ಮಲ್ದಿನ ಸುರೂತ ಕನ್ನಡ ಸಿನಿಮಾ ಅಧಿಪತ್ರ. ಈ ಅಧಿಪತ್ರದ ಟ್ರೀಸರ್ ಎಂಕಲ್ ಮುಲ್ಪ ರಿಲೀಸ್ ಮಲ್ತೊಂದುಲ್ಲ. ಈ ಸಿನಿಮಾಗೂ ನಿಕಲ್ನ ಊರ್ದಗಲ್ನ ಮಾತರ್ನ ಸಹಕಾರ ಸಮ್ಮತಿ ಸಂಭ್ರಮಡು ಈ ಸಿನಿಮಾನ ತೂವೋಡು ನಿಕಲು ದಾಯಪಂಡ ಈ ಸಿನಿಮಾಡು ನಮ್ಮ ಊರ್ದ ಕಲ್ಚರಲ್ ಆ್ಯಕ್ಟಿವಿಟಿ ಊರ್ದ ಸಂಸ್ಕೃತಿ ಪೂರ ಈ ಸಿನಿಮಾಡು ಉಂಡು. ಅವನು ದಯದಿದ್ದು ತೂಲೆ ನಮ್ಮ ತೂತಗಲು ಮಲ್ದಿನ ಕನ್ನಡ ಸಿನಿಮಾಗೂ ಸಹಕಾರ ಕೊರ್ಲೆ ಥಿಯೇಟರ್ಡು ಪೊತ್ತುಲೆ ಇಲ್ಲಡು ಟಿ ವಿಡಿ ತುಂಡ ಆ ಒಂಜಿ ಮಜಾ ಆ ಒಂಜಿ ಗಮ್ಮತ್ತು ನಂಗೆ ತಿಕ್ಕುಜಿ ಥಿಯೇಟರ್ಡು ತೂಲೆ ಅಧಿಪತ್ರ ಫಿಲ್ಮ್ನು ಯಾನಿತ್ತ ಈ ಫಿಲ್ಮ್ದ ಹೀರೋಯಿನ್ ಮೂಲುಲ್ಲೇರು ಅರೆಗೆ ಕೊರ್ಪೆ ದಯಪಂಡ ರೂಪೇಶ್ ಶೆಟ್ರೆಗೆ ಇನಿ ಬರ್ರೆ ಆಜಿ ಆರು ಶೂಟಿಂಗ್ ಬ್ಯುಸಿ ಉಲ್ಲೇರು ಅಂಚದ ಆರು ಬತ್ತಜರು ನಿಕಲು ದುಂಪೋಲೆ ಯಾನುಲ್ಲ ನಿಗಲ್ ನೊಟ್ಟು ಪಂತೆರು ಅಂಚಾದ ನಿಗಲ್ಡ ಕ್ಷಮೆಕೇನೊಂದು ಆರು ಬರನ್ನೈಕ್ ಆರ್ನ ಹೀರೋಯಿನ್ ಮಲ್ದಿನರಡ ಕೊರ್ಪೆ. ಎಲ್ರಿಗೂ ನಮಸ್ಕಾರ. ಎಂಚೋಲ್ಲಾರ್ ಯುಕ್ತ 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 ಓಕೆ, ನನ್ನ ಹೆಸರು ಜಾನ್ವಿ. ಬಹುಶಃ ನೀವು ನನ್ನ ನ್ಯೂಸ್ ಚಾನೆಲ್ಗಳಲ್ಲಿ ಈಗ ಕಲರ್ಸ್ ಕನ್ನಡದಲ್ಲಿ ನೋಡ್ತಾ ಇರ್ತೀರಾ. ಅದರಲ್ಲೂ ಹೆಣ್ಮಕ್ಳು ಜಾಸ್ತಿ ಅಡುಗೆ ಪ್ರೋಗ್ರಾಮ್ ಇರೋದ್ರಿಂದ ನೋಡಿರ್ತೀರಾ ಅಂದ್ಕೊಂಡಿದ್ದೀನಿ. ನೋಡಿದ್ದೀರಾ? ಥ್ಯಾಂಕ್ ಯು. ಎಲ್ರಿಗೂ ಕೃಷ್ಣ ಜನ್ಮಾಷ್ಟಮಿಯ ಹಾರ್ದಿಕ ಶುಭಾಶಯಗಳು. ಅಧಿಪತ್ರ ಸಿನಿಮಾ ಈಗ ಆಲ್ರೆಡಿ ಟೀಸರ್ ರಿಲೀಸ್ ಆಗಿದೆ. ನಮ್ಮ ಚಿತ್ರದ ನಿರ್ದೇಶಕರು ಚಯನ್ ಶೆಟ್ಟಿ ಸರ್ ಇದ್ದಾರೆ, ಮತ್ತು ಚಿತ್ರದಲ್ಲಿ ಅಭಿನಯಿಸಿರುವಂತಹ ಚಿತ್ರತಂಡ ಇದೆ. ಕುಂದಾಪುರ ಸುತ್ತಮುತ್ತ ಶೂಟಿಂಗ್ ಆಯಿತು. ಚಿತ್ರದ ಕಥೆ ತುಂಬಾ ಚೆನ್ನಾಗಿದೆ. ಟೀಸರ್ ನೋಡಿದ್ದೀರಾ? ಎಷ್ಟು ಜನ ನೋಡಿದ್ದೀರಾ ಟೀಸರು? ನೋಡಿದ್ದೀರಾ? ಕೆಲವರು ನೋಡಿರ್ತೀರಾ. ಈಗಾಗಲೇ ಟೀಸರ್ ಬಗ್ಗೆ ತುಂಬಾ ಒಳ್ಳೆ ರೆಸ್ಪಾನ್ಸ್ ಸಿಕ್ಕಿದೆ. ಯಾಕಂದರೆ ಆ ಕಥೆ ಒಂದು ಎಳೆ ಏನಿದೆ ಅನ್ನೋದು ನಿಮಗೆ ಟೀಸರ್ ನೋಡಿದ್ರೇ ಗೊತ್ತಾಗುತ್ತೆ. ಇಲ್ಲಿನ ಸಂಸ್ಕೃತಿಯನ್ನು ಬಿಂಬಿಸುವಂಥ ಒಂದು ಕಥೆ ನಮ್ಮ ಅಧಿಪತ್ರ ಸಿನಿಮಾದಲ್ಲಿದೆ. ಅಕ್ಟೋಬರ್ ಎಂಡಿಗೆ ಬಹುಶಃ ಅಧಿಪತ್ರ ಸಿನಿಮಾ ರಾಜ್ಯಾದ್ಯಂತ ತೆರೆ ಕಾಣೋದಕ್ಕೆ ರೆಡಿಯಾಗಿದೆ. ನಿಮ್ಮೆಲ್ಲರ ಸಪೋರ್ಟ್ ಬೇಕು. ಇಲ್ಲಿಂದನೇ ನಮ್ಮ ಪ್ರಮೋಷನ್ ಶುರುವಾಗಿದೆ. ಶೂಟಿಂಗ್ ಎಲ್ಲ ಇಲ್ಲೇ ಸುತ್ತಮುತ್ತ ನಡೆದಿದ್ದು, ಕುಂದಾಪುರ ಸುತ್ತಮುತ್ತ. ನಮ್ಮ ಅಧಿಪತ್ರ ಸಿನಿಮಾದ ಪ್ರಮೋಷನ್ ಇವತ್ತಿಂದ ನಿಮ್ಮ ಜಾಗದಿಂದನೇ ಶುರು ಆಗಿದೆ. ನಿಮ್ಮೆಲ್ಲರ ಸಪೋರ್ಟನ್ನು ನಾನು ಕೇಳ್ತೀನಿ. ಅಕ್ಟೋಬರ್ ಎಂಡಿಗೆ ಎಲ್ಲರೂ ಥಿಯೇಟರ್ಗೆ ಹೋಗಿ ನಮ್ಮ ಸಿನಿಮಾನ ನೋಡಬೇಕು, ನಮ್ಮ ಸಿನಿಮಾಗೆ ಪ್ರೋತ್ಸಾಹಿಸಬೇಕು. ನಿಮ್ಮೆಲ್ಲರ ಆಶೀರ್ವಾದ ಬೇಕು ಅಂತ ನಾನು ಕೇಳ್ಕೊಳ್ತೀನಿ. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು. ನಮ್ಮ ಹೀರೋಯಿನ್ನ ಪಾತ್ರನ ಮಾತಾಡಕ್ಕೆ ಎಂದಾಂಡಿ ವಿಶ್ ಗುಡ್ ಲಕ್, ಒಳ್ಳೇದಾಗಲಿ. ಅದರ ಜೊತೆಗೆ ಸೂಪರ್ ಹಿಟ್ ಕಾಣಲಿ. ಖಂಡಿತ ಖಂಡಿತ ಸರ್ ಪಾತ್ರಗ. ಆ್ಯಂಡ್ ಇನ್ನು ನಿರ್ದೇಶಕರ ಮಾತುಗಳನ್ನು ಕೂಡ ಕೇಳುವಂತಹ ಕಿವಿಗಳು ನಮ್ದಾಗಲಿ. ಚಯನ್ ಶೆಟ್ರೆ,
ನೀವೇನು ಹೇಳ್ತೀರಾ ನಮ್ಮ ಈ ಚಿತ್ರದ ಬಗ್ಗೆ? ಎಲ್ರಿಗೂ ನಮಸ್ಕಾರ. ನನ್ನ ಹೆಸರು ಚಯನ್ ಶೆಟ್ಟಿ ಅಂತ. ಈ ಅಧಿಪತ್ರ ಟೀಸರ್ನ ಇಲ್ಲೊಂದು ವೇದಿಕೆ ಮೇಲೆ ಬಿಡುಗಡೆ ಮಾಡ್ಬೋದು ಸರ್? ಟೀಸರ್ ನೋಡ್ಕೊಂಡು ಮಾತಾಡೋಣ. ಯಾರೆಲ್ಲ ನಮ್ಮ ಅಧಿಪತ್ರ ಚಿತ್ರದ ಟೀಸರ್ ಅನ್ನು ನೋಡಿಲ್ಲ ನೋಡಿ, ಈಗ ಬಿಗ್ ಸ್ಕ್ರೀನ್ ಅಲ್ಲಿ ಒಂದು ಟೀಸರ್ ಕೂಡ ಪ್ಲೇ ಮಾಡ್ತಾ ಇದ್ದಾವೆ. ಲೆಟ್ಸ್ ವಿಟ್ ಪ್ಲೀಸ್. ಊರಲ್ಲಿ ನಡೀತಾ ಇರೋ ಘಟನೆಗಳನ್ನ ನೋಡ್ತಾ ಇದ್ರೆ ಇದಿಲ್ಲಿಗೆ ಕೊನೆ ಆಗೋ ತರ ಕಾಣಿಸ್ತಾ ಇಲ್ಲ. ನನಗನ್ಸುತ್ತೆ ಇದಕ್ಕೆಲ್ಲ ಆ ಗಗ್ಗರ ಬೆಟ್ಟದ ದೈವವೇ ಕಾರಣ ಅಂತ. ಅಧಿಪತ್ರ ಚಿತ್ರದ ಟೀಸರ್ ಖುಷಿಯಾಗಿದ್ರೆ ನಮ್ಮ ಜೋರಾದ ಚಪ್ಪಾಳೆ ಆಶೀರ್ವಾದ ಕೇಳಿ ಬರಲಿ ಒಂದು ತಂಡಕ್ಕೆ. ಥ್ಯಾಂಕ್ ಯು. ಅಂಡ್ ಮಿರಣ್ಣ ಮಾತ್ರ ತೂದಿತ್ತ ಕಾಂತಾರ ಅನ್ನುವಂತಹ ಚಿತ್ರದಲ್ಲೂ ಕೂಡ ಅಭಿನಯ ಮಾಡಿದಂತಹ ಪ್ರಭಾಕರ್ ಕುಂದರ್ ಸರ್ ತಮಗೆ ಕೂಡ ಆತ್ಮೀಯವಾದಂತಹ ಸ್ವಾಗತ. ಇವತ್ತಿನಲ್ಲೇ ಉಡುಪಿಯ ಪೊನ್ನೂರಿನ ಪಿಲಿಗುಬ್ಬ 2024 ಅನ್ನುವಂತಹ ಒಂದು ಕಾರ್ಯಕ್ರಮಕ್ಕೆ ಬಂದು ಟೀಸರ್ ಅನ್ನ ಬಿಡುಗಡೆ ಮಾಡಿ ಒಂದು ಕಾರ್ಯಕ್ರಮಕ್ಕೆ ಮತ್ತಷ್ಟು ಚೆಂದ ಕಾಣಿಸಿಕೊಟ್ಟಂತಹ ಎಲ್ಲ ಕಲಾವಿದರಿಗೂ ಕೂಡ ನಮ್ಮ ನೆನಪಿನ ದ್ಯೋತಕವಾಗಿ ಸ್ಮರಣಿಕೆಯನ್ನು ನೀಡುವಂತಹ ಹೊತ್ತು ವುಡ್ ಲೈಕ್ ಟು ವೆಲ್ಕಮ್ ಆನ್ ದ ಸ್ಟೇಜ್ ನಮ್ಮೆಲ್ಲ ಆಯೋಜಕರು ಕೂಡ ದಯವಿಟ್ಟು ವೇದಿಕೆ ಬರಬೇಕು. ಅಧಿಪತ್ರ ಸಿನಿಮಾ ಇದೇ ಅಕ್ಟೋಬರಲ್ಲಿ ರಿಲೀಸ್ ಆಗುತ್ತೆ. ಇದರಲ್ಲಿ ಕರಾವಳಿಯ ಸಂಸ್ಕೃತಿಯಾದಂಥ ಆಟಿಕಳಂಜ ಇದೆ, ಯಕ್ಷಗಾನ ಇದೆ, ಹಾಗೆ ಹುಲಿ ಡ್ಯಾನ್ಸ್ ಇದೆ. ಥಿಯೇಟ್ರಿಗೆ ಬಂದು ಚಿತ್ರ ನೋಡಿ ಸಪೋರ್ಟ್ ಮಾಡಿ ಅಂತ ನಿಮ್ಮನ್ನು ಕೇಳ್ಕೊತೀನಿ. ಥ್ಯಾಂಕ್ ಯು. ಈ ಒಂದು ಅಪರ್ಚುನಿಟಿ ಕೊಟ್ಟದಕ್ಕಾಗಿ ಈ ಆಯೋಜಕರಿಗೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸರ್. ಎಲ್ರಿಗೂ ನಮಸ್ಕಾರ. ಕಾಂತಾರ ಮಾಧವಾಚಾರ್ಯರಿಂದ ಗೊತ್ತಾಗಿರ್ಬೋದೇನೋ, ಕಾಂತಾರದಲ್ಲಿ ಕಾಂತಾರ ನೋಡಿದವರು ಎಲ್ರಿಗೂ ಗೊತ್ತಿದೆ. ಈಗ ನನಗೆ ಒಂದು ಇಲ್ಲಿ ಅದ್ಭುತ ಈ ಹೆಣ್ಣು ಹುಲಿಗಳು ತುಂಬ ಅದ್ಭುತವಾಯಿತು. ಯಾಕಂದರೆ ನಾನು ಉಳಿದವರು ಕಂಡಂತೆ ಆ ಚಿತ್ರದ ನೆನಪಾಯಿತು ನನಗಿಲ್ಲಿ. ಯಾಕಂದರೆ ಉಳಿದವರು ಕಂಡಂತೆ ಆ ಚಿತ್ರದಲ್ಲಿ ಪೇಂಟರ್ ಬಾಬಣ್ಣನ ಪಾತ್ರವನ್ನು ಮಾಡಿದ್ದೀನಿ, ಹುಲಿ ಪೇಂಟ್ ಮಾಡುವಂಥದ್ದು. ಅಲ್ಲಿ ನಮಗೆ ಬೆಳಗ್ಗೆವರೆಗೆ ಶೂಟಿಂಗ್ ಇತ್ತು, ಅದು ಈಗ ನೆನಪಾಗ್ತಾಯಿದೆ. ಇಲ್ಲಿ ಅಬ್ಬರು ನೋಡುವಾಗ ತುಂಬ ಕಷ್ಟ ಇದೆ. ಆ ಹುಲಿ ಅದನ್ನ ರೆಡಿ ಮಾಡಿ ಅದನ್ನೆಲ್ಲ ಮಾಡ್ಕೊಂಡು ಬಿಟ್ಟು ಪಾಪ ಇಲ್ಲಿ ಬಂದು ಆ ಶ್ರಮವನ್ನು ನೋಡಿದರೆ ತುಂಬ ಇದಾಗುತ್ತೆ. ಹಾಗೆ ಕಾಂತಾರದಲ್ಲಿ ಕೂಡ ಆ ಒಂದು ಒಳ್ಳೆ ಪಾತ್ರ ಮಾಧವಾಚಾರ್ಯ ನಿರ್ವಹಿಸಿ. ಅದೇ ರೀತಿ ಈಗ ಶಹನಾಯಿ ಶೆಟ್ಟಿಯವರ ಚಿತ್ರ, ಅವರ ನಿರ್ದೇಶನ ಚಿತ್ರ ಅಧಿಪತ್ರ. ಇಲ್ಲಿ ರೂಪೇಶ್ ಶೆಟ್ಟಿಯವರು ಪ್ರಪ್ರಥಮವಾಗಿ ಕನ್ನಡ ಸಿನಿಮಾದಲ್ಲಿ ಇಲ್ಲಿ ಪ್ರಪ್ರಥಮವಾಗಿ ನಟಿಸಿದ್ದಾರೆ. ರಾಕ್ ಸ್ಟಾರ್ ಸೂಪರ್ ಇದೆ. ಹಾಗೆ ನಮ್ಮ ಜಾಹ್ನವಿ ಮೇಡಮ್ ಕಥಾನಾಯಕಿಯಾಗಿ ಈ ಸಿನಿಮಾದಲ್ಲಿ ಕಾಣಿಸ್ಕೊಂಡಿದ್ದಾರೆ. ಹಾಗೆ ಇನ್ನೂ ಹೇಳಬೇಕಂತ ಹೇಳಿದ್ರೆ ಬಹುತಾರಗಣ ಮಂಗಳೂರಿಂದ ಬೆಂಗಳೂರಿಂದ ಹಿಡಿದು ಉಡುಪಿ ನಮ್ಮೆಲ್ಲ ಸ್ಥಳೀಯ ಹೆಚ್ಚಿನ ಕಲಾವಿದರು ಈ ಸಿನಿಮಾದಲ್ಲಿ ಭಾಗವಹಿಸಿದ್ದಾರೆ. ಸರ್ ಹೇಳಿದಾಗೆ ನಮ್ಮ ಉಡುಪಿ ಜಿಲ್ಲೆಯ ಎಲ್ಲ ಸಂಸ್ಕೃತಿಯನ್ನು ತುಂಬ ಚೆನ್ನಾಗಿ ಯಾವುದೇ ರೀತಿಯ ಯಾವ ಒಂದು ಪಂಗಡವರಿಗೂ ಕೂಡ ಅವಮಾನ ಆಗದ ರೀತಿಯಲ್ಲಿ ಈ ಸಿನಿಮಾವನ್ನು ರಚಿಸಿದ್ದಾರೆ. ನಾನು ನಿಮ್ಮಲ್ಲಿ ಪ್ರಪ್ರಥಮವಾಗಿ ವಿನಂತಿಸ್ಕೊಳ್ತಾ ಇದ್ದೀವಿ, ಚಿತ್ರಮಂದಿರಕ್ಕೆ ಜನ ಬರ್ತಾ ಇಲ್ಲ ಅನ್ನುವಂಥ ಒಂದು ತಪ್ಪು ಮಾಹಿತಿ ಇದೆ. ಚಿತ್ರಮಂದಿರಕ್ಕೆ ಜನ ಬರ್ತಾರೆ. ಚೆನ್ನಾಗಿರೋ ಚಿತ್ರವನ್ನು ಕೊಟ್ಟರೆ ನಿಜವಾಗಿ ಚಿತ್ರಮಂದಿರ ತುಂಬುತ್ತದೆ. ಅಂಥ ಒಂದು ಅದ್ಭುತವನ್ನು ಚಿತ್ರವನ್ನು ಈ ಅಧಿಪತ್ರ ಸರ್ ಕೊಟ್ಟಿದ್ದಾರೆ. ಎಲ್ಲರೂ ಚಿತ್ರಮಂದಿರಕ್ಕೆ ಬಂದು ನಮ್ಮ ಚಿತ್ರಕ್ಕೆ ಸಪೋರ್ಟ್ ಮಾಡಿ ಅಂತ ಕೇಳಿಕೊಳ್ತಾ ಇದ್ದೀನಿ. ನಮಸ್ತೆ.
ಥ್ಯಾಂಕ್ ಯು ಅಧಿಪತ್ರ ಈ ಪಿಕ್ಚರ್ ನಮ್ಮ ಕೇವಲ ಥಿಯೇಟರ್ಗೆ ಬತ್ತಿಬೇಕ ಥಿಯೇಟರ್ ತೂಕ ಈ ತಂಡಕ್ಕೆ ಮಾತ್ರ ನಮ್ಮ ಆಶೀರ್ವಾದ ಮಲ್ಪಗೊಂಡು ಚಿತ್ರ ಮಾತಾಡೋಣಂದು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ವೆರಿ ಮಚ್ ಅಧಿಪತ್ರ ಚಿತ್ರ ತಂಡಕ್ಕೆ ಮತ್ತೊಮ್ಮೆ ಶುಭವಾಗಲಿ ಥ್ಯಾಂಕ್ ಯು ಸೋ ಮಚ್. ಇನ್ನಿತ ಈ ಒಂದು ಪೊರ್ಲ ಕಂಠದ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟು ಚಲನಚಿತ್ರದಗಲ ಒಟ್ಟಿಗೂ ರಾಜಕೀಯ ಕ್ಷೇತ್ರ ಕಲಾ ಕ್ಷೇತ್ರದ ಅಗಲನೆ ಆಯ್ರಂಚಿನ ಕೊಡುಗೆ ಕೊರ್ಲೆಂಚಿನ ಮಾಮಲ್ಲ ಬಿನ್ನೆರೆ ನಮ್ಮೊಟ್ಟು ಉಲರು ಇನಿ ಉಡುಪಿ ಜಿಲ್ಲೆಯ ನಡಪನಂಚಿನ ಆಯಾಯ ಪಿಲಿಯೇಸದ ಕಾಂಬಿನೇಷನ್ ಅವಡು ಮುದ್ದು ಕೃಷ್ಣ ಅವಡು ದಾದನೆ ಇಂಪಡು ಐಕೊಂಸಿ ಅಡಿಪಾಯ ಬಂದು ಪಾಡ್ದು ಅವಿನ ಮಿತ್ತಗೆ ನೆತ್ತು ಪೋಯಿನೆ ಅಂಚಿನ ಕಲ್ಕುರ ಪ್ರತಿಷ್ಠಾನದಾರ ನಮ್ಮ ಒಟ್ಟು ಉಲ್ಲೇರೆ ರಂಜನ್ ಕಲ್ಕುರ ಅರಿನ ಈ ಒಂದು ಮಿತ್ತ ಚಾವಡಿದ ಮಿತ್ತ ಎತ್ಕೊಂಡೊಂದಿಲ್ಲ ರಂಜನ್ ಕಲ್ಕುರ ಸರ್ ದಯಮಾಡಿ ವೇದಿಕೆ ಮುಖೇನವಾಗಿ ಇವತ್ತಿನ ಈ ಒಂದು ಕಾರ್ಯಕ್ರಮಕ್ಕೆ ಗಟ್ಟಿಯಾದಂತಹ ಅಭಿಮಾನದ ಚಪ್ಪಾಳೆ ಮುಖೇನವಾಗಿ ವೇದಿಕೆಗೆ ಸ್ವಾಗತಿಸಿಕೊಳ್ತಾ ಇದ್ದಾರೆ. ಕಲಾ ಪೋಷಕರಾಗಿ ಇರುವಂತಹ ಸರ್ ಅನ್ನ ವೇದಿಕೆಗೆ ಆಹ್ವಾನಿಸಿಕೊಳ್ತಾ ಇವತ್ತಿನ ಪೊಂಡಲಿನ ಪಿಲಿಗೊಬ್ಬು 2024ರ ಸಂಭ್ರಮದಲ್ಲಿ ನಿಮ್ಮನ್ನ ಅಭಿಮಾನದಿಂದ ಸ್ವಾಗತಿಸಿಕೊಳ್ತಾ ಅಭಿಮಾನದ 2 ಮಾತುಗಳನ್ನಾಡಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದಾರೆ ಸರ್. ಶ್ರೀಕೃಷ್ಣ ಮುಖ್ಯಪಡ ನಮಃ. ನಾನು ರಂಜನ್ ಕಲ್ಕೂರ, ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಕಲ್ಕೂರ ರೆಫ್ರಿಜರೇಷನ್ ಆ್ಯಂಡ್ ಕಿಚನ್ ಪ್ರೈವೇಟ್ ಲಿಮಿಟೆಡ್ ಹಾಗೂ ಕಲ್ಕೂರ ಬಿಲ್ಡರ್ಸ್. 30 ವರ್ಷ ತುಂಬು ಪಿಲಿತ ಸಂತತಿ ಕಮ್ಮಿ ಆಪಿನ ಸಮಯಡ್ ಯಾನ್ ಸೋಮನಾಥ್ ಚಿಟ್ಪಾಡಿ ಬೊಕ ನಮ್ಮ ಶೀರೂರು ಲಕ್ಷ್ಮೀ ತೀರ್ಥರು ಸೇರಿದು ಒಂದಿನ ಉರಿಪಾಡು ಪಂದು ಉಡುಪಿ ಪೂರ ಪಿಲಿವೇಶ ಪಂಡಲ್ ತಿರುಗದು ಆಗಲಿ ಪೂರ ಒಟ್ಟು ಮಲ್ತದ ಶೀರು ಮಟ್ಟದ ಎದುರು ಒಂದು ಕಾಂಪಿಟೇಷನ್ ಶುರು ಮಾಡ್ತಾ ಇದಕ್ಕೆ ಮಸ್ತ್ ಖುಷಿ ಆಗುಂಟು ಎಂಕ್ 30 ವರ್ಷ ಇಂಚಿ ಇನ್ನಿಕ್ಕೆ ಒಂದು 2 ಮಂದಿ ಕಡೆ ಕಾಂಪಿಟೇಷನ್ ಆವಂದುಂಟು ಇಸೆ ಕಡಿಯಾಲಿಡು ಸತ್ತ ಕುಂಜಿಬೆಟ್ಟು ಸತ್ತ ಎಂಕಲ್ಲ ಕಾಂಪಿಟೇಷನ್ ಎಂಕ ಎನ್ನನೇ ಅದಕ್ಕೆ ಸಂಯೋಜನೆ ಉಂಟು ಅಲ್ಪ ಅದು ಬತ್ತಿನಾಯೆ ಅಂಚಿನ ಮಸ್ತ್ ಖುಷಿ ಆವಂದುಂಟು. 10 ವರ್ಷ ದುಂಬುಡು ಎಂಕ 5 ವರ್ಷ ಆದಿಪ್ಪನಾಗ ಎನ್ನ ಸ್ವಂತ ಪಿಲಿ ಪಾಡ್ದು ಎನ್ನ ಬರ್ತ್ ಇಯರ್ನಿ ಮಲ್ದಿತ್ತೆ ಇಸ ಎಂಕ 10 ವರ್ಷ ಎಲ್ಲೆ ಕುಡೆಯಾನ ಪಿಲಿನಿ ಪಾಡ್ದು ಪಿಲಿವೇಸ ಪಾಡ್ದು ರಥ ಬೀದಿಡು ಎಂಕಲನೇ ಕಂಪನಿದ ಸ್ಪಾನ್ಸರ್ಶಿಪ್ ಕಲ್ಕುರ ಬಿಲ್ಡರ್ಸ್ ಬೇಕಾ ಕಲ್ಕುರ ರಿಫೇಷನ್ ರೈಟ್ ಬೃಹತ್ ರೀತಿಯ ಒಂಜಿ ಹುಲಿವೇಸ ಪ್ರದರ್ಶನ ಕಾಂಪಿಟೇಷನ್ ಇಜ್ಜಿ ಹುಲಿವೇಸ ಪ್ರದರ್ಶನ ಉಂಟು ಎಲ್ಲ ಸಾಧಾರಣ 4 ಗಂಟೆ 10 ಗಂಟೆ ಮುಟ ನಿಗಲು ಮಾತ ಬತ್ತದ ಎನ್ನ ಪಿಲಿ ತೋಡು ಅಂಚನೆ ಎಲ್ಲ ಎನ್ನ ಬರ್ತ್ ಇಯರ್ನಿ ಬರ್ತ್ ಡೇ ಬರ್ತ್ ಇಯರ್ ಬಟ್ ಎನ್ನ ಇಡೀ ವರ್ಷ ಒಂಜಿ ಎನ್ನ ಸಂಭ್ರಮ ಮಲ್ಪನ ಯೋಜನೆ ಉಂಟು ಬೇರೆ ಬೇರೆ ದಿಕ್ಕಡು ಅಂಚನೆ ಕೇಕ್ ಕಟ್ ಮಲ್ಪನ ಬದಲಿಗೆ ಈ ಅಷ್ಟೇ ಉಂಡೆನಿ ಅಲ್ಪ ಮಾತ ಸಾವಿರ ಬತ್ತಿನಗಳ ಮಾತೆಲ್ಲ ಉಂಡೆ ಪಸದು ಎನ್ನ ಒಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪಡಿಗಳು ಮಾತು ಬರೋದು ಕೇಳೊಂದು ಈ ಒಂಜಿ ವೇದಿಕೆಯನ್ನು ಎತ್ತದೆ ನನ್ನ 2 ಪಾತ್ರೆಗೆ ಅನುಕೂಲ ಮಲ್ತಿ ಕೊನೆಗಳಿಗೆ ಧನ್ಯವಾದ. ಅಂಚನೆ ಇನ್ನು ಬತ್ತಿನ ಕಾಂಪಿಟೇಷನ್ ಬತ್ತಿನ ಮಾತ ಪಿಲಿಕಲು ಎಂಕಲ ಪುರ ಎಲ್ಲ ಪುರ ಮಿಕ್ಸ್ ಪೊಣ್ಣು ಆಣಿ ಪಿಲಿ ಮಾತೆಲ್ಲ ಅವಕಾಶ ಉಂಟು ಮಾತ್ರೆಗಳೆಲ್ಲ ಎಂಗ ವೇದಿಕೆ ಎಂಕಲ ವೇದಿಕೆ ಬರೋಡು ಪಂದು ಎನ್ನ ಕೇಳೊಂದು ಎನ್ನ ಪಾತ್ರ ಮುಗಿದಂದು ನಮಸ್ಕಾರ. ಬರ್ನ ಪಾತಿರಡು ನಮ್ಮ ಒಂದ್ಸಿ ಅರ್ಥ ಮಾಡ್ತಾ ನೋಡು ಆಸಕ್ತಿ ಇಪ್ಪುಡು ಆಸಕ್ತಿ ಇತ್ತ ಮನಸ್ಸಿತ್ತಂಡ ಮಾತ್ರ ಅವೇ ಒಂಜಿ ಕಾರ್ಯನ ಮಲ್ಪರೆ ಸಾಧ್ಯ. ಏಜ್ ಇಸ್ ಜಸ್ಟ್ ಎ ನಂಬರ್ ಬಟ್ ಆಸಕ್ತಿ ಇತ್ತದ ಯಾನು ಕೂಡ ಪಿಲಿಪಾಡ್ವೆ ಅಂದ ಪನಂದಿಲ್ಲ ಅರ್ಥ ಅವು ಅರ್ನಡ ಇಪ್ಪನಂಚಿನ ಆಸಕ್ತಿ ಪಂದು ತೋಜಾಡು ಸರ್ ಬೊಯ್ದಿನಂಚಿನ ಇರಗ ಮೋಕ್ಯದ ಲೆಪ್ಪಲೆ ಅದು ಇರಗ ಪ್ರೀತಿದ ದ್ಯೋತಕವಾದ ಸ್ಮರಣಿಕೆನ ಕೊರ್ದು ಗೌರವಿಸ ಒಂದಿಲ್ಲ ನಮ್ಮನ ಕಾರ್ಯಕ್ರಮಕ್ಕೆ ಇರ್ನ ಸಹಕಾರ ನನ್ನ ದುಂಬುಗ್ಲ ಇಂಚನ ಇಪ್ಪಡು ಪನ್ಪಿನಂಚಿನ ಆಶಯ ದೊಡ್ಡಗೂ ಪೊಂಡಲನ ಪಿಲಿಗೊಬ್ಬು 2024ರ ಕಾರ್ಯಕ್ರಮದ ಪರವಾದ ತುಂಬು ಹೃದಯವಾದಂತಹ ಧನ್ಯವಾದಗಳನ್ನ ಸಲ್ಲಿಸಿಕೊಳ್ತಾ ಇದ್ದಾವೆ. ನಾಳಿನ ನಿಮ್ಮ ಕಾರ್ಯಕ್ರಮವು ಕೂಡ ಯಶಸ್ವಿಯಾಗಲಿ ಅನ್ನೋದೇ ನಮ್ಮೆಲ್ಲರ ಆಶಯ. ಅಂತೆಯೇ ಇವತ್ತಿನ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಎಐಸಿಸಿಯ ಪ್ರಧಾನ ಕಾರ್ಯದರ್ಶಿ ಆಗಿರುವಂತಹ ಶ್ರೀಯುತ ಸಂದೀಪ್ ಕುಮಾರ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ರಮೇಶ್ ಕಾಂಚನ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಉದಾರ ಅದಾನಿ ಆಗಿರುವಂತಹ ನಮ್ಮ ಕಾರ್ಕಳದ ಪುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ ಅವರು ಕೂಡ ನಮ್ಮ ಜೊತೆ ಇದ್ದಾರೆ. ಅವರ 3 ಜನರನ್ನ ಕೂಡ ವೇದಿಕೆಗೆ ಆಹ್ವಾನಿಸಿಕೊಳ್ತಾ ಇದ್ದಾರೆ. ಇವತ್ತಿನ ಈ ಒಂದು ಕಾರ್ಯಕ್ರಮಕ್ಕೆ ದಯಮಲ್ತದ್ದು ಮುಚ್ಚನಲ್ಲ ಈ ಮಿತ್ತ ಚಾವಡಿಗೆ ಬರೋಡು ಬಂದು ಭಿನ್ನಪ್ಪನ್ನು ಮಲ್ತೊಂದಿಲ್ಲ. ಪೊಂಡಲಿನ ಪಿಲಿಗೊಬ್ಬು 2024ರ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟು ಉದ್ಲೆ ನಿಗಳು ನನ್ನ ದುಂಬು ಪೋಲೆ ಪನ್ಪಿನಂಚಿನ ಪಾತಿರನ್ನು ಕೊರ್ದು ನಮಕ್ ಸಹಕಾರ ಕೊರ್ಪಿನಂಚಿನ ಮಾತುಗಳೆಲ್ಲ ಈ ಮಿತ್ತ ಚಾವಡಿಗಳು ಎಪ್ಪನಂಚಿನ ಪೊರ್ತು ಇದೊಟ್ಟಿಗೆ ಶ್ರೀಯುತ ಗಣೇಶ್ ನಿರ್ಗಿ ಮಲ್ಪೆ ದೆದಿದ ಮೇರ್ಲ ಮಿತ್ತ ಚಾವಡಿ ಬೋರ್ಡು ಅಂಚನೆ ಸತೀಶ್ ಕುಮಾರ್ ಮಂಚಿ ಸತೀಶ್ ಕುಮಾರ್ ಕೂಡ ಅವರು ಮುಗಿ ಮಾತ ಮಿತ್ತ ಚಾವಡಿ ಬೋರ್ಡು ಬಿನ್ನಿರದೆ ನಮ್ಮೊತ್ತಿಗೆ ಜೊತೆ ಅವಡು ಸುಕೇಶ್ ಕುಂದರ್ ಸತೀಶ್ ಅಣ್ಣ ಸುಕೇಶ್ ಅಣ್ಣ ಪುರ ದಯಮಾಲ್ತದ ಬಲೆ ಮಿತ್ತ ಚಾವಡಿ ಸುಕೇಶ್ ಪರ್ಕಳ ಬಲೆ ಮಾತಾ ತಂಡ ಒಂದ್ಸಾದ್ ಇನಿತ ಈ ಒಂದು ಕಾರ್ಯಕ್ರಮಕ್ಕೂ ಎಂಕಲೆಲ್ಲ ಸಹಕಾರ ಉಂಡು ಪನ್ಪಿನಂಚನ ಪಾತಿರ ಕೊರ್ದು ಮಾತುಗಳ ಒಟ್ಟು ಸೇರ್ದು ಇನಿತ ಈ ಒಂದು ಕಾರ್ಯಕ್ರಮಕ್ಕೂ ಬೈದರು ಅನ್ಸನೆ ಇನಿತ ನಮ್ಮೊಟ್ಟು ಕಾರ್ಯಕ್ರಮ ಇಪ್ಪುನಾರು ಅವೇತೋ ಕಾರ್ಯಕ್ರಮ ಕ್ರೀಡಾ ಕ್ಷೇತ್ರದ ಆಸಕ್ತಿ ಇತ್ತದು ಕಬಡ್ಡಿ ಟೂರ್ನಮೆಂಟ್ ಮಲ್ತದು ಅಂಚನೆ ಸಾಂಸ್ಕೃತಿಕ ಕಲಾ ವೈಭವದ ಇತಿಹಾಸನ ತೋಜಾಯನಂಚಿನ ಉದಯಣ್ಣ ನಮ್ಮೊಟ್ಟು ಉಲೇರು ಉದಯಣ್ಣ 2 ಪಾತಿರಡು ಪನ್ಪಿನಂಚಿನ ಆಶಯ
ಸೇರ್ದಿನ ಮಾತೆರಲು ನಮಸ್ಕರಿಸ ಒಂದು ನಮ್ಮ ನಂಬಿನ ದೈವ ದೇವರಿನ ಮನಸ್ಸಾರ ನೆನೆತೊಂದು ಇನ್ನು ನಡೆದೊಂದಿಪ್ಪನ ಈ ಕೃಷ್ಣ ಜನ್ಮಾಷ್ಟಮಿದ ಈ ದಿನದ ಮಾತೆರೆಲ್ಲ ಶುಭಾಶಯನ ಪರೊಂದು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದೊಡ್ಡನಗುಡ್ಡದಾಗಲು ಒಂಜಿ ಪಾಡೋನ್ ನೆಂಚಿನ ಪಿಲಿಗೊಬ್ಬು 2024 ಈತ ಮಲ್ಲ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ದೇಪಂಡ ನಮ್ಮನ ಉಡುಪಿದ ಸಂಸ್ಕೃತಿ ಸಂಸ್ಕಾರನ ಅತ್ಯಂತ ಎತ್ತರಾಗಿ ಜರುಪುನಂಚಿನ ಮಲ್ಲ ಬೇಲೆ ಈ ಒಂಜಿ ಫ್ರೆಂಡ್ಸ್ದ ಮೂಲಕ ಆ ಒಂದುಂಡು ಇತ್ತೆ ಪನ್ಲಕನೆ ಪಿಲಿತ ಒಂಜಿ ಸಂಖ್ಯೆ ಕಮ್ಮಿ ಒಂದಿಪ್ಪುನಾಗ ನೆಕ್ ಎತೋ ಜನ ಕೈ ಜೋಡಿಸದು ಒಂದೇನು ಇನಿ ಓಲು ಪೋಂಡಲ ಇಡೀ ಉಡುಪಿ ತುಂಬ ಎಂಗಲ್ ತುಂಡಲ ಪಿಲಿ ತೂಬುನಂಚಿನ ಪೊರ್ಲುಲ ಬೊಕ್ಕ ಅಗಲು ಒಂಜಿ ಐಕ್ ಏತ್ ಪರ್ಫಾರ್ಮೆನ್ಸ್ ಮಲ್ಪೇರು ಏತ್ ಭಂಗ ಬರ್ಪೇರಿಂದ ಅಗಲೇ ಮಾತ್ರ ಗೊತ್ತು ಖಂಡಿತ ಆ ಕಲಾವಿದರಿಗೆ ಕೊಡೋರಯನ್ನ ಪೂರ ಒಂಜಿ ಆಶೀರ್ವಾದನ ಪರೊಂದು ದುಂಬುದು ದಿನಟ್ಟು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ದ ಮೂಲಕ ನೆಡ್ಲ ಮಲ್ಲ ಕಾರ್ಯಕ್ರಮ ಅಲ್ಪ ಶಕ್ತಿ ದೇವರಾಗಲಿ ಕೊರಡು ಪಡೆದು ಸೇರಿದ ಮಾತೆರಲ ವಂದಿಸದ ಎನ್ನರಟ್ಟು ಪಾತೆರ ಉಂತವೆ ಭಾನುಡು ಮೂಡು ನಂಚಿನ ಉದಯನ ಸೂರ್ಯನ ಪ್ರಕಾಶ ಕೈಕ್ ಸಿಕ್ಕುಜಿ ಅಂಚನೆ ನಮ್ಮನ ಉದಯಣ್ಣನ ಮನಸ್ಸುಲ ಅಂಚನೆ ಬಾರಿ ಶೋಕದ ಮಲ್ಲ ಮನಸ್ಸದ ಉದಯಣ್ಣಗ ಒಂಜಿ ಜೋರಾಯಿನ ಅಂಚನ ಕೈತಾಟಿ ಕೊರ್ಪಿನ ಅಂಚನ ಈ ಪೊರ್ತು ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮನ ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರಾಯ ಅಂಚನ ಸಂದೀಪ್ ಅಣ್ಣೆ ಬಾತ್ಯಾರ ಸಂದೀಪ್ ಸರ್ ಮಾತಾಡಿ ಸರ್. ನೀವು ಇವತ್ತಿನ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿ, ಎಸಿಸಿಯ ಪ್ರಧಾನ ಕಾರ್ಯದರ್ಶಿ, ದೂರದ ಡೆಲ್ಲಿಯಿಂದ ಇವತ್ತಿನ ಪೊನ್ನಲನ ಪಿಲಿಗೊಬ್ಬು ಕಾರ್ಯಕ್ರಮಕ್ಕೆ ಬಂದಿರುವಂತಹ ಸಂದೀಪ್ ಸರ್ ಅನ್ನ ಕೂಡ ಅಭಿಮಾನದ ಚಪ್ಪಾಳೆ ಮುಖೇನವಾಗಿ ಒಂದೆರಡು ಮಾತುಗಳನ್ನು ಆಡಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಎಲ್ಲರಿಗೂ ನಮಸ್ಕಾರ. ಇವತ್ತು ಸುಂದರ ಸಂಜೆಯಲ್ಲಿ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದೊಡ್ಡನ ಗುಡ್ಡ ಇವರ ವತಿಯಿಂದ ಇಲ್ಲಿ ಆಯೋಜನೆ ಮಾಡಿದಂಥ ಪಿಲ್ಲಿಗೊಬ್ಬ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರ ಆಯೋಜಕರಾದಂಥ ಎಲ್ಲ ಆಯೋಜಕರುಗಳೇ ಮತ್ತು ನಮ್ಮ ಜೊತೆ ಇರುವಂಥ ಸಮಾಜ ಸೇವಕರು ಜನಪ್ರಿಯರು ಆದಂಥ ಉದಯ್ ಕುಮಾರ್ ಉನ್ನಿಯಾಲ್ ಅವರೇ, ರಮೇಶ್ ಕಾಂಚನ್ರವರೇ, ಉಪಸ್ಥಿತರಂಥ ಎಲ್ಲ ನಮ್ಮ ಹಿರಿಯ ಸಮಾಜ ಸೇವಕರುಗಳೇ ಮತ್ತು ಇಲ್ಲಿರುವಂಥ ಎಲ್ಲ ಕಲಾಭಿಮಾನಿಗಳೇ, ಈ ಒಂದು ಸುಂದರ ಸಂಜೆಯಲ್ಲಿ ನೀವೆಲ್ಲರೂ ಕೂಡ ಇವತ್ತು ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ಅಂಗವಾಗಿ ಇಲ್ಲಿ ಸೇರಿದ್ದೀರಾ. ಶ್ರೀಕೃಷ್ಣ ಭಗವಂತ ಎಲ್ಲರಿಗೂ ಆಯುರಾರೋಗ್ಯ ಐಶ್ವರ್ಯವನ್ನು ಕರುಣಿಸಿ ಎಲ್ಲರಿಗೂ ಕೂಡ ನೆಮ್ಮದಿಯನ್ನೇ ತರಲಿ ಅಂತ ಈ ಸಂದರ್ಭದಲ್ಲಿ ಕೇಳ್ತಾ, ಈ ಒಂದು ಕಾರ್ಯಕ್ರಮ ಆಯೋಜನೆ ಮಾಡೋದಂಥದ್ದು ಅಷ್ಟು ಸುಲಭದ ಕೆಲಸ ಅಲ್ಲ. ಇವತ್ತೆಲ್ಲ ಕಲಾವಿದರನ್ನು ನಿಮ್ಮನ್ನೆಲ್ಲ ಇಲ್ಲಿ ಸೇರಿಸಿ ಅತ್ಯುತ್ತಮವಾದಂಥ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದ್ದಾರೆ. ಹಾಗಾಗಿ ಆಯೋಜಕರಿಗೆ ನಾನು ಮತ್ತೊಮ್ಮೆ ಭಗವಂತ ಒಳ್ಳೆಯದನ್ನು ಮಾಡಲಿ ಅಂತ ಹೇಳ್ತಾ, ಇವತ್ತು ಹಲವಾರು ಕಾರ್ಯಕ್ರಮಗಳಿದೆ. ಇವತ್ತು ನಿಮಗೆ ಕರಾವಳಿ ಭಾಗದಲ್ಲಿ ಬಂದರೆ ಯಕ್ಷಗಾನ ಮತ್ತು ಈ ಹುಲಿ ಕುಣಿತ ಒಂದು ವಿಶಿಷ್ಟವಾಗಿ ಇಡೀ ದೇಶದಲ್ಲಿ ಕೂಡ ಗಮನ ಸೆಳೆದಿರೋದನ್ನ ನಾವೆಲ್ಲ ಕೂಡ ನೋಡಿದ್ದೀವಿ. ಹೀಗಾಗಿ ಪ್ರತಿಯೊಂದು ಜಿಲ್ಲೆಗಳಿಗೂ ಪ್ರತಿಯೊಂದು 100 ಕಿಲೋಮೀಟರ್ಗಳಿಗೂ ಬೇರೆ ಬೇರೆ ರೀತಿಯ ಒಂದು ಕಾರ್ಯಕ್ರಮಗಳು, ಕಲಾ ತಂಡಗಳು, ಕಲಾ ವಿಚಾರಗಳಲ್ಲಿ ಬೇರೆ ಬೇರೆ ರೀತಿ ಇದ್ದರೂ ಕೂಡ ನಾವೆಲ್ಲರೂ ಕೂಡ ಒಟ್ಟಾಗಿ ಇವತ್ತು ಪ್ರೀತಿಯ ಒಂದು ಜೀವನವನ್ನು ನಡೆಸ್ತಾ ಇದ್ದೀವಿ. ಭಗವಂತ ಎಲ್ಲರಿಗೂ ಒಳ್ಳೇದು ಮಾಡಲಿ ಅಂತ ಈ ಸಂದರ್ಭದಲ್ಲಿ ಹೇಳ್ತಾ, ಮತ್ತೊಮ್ಮೆ ಆಯೋಜಕರಿಗೆ ಭಗವಂತ ಇನ್ನೂ ಹೆಚ್ಚಿನ ಶಕ್ತಿಯನ್ನು ಕೊಡಲಿ ಅಂತ ಹೇಳ್ತಾ, ಈ ಸಂದರ್ಭದಲ್ಲಿರುವ ಎಲ್ಲರಿಗೂ ಕೂಡ ಒಳ್ಳೆಯದಾಗಲಿ. ನಮಸ್ಕಾರ. ಥ್ಯಾಂಕ್ ಯು ಸರ್. ದೂರದ ಡೆಲ್ಲಿಯಿಂದ ಬಂದು ಮನಸ್ಪೂರ್ವಕವಾದಂತಹ ಶುಭಾಶಯವನ್ನು ಕೋರಿರುವಂತಹ ತಮಗೂ ಕೂಡ ಪ್ರೀತಿಯ ಕೃತಜ್ಞತೆಯನ್ನು ಅರ್ಪಿಸಿಕೊಳ್ತಾ ಇದ್ದೇವೆ. ರಮೇಶ್ ಅಣ್ಣ ಈ ರಡ್ಡು ಪಾತ್ರ ಪಂಜಡ ಎಂಚಪನ್ಲೆ ನಮ್ಮಾರೆ ಆಯ್ನಾರಿ ಇರು ಒಂದು ಎರಡು ಶುಭಾಶಯದ ಪಾತ್ರ ಪಂದಕ್ಕೆ ಏನೊಂದಿಲ್ಲ. ಕೃಷ್ಣ ಜನ್ಮಾಷ್ಟಮಿಯ ಶುಭಾಶಯಗಳು. ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದೊಡ್ಡನಗುಡ್ಡೆ ಮೊಗಲು ಪ್ರತಿ ವರ್ಷ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಪಂಡ ದೊಡ್ಡನಗುಡ್ಡೆ ವಿಶೇಷ ರೀತಿಯ ಜವನೇರುಲೇರು ಅಗಲು ಬರೇ ಪಿಲಿನಲ್ಕೆ ಪಿಲಿಗೊಬ್ಬು ಕಾರ್ಯಕ್ರಮ ಮಾತ್ರ ಜನಕುಲಿಗೆ ಏರೇಗೆ ಕಷ್ಟ ಉಂಡು ಅಂಚಿನಗಲಿಗೆ ಸಹಾಯ ಮಲ್ಪನ ಕೆಲಸ ನಿರಂತರವಾದ ಮಲ್ತೊಂಬರೊಂದುಲೇರು ಎಂಗೆ ಬಾರಿ ಖುಷಿ. ಖಂಡಿತ ನಿಗಿಲು ಇಂಚಿನೇನೆ ಜನಪರ ಆಯ್ನಂಚಿನ ಕೆಲಸ ನಿರಂತರ ಮಲ್ಪಲೆ, ಬಡವೇರ್ನ ಕಣ್ಣೀರು వచ్చిನ ಕೆಲಸ ನಿಜ ನಿರಂತರವಾದ ಮಲ್ಪಲೆ ಖಂಡಿತ ನಿಗಲ ಒಟ್ಟು ಎಂಕಲು ವೇದಿಕೆ ಇತ್ತಿನಗಲು ಉಲ್ಲ ಇನಿ ಪಿಲಿತ ವೇಷ ಆತ ಪಿಲಿಗೊಬ್ಬವನಂಚಿನ ಕಾರ್ಯಕ್ರಮ ಬಾರಿ ಸುಲಭದ ಕೆಲಸ ನೆಕ್ ಕೊರ್ಪಿನ ಆಗಲು ಮಾತ್ರ ಸಹಾಯ ಮಲ್ಪುನು ಅಂಡ ಇನಿ ಉಡುಪಿದ ದಾನಿನ ಏರ್ಪುರ ನಿಗಲೆ ಸಹಾಯ ಮಲ್ತೀರ ಖಂಡಿತವಾದ ಅಗಲಿಗೆ ಅಭಿನಂದನೆ ಸಲ್ಲಿಸೊಂದು ದೇವಂಡ ಉಡುಪಿಡಿ ಇನಿ 55 ಪಿಲಿಕಲುಲ್ಲ ಅಂಡ ಈ ಪಿಲಿ ನಲ್ಪೋಡ್ನ ಅಂಡ ಉಡುಪಿದ ದಾನಿನಗಲು ನಿಗಲೆ ಸಹಾಯ ಮಲ್ದೇರು
ಅಂಚಾದ ನಿಗಲು ಕುಸೀಟ್ ಇಂಚಿನ ವೇದಿಕೆ ಮಲ್ತದ ಇನಿ ಸಾರ್ವಜನಿಕರನ್ನು ಒಟ್ಟು ಸೇರ್ಪದ ಇನಿ ಮನೋರಂಜನೆ ಕಾರ್ಯಕ್ರಮ ಕೊರೊಂದುಲ್ಲರ ಐಟೊಟ್ಟು ನಮ್ಮ ಊರ್ದ ಪೊಣ್ಣು ಪಿಲಿಕಿಲ್ನ ಟ್ಯಾಲೆಂಟನ್ನು ಕೂಡ ತೋಜರಂಚಿನ ಅವಕಾಶ ನಿಗಲ್ ಮಲ್ದಾರ ಖಂಡಿತ ದೊಡ್ಡ ಗುಡ್ಡ ಫ್ರೆಂಡ್ಸ್ ಅಧ್ಯಕ್ಷರಿಗೆ ಸದಸ್ಯರನಗಲಿ ಖಂಡಿತ ನಿಗಲು ಎಡ್ಡೆ ಬೇಲೆ ಮಲ್ಪನಾಗ ನಿಗಲ್ನ ಪಿರೌಡ್ ಎಂಕಲ್ ಪೂರ ಉಲ್ಲ ಪಡೊಂದು ಏರ್ಪುರ ನಿಕ್ಕ ಸಹಾಯ ಮಲ್ದಿರ ಆಗಲಿ ದೇವರ ಎಡ್ಡೆ ಮಲ್ಪಡು ಪನೊಂದು ಎನ್ನ ಪಾತ್ರ ಮುಗಿಪುಯ. ಜೈ ಹಿಂದ್. ಅನ್ಸನೆ ನನ್ನದು ಮುಗು ಗಣೇಶ್ ನರ್ಗಿ ಸರ್ ಒಂಚೆ ರಡ್ಡು ಪಾತೆರ ಅನ್ಸನೆ ಎಕ್ಸ್ ಕೌನ್ಸಿಲರ್ ಆಯ್ನಂಚಿನ ಆರ್ ಕೆ ರಮೇಶ್ ಸರ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಪಂದು ಭಿನ್ನಪ್ಪನ ಮಲ್ತಂದುಲ್ಲ. ಆರ್ ಕೆ ರಮೇಶ್ ಸರ್ ಎಕ್ಸ್ ಕೌನ್ಸಿಲರ್ ನಮಗ ಮಸ್ತ್ ಸಹಕಾರ ಕೊಡ್ತೀರ ಇರೆನ್ಲ ಇವನ್ಸಿ ಮಿತ್ತ ಚಾವಡಿಗೆ ಲೆಪ್ಪು ನಂಚಿನ ಈ ಪೊರ್ತು ಗಣೇಶ್ ಸರ್ ಒಂಚೆ ರಡ್ಡು ಪಾತೆರ ನಮ್ಮನ ಬಗ್ಗೆ. ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಬಹುಶಃ ಸತೀಶ್ ಪುತ್ರಣ್ಣವರ ನೇತೃತ್ವಡು ಒಂದೊಂದು ನಡಪುನ ಬಹುಶಃ ಉಡುಪಿ ನಗರೋಡೊಂದು ಪ್ರಪ್ರಥಮ ಬಾರಿಡ್ ಈ ಪಣ್ಣು ಜೋಕುಲ್ನ ಈ ಪೆಲಿನೆಲ್ಕೆ ಬಹುಶಃ ಉಡುಪಿದ ಇತಿಹಾಸದೊಂದು ಫಸ್ಟ್ ಟೈಮ್ ಅಂಚಾದ ದಯಮಲ್ತದ ಮಹಿಳೆಯರು ಮಾತಾಗಲ್ಲ ದೊಡ್ಡ ಮಲ್ಲ ಮಟ್ಟಡೊಂದು ಕ್ಲಾಪ್ ಮಾಡಿದಾಗ ನಾನು ಒಂಜಿ ಪ್ರೋತ್ಸಾಹ ಬಂದೆ ಈ ಸಂದರ್ಭ ವಿನಂತಿ ಮಲ್ಪ ಬಹುಶಃ ಉದಾಹರಣೆ ಪಣಿಲಕ್ಕ ನಮ್ಮ ಒಂಜಿ 2 ಗಂಟೆನ 2.5 ಗಂಟೆ ಈ ಕಾರ್ಯಕ್ರಮವನ್ನು ತೂದುದು ಬಾರಿ ಖುಷಿ ಪಡೆವ ಆಂಡ ಆಯ್ತ ಪಿರೌಡುತ್ತಿನ ಶ್ರಮ ಬಹುಶಃ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಬಕ್ಕ ಆಗಲ್ಲ ಮಾತ ತಂಡದಗಲಿಗೆ ಗೊತ್ತು ಆಯ್ತ ಕಷ್ಟ ಏತು ಪನ್ಪಿ ನಾವು ಅಂಚಾದದು ವಿಶೇಷವಾದದ್ದು ಆಗಲೇ ಈ ಸಂದರ್ಭ ಅಭಿನಂದಿಸೋದು ಕಾರ್ಯಕ್ರಮ ಯಶಸ್ವಿ ಬಂದು ಈ ಸಂದರ್ಭ ವಿನಂತಿ ಮಲ್ತೊಂದು ನಡು ಪಾತ್ರ. ಜೈ ಹಿಂದ್. ಮಾತಾ ತಂಡ ಒಟ್ಟು ಸೇರೊಂದು ಬತ್ತದ ಈ ಕಾರ್ಯಕ್ರಮದ ಪೊರ್ಲು ಪೊಳಬುದ ಎಡ್ಡೆಪ್ಪುದ ಪಾತಿರು ದೊಟ್ಟುಗು ನಮ್ಮನ ಉಡಲು ತಿಂಚಾಯ ನಂಚಿನ ಮಾತ ಗಣ್ಯಾನೆ ಮಾನೆರೇಗಿಲ್ಲ ಮೋಕ್ಯದ ಲೆಪ್ಪುಗೆ ಆದ ಈ ಒಂಜಿ ಸ್ಮರಣಿಕೆಯನ್ನು ಕೊರ್ದು ನಿಗಲಿನ ಗೌರವಿಸ ಒಂದಿಲ್ಲ ದಯಮಲ್ತದು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ದ ಮಾತುಗುಲ್ಲ ಈ ಒಂದು ಮಿತ್ತ ಚಾವಡಿಗೆ ಬತ್ತದು ಅಭಿಮಾನ ದ್ಯುತಿಕವಾಯಿ ನಂಚಿನ ಸ್ಮರಣಿಕೆಯನ್ನು ಕೊರಡು ಪಂದು ಭಿನ್ನಪ್ಪನ ಮಲ್ತೊಂದಿಲ್ಲ. ನಮ್ಮನ ಕಾರ್ಯಕ್ರಮಕ್ಕೂ ಪ್ರತಿ ವರ್ಷಗಳ ನಿಗಲ ಸಹಕಾರ ಇಂಚನೆ ಇಪ್ಪಡು ಪನ್ಪಿನಂಚನ ಆಶಯವನ್ನು ಕೊರೋದಿಲ್ಲ. ಸಲ್ವರು ಬತ್ತಿ ಬಿನ್ನೇರ್ ನಕ್ಲೆಗೆ ಮಾನಾದಿಗದ ಊರುಟು ಹೋಗ್ಲೆಗೆ ಮೋಕಿಡು ಇದು ಕೊನೆಯ ಕೊಡಲಾತೆ ಸುಮಾರು ಜನ ಬಿನ್ನೇರ್ ನಕ್ಕಲು ಬತ್ತು ಸೇರೊಂದೇರೆ ಬತ್ತು ಸೇರಿನ ಚುಚ್ಚಿನ ಮಾತಿರಲ್ಲ ಮೋಕಿಡು ಇದಕ್ಕೊಂದಲ್ಲ ಬಂದಿಲ್ಲ ಕುಡಂಜಿ ಬಿನ್ನೇರೆ ನಮ್ಮ ದುಂಬತಿ ಕೊಡಲೇರೆ ನರೇನೆ ವೇದಿಕೆದ ಮಿತ್ತು ಇದಕ್ಕೊಂದಲ್ಲ ಬಹುಶಃ ನಮ್ಮ ಕುಡ್ಲದ ಸೋಮೇಶ್ವರ ದಾರಾಂಡು ನಗಲ ಪಿಲಿ ಜಫುಡಾದ ಎಡ್ಡ ಪೊಲಬಿತ್ತಿನ ಚುತ್ತಿನಾರೆ ಆತ ತಂದ ಜವನಿಯರೆಗೆ ಜಾತ ಬೇರಿಬಾಲ ಕೊರ್ಪುನ ಚುತ್ತಿನಾರು ದೂರದ ಬೊಂಬಾಯಿದ ಊರೂರು ಇನಿತ ಈ ಲೇಸಿಗೆ ಬರ್ತದೆ ನಿಮ್ಮೊಟ್ಟಿಗೆ ಜೊತೆ ಆ ಒಂದು ಲೇರೆ ಶ್ರೋತ ನಿವೇಶ್ ಪೂಜಾರಿ ನಿವೇಶನ ಹಿರಗೆ ಕಾರ್ಯಕ್ರಮಕ್ಕೆ ಮೋಕಿಡು ಎದುಕೊಂಡೊಂದುಲ್ಲ ಎದಿದ್ದೀರಿ ಮಿತ್ತ ಚಾವಡಿಗೆ ಬರುಡು ನಿಮ್ಮೊಟ್ಟಿಗೆ ಬಿನ್ನೇರಾದು ಪಡು ನಿವೇಶನ್ನೇ ಬಹುಶಃ ಸುಮಾರು ವರ್ಷದಿಂದ ಜವನಿಯನ್ನ ಹೋಗಿ ತಂಡನೆ ಕಟ್ಟೊಂದು ಆ ಪಿಲಿಲ್ನ ಜಬಡ ಒಂದುಲೇರೆ ಆ ಪಿಲಿತ ಎದುರು ಪಿರವುದಾದಂದೆ ಆ ಮೆರೆಗೆಡ್ಡ ಪೊಲ ಬಂದು ಐತ ಬಿಟ್ಟಿಗೆ ಸಮಾಜ ಸೇವೆ ಅದೇ ಬೇತೆ ಬೇತೆ ಮರ್ಗಿಲಿಡ ಕಜ್ಜೋನ ಮಲ್ತೊಂದು ಬೈದರೆ ನಿವೇಶನ ಈ ಲೇಸಿಗೆ ಬೈದಾರೆ ದೂರದ ಮುಂಬೈದು ಬೈದಾರೆ ಒಂದು 2 ಪಾತ್ಯಾರ ಎಂತ ಶುಭಾಶಯ ಆತ ಬಣ್ಣಗ ಜವನಿಯರಿಗೆ ಬೇತೆ ಬೇತೆ ಬಗೆಟ್ಟು ಬೇಲೆಡು ಮಾತ ಸಗಾಯ ಮಲ್ತೊಂದು ಬೈದಾರೆ ಅರೆ ಬಹುಶಃ ಬೇಲೆ ಮನ್ಪುನಕುಲು ಪಾತೇರ್ನ ಕಮ್ಮಿಗೆ ಅಂಚೆ ಮಾಡಿದ ಇಂಕುಲು ಬೇಲೆ ಮನ್ಪುಜ ಅಂದ ತೆಂಗುಲ ಬೇಲೆ ಮನ್ಪುವ ಪಾತೇರ್ನ ಮನೆಗಳ ಬೇಲೆ ಆತೆ ಅದು ನಿವೇಶನ್ನೇ ಪಾತೇರ್ಜರಿಗೆ ತೊಂದರೆಜಿ ಅರೆಗೆ ಉಡಲುರ್ದೆ ಎಡ್ಡೆಪ್ಪನ್ನು ಸಂದಾಯಿತ ಮಾಡ್ತಿದ್ದಾರೆ ಐತ ಒಟ್ಟಿಗೆ ಪ್ರದೀಪ್ ಪೂಜಾರಿ ಪುಣೆ ನಮ್ಮೊಟ್ಟು ಬಿಲ್ಲೇರೆ ಪ್ರದೀಪನ್ನೇ ದೈದಿದ ಮಿತ್ತ ಚೌಬಡಿ ಬರಡು ಪ್ರದೀಪ್ ಪೂಜಾರಿ
ಪೂರ್ಣದ ಪ್ರದೀಪನ್ನೆಲ್ಲ ನಮಗೆ ಜೊತೆ ಆತೇರೆ ಬಂದಿಲ್ಲ ಹಿಡಿತ ಈ ಕಾರ್ಯಕ್ರಮಕ್ಕೆ ಇಂಗ್ಲೇ ಮಲ್ಲ ಮಟ್ಟದ ಸಹಾಯ ಎಲ್ಲ ಕೊಡ್ತಾರೆ ಪ್ರದೀಪನ್ನ ಮಕ್ಕಳು 2 ಜನಗಳ ಕಿಶೋರಮ್ಮ ಅಂಚನೆ ರಾಕೇಶ್ ఒక 2 ಜನ ಮಿತ್ತ ಚವಡಿಗೆ ಬರ್ತದೆ ಈ ಒಂಜಿ ಪುನ್ನಲಿನ ಪಿಲಿಗೊಬ್ಬದ ಈ ಲೇಸಿಗೆ ಜೊತೆ ಆಯಿನ ಚುತ್ತಿನ ಶ್ರೀಯುತ ನಿವೇಶ್ ಪೂಜಾರಿ ಮೇರೆಗೆ ರಾಕೇಶ್ ಮೇರೆ ಅಂಚನೆ ಕಿಶೋರ್ ಮಿತ್ತ ಚವಡಿಗೆ ಬರಡು ಬರ್ತದೆ ನಮ್ಮ ದೂರದ ಪುಣೆಯದ ವೈದ್ಯ ಹಂಚುತ್ತಿನ ವಿನ್ಯರಿಗೆ ಒಂಜಿ ಶಾಲೆ ಹಂಚನೆ ನಿಂಪುದ ಕಾಣಿಕೆಯನ್ನು ಸಂದಾಯಿತ ಮಾಡ್ಕೊಡು ಮೊದಲ ಊರ ಜೋರಾಯಿನ ಕೈತಾಟಿ ಬಹುಶಃ ಮಾತ್ರ ಸಮಾಜದ ಬೇತೆ ಮಾರ್ಗಲಿಡಿ ಎಡೆಟ್ಟ ಕಚ್ಚಲೆಗೆ ಸಹಾಯ ಮಾಡ್ಕೊಂಡು ಹೋಗಿದ್ದಾರೆ ಸೊಮ್ಮಿಲು ನಿವೇಶನ ಥ್ಯಾಂಕ್ ಯು ಸೊ ಮಚ್ ಸೊಮ್ಮಿಲು ಮೊದಲ ನನ್ನ ಮೋಜಿ ವಿಶೇಷ ಮೋಜಿನ ಜನನ ವೇದಿಕೆಗೆ ಪುನಶ್ಚಿತ್ತಿನ ಹೊರತು ಬೇತೆ ನಮ್ಮ ರಂಗಭೂಮಿയുടെ ಚಲನಚಿತ್ರ ಕ್ಷೇತ್ರದ ಸಾಧನೆ ಮಂದಿರಚಿತ್ತಿನ ಸಾಧಕಿಯರನ್ನ ಕುಲು ಮುಖೇನ ವೇದಿಕೆದ ಅಮಿತ್ ಇದಕ್ಕೂ ನಂದಿಲ್ಲ ಒಂಜಿ ನಮ್ಮ ಟಿವಿಡ್ ಮಾತಾರೇನು ತಗೊಂಡು ಒಂಜಿ ಡ್ಯಾನ್ಸರ್ ಹಾರೇನ್ ಸೊ ಬೇತೆ ಕರೆಕ್ಟ್ ಕಾರ್ಯಕ್ರಮವನ್ನು ಕೊಡ್ತಿನಾರ ತಂದೆ ಚಲನಚಿತ್ರದ ನಾಯಕ ನಡೆಯಾದ ಅಭಿನಯ ಮಾಡ್ತಿನಾರಲ್ಲ ಅಂದ್ರೆ ನಮ್ಮ ಕಿಶೋರ್ ಅಮ್ಮನ್ನ ಭಾರಿ ಆತ್ಮೀಯರೇ ಶ್ರೀಯುತ ಸೂರಜ್ ಸುನೀಲ್ ಧೈರ್ಯದ ಮಿತ್ತ ಚವಡಿಗೆ ಬರಡು ಆಯ್ತು ಒಟ್ಟಿಗೆ ಕುರಂಜಿ ಬಿನ್ನೇರೆ ನಮ್ಮಟ್ಟು ಬಿಲ್ಲೇರೆ ಶ್ರೀಯುತ ಬಹುಶಃ ಮೇರೆ ನಿರೂಪಕ್ಕೆ ನಟಿಯಾದ ಹಾಸ್ಯ ಕಲಾವಿದೆಯಾದ ಪೊಲಬೆತ್ತಿನಾರು ಶ್ರೀಯುತ ಮಂಜುರೈ ಮೂಳೂರು ಧೈರ್ಯದ ಮಿತ್ತ ಚವಡಿ ಬರಡು ಆಯ್ತು ಒಟ್ಟಿಗೆ ನಮ್ಮ ರಂಗಭೂಮಿ ಅಂಜನೆ ಚಲನಚಿತ್ರ ಕಲಾವಿದರು ಶ್ರೀಯುತ ಜಿತೇಶ್ ಹುಲಿಯ ಧೈರ್ಯದ ನಮ್ಮಟ್ಟು ಬಿಲ್ಲೇರೆ ಸೊ ಈ 3 ಜನ ಒಟ್ಟಿಗೆ ಕುರಂಜಿ ವಿಶೇಷ ವ್ಯಕ್ತಿ ದೈವನಗ 6 ಖಂಡಿತವಾದ್ಲ ಇಂಚಿತ್ತಿನ ಕಾರ್ಯಕ್ರಮಕ್ಕೆ ಬರಡು ದೈವನಗ ಒಂಜಿ ನಮ್ಮ ಪೊನ್ನುಲೆಗಾದು ಪಿಲಿಗೊಬ್ಬು ಬಂದು ಚಿತ್ತಿನ ಪುದಾರದಿ ಹೊಂದ 6 ಆ ಪಿಲಿನದ ತೊನ್ನೆ ಒಂಜಿ ಪಿಕ್ಚರ್ ಮಲ್ತಿನಾರೆ ಪಿಲಿ ಸಿನಿಮಾದ ಹೀರೋ ಭರತ್ ಭಂಡಾರಿ ದದಿದ ಮಿತ್ತ ಚವಡಿಗೆ ಬರಡು ಮೊದಲ 4 ಜನ ಮನವಲ್ಲ ಕಲಾವಿದರನ್ನ ನಮ್ಮ ನಡುಟುಲ್ಲೇರೆ ಮಾಸ್ಟರ್ ನಮ್ಮ ಇನಿ ನಮ್ಮ ಅಲ್ಪ ಪಿಲಿನಲಿಕೆ ತಗೊಂಡಿಲ್ಲ ಈ ಕಡೆ ರಂಜನ್ ಸರ್ ಬಂದೇರೆ ಕಲ್ಕೂರದ ನಿಲೆಟ್ ಎಂಗುಲು ಏಪನೆ ಮಲ್ತದ ಮಾಡಿದ್ರು ಇನ್ನು ನಿಜವಾದ ನಮ್ಮ ನೆಂಪು ಮಲ್ಪುಡು ಶೀರೂರದ ಸ್ವಾಮೀಜಿಲೇನೆ ಖಂಡಿತವಾದ್ಲ ಅರೋಂಜಿ ಪಿಲಿಗೊಬ್ಬನು ಸೂತ ಸರ್ತಿ ಉಂಡು ಮಲ್ತು ಕೊರ್ನಾರೆ ಅಚಾದೆ ಅರೆಗೆ ಈ ಪೊರ್ತುದ ಒಂಜಿ ನೆಂಪು ಎಂಗುಲು ಅರೆಗೆ ಸಂದಾಯಿತ ಮಲ್ತೊಂದಿಲ್ಲ ಶೀರೂರು ಲಕ್ಷ್ಮೀವರ ಸ್ವಾಮೀಜಿಲು ಈ ಒಂಜಿ ಪಿಲಿಗೊಬ್ಬನು ಸುರೂಕು ಉಡುಪಿಡಿ ಉಂಡು ಮಲ್ತಾರೆ ಇದ್ರ ಬಕ್ಕ ಬೇತೆ ಕಡೆಗೆ ಪಸರಿನವು ಅಚಾದೆ ಇನ್ನು 4 ಜನ ವೇದಿಕೆ ಉಳ್ಳರೆ ಏನೇ பொறுத்து எனக்கு கம்மி உண்டு வந்து தாயம் அனுப்புஜி அது பாத்திரண்ட உண்டாவுஜியರು ನತ್ತು ಅಂಡಲ ಒಂಜಿ ವಿನೇರಾಜ್ ವೈದರ್ ಸುರು ಕೊಂಜಿ ಈರೆ ಪಾತಿರ್ಲೆ ಶರತ್ ಲಕ್ಷ್ಮೀಶ್ ಮಾಸ್ಟರ್ ಮಂಜುರೈ ಪಾತ್ರೆ ಅಂದ ಯಾ ಲವೆ ಮನ್ ಮಂಜುರೈ ಒಂಜಿ ಪಾತ್ರೆ ಮಂಜುರೈ ಸುರು ಕೊರ್ಲಿ ಮಲ್ಲಜಿ ಆರ್ ಬೇಗ ಉಂತೋಜಿರು ಮಾತ್ರ ಉಂತಾರ ಕೆಬಿ ಬತ್ತೆರಡ ಅಂಡಾತಿ ಅಂದೆ ಓಕೆ ಒಂದೊಂಜಿ ಶರತ್ ಟೋನಿ ಅಂಗೈದ ಮಾಲಕಿಯರ ನಮ್ಮೊಟ್ಟಿಗುಲೇರೆ ಶರತ್ತನ್ನ ದದಿದ ಮಿತ್ತ ಚವಡಿ ಬರ್ಡು ಶರತ್ತನ ಬಲೆ ಟೋನಿ ಅನ್ಗೈ ಬಹುಶಃ ಜಿಲ್ಲೆಯ ವೆಬ್ ಸೀರೀಸ್ ಅಲ್ಲಿ ಒಂಜಿ ಮಲ್ತೊಂದುಲೇರೆ ಐತಲ ಒಂಜಿ ಪುದರ್ ಎಂಗು ಟೋನಿ ಅನ್ಗೈ ದಿತ್ತ ಸೊ ಐಕಲ ಒಂಜಿ ಮಲ್ಲ ಮಟ್ಟದ ಸಹಾಯ ಕೊಡ್ತೇರೆ ನಮ್ಮ ಶರತ್ತನ್ನೇ ದಿವಸಿದೆ ಮಂಜುನಾ ಅದು ಪಾತೆರಡ ಬರ್ಚಂದ್ ಮಂಡೇ ಚಾತನು ಕೊರೋನಾಗನೆ ಬಂದಿರಿ ಟೈಮ್ ಇಜ್ಜಿಂದು ಎಂ ಪಾತೆರ್ನು ಕಮ್ಮಿ ಅಂದು ಪಾತೆರ್ನು ಕಮ್ಮಿ ಪಂಡ ಕೆಲವು ಕಡೆ ಪಾತೆರ ದಲ ಕೊರ್ಪೇರು ಇನಿ ಅಂಚ ಪಕ್ಕ ಲೆಕ್ಕದ ಪಾತೆರ್ದು ಪೋಪುನು ಅಂಚ ಕೆಲವು ಜಾಸ್ತಿ ಕೊರೋನಲ್ಲಿ ಜಾಸ್ತಿ ಬರ್ತು ಪಾತೆರು ಮಸ್ತ್ ಜನ ಉಲ್ಲೇರು ನಿಲಿಕ್ಕೆ ಪಾಪ ಉಲ್ಪುರ ಬರ್ಸಗ್ ಐಟೆ ನೈಟೆ ಉಂತುದು ಒಂಜಿ ಪೊನ್ನುಲೆನ ಪಿಲ್ಲಿಗೆ ಒಬ್ಬು ತೂವೊಂದುಲ್ಲಾರು ಮಸ್ತ್ ಸಂತೋಷ ಆಪುಂಡು ದಯಪಂಡ ಆನುಲ್ನ ಪಿಲ್ಲಿ ಏಪಲ ತುಯ್ಯರ ಉಂಡು ಬಯ್ಯಾನಗ ಚೌತಿಗೆ ಪುರ ಚೌತಿಗೆ ಬಯ್ಯಾಗ ಪುರ ಆಪುಂಡು ಪೊನ್ನುಲ್ನ ಪಿಲ್ಲಿ ಪುರ ಅಪರೂಪ ತುಯ್ಯರ ದಿಕ್ಕುನು ಅಂಚ ಮೂಲು ಬಯ್ಯಾನಗ ದಿಕ್ಕುಜಿ ಮೂಲು ಅಂಚಿನ ಒಂಜಿ ಆಯೋಜನೆ ಮಲ್ತೇವೆ ನಮ್ಮ ಜೋಕುಲಿನ ಸಂಸ್ಕೃತಿ ಸಂಸ್ಕಾರಡ್ ಬುಲೆಪಾವಡು ಖಾಲಿ ಇತ್ತೆ ಪೂರ ಇಂಗ್ಲೀಷ್ ಮೀಡಿಯಮ್ ಪೂರ ಇತ್ತೆ ಓಲ್ಲ ಪೋದು ನಮಗೆ ಪಾತೆರೆ ಬಾರಿ ಭಂಗ ದಯಪಂಡ ಪೂರ ಇಂಗ್ಲೀಷ್ಡೇ ಪಾತೆರಡು ನನ್ನ ಪಿಲಿಪುರ ನನ್ನ ಒಂತೆ ಸಮಯ 10 ವರ್ಷ ಕರಿಂದ ಇಂಗ್ಲೀಷ್ ಪಿಲಿ ಕುಲು ಬರ್ಪುನು ಇಂಚಿನ ಪುರ ತುಳುತ್ತ ಚಡ್ಡಿ ಪಾಡೊಂದು ಪಿಲಿ ಬರ್ಪುಜಿ ಮಲ್ಲ ಬರ್ಮುಡದ ಪಿಲಿ ಪಂಡ ಅಂಚಿ ಗೋವಾದ ಅಂಚಿ ಪುರ ಪೋದು ನಲಿಪುನ ಅಂಚ ಹಾಕೊಂಡು ನಮ್ಮ ಭಾಷೆಯನ್ನು ನಮ್ಮ ಒರಿಪಾವುಡು ಫಸ್ಟ್
ನಮ್ಮ ಭಾಷೆ ನಾನು ಜಾಸ್ತಿ ಪಾತ್ರ ರೆಡ್ಡಿ ಆಪುಜಿ ಭಾಷೆದ ಬಗ್ಗೆ ಅವ್ರು ಪೇಜವ್ರು ಉಳ್ಳೇರು ಅವ್ರೊಂದು ಹೆಡ್ ಮಾಸ್ಟರ್ ಅವ್ರನ್ನ ಎದುರು ಜಾಸ್ತಿ ಪಾತ್ರ ಸರಿ ಆಪುಜಿ ಅಂದ್ ಅಂಚಾದ ಇಂಚಿನ ಪೂರ ಸಂಸ್ಕಾರ ಉಪ್ಪೋಡು ಇಲ್ಲಲು ಇತ್ತೆ ಜಿತೇಶ್ ಉಳ್ಳಿ ಒಂಜಿ 4 ಜನ ಇರ್ಬೋದು MC ಪುರ ಮನ್ಪೇರು ಮುರಣಿ ಮದ್ಮ್ಯಾಡ್ ಜೋಕ್ಲೇನು ಇಂಗ್ಲೀಷ್ ಮೀಡಿಯಮ್ಗೆ ಪಾಡ್ಲೆ ತೊಂದರೆ ಇಜ್ಜಿ ಅಂಡ ಇಲ್ಲಲು ತುಳುಟು ಪಾತಿರ್ಲಿ ನಮ್ಮ ಭಾಷೆಡ್ ಪಾತಿರ್ಲಿ ಅತ್ ಮುರಣಿ ಆಯ್ನಿ ಆತಿಜಿ ಅತ್ತ ಆಯ್ ಬೊಕ್ಕಾಗಿ ನಾನು ಫ್ಯೂಚರ್ಗೆ ಪನ್ಪುನ್ ತುಳುಟು ಪಾತಿರ್ಲಿ ದಯಪಂಡ ಇಲ್ಲಲ್ಲ ಅಪ್ಪೆಲ್ಲ ಇಂಗ್ಲೀಷ್ ಇಡೇ ಪಾತಿರ್ನು ನಮ್ಮ ಅನರ್ಕಲಿದ ನಿರ್ದೇಶಕರೇ ಬತ್ತೇರು ಬಾರಿ ಒಂಜಿ ಎಡ್ಡೆ ಸಿನಿಮಾ ಇನ್ನೊಂದು ತೂಲೆ ಮಾತಿರಲ್ಲ ಬಾರಿ ಅದ್ಭುತವಾದ ಚಿತ್ರ ಸಿನಿಮಾ ತಂಡ ಬೈದಿಂಡೆ ಆತ್ಮೀಯ ಸ್ವಾಗತ ಅಂಚ ಸರಿ ಬತ್ತನಂಚಿತಿ ಮಾತ ಅಣ್ಣನಕಲು ಅಕ್ಕನಕಲು ಅಜ್ಜಾಜಿನಕಲು ಅಮ್ಮಿ ತಿಳದಕ್ಲು ಇಮ್ಮಿ ತಿಳದಕ್ಲು ಬರಿ ತಿಳದಕ್ಲು ನಡು ತಿಳದಕ್ಲು ಒನಸಾಯನಕಲು ಒನಸಾಯರಪ್ಪನಕಲು ಉದ್ದದಕ್ಲು ಗುದ್ದದಕ್ಲು ತೋರದಕ್ಲು ಸಬ್ರದಕ್ಲು ಮಾತಿರಗಳು ಸೊಲ್ಮೇಲಿನ ಸಂದಾಯ್ತಮ್ಮಂತೊಂದು ಎನ್ನ ಒಂಜಿ ಎಲ್ಲೆ ಸಿನಿಮಾದ ಒಂಜಿ ಡೈಲಾಗ್ ಗೋಡೆ ಪೋಂಡಲ ಕೇನ್ವೇರು ದಯಪಂಡ ಬಯ್ಯದ ಪೊರ್ತು ನಮಕ್ ಅತ್ತೆ ಸೂರಜ್ ಬಯ್ಯ ಅನ್ನಗ ಗೊತ್ತಾಪನು ಅಂಚಿನ ಒಂಜಿ ಡೈಲಾಗನ್ನು ಪಂಡದು ಲಕ್ಷ್ಮೀ ಸಿಂಚಿ ಬನ್ನ ಗೊತ್ತಾಂಡಿ ಇವರ ಏಪ ಉಂತವಂಕೇನು ರಾತೆ ಹೆಂಗೆ ಗೊತ್ತುಂಡು ನಾನು ಜಾಸ್ತಿ ಪಾತೇರುಜಿ ಉಂತಾಲೆ ಮಾನವೇರೆ ನಮ ಏಪಲ ಗಂಗಸರ ಪರ್ನಾಗ ಐಕ್ ನೀರು ಸೋಡಾ ಮಿಕ್ಸ್ ಮನ್ಪೆರ ಬಲ್ಲಿಗೆ ಒಂಜಿ ವೇಳೆ ನೀರು ಸೋಡಾ ಮಿಕ್ಸ್ ಮಂತಂದಾಂಡ ನಮ್ಮ ಲಿವರ್ ಕುರಿ ಉಂಡುಗೆ ಮಾನವೇರೆ ನಮ ಏಪಲ ಗಂಗಸರ ಪರ್ನಾಗ ಐಕ್ ಐಸಬಾರ್ದು ಗಂಗಸರ ಪರೋಡಿಗೆ ಐಸಬಾರ್ದು ಗಂಗಸರ ಪರ್ಯಂದಾಂಡ ನಮ್ಮ ಲಿವರ್ ಫ್ರೆಶ್ ಉಪ್ಪುಂಡುಗೆ ಫ್ರಿಜ್ ಹಿಡಿದಿನ ಬಂಗುಡದ ಲೆಕ್ಕ ಧೂಮಪಾನ ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರಕ ದಯಮಲ್ತು ಜವನಿಯರೇ ಪರಿಯರೆ ಬಲ್ಲಿ ಪರ್ಪು ನಾವು ಬಾರಿ ಮಲ್ಲ ತಪ್ಪು ಪಂಡ ನಮ್ಮ ಸೀದಾ ಪೋದು ಒರಿಕುಲು ಒಂದು ಬಾರ್ಡ್ ಪರ್ಪ ನಮ್ಮದು ಕೆಲವು ಪಿರೌಡುಪ್ಪು ಪಿರೌಡು ಅಂಚತ್ತಿ ಫ್ಯಾಮಿಲಿ ದಾಖಲಿ ಉಪ್ಪೇರು ಅಂಜ ಪಂಡದು ಪರ್ಪು ನಾವು ತಪ್ಪು ಬೊಕ್ಕ ಬಿಯರ್ ಎಡ್ಡೆ ಅಂತ ಪನ್ಪೇರು ಗೊತ್ತಿದೆ ಕಲ್ಲು ರಟ್ಟುಂಡುಗೆ ಒಂಜೊಂಜಿ ಬಿಯರ್ ಪರ್ನ ಕಲ್ಲು ರಟ್ಟುಂಡು 4 ಬಿಯರ್ ದಿನಾಲ ಪರ್ನ ಇಲ್ಲೇ ರಟ್ಟುಂಡು ಜಾಸ್ತಿ ಪೋಡ್ ಧರ್ಮಕ್ಕೆ ದಿಕ್ಕನ ಒಂಚೂರು ಚೂರು ಪರ್ಲೆ ಯಾನಂತ ಐಟ್ ಇಜ್ಜಿ ಕಿಶೋರ್ ಒಂಚೂರು ಇತ್ತನ ನನ್ನ ಬೊಕ್ಕ ಕೊರ್ಲೆ ಅವರ್ನ ಪ್ರೀತಿಗೋಸ್ಕರ ಸರಿ ಮಾತಾರೆಗೆ ಲೆಡ್ಡೆ ಆಡು ಸರ್ವೇ ಜನ ಸುಖಿನ ಬೋಂತು ದಾಲ ಪನ್ ಪೂಜೆ ಮಲ್ಲೇಜಿ ಸೈಡ್ ಅಂಚಿ ಓಕೆ ಸೊಲ್ಮೆಲು ಮಂಜೂರ ಮೇರೆಗೆ ನಮ್ಮೊಟ್ಟಿಗೆ ಎಸ್ ಸೂರಜ್ ಸನಿಲ್ ಎಲ್ಲೂರೇ ಬಹುಶಃ ಒಂಜಿ ಫಿಲ್ಮದ ನಾಯಕ ನಟಿ ಅದೊಟ್ಟಿಗೆ ಸುಮಾರು ಡಾನ್ಸ್ ಜೋಗ್ ಮಾತ ಜಡ್ಜ್ಮೆಂಟ್ ಕೊಡ್ದು ಎಡೆಡ್ಡ ಜೋಗ್ಲಿನ ಪೂರ ಒಂಜಿ ಡಾನ್ಸ್ ಫೀಲ್ಡ್ ಕಣತಿ ನಂಚಿತಿನಾರು ಕೊರಿಯೋಗ್ರಾಫರ್ ಸೂರಜ್ ಅವರೇ ಇಲ್ಲೇ ಸಿಗದ ಬಗ್ಗೆ ರಡ್ಡು ಪಾತಾರೆ ಪಿಲಿತ ಗರ್ಜನೆ ಟೀಮ್ ದಗಲು ರೆಡಿ ಇಪ್ಪಲೆ ಮಾತೆರೆಗ್ಲೈನ ಉಡಲ್ದಿಂಜಿನ ಸೊಲ್ಮೆಲು ಫಸ್ಟ್ ಆಫ್ ಆಲ್ ಮಾತೆರೆಗ್ಲ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ ಯಾನ್ ಒಂಜಿ ವಿಷಯ ಪಂಡ್ರೆ ಇಷ್ಟಪಡಪೆ ಇನಿ ರೀಲ್ಸ್ ಮನ್ಪಡು ವೈರಲ್ ಆವಡು ಪಂದು ಮಸ್ತ್ ಜನ ವೀಡಿಯೋಸ್ ಮನ್ಪರು ಅವು ಕೃಷ್ಣ ವೇಷ ಆವಡು ಪಿಲಿ ವೇಷ ಆವಡು ಸೊ ದಯಮಲ್ತದು ನಮ್ಮ ಸಂಸ್ಕೃತಿನ ದೆರ್ಪು ನಂಚಿನ ವೀಡಿಯೋಸ್ ಮಂತ್ನ ಮಸ್ತ್ ಎಡ್ಡೆ ಅಂದ್ ಜಸ್ಟ್ ಲೈಕ್ ಅತ್ ವೈರಲ್ ಆವಡು ಪಂತ ಒಂಜಿ ಉದ್ದೇಶಕ್ಕೆ ದಯಮಲ್ತು ಮನ್ಪೋಚಿ ಆ್ಯಂಡ್ ಇನಿ ಎಂಕುಲು ಒಂಜಿ ಡಾನ್ಸ್ ಫೀಲ್ಡ್ ದಾಯನದವರ ಮಸ್ತ್ ಜನ ಭರತನಾಟ್ಯಂ ಆವಡು ಅತ್ ಯಕ್ಷಗಾನ ಆರ್ಟಿಸ್ಟ್ಗೆ ಒಂಜಿ ರೆಸ್ಪೆಕ್ಟ್ ಉಂಡು ನನ್ನದು ಬೊಕ್ಕ ಪೊಣ್ಣು ಪಿಲಿವೇಷದಕ್ಲೆಗ್ಲ ಆ ರೆಸ್ಪೆಕ್ಟ್ ಬರೋಡು ಒಂಜಿ ಭರತನಾಟ್ಯಂ ಡಾನ್ಸರ್ಗೆ ಎಂಚ ವಿದೂಷಿ ಅಂದ ಎಂಕ್ಲು ಲೆಪ್ಪನ ಡಾನ್ಸಡ್ ಸೊ ಪೊಣ್ಣು ಪಿಲಿವೇಷ ಏರ್ಪಾಡು ಅಕ್ಲಿಗ್ಲ ಸೇಮ್ ರೆಸ್ಪೆಕ್ಟ್ ಸೇಮ್ ಪೊಸಿಷನ್ಸ್ ಇನ್ನಿದ್ ಬೊಕ್ಕ ಸೊಸೈಟಿ ನಿಕ್ಲು ಕೊರ್ಪರಂದಿ ಅನ್ನಂಚಿ ನಂಬಿಕೆ ನನ್ನೊಂಜಿ ಪಾತ್ರ ಮುಕ್ತ ಮನಸ್ಸೆಟ್ ಪನೊಂದುಲ್ಲ ಯಾನ್ ಅನರ್ಕಲಿ ಫಿಲ್ಮ್ ತೂದ್ ಬೈದೆ ಸೊ ದಯಮಲ್ತದು ಇಟ್ಸ್ ಅನ್ ವಂಡರ್ಫುಲ್ ಮೂವಿ ಟ್ರೀಟ್ ಟು ವಾಚ್ ಸೊ ಸ್ವಾರ್ಥಲ್ ಏನೋ ಫ್ರೆಂಡ್ ಮಧುರ ಐಟ್ ಆ್ಯಕ್ಟ್ ಮಂದರೆ ಸೊ ವಿ ಶೇರ್ ದ ಸೇಮ್ ಡ್ರಾಮಾ ಟೀಮ್ ಐಗೋಸ್ಕರ ಅವು ಅತ್ತಂದೆ ಅನರ್ಕಲಿ ನಿಕುಲ್ ಡೈರೆಕ್ಟ್ ಪೋದು ದಯಮಲ್ತದು ತೂಲೆ ಇಟ್ಸ್ ಒನ್ ಆಫ್ ದ ಬೆಸ್ಟ್ ಮೂವಿ ತುಳುಟು ಬೈದಿನ ಸೊ ಗ್ರೇಟ್ ನಮ್ಮನ್ನು ಕುಲ್ಲದು ಎಸ್ ಸೀನ್ ಬ್ಲಾಕ್ ಮನ್ಪುಂಡು ತೂಲೆನ್ ಸೊ ದಯಮಲ್ತು ಮಾತ್ರಲ್ಲ ಅನರ್ಕಲಿ ಟೀಮಿಗೆ ಸಪೋರ್ಟ್ ಮನ್ಪಲೆ ಸರ್ವೇ ಜನ ಸುಖಿನೋ ಬಂದು ಥ್ಯಾಂಕ್ ಯು ಪಿಲಿತ ಗರ್ಜನೆ ಟೀಮ್ ತಗಲು ಎದುರುಡು ರೆಡಿಯಾದ ಇಪ್ಪಲೆ ಪಿಲಿತ ಗರ್ಜನೆ ದೊಡ್ಡನಗುಡ್ಡೆ ಪ್ಲೀಸ್ ರೆಡಿಯಾದ ಇಪ್ಪಲೆ ಫ್ರಂಟೆಡ್ ಓಕೆ ಥ್ಯಾಂಕ್ ಯು ಅರ್ಜುನ್ ನಮ್ಮೊಟ್ಟಿಗೆ ಬಿನ್ನರಾದೆ ನ್ಯಾಷನಲ್ NSUI ದ ಸೆಕ್ರೆಟರಿ ಮಮತಾ ನೆಟ್ಟಿಲ್ಗೆ ಮೇರೆ ನಮ್ಮೊಟ್ಟಿಗೆ ಎದ್ದಿದ್ದಾರೆ ಮಿತ ಚೌಬಡಿ ಬೋರ್ಡು ಪಂದಲ್ಡ ರಿಕ್ವೆಸ್ಟ್ ಮಂತೋದಿಲ್ಲ ಸೊ ಬಿನ್ನರಾದ ಆರ ನಮ್ಮೊಟ್ಟಿಗೆ ಪಾಲ್ದೇತ ನೋಡು ಸೊ ಜನ ನನ್ನ ವೇದಿಕೆ ಊರಿಗೆ ಚಿತ್ರ ರೆಡಿ ಜನ ಜಿತೇಶ್ ಉಲಿಯರು ರಂಗಭೂಮಿ ಯೋಜನೆ ಚಲನಚಿತ್ರ ರಂಗದ ಒಂಜಿ ಎಡ್ಡ ಕಲಾವಿದರು ಮಾತರಿಗಳ ನಮಸ್ಕಾರ ಮಂಜನ್ ಉಪ್ಪನಾಗ ಬರಿಟ ಪಾತ್ರ ಮಸ್ತ್ ಪೋಡಿಗೆ ಹಾಕೊಂಡು ತಪ್ಪಣ್ಣಾಗ ನಾನು ರಿಕ್ಷಾ ಡ್ರೈವರ್ ಒಂದೊಂದು ಸಿನಿಮಾ ಬತ್ತಿತ್ತಂಡು ಆ ಟೈಮುಡು ಮಂಜುರೈ ಮೂಲೂರ್ಲ ಒಂಜಿ ಆಡಿಷನ್ಗೆ ಬೈದಿನಂಚಿನ ವ್ಯಕ್ತಿ ಅಪಗಾರದಿಂಚೆಂಕಲ್ ತೂವಂದುಲ್ಲ ಇನಿಕನಗ ಮಂಜುರೈ ಪನ್ಪಿನ ಬ್ರ್ಯಾಂಡ್ ಆತಡು ಅವು ನಿಕುಲ್ ಮಂತಿನಿ ಇಂಚಿನ ಕಲಾವಿದರು ವೇದಿಕೆ ಉಂಟು ನನಗೆ ಕಾರಣ ನಿಕುಲ್ ಬಂದುಲೆ ನಿಖಿಲದ ಆತ್ರ ಎಂಕುಲು ಮೂಲುಪ್ಪುನು ಅನ್ನು ನಿಖಿಲು ಮುಳ್ತು ಕಾರ್ಯಕ್ರಮ ಮುಗಿನ ಖಂಡಿತ ಗೊತ್ತು 7 ಟೀಮ್ ಉಂಡಿಗೆ
ಮುಗಿನಾಗಂತೂ 3 ಗಂಟೆ ಕರೀನು ಸೂರಜನ್ನ ಜನಕ್ಕಲು ಪೋದು ಪನ್ಪಿನ ಮಾತ್ರ ಅವು ಪಿಕ್ಚರ್ ದಾಖಲು ಬತ್ತ ಲೇಟ್ ಆಯ್ತು ಮಾರ ಅಂತ ಖಂಡಿತ ಮಾಡ್ಬೇರು ಅಂಡ ದೊಡ್ಡನ್ನ ಗುಡ್ಡೆ ಬಂಪಿನ ಒಂಜಿ ಪುದರ್ಡೆ ದೊಡ್ಡನ್ನ ಬಂಡನೆ ಮಲ್ಲ ಮನಸ್ಸು ಆ ಮಲ್ಲ ಮನಸ್ಸು ನಿಕ್ಕಲು ಇನಿ ಪಿಲಿಗೊಬ್ಬು ನಡಪಂದುಲ್ಲರು ಪೊನ್ನುಲೆನ ಐತ ನಡುಟ್ಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡುಪ್ಪುನ ಮಾತ ಕಲಾವಿದರನ್ನ ಲೆತ್ತದು ಅಖಿಲೆಲ್ಲ ವೇದಿಕೆ ಉಂತಾದರ್ತ ಆ ಮಲ್ಲ ಮನಸ್ಸಿಗೆ ನಾವು ಉಡಲ್ದಿನ ಸೊಲ್ಮೆ ಸಂದ ಒಂದಿಲ್ಲ ಇಂಚಿತ್ತಿನ ಮನಸ್ಸು ಏರಗಳ ಆತ ಸುಲಭ ಬರ್ಪುಜಿ ಎಂಕ ಮಸ್ತ್ ಖುಷಿ ಅಂದ ಈ ಕಾರ್ಯಕ್ರಮ ಬನ್ನಗನೆ ನಮ್ಮ ಟಿವಿದ ಫ್ಯಾಮಿಲಿ ಉಂಡು ಸರ್ಲ ಉಳ್ಳೇರು ಅಂಡ್ ನಮ್ಮ ಟಿವಿದ ಫ್ಯಾಮಿಲಿ ಮಸ್ತ್ ಉಂಡು ಏನಲ್ಲ ನಮ್ಮ ಟಿವಿದ ಈಗ ಮಾತಾಡಿ ತೂಯಿನಾಕುಲ್ಲ ತೊಟ್ಟುಗು ಸಿನಿಮಾ ಅಂತಾರೆ ಅವಕಾಶ ಮಂತು ಕೊರಿಯರು ಅಂಡ್ ಸ್ವಾರ್ಥದ ಪಾತ್ರ ಅನರ್ಕಲ್ಲಿ ಸಿನಿಮಾ ನಿರ್ದೇಶಕರು ಉಳ್ಳೇರಲ್ಪ ಈ ಸಿನಿಮಾನ ದಯದಿದ್ದು ಮಾತಾಡ್ಲವ್ರ ಸಿನಿಮಾ ತೂಲೆ ದಯ ಪನ್ನಗ ಕಮ್ಮಿ ಬಜೆಟ್ ಮಂದಿರಿಂದ ಬಂತೇರು ಖಂಡಿತವಾದ್ಲ ನಿಖಿಲ್ ತೂದು ಬನ್ನಾಗ 6 ಸುಳ್ಳು ಬಂತಿಂತಾವು ಅಂಚಿತ್ತಿನ ಸಿನಿಮಾಗೆ ಪ್ರಮೋಷನ್ ಬಾರಿ ಕಮ್ಮಿ ಆವೊಂದುಂಡು ಜನಕುಲು ನಿಖಿಲು ಪ್ರಮೋಷನ್ ಮಂತಾರ ಇಂಚಿತ್ತಿನ ನಿರ್ದೇಶಕರು ಮಿತ್ತು ಬರ್ಪೇರು ದಯದಿದ್ದು ನಿಖಿಲ್ ಒಂಜಿ ರಿಕ್ವೆಸ್ಟ್ ಬಂದಿಲ್ಲ ಎಂಕಲ್ ವೇದಿಕೆ ಹಿಡಿದು ಮೈಕಡ್ ಪಾತಿರ್ನ ಯಾತಿ ಎಂಕಲ ಬದುಕಿಗೋಸ್ಕರ ಪಾತಿರ್ನು ಆ ಸಿನಿಮಾನ ಒಂಜಿ ಮಾತಾಡಲ ತೂಲೆ ಬರೋದು ನಾನು ಈ ಮೂಲಕ ಬರೋದಿಲ್ಲ ಅಂಡ್ ಅಫ್ಕೋರ್ಸ್ ಎಂಕ ಒಂಜಿ ಈ ವೇದಿಕೆಗೆ ಬರ್ಪಾಯಿ ನಿಖಿಲಿಗೆ ಮಾತಾಡಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಕಿಶೋರ್ ಅನ್ನ ಅಂಡ್ ಇಡೀ ಟೀಮ್ಗೂ ಧನ್ಯವಾದ ಒಂದು ಯುಕ್ತ ಕೋಟಿನ ಈಗಲೇ ಧನ್ಯವಾದ ಥ್ಯಾಂಕ್ ಯು ಅಣ್ಣ ಎಸ್ ಥ್ಯಾಂಕ್ ಯು ಏನ ಭರತ್ ಬಂಡಾರ್ಲು ಮಾತಾಡಿಗೆ ನಮಸ್ಕಾರ ಇನ್ನೀಗ ಮಾತ ಪಾತೇರು ನಕ್ಲು ಪೂರ ಪಾತೇರ್ದ ನಮ್ಮದಲ್ಲ ಪಾತೇರು ಹೆಚ್ಚಿ ಮಲ್ಲ ಮಲ್ಲ ಪಾತೇರು ನಕ್ಲು ದಾದ ಬಂಡ ಐತೆ ನಮ್ಮ ಪಿಲಿ ಗೊಬ್ಬು ಪಂಡ ಒಂಜಿ ಗತ್ತದ ಗೊಬ್ಬು ನಮ್ಮ ತುಳುನಾಡದ ಅಂಚನೆ ಯಾನೊಂಜಿ ಇಂಡಸ್ಟ್ರಿಗೆ ಇಂಟ್ರೊಡ್ಯೂಸ್ ಆತನಲ್ಲ ಪಿಲಿ ಬಂದ್ಬಿಡು ಒಂಜಿ ಮೂವಿಡ್ ಇನ್ನು ಏನಾರ ಬರ್ತದೆ ಮಾತೆರೆಲ್ಲ ಒಂಜಿ ಗುರುತಿಸಿ ಅವಕಾಶ ಕೊಡ್ತೀನಿ ಈಗ ಮಾತೆರೆಗಳ ಏನು ಥ್ಯಾಂಕ್ಸ್ ಬಂದಿಲ್ಲ ಆಲ್ ದ ಟೀಮ್ ನಿಕ್ಲೆಗೆ ಅಂಚನೆ ನಮ್ಮ ಪೊನ್ನುಲ್ನ ಪಿಲಿನಲಿಕೆ ಒಂದು ಬಾರಿ ಕಮ್ಮಿ ಆವೊಂದುಂಡು ನನ್ನ ಒಂದು ವರ್ಷ ಜಾಸ್ತಿ ಆವಡು ಪಂಡದು ಎಂಗ್ಲ ಈ ಪಿಲಿನಲಿಕೆ ದುಂಬು ಪೋಡು ಅಕ್ಲಿಗೆ ಮಸ್ತ್ ಸಪೋರ್ಟ್ ತಿಕ್ಕೊಂಡು ನಮ್ಮ ಅಂಚನೆ ತುಳು ಸಿನಿಮಾ ಅನರ್ಕಲಿ ಇತ್ತೆ ಕೂಡ ರಿಲೀಸ್ ಆದುಂಡು ಬಾರಿ ಪೊರ್ಲುದ ಸಿನಿಮಾ ಮಾತೆಲ್ಲ ಬತ್ತು ತೂವಡು ಮಾತ್ರ ಸಪೋರ್ಟ್ ಮಾಡ್ಲೆ ಫಸ್ಟ್ ನಮ್ಮ ಸಿನಿಮಾ ತೂಣದಾನ ಮಾತ್ರ ಅಕ್ಲಿಗೆ ಒಂಜಿ ಸಪೋರ್ಟ್ ಆದ ನನ್ನ ತಾ ಡೈರೆಕ್ಟರ್ ಆ ಅಂಚೆ ಕುಜಲ್ಪುರದ ಅಂಚೆ ಉಳ್ಳೆ ಬಾರಿ ಪೊರ್ಲುದ ಡೈರೆಕ್ಷನ್ ಮಂದಿರಾರು ಅಂಚೆ ನಮ್ಮ ಫಿಲಮ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿ ಮಾತಾ ತೂವನ್ನಕ್ಲು ಫಿಲಮ್ ತೂ ಲೇಪೋದು ನಮ್ಮ ಉಡುಪಿ ಉಂಡು ಅಂಚನೆ ಮಾತಾ ಟೀಮ್ ದಕ್ಲಿಗೆ ಆಲ್ ದ ಬೆಸ್ಟ್ ಮಾಡೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಭರತ್ ಬಂಡಾರ್ಲ ಮೇಡಮ್ ದರ ಮಮತಾ ಮೇರೆ NSCA ನ್ಯಾಷನಲ್ ಸೆಕ್ರೆಟರಿ ರೆಡ್ಡಿ ಪಾತ್ರ ಎಲ್ಲರಿಗೂ ನಮಸ್ಕಾರ. ಇವತ್ತು ನಾನು ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದು ಅಚಾನಕ್ಕಾಗಿ ಕೃಷ್ಣ ಜನ್ಮಾಷ್ಟಮಿ ಪ್ರಯುಕ್ತ ಉಡುಪಿಗೆ ಬಂದು ಉಡುಪಿಯಲ್ಲಿ ಹೇಗಾಗುತ್ತೆ ಜನ್ಮಾಷ್ಟಮಿ ನೋಡಬೇಕು ಒಂದು ಸರ್ತಿ ಆದರೂ ಅಂತ ಹೇಳಿ ಬಂದದ್ದು. ನಂತರ ಶರತ್ ಈಸ್ ಮೈ ಗುಡ್ ಫ್ರೆಂಡ್, ಹಾಗೆ ಇನ್ನೊಬ್ರು ನನ್ನ ಫ್ರೆಂಡ್ ಭಗವತಿ ಅಂತ ಇದ್ದಾರೆ. ಅವರೆಲ್ಲ ಹೇಳಿದ್ರು ಇವತ್ತು ಈ ಒಂದು ಕಾರ್ಯಕ್ರಮ ಆಗ್ತಾ ಇದೆ. ನಾನು ಪಿಲಿನಲ್ಲಿಕೆ ಎಲ್ಲ ಕೇಳಿದ್ದೆ, ನೋಡಿದ್ದೆ. ಮಿಥುನಣ್ಣ ತುಂಬ ಚೆನ್ನಾಗಿ ನಡೆಸ್ತಾರೆ ಮಂಗಳೂರಲ್ಲಿ, ಯಾವಾಗೂ ಅಂದ್ಕೊಳ್ತಾ ಇದ್ದೆ ನೋಡಬೇಕು ಅಂತ. ಬಟ್ ಫಾರ್ಚುನೇಟ್ಲಿ ಇವತ್ತು ಹೆಣ್ಮಕ್ಳು ಮಾಡ್ತಾ ಇರೋದು ನೋಡೋದಕ್ಕೆ ಸಿಗ್ತಾ ಇದೆ. ಸೊ ತುಂಬ ಖುಷಿ ಆಗ್ತಾ ಇದೆ. ತುಳುನಾಡು ಅಂದರೆ ಇಲ್ಲಿಂದೇ ಒಂದು ಸಂಸ್ಕೃತಿ. ಮಂಗಳೂರು, ಉಡುಪಿ ಈ ಸೈಡ್ ಅಂತಂದರೆ ಇಲ್ಲಿ ಏನೋ ಒಂಥರ ವಿಶೇಷವಾಗಿ ಆ ದೈವ ಕೋಲ, ಆಮೇಲೆ ಪಿಲಿ, ಆಮೇಲೆ ಯಕ್ಷಗಾನ, ಇದೆಲ್ಲ ಸಣ್ಣವರಿಂದ ನೋಡ್ಕೊಳ್ತಾ ಕೇಳ್ಕೊಳ್ತಾ ಬಂದಿದ್ದೀವಿ. ತುಂಬ ಖುಷಿ ಆಗ್ತಾ ಇದೆ ಇವತ್ತು ಅದನ್ನು ವಿಟ್ನೆಸ್ ಮಾಡ್ತಾ ಇರೋದಕ್ಕೆ. ಮಂಗಳೂರು ಮತ್ತು ಉಡುಪಿ ಜನ ತುಂಬ ವೆಲ್ಕಮಿಂಗ್ ಆಗಿರ್ತಾರೆ. ಇವತ್ತು ನನ್ನನ್ನು ಈ ಕಾರ್ಯಕ್ರಮದಲ್ಲಿ ಒಂದು ಭಾಗಿ ಮಾಡಿದ್ದಕ್ಕೆ ಎಲ್ಲರಿಗೂ ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಮಮತಾ ಮೇಡಮ್. ಆಕ್ಚುಲಿ ನಮ್ಮೊಟ್ಟಿಗೆ ಶರತನ್ನ ಇಲ್ಲರಿ ಬಹುಶಃ ನಮ್ಮ ಕುಡ್ಲಡ ತುದುಪ ಕುಳ್ಳದ ಜವನೀರನ್ನು ಮಾತ್ರ ಜಾತ ಪುರ್ಲು ಮುಂಚಿನ ಬೇಲೆ ಟೋನಿ ಅಂಡ್ ಗೈ ಒಂದು ಮುಂಚಿನ ಒಂಜಿ ಯುನಿಸೆಕ್ಸ್ ಸಲೂನ್ ಒಂಜಿ ಬಾರಿ ಬುಗರ್ತದ ಒಂಜಿ ಸಲೂನು ಈ ಸರ್ತಿ ನಂಗೆ ಉಡುಪಿ ದಾಖಲೆಗೆ ಖುಷಿದಾದಾಗ ಎನ್ನಾಗ ಮಣಿಪಾಲಡ್ ಒಂಜಿ ಮಲ್ಲ ಮಟ್ಟದ ಟೋನಿ ಅಂಡ್ ಗೈ ಒಂಜಿ ಯುನಿಸೆಕ್ಸ್ ಸಲೂನ್ ಮಂತೊಂದುಲೇರು ನಮ್ಮ ಶರತನ್ನೇ ಅಜಾದ ಕುಡ್ಲ ಬುರ್ದಿತ ಉಡುಪಿಗ್ಲ ಕಾರದಿ ಒಂದು ಲೇರು ಸೊಂಚಾದ ಶರತನ್ನ ಆಲ್ ದ ಬೆಸ್ಟ್ ಇರೆಗೆ ಸೊಂಜಿ ರಡ್ಡು ಮಾತಾರ. Thank you for Kishore and Rakesh for inviting me, and all the best for all the participants. Yes, thank you. ಇದು ಒಟ್ಟಿಗೆ ಒಂಜಿ ನಮ್ಮ ಮಣಿಪಾಲದ ಒಂಜಿ ಟ್ರೈಲರ್ ತೂಯರಲ್ಲ ಇರ್ದುಂಬು ಒಂಜಿ ನೆಂಪುದ ಕಾಣಿಕೆ ಮಾತ್ರ ವಿನ್ಯರಿಗೆ ಒಂಜಿ ಸಂದಾಯಿತ ಮಲ್ಪುಗ ಕಿಶೋರನ್ನೇ ಅಂಜನೆ ನಮ್ಮ ಅಧ್ಯಕ್ಷರು ಭಟ್ರದ ಇದು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಅಧ್ಯಕ್ಷರು ಅಂಜೆ ಬದುಕೇನಕ್ಕೂ ಮಾತ ಮಿತ ಚೌಡಿ ಬತ್ತದ ಒಂಜಿ ನೆಂಪುದ ಕಾಣಿಕೆ ಮಾತ ವಿನ್ಯರಿಗೆ ಸಂದಾಯಿತ ಮಲ್ಪೋಡು ಬಂದು ಹಾಗೇನೊಂದಿಲ್ಲ. Bounce that ass.
ಓಕೆ ಥ್ಯಾಂಕ್ ಯು ಸೋಮಿಲು ಅಜನೆ ನಮ್ಮ ಶರತನನ ಒಂಜಿ ಪೊಸತ್ ಓಪನ್ ಅಪ್ ಚುತ್ತಿನ ಟೋನಿ ಎನ್ಗೆ ನೇತ ಮಣಿಪಾಲದ ಒಂಜಿ ಇನುಸೆಟ್ ಸುಲುಂದ ಒಂಜಿ ಎಲ್ಲಿಯ ವೀಟಿನ ತೋದು ಬರ್ಕ ಟೋನಿ ಎನ್ಗೆ ದ ವೀಟಿ ಪ್ಲೀಸ್. ಎಸ್ ಟೂನಿ ಎನ್ಗೆ ಮಣಿಪಾಲಡೆ ಐನಾತು ಬೇಗ ಓಪನ್ ಆಗುಂಡು ಸುಜಾತ ಈಗ ನಮ್ಮ ಮಾತುರ್ನಲ್ಲ ಪ್ರಭಾತ್ ಆಲ್ ದ ವೆರಿ ಬೆಸ್ಟ್ ಬಂದಿಲ್ಲ ಇಸ್ ಕಾರ್ಯಕ್ರಮ ಹದಿಮೂರು ಬಂದಿಲ್ಲ ನಮ್ಮೊಟ್ಟಿಗೆ ಅನಾರ್ಕಳಿ ಚಿತ್ರ ತಂಡ ಉಂಡು ಅಕ್ಲಿನ ಒಂದು ಕೊಡ್ತು ಈ ವೇದಿಕೆ ದಂಚಿ ಲೆಪ್ಪರವಿಲ್ಲ ಸಕುಳಲ ಪಾತ್ರ ಕಥೆ ಮಲ್ಪರವಿಲ್ಲ ಐದು ಮುಂಜಿ ತಂಡಲ ಅಲ್ಪ ರೆಡಿ ಆತಂಡೆ ಐದು ದುಂಬು ಮಾಸ್ಟರ್ ದುಂಬುಂಜಿ ಮಸ್ತುವಿನ ಪಣದಿತ್ತೇರೆ ಕಾಲ ಕಲ್ಜಿಗ ಬಂಡದು ದಯ ಬಂದಂತೀರ ಮಾಸ್ಟರ್ ಕಾಲ ಕಲ್ಜಿಗ ಅಂತ ಇರು ನಿರೂಪಕ್ಕೆ ಅದು ಈರೆ ಪಂಡಾಡ ಬಾರಿ ಅಟ್ಟೆ ಯಾನ್ ಪನ್ಪಿನ ಮಾಸ್ಟರ್ ಪಂಡ ದೇವನಗ ಕಾಲ ಕಲ್ಜಿಗ ಅಂದು ಹಿರಿಯರ ಪ್ರಮಾಣ ಅಂತೀವಿ ದಾದಾನ ಪಾತ್ರ ದಾದನ ಅನರ್ಥ ಆನಂದ ಅರ್ಥ ಅಂತೀರಿ ಚಿನ್ನ ಕಾಲ ಕಲ್ಜಿಗ ಮಾರ ಬಂಡದು ಅದೇ ಇರು ಸಿನಿಮಾದ ಪುದರ್ ಪಣಂದಲ್ಲ ಓಕೆ ಸೊ ಆ ಕಾಲ ಕಲ್ಜಿಗ ಬೇತ ನಾನು ಇತ್ತ ನಮ್ಮೊಟ್ಟಿಗೆ ಒಂಜಿ ಪೊರ್ಲುದ ಚಿತ್ರ ತಂಡ ಉಂಡು ಸೊ ಕಲ್ಜಿಗ ಪಂಪುನ ಚಿತ್ತಿನ ಒಂಜಿ ಸಿನಿಮಾ ಬಹುಶಃ ಅಂದು ಕಲ್ಜಿಗ ತುಳುತ ಕಲ್ಜಿಗ ಅತ್ತೆ ನಮ್ಮ ಕನ್ನಡದ ಕಲ್ಜಿಗ ಪಂಡ ಕಲಿಯುಗ ಪಂಡದ ಅರ್ಥ ಸಂಚಿತಿನ ಕಲ್ಜಿಗ ಚಿತ್ರ ತಂಡ ನಮ್ಮೊಟ್ಟಿಗೆ ಉಂಟು ಬಂದಿಲ್ಲ ಸೊ ಅಕ್ಲೇನೆ ವೈದಿಕದ ಮಂಜು ಮಂಜು ಓಕೆ ಸೊ ಇದೆ ಕಲ್ಜಿಗ ಚಿತ್ರ ತಂಡ ನಮಗೆ ಜೊತೆ ಐದು ಐತ ಒಂಜಿ ವೀಟಿನ್ ತೂಕ ನಮ್ಮ ಟ್ರೈಲರ್ ತೂಕ ಸೊ ಟ್ರೈಲರ್ ಪ್ಲೇ ಆಯ್ನ ಬೊಕ್ಕ ಚಿತ್ರ ತಂಡ ವೇದಿಕೆಗೆ ಬರ್ಕೊಂಡು ಏರು ಮಾತಾ ಇಟ್ಟುಲ್ಲರೆ ಏರು ಮಾತಾ ದಾದ ಕತೆ ಪಡೆದು ಒಂದೇ ಬರ್ತಿದೆ ಮನ್ವ ಸೊ ಇತ ಕಲ್ಜಿಗದ ವೀಟಿ ಪ್ಲೇ. बार स्प्रे नहीं एक ಓಕೆ ಸೊ ಕಾರ್ಯಕ್ರಮ ಇಲ್ಲಿಯ ಬದಲಾವಣೆ ನನ್ನ ದುಬ್ಬಗೆ ಮುಜಿ ಪುರ್ಲದ ಪೊನ್ನುಲಿನ ಪಿಲಿಗೊಪ್ಪು ವೇದಿಕೆಡೆ ನಡಪರುಂಡು ಬೈದಿರಂಚಿನ ಮಾತ ಅತಿಥಿ ಅಭ್ಯಾಗತರೆಗೂ ಉಡಲದಿಂಚಿನ ಮೋಕೆದ ಆಶೀರ್ವಾದ ಕೊರಿಯ ಇನ್ನಿತ ಈ ವರ್ಷದ ಪೊನ್ನುಲಿನ ಪಿಲಿಗೊಪ್ಪು ಈ ಒಂಜಿ ಕಾರ್ಯಕ್ರಮದ ಗುರುಕುಲೆ ಅಂಚನೆ ಸುಧಾಕರ್ ಸರ್ ನಮ್ಮ ರಡ್ಡನೆ ತಂಡನ ವೆಲ್ಕಮ್ ಮಲ್ಪನ ಅಂಚನ ಈ ಪೊರ್ತು ಒಂಜನೇ ತಂಡ ಅಂಡು ತೆಲ್ಪೊಡ್ಸಿ ಹೆಂಗ್ ಗೊತ್ತಾಂಡು ತೆಲ್ಪೊಡ್ಸಿ ರಡ್ಡನೇ ತಂಡನ ವೆಲ್ಕಮ್ ಮಲ್ಪನ ಅಂಚಿನ ಪೊರ್ತು ದೊಡ್ಡನಗೊಡ್ಡೆ ಕಮಾನ್ ಆದ ಒಂಜಿ ಜೋರ ಅಂಚಿನ ಕ್ಲಾಪ್ ದೊಟ್ಟಗೋ ಗರ್ಜನ ವಿಸಿಲ್ ದೊಟ್ಟಗೋ ಆರ್ ಯು ರೆಡಿ ಫಾರ್ ದಿ ಟೀಮ್ ನಂಬರ್ 2 ಪಿಲಿತ್ತ ಗರ್ಜನ ದೊಡ್ಡನಗೊಡ್ಡೆ.
ಲಾಸ್ಟ್ 5 ಮಿನಿಟ್, ಕೊನೆಯ 5 ನಿಮಿಷ. Revolution. Last 1 minute. Last 1 minute. ಕೊನೆಯ 1 ನಿಮಿಷ.
ಪಂಡ ಚಾವಡಿದ ಮಿತ್ ಪಿಲಿತ ಗರ್ಜನೆ ಎಂಚೆತ್ತಿನದು ಅವರ್ದು ಜಾಸ್ತಿ ಗರ್ಜನೆ ನಮ್ಮ ಸಭೆಟಿಂಚಕ್ಕೆ ಏನೊಂದು ಎತ್ತಿನ ಬಂದಿತ್ತು ನಾಂಡ ಪಿಲಿತ ಗರ್ಜನೆ ಆತ ಪೊರ್ಲಾತನ ಬಂದ ಈಗ ಕುಡರ ಚಪ್ಪಾಳದ ಆಶೀರ್ವಾದ ಈ ತಂಡಗೊರ ಒಟ್ಟುಗನಮ್ಮ ಅವನ ಮಾತೆಲ್ಲ ಕುಲ್ಲುದು ತುಂಡ ಎಡ್ಡೆ ದಯಪನ ಬಚ್ಚಿದು ಪುಂಡು ಕುಲ್ಲುಗ ಲಾಸ್ಟ್ ವಿಸಿಲ್ ಪಾಡಗ ಬಚ್ಚಿದಿತ್ತಂಡಲ್ಲ ಮಲ್ಲೈಚಿ ಪಂದ್ ರಟ್ಟು ಸ್ಟೆಪ್ ಪಾಡ್ದ್ಯಾರ ಅತ್ತೆ ತುಲೆ ಮೊಕ್ಕಳು ಈತ ಶೋಗುಡು ನಲಿಪೋಡಂಡ ಅಮ್ಮ ತಾಸದಕ್ಲೆ ಅಂಚನೆ ವಾದ್ಯದಕ್ಲೆ ಅವರು ಚಪ್ಪಾಳಿ ಬಿಡ್ರು ದಯಪನಗ ಭಾರಿ ಪೊರ್ಲದ ಅಲ್ಪ ಪೇಜವರನ್ನೆಲ್ಲ ಇಂಚ ಬೊಟ್ಟೊಂದಿತ್ತೆ ತೊಡೆಕ್ ಆ ತಾಳಕ್ಕೆ ತಕ್ಕ ಬೊಟ್ಟಿನ ಚಿತ್ರನ ತಂಡ ಮಾಡಲ ತಪ್ಪ ಒಂದು ಅಂಚಾದೆ ನನ್ನ ಪಾತ್ರಗತ ಮಲ್ಪ ನಡೆದು ದುಂಬು ಪೇಜವರನ್ನ ಪಾತ್ರ ಎಂಗಳು ಮಾತ್ರ ಕೆಬಿ ಆಪನ ಚಿತ್ರ ಪಡ್ತು ಮಾತ್ರ ಸೊಲ್ಮೇಲು ಪಿಲಿತ್ತ ಗರ್ಜನೆ ಬಾರಿ ಪೊರ್ಲುತ್ತುಂಡು ಕುಲ್ಲೆ ಕುಲ್ಲೆ ಮಗ ನಿಗುಲು ಬಚ್ಚಿದಾರೆ ಕುಲ್ಲೆ ಕುಲ್ಲಲಿ ಕುಲ್ದೆ ಪಾತೆಲ್ಲ ಪಡೋಣ ಅವೇ ಬಾರಿ ಪೊರ್ಲುತ್ತುಂಡು ಈ ಪೊರ್ತುಡು ಯಾನು ಒಂಜಿ ಮುಖ್ಯವಾದ ವಿಜೇತ ನೆನಪು ಮಲ್ಪನ ಪಂಡ ಕಡೆಗೊಪ್ಪಡುವರಿ ಗೋಪಾಲಕೃಷ್ಣ ಭಟ್ರು ಬಂದಿತ್ತೀರು ದುಂಬು ಮೂಲೆ ಉಡುಪಿ ಚಿಟ್ಪಾಡಿಡೆ ಅರೆ ನೆನಪು ಮಲ್ಪಾನು ಅದು ಪಕ್ಕಲ ಜನರಲ್ಲಿ ಪಕ್ಕ ಪನ್ಪಾನು ಆರು ಮಸ್ತು ವರ್ಷ ಪಿಲಿಪಾಡ್ದು ಪುಗರ್ತೆ ಪಡೆಯಿನಾರು ಸಾರತ್ತ ವರ್ಮನುತ್ತ ಎನ್ಪತ್ತ ಎನ್ಮೂಡು ಆರ್ನ ಒಂಜಿ ಇಡೀ ಲೇಖನ ತರಂಗಡ್ ಬತ್ತದು ನೇರೆಲ್ಲ ತೂಪೇರಂದಾಂಡ ಅವು ಅಕ್ಟೋಬರ್ ತಿಂಗಳು ಬೈದಿನಿ ಹಿಂಗೆ ನೆನಪುಂಡೆಂಕೆ ಎನ್ಪತ್ತ ಎನ್ಮನೆ ಇಸವಿಡು ಅರಣಿ ಈ ಪೂರ್ತಿ ನೆನಪು ಮಲ್ಪ ಕಡೆಗೊಪ್ಪದ ದಿವಂಗತ ಗೋಪಾಲಕೃಷ್ಣ ಭಟ್ ಮೇರೇನು ಅಂಚನೆ ಮಲ್ಲ ಪಿಲಿತ ಪುದರ್ದ ಅಶೋಕನ್ನೇ ನಮ್ಮೊಟ್ಟಿಗಿದ್ದೀರಿ ಅಶೋಕರಾಜ್ ಕಾಡ್ಬಿಟ್ಟು ನಮ್ಮೊಟ್ಟಿಗಿದ್ದೀರಿ ಅರೆಲ್ಲ ಈ ಪೂರ್ತಿ ನೆನಪು ಮಲ್ಪ ಅಶೋಕನ ಒಂಜಿ ಸಂಸಾರದ ಒಂಜಿ ಕುಡಿ ನೆಟ್ಟಿ ತಿಳಕೊಂಡು ಏರ್ ಪನ್ಲೆ ಉಂತಲೆ ಸರಿ ಆರ ಪುದರ್ಕೆಯಲ್ಲಿ ಮಗ ವಿಜೇತ ಪ್ರಕೃತಿ ಪ್ರಕೃತಿ ಇರಡನೆ ಮೈಕ ಉಂಡ ಸರಿ ಇರಗೆ ಸುಲ್ಮೇಲೆ ಕುಲ್ಲೆ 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 ಆ ಪುರ್ತು ಈ ಪುರ್ತು ಅರೆಲ್ಲ ನೆನಪು ಮಲ್ಪ ಕಿಶೋರ್ ರಾಜ್ನಕ ಬೊಕ್ಕ ಅಶೋಕಣ್ಣನಕ್ಲೇನೆ ಪುರ್ಲದ ನಲಿಕೆ ಎಂಕ್ ಖುಷಿ ಅಂಡೆ ಐಟು ನಿಕ್ಲೆಗೆ ಎಂಕೆ ಯಾನ್ ಮಸ್ತ್ ಖುಷಿ ಪಡೇನಿ ಬ್ಲ್ಯಾಕ್ ಟೈಗರ್ ವೆರಿ ಗುಡ್ ಆ ಫೋರ್ಸೇಬಲ್ ಆ ನಲಿಕೆ ಉಂಡತ್ತೆ ಫೋರ್ಸೇಬಲ್ ಪನ್ಪನಮ್ಮ ಆ ನಲಿಕೆ ಅತ್ಯಂತ ಅದ್ಭುತವಾದತ್ತೆ ಎಂಕ್ ಖುಷಿ ಅಂಡು ಒಂಜಿ ಅಂಚಂದು ಬಾಕಿ ದಾಖಲನ ಕಡಿಮೆ ಆತನ ಪಂದ ಅರ್ಥ ಆಗ್ತಾವೆ ಅವೇ ನಿಕ್ಲಿ ಅಕ್ಲಿ ಹಿಡ್ದು ಕಡಿಮೆ ಅಂದತ್ತೆ ನಮ್ಮೊಂಜಿ ತೂಕ ಮಲ್ಪನಾಗ ಕೆಲವು ಸರ್ತಿ ಒಂಜಿ ಕೆಲವು ತೂಕ ಮತ್ತೆ ಎತ್ತರದ ಹಿಡ್ದು ಓಡು ಕೆಲವೊಂದು ತಗ್ಗಿಡ್ದು ಓಡು ಹಾಕೊಂಡು ಎಂಕ್ ಬ್ಲ್ಯಾಕ್ ಟೈಗರ್ ವೆರಿ ಗುಡ್ ಸೂಪರ್ ಬೊಕ್ಕ ಇಡೀ ನಿಕ್ ಕುಡಿಂಜಿ ಖುಷಿಯಿಂದ ಅದ ಪಂಡ ಸಾಂಪ್ರದಾಯಿಕವಾದ ಚಿತ್ರ ಜಟ್ಟಿ ಆ ಜಟ್ಟಿ ಉಂಡತೆ ಅವು ನಿಗುಲು ಕಡೊಂದು ಬೈತಾರೆ ಎಂಕ್ಲೆ ಕೆಲವು ಸರ್ತಿ ಪಂಡ್ರೆ ಉಂಡು ಈ ಪೇಜಾವರೆಗೆ ಬಡಕಾಯ್ದ ಪಿಲಿ ಎಂಜಿನ ಗೊತ್ತುಪ್ಪುನು ಅರೆ ತೆನ್ಕಾಯ್ದ ಪಿಲಿ ಮಾತ್ರ ಅಂದ ಎಂಕುಲು ಅಂಚತ್ತು ಎತ್ತೋ ವರ್ಷೋರ್ದು ಉಂಚಿ ಮುಲ್ಪ ಎಂಕುಲು ಬೆತ್ತ ಬೆತ್ತ ತೀರ್ಪುಗಾರಿಕೆ ಇಬ್ಬರು ಬೈದಿನ ಹಾಕಲು ಐತ ಬಗ್ಗೆ ಅಧ್ಯಯನ ಮಾಡ್ತೀನಿ ಯಾನ್ ಪಿಲಿತ್ತ ಬಗ್ಗೆ ಮಸ್ತ್ ಪಿಲಿಕ್ಲೇನು ತೂತೆ ಮಾತ್ರ ತಂದ ಆ ಪಿಲಿಕ್ಲೇನು ಅಧ್ಯಯನ ಮಾಡ್ತಿದ್ದೇನೆ ಅವೇ ಬಡಕಾಯ್ದ ಪಿಲಿ ಎಂಚ ತೆನ್ಕಾಯ್ದ ಪಿಲಿ ಎಂಚ ಬಂದು ಆ ಜಟ್ಟಿನ ಬಾರಿ ಪೊರ್ಲುಡು ಕಡ್ದೇರಿ ಅವು ಒಂಜಿ ಖುಷಿ ಅವು ನಮ್ಮ ಸಂಪ್ರದಾಯ ಪನ್ಪಿನಿ ನಾನು ಅಂಡೆ ನನ್ನ ಒಂಜಿ ಎಲ್ಲ ತಪ್ಪುಂಡು ನೀವು ತಪ್ಪು ತೆರಿ ಅಂದ್ರೆ ಬಲ್ಲಿ ಮಾತ್ರ ಯಾನು ಬಂಡ ಬ್ಯಾತ್ ತಕ್ಕಲೆಗೆ ಅವು ಗೊತ್ತಾರ ಬಲ್ಲಿ ದಾದ ಬಂಡ ಯಾನು ತಪ್ಪು ಎಂಗುಲು ತಪ್ಪು ಪಂಡ್ರೆ ಕುಲ್ದಿನಕಲತ್ತೆ ಯಾನ ಅವಡು ಸುಧಾಕರ್ ಅವಡು ಇವ್ ತಪ್ಪು ಪಂಡ್ರೆ ಕುಲ್ದಿನಕಲತ್ತೆ ಮಂಡೆ ಪಿಲಿ ಪಾಡಿ ನೀಡಿದ ಈಗ ಬೀಲ ಪೋಡು ಏರ್ ಮಂಡೆ ಪಿಲಿ ಪಾಡಿನಿ ಪ್ರಕೃತಿ ಈರತ್ತೆ ಮಗ ವರ ತಿರ್ಗಲೆ ಇಜ್ಜತ್ತೆ ದಾದ ಪಂಡ ಅವು ಒಂದು ನಮ್ಮ ಸಂಪ್ರದಾಯ ಅಂದೆ ಸರ್ ಅವು ಪಂಡ ಒಂಚೂರು ಮಿಸ್ ಆಂಡೆ ಸರ್ ಎಂಕಲೆಗ್ ಸ್ಮಾಲ್ ಸೈಜ್ ತಿಕ್ಕಂಡು ಅಂಚದ ಅವು ಎಂಕಲೆಗ್ ಇಂದೆ ಕಾಸ್ಟ್ಯೂಮ್ ಅವು ಸೂಟ್ ಆವಂದೆ ನೋ ಪ್ರಾಬ್ಲಮ್ ದಾದ ಗೊತ್ತು ಸುಧಾಕರ್ ಪಂಡೇರು ದಾದ ಪಂಡ ಆ ಸ್ಮಾಲ್ ಸೈಜ್ ಅಂಡಲ್ಲ ಓಕೆ ದಾದ ಪಂಡ ಮಾತೆಲ್ಲ ಒಂಜೇಲಕ್ಕೆ ಉಪ್ಪುಡು ದಾಲಜ್ಜತ್ತ ಒಂಜೇಲಕ್ಕೆ ಉಪ್ಪುಡು ಜೊತೆ ಮಂಡೆ ದೀನ್ ಹಿಡಿದು ಪಕ್ಕ ಅದಕ್ಕೆ ಬೀಲದ ಅವಶ್ಯಕತೆ ಉಂಟು ಬೀಲದ ಅವಶ್ಯಕತೆ ಖಂಡಿತ ಉಂಟು ಅಂಚಂದು ನಿಖಲ ತಪ್ಪೊಂದು ಮನ್ಪುಜಿ ನನ್ನ ಒಂಜಿ ಎಂಕ್ಲೆ ಮಾರ್ಕ್ ಮಾಡ್ರೆ ಬಾರಿ ಭಂಗ ಪಂಡ ಮುಡಿ ಹಾಕಿದ್ದಿದ್ದಾರೆ ಮಗ ನಿಖಲು ಹಾಕ್ಯಾರ ಬೇಗ ಬಿಕಾಸ್ ಇಟ್ ಇಸ್ 15 kg ಐತೆ ಸರ್ ಅಂಚದೆರೆಗ್ಲ ಆಪುಜಿ ಪಂತ್ ಪೂರ ಸ್ಮಾಲ್ ಲೆವೆಲ್ ಎಂಕ್ಲೆ ಐಕ್ ಮಾರ್ಕ್ ದಾದ ಮಲ್ಪೊಡು ಪಲ್ಲೆ ಎಂಕುಲು ದಾದ ಮಲ್ಪೊಡುತ್ತೆ ಫಾರ್ ಎಕ್ಸಾಂಪಲ್ ಮುಲ್ಪ 50+50 100 ಮಾರ್ಕ್ ಪಾಡೋದಿಲ್ಲ ಎಂಕುಲು ಒಂಜಿ 10 ಮಾರ್ಕ್ ಧರ್ಮ ಪೊಯ್ಲಕ್ಕಾಯ್ಜ ಅಂದೆ ಸರ್ ಅಂದೆ ಜಸ್ಟ್ ಒಂಜಿ ಟ್ರೈ ಮಲ್ದೊಲಿತೆ ಕರೆಕ್ಟ್ ಸರ್ ಮಲ್ಪುನೆ ಸರ್ ಟ್ರೈ ಯಾ ಪಿತ್ತನ ಅವಾಯ್ಜಿ ನಿಕಲ ಪೊರ್ತು ಮುಗಿದಿನತ್ತೆ ಮಗ ಓವರ್ ದ ಟೈಮ್
ಅದೇ ಅದು ಪಂಪಿನಿ ಯಾನ್ ವಿಷಯ ಪಂಡಿನಿ ನಿಗುಲ್ನ ಯಾನು ಸುರುಟ್ಟೆ ಪನ್ಪ್ಯಾನ್ ಯಾನು ಒವ್ವೇ ಒಂಜಿ ಜಡ್ಜ್ಮೆಂಟ್ ಗುಲ್ಲಾಡಲ್ಲ ಒವ್ವೇ ಕಲಾವಿದರ್ನಕ್ಲೆ ಇಲ್ಲೇ ಮಲ್ಪುಜಾನ್ ನನ್ನೊಂಜಿ ದಾದ ಅಂದಕ್ಕೆ ಎಂಡ ಏರೆಲ್ಲ ಕಮೆಂಟ್ಸ್ ಪನ್ನೇರೆ ಇಗಳು ಕುಲ್ದಿನಕ್ಲತ್ತು ನಿಕಲ್ನ ಬಗ್ಗೆಟ್ಟು ಕಮೆಂಟ್ಸ್ ಪಂಡ್ರೆ ಕುಲ್ದಿನಕ್ಲತ್ತು ನಿಕಲ್ನ ಎಡ್ಡೆ ವಿಷಯನ ಪತ್ತದ ಪಾತಿರ್ಬೇಕು ಅಂಡ್ ಒಂದೊಂದು ಎಲ್ಲಿ ವಿಚಾರ ದಾದೆ ಪಂಡೆ ಪಂಡ ಬೀಲದ ದಯ ಪಂಡ ಅವು ಬೇತಕ್ಲಿಗಳು ಗೊತ್ತವಡು ಒಂಜುವಲ್ಲಿ ಇಜ್ಜಿನ ಬೈರಸನ್ ಸುತ್ತುದನ್ನ ಬೀಲ ಕಟ್ಟೊಂದು ಬಾರಡಿ ಬಂದು ನನ್ನ ಬರ್ಪಿನಕ್ಕು ಅವೇ ಸರಿ ಮಗ ಬಾರಿ ಪುರ್ಲು ನಲ್ತಿದ್ದಾರೆ ಒಟ್ಟು ಟೋಟಲ್ ಉಂಡತೆ ನಿಕಲ್ನ ರಿವರ್ಸ್ ಪಲ್ಟಿ ವರ್ತಿ ವರ ಉಂತಲೆ ಮಗ ಇರು ವೆರಿ ನೆಕ್ಸ್ಟ್ ರಿವರ್ಸ್ ಪಲ್ಟಿ ಹಾಕಿನಾರಿ ಏರಿ ರಿವರ್ಸ್ ಪಲ್ಟಿ ರಿವರ್ಸ್ ಹಾಕಿನ ಗುಡ್ ವೆರಿ ಗುಡ್ ಸೂಪರ್ ಪುದರ್ದದ ಮಗ ಲತಿಕ್ಷಾ ಅರೆ ಕೊಂಚ ಒಂಜಿ ತಾಟಿ ಬೊಟ್ಟಲೆ ಮಗ ಒಂಜಿ ತಾಟಿ ಬೊಟ್ಟಲೆ డాన్సర్లా అంది సార్ మామల ఎడ్డ డాన్సర్లా అందారు ಯಾನ್ ದಯ ಪಂಡಕೆಂಡ ಯಾನ ದಯ ನೋಟ್ ಮತ್ತೆ ಪಂಡ ಔಟ್ ಅಂಚಿನ డాన్సర్ ನಕ್ಲಿಗೆ ಮಾತ್ರ ಸಾಧ್ಯ ಪಿನಿ ಅಂಚಿನ డాన్సర్ ನಕ್ಲಿಗೆ ಮಾತ್ರ ಸಾಧ್ಯ ಅಂಚೆ ಬಾಕಿ ನಕ್ಲಿಗೆ ಸಾಧ್ಯ ಇದ್ದಿಂದತ್ತೆ ಪ್ರಯತ್ನ ಪತ್ತನ ಮಾತ್ರ ಸಾಧ್ಯ ಉಂಡು ಆ ಪಲ್ಟಿ ಉಂಡತೆ ಆಣುಲ್ ನಕಲು ಮಾಮೂಲಿ ಅಂಡ್ ಮೊಕ್ಕಲು ಇಂಚೆ ಮಲ್ಪುಣ ಅತ್ಯಂತ ಅದ್ಭುತ ಅವನಿ ಖುಷಿ ಅಂಡ್ ಬ್ಲ್ಯಾಕ್ ಟೈಗರ್ ಖುಷಿ ಆತಂದು ಮಂಡಪಿಲಿತ್ತ ಗೊಬ್ಬು ಎಡ್ಡೆ ಆತನ ಮಗ ಈರ್ನ ಎದುರು ಬತ್ತದ ನಲಿಪುನ ಶೈಲಿ ಉಂಡತೆ ಅವು ಎಡ್ಡೆ ಆತದೆ ಸೋಕುತ್ತು ನವೇ ಅಂದು ಟೋಟಲಿ ಮಾತೆರ್ಲ ಎಡ್ಡೆ ರೀತಿಡ್ ಬಾರಿ ಪೊರ್ಲುಡು ಬೊಕ್ಕ ನನಗೆ ಖುಷಿಯಾನ ವಿಚಾರ ಪಂಡ ನೆತ್ತ ನಿಕಲ್ ಹಿಮ್ಮೇಳ ತಾಸೆ ಬೊಕ್ಕ ದೋಲ್ ತಾಸೆಡ್ ಒಂಜಿ ಎಲ್ಲಿಯ ಬಾಲೆ ಉಂಡು ಸರ್ ಅಂದು ತುಯ್ಯಾನ್ ಅಬ್ಸರ್ವ್ ಮಲ್ಪ ಯಾನ್ ಒಂಜಿ ಕಿನ್ಕನ್ನ ಬೇರೆಲ್ ದಾತಿತ್ತಿನ ಅಬ್ಸರ್ವ್ ಮಲ್ಪನೆ ಯಾನ್ ಆ ಬಾಲೆ ಅವರ ಲಕ್ಕುದಿಲ್ಲ ಮಗ ಬಾಲೆ ಬತ್ತರ್ ಬಾಲೆ ಎಲ್ಲಿಯ ಬಾಲೆ ಪಂಡ ಮಾತು ತೋಂದಿಲ್ಲ ಏತಿ ಎಲ್ಲಿಯ ಬಾಲೆ ಅದು ಪಂಡ ಅವಡ ಒಂಜಿ ಆ ಒರುಕು ಬೈದಿರತ್ತ ಐತಾಟಿದ ಒರುನು ಕೊರ್ಪಿರ ಅಂಚನ ಪೊರ್ತು ಎತ್ತನೇ ಕ್ಲಾಸ್ ಮಗ ಇರಿ 7th ಓ ಶಾಲೆ ಪೋದರ್ ಇಂಟರ್ನ್ಯಾಷನಲ್ ಪೋದರ್ ಇಂಟರ್ನ್ಯಾಷನಲ್ ವೆರಿ ಗುಡ್ ಸೂಪರ್ ಸುಧಾಕರಣ ಚೂರು ಪಂಡ್ಯಾರಡ ಅರೆ ಏರ್ಲ ಗುರುಜಿ ಮೇಲೆ ಅರ್ನ ಸ್ವಂತ ಒಂಜಿ ಯಾರ ವಿಶೇಷತೆಯನ್ನು ಸುಧಾಕರಣೆ ಪನೊಂದುಲ್ಲೇರಿ ಖಾಲಿ ತೂದು ಬೊಟ್ಟು ದಿನ ಯಾರು ನಮ್ಮ ಕೆಲವು ಜೋಕುಲಿಗೆ ತಾಸೆ ತುಂಡ ಬಟ್ಟಲ್ದು ಬೊಟ್ಟು ಕೆಲವೇರೆ ಅಂಚ ಮಾತ ಏರ್ಲ ಗುರು ಇಜ್ಜಂದ ಆರೇ ಮಲ್ತು ದಿನ ಕಲ್ತಿನ ಚಿತ್ರ ಒಂಜಿ ವಿದ್ಯೆ ಅವು ಶಾಶ್ವತವಾದ ಉಪ್ಪುಣು ಮಗ ಅವೇ ಸೂಪರ್ ஒரு தாசை போட்டாடு ಖಂಡಿತ ಎಂಕೆ ನಿಕಲು ನೆರ್ಪರ ಬಂದು ಪೋಡಿಗೆ ಅಣ್ಣ ಪೋದರ್ ಇಂಟರ್ನ್ಯಾಷನಲ್ ಕಲ್ಪುನಂಚನ ಬಾಲೆ 7ನೇ ಕ್ಲಾಸ್ ತ ಗುರುದಾಂತನೆ ತೂದು ಕಲ್ತಿನಂಚನ ನಮನ ಆಶ್ಲೇಷಗ ದೊಡ್ಡನೆ ಗುಡ್ಡೆ ತಗಲ ಮಾತಗಲ ಕೈ ತಾಟಿದ ಸ್ವರಟ್ಟು ಅರ್ನ ತಾಸೆನೆ ನಮ್ಮ ಮಾತಗಲ ಕೇನುಗಲಾಗ ಅಕ್ಕ ಐಕ ಡೋಲ್ ಪಾಡ್ಲೆ ಮಗ ಡೋಲ್ ಬೋರ್ಡು ಅವೇ ಓಕೆ ವೆರಿ ಗುಡ್ ಸೂಪರ್ ಓಕೆ ಥ್ಯಾಂಕ್ಸ್ ಭಾರಿ ಶೋ ಇಡೀ ಪಿಲಿತ ಗರ್ಜನೆ ದಕ್ಲಿಕ್ಕೆ ಬೊಕ್ಕವರ ಕುಡ್ಡವರ ನನವರ ಎನ್ನ ಪರವಾದ ಸುಧಾಕರಣ ಪರವಾದ ಸುಲ್ಮೇಲು మరి పొరల కండిద తీర్పుద పాత్రన మాటలకి ఏందండి ఈ పొర్తుడు ಆಯೋಜಕರ ದೇವತ ವೇದಿಕೆಗೆ ಬರಡು ಬಂದು ಕೇಳದಿಲ್ಲ ಈ ಪೊರ್ತುಡು ಒಂದು ಸ್ಮರಣಿಕೆಯನ್ನು ಕೊಡದು ಚಾಲನೆ ಪದಿಪಾದೆ ಈ ತಂಡದಕ್ಲಿನ ಮಾನದಿಗೆ ಮಲ್ ಪಡದೆ ಮತ್ತದೆ ನೆತ್ತ ಕೂಟದ ಗುರ್ಕಾರಲು ಇತ್ತನಾಡ ಇರ್ಲ ದೇವತ ವೇದಿಕೆ ಬರಲಿ ತಂಡದ ಗುರ್ಕಾರೆ ತಂಡದ ಸಾರಥಿ ಇತ್ತನ ದೇವತ ವೇದಿಕೆ ಬರಲಿ ನಿಕುಲ್ಲ ಇಲ್ಲಿ ಜೋಕುಲು ಮಾತಗಳು ಒಟ್ಟು ಸೇರಿಗೆ ಕಿಶೋರ್ ಇರ್ಲ ಜೊತೆ ಅಲ್ಲ ಕಿಶೋರ್ ಈ ಪೊರ್ತುಡು ಇಪ್ಪುನಂಚನ ಗರ್ಜನೆ ದೊಟ್ಟು ಭರ್ಸನೆ ದಕ್ಕ ಪಿಲಿ ಗೊಬ್ಬರ ತೋಜಾಯನಂಚಿನ ಪೊಂಡನೆಲ ಪಿಲಿಗೊಬ್ಬ 2024 ಈ ಒಂದು 2ನೇ ನಂಬರ್ ಟೀಮ್ ಅವೇ ನಮ್ಮ ಪಿಲಿಕ ಗರ್ಜನೆ ದೊಡ್ಡನಗುಡ್ಡೆ ಥ್ಯಾಂಕ್ ಯು ಮೂಜಿ ಟ್ರೋಫಿ ನಮ್ಮ ಎಲ್ಲ ಟ್ರೋಫಿ ಬೋರ್ಡ್ ಥ್ಯಾಂಕ್ ಯು ಸೊ ಮಚ್ ಅಪ್ಪೆ ಪಿಲಿ ಥ್ಯಾಂಕ್ ಯು
ಪ್ರಕೃತಿನ ತೆಲಿಕೆ ಬಂಡ ತೆಲಿಕೆ ದಾದ ಬನ್ಪರು ಅದ ಬಾರಿ ಸೌಕದ ತೆಲಿಕೆ ನಿಷ್ಕಲ್ವಶ ತೆಲಿಕೆ ಪೇಜೋರ ಸರ್ ಆತು ಪಂಡೇರ್ ಅಂದು ಸರ್ ತಪ್ಪಾಂಡು ಬಂದು ತೆಲಿ ತೊಂದೆ ಪಂಡೇರ್ ದಾದ ಅನ್ಪರು ಖಂಡಿತ ದಯಪನ ಇರ್ನ ಊರದ ಹಿರೇಗೆ ಮಾತ್ರ ಗೊತ್ತು ಕಾರಣಿಕ ವಿಜೇತ ಒಂಜಿ ಪಾತರಂಡು ಮಗ ನಗಬೇಕು ನಗಿಸಬೇಕು ಅದು ನಮ್ಮ ಧರ್ಮ ನಗಲಾರೆ ಅಳುವೆ ಎಂದರೆ ಅದು ನಿಮ್ಮ ಕರ್ಮ ಅಂಚ ಮಾರು ಬಾರಿ ಪೊರ್ಲು ನಲ್ತಿದ್ದೀರಿ ಎಡ್ಡೆ ತೆಲಿಕೆದ ಒಟ್ಟಿಗೆ ಸ್ವಲ್ಪ ಪಿಲಿತ ಗರ್ಜನೆ మరి పొరల గణిత ప్రదర్శన కొరన చిత్ర ತಂಡ ಒಟ್ಲಿ ಕುಡರೆ ಬೊಕ್ಕರ ಆರ್ಕೆ ಎಂಟರ್ಟೈನರ್ಸ್ ಆಯ್ತು ಒಟ್ಟಿಗೆ ಈ ಕೂಟದ ಬರುವಾದೆ ಸೊಲಿತು ಸ್ವಲ್ಪನೆ ಸಂದಾಯ್ತು ಹೊಲ್ತಂತು ಆಡು ಉಡುಪಿದ ಕಲ మరి ಮಲ್ಲ ಮನಸ್ಸುದಾದ ಪಗನಕ ವಿಜೇತ ನಮ್ಮ ಮಲ್ಲನೆ ಮನಸ್ಸು ದಾಯಬನಕ ಎಕಡೆ ಬೈಯರ್ ದಿಂಚ ಬರ್ಸ ಶುರುವಾತಂದು ಆಂಡಲ ಮುಲ್ಪಾರ್ದ ಆಡೆ ಮುಟ್ಟಲ ಇತ್ತ ಮುಟ್ಟಲ ಜನ ಉಲ್ಲೇರು ಬಂದಿತ್ತು ನಡ ಅವು ಉಡುಪಿದ ಕುಲು ಪಿಲಿತ ಏಸಗತ್ತನ್ನ ಕಲಾವಿದರ ಕೊರಪನ ಚಿತ್ರ ಮರ್ಯಾದೆ ಗೌರವ ಈ ಸಬಿಟ್ಟು ತೋಜೊಂದು ಮಾಡ ತಪ್ಪವನ್ನ ಚಾದೆ ಉಡುಪಿದ ಮಹಾ ಜನತೆಗೆ ಸಾವಿರ ಸಾವಿರ ಸೊಲ್ಮಿನ ಸಂದಾಯ್ತು ಹೊಲ್ತಂದು ನಮ್ಮ ಎಕರದಿಂಚ ಮಾತ ಕೃಷ್ಣಗಳು ಮಾತ ಪಂಡ್ಯರ ಎಕಡೆ ನಮ್ಮ ಸೆಲೆಬ್ರಿಟಿ ನಗಳು ಮಾತ ನಮ್ಮ ತುಳು ಚಿತ್ರವಂಜಿ ಬೈದಿನ ಮಾತೆಲ್ಲ ತೂವೋಡು ಬಂದೆ ಆಂಡ ಆ ಚಿತ್ರದ ಮಂದಿನ ಚಿತ್ರ ತಂಡ ನಮ್ಮೊಟ್ಟಿಗೆಂಡು ಅನರ್ಕಲಿ ಚಿತ್ರ ತಂಡ ತೆವತ್ತಿದ ವೇದಿಕೆಗೆ ಬರಡು ಬಂದು ಕೆಣದಿಲ್ಲ ಹರ್ಷಿತ್ ಸೋಮೇಶ್ವರ ನಮ್ಮ ಡೈರೆಕ್ಟರ್ ವಾತ್ಸಲ್ಯ ಇರ್ಲ ದೇವಂತ ವೇದಿಕೆ ಬರಡು ಐತ ಒಟ್ಟಿಗೆ ಅಭಿ ಇರ್ಲ ಮಿತ್ತ ಚಾವಡಿಗೆ ಬರಡು ಇರು ಟೊಪ್ಪಿ ಇದ್ದೀದೆ ವೈದಿನ ಅಲ್ಲ ನಿಮ್ಮ ಕೂದಲಿನ ರಹಸ್ಯವೇನು ಸರ್ ಬರ್ಕ ದೇವಂತದೆ ಓಕೆ ಸುರುಕಾದ ನಮ್ಮ ಅನರ್ಕಲಿ ಚಿತ್ರತಂಡಕ್ಕೆ ಮೋಕೆದ ಸ್ವಾಗತ ನಮ್ಮ ಉಡುಪಿದ ಮಣ್ಣಿಗೆ ಅಡ್ ಏರ್ ಮಾತ ಅನರ್ಕಲಿ ಚಿತ್ರ ತೂದ ಆತನ ನಮ್ಮ ಥಿಯೇಟರ್ಗೆ ಬೋದು ಏರ್ ಮಾತ ತೂತಾರ ಒಂಚೂರು ಕಮ್ಮಿ ಇತ್ತು ಮನ್ಪಲ್ಲಿ ಏನಂಕ ಏರ್ ಮಾತ ತೂದ ಆತನ ಪೇಜವರ ತೂದಾರ ಇರ್ನ ಬಾರಿ ಶೋಕದ ರಿವ್ಯೂ ನಂಗೆ ತೂದಿತ್ತು ಹೆಂಗು ಸೋಷಿಯಲ್ ಮೀಡಿಯಾ ಅಂಚಾದೆ ಈತ ನೆಟ ಬೈದಿನ ಚಿತ್ರನ ತುಳು ಚಿತ್ರಗೆ మరి మళ్ళ కాంపిటేటివ్ చిత్ర బండ తప్ప ಬಂದು ಆ ಎಕಡದ ಬಂಡೇರ್ ನಮ್ಮ ಎಲ್ಲಿಯ ಬಜೆಟ್ ಚಿತ್ರ ಬಂದು ಅಂಡ ಯಾನ್ಲ ಇತ್ತ ತೂತು ಜಾನ್ ಚಿತ್ರದ ಖಂಡಿತವಾದಲ್ಲ ಅಂಡ ತುಯಿನಕರು ಬಂದ ಚಿತ್ರ ಪಾತ್ರಕ್ಕೆ ಏನಾಗ ನಮಗೆ ಏಪರ ತುಯಿಜಿ ಬಂದ ಆಗ್ಬಿಡ್ದೆ ಬನಾಗ ಆತ್ತು ಪೊರ್ಲ ಕಂಡು ಚಿತ್ರ ಮಡಿತಿನಾರ ನಮ್ಮ ಹರ್ಷಿತ್ ಸೋಮೇಶ್ವರ ಅರ್ನ ಮಂಡೆ ಐತೆ ಮಲ್ಲ ಉಂಡು ತೂಲೆ ಪಿಕ್ಚರ್ ಇಟ್ಲ ವರ್ಕೌಟ್ ಆತನ ಮಂಡೆ ಅಂಚಾದೆ ಏರ್ ಮಾತ ಪಿಕ್ಚರ್ ತೂತಿಜಾರ ಪಿಕ್ಚರ್ದ ಟ್ರೈಲರ್ ಒಂಜಿ ನಮ್ಮ ಐತೆ ತೂವೊಂದು ಬರ್ಕ ಅವು ತೂದಾಯ್ಬೇಕು ಅಣ್ಣ ನಮ್ಮ ಪಿಕ್ಚರ್ ದಕ್ಕ ಅನ್ಸನೆ ಅಪ್ಪಿದ ಮೂಕಿದ ಪಿಲಿಕುಲು ದುಬಾಯ್ ರೆಡಿಯಾದಿ ಪ್ಲೇ ಜಗನ విత్ వాల్యూమ్లో ఉండా అంతులే ಲಕ್ಷ್ಮೀಶ್ ಕಿಶೋರ್ ಉಲ್ಲೆರಡು ಒಂಜಿಗೆ ಇಡೆ ಬರ್ರ ಬನ್ಲೆ ಕಿಶೋರ್ ಫ್ರೀ ಉಲ್ಲೆರಡ ಬೊಕ್ಕಲ ಒಂದು ನಿಮಿಷ ಬರೋಡಿರು ಮತ್ತೆ ಬೊಕ್ಕ ಮೂಜನೆ ತಂಡ ಅಪ್ಪೆದ ಮೂಕಿನ ಪಿಲಿಕುಲು ದುಬಾಯ್ ಫ್ರಂಟೆಡ್ ರೆಡಿಯಾದಿ ಪ್ಲೇ ಜಗನ ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಟು ಚೂರು ಓಕೆ ಎರಡು ಮೂಜಿ ನಿಮಿಷ ಕೂಡ ಆ ಟ್ರೈಲರ್ನ ತುಬೆನಿಸಿದ ಕಣ್ಣು ನಮ್ಮ ಇರುಗೊಂಡು ದೇವಂತಿದೆ ಹರ್ಷಿತ್ ಸೋಮೇಶ್ವರ ವೆರಿ ಕಂಗ್ರಾಚುಲೇಷನ್ ದವನಗ ಎರಡು ಮೂಜಿ ದಿನಟ್ಲ ಬರೀ ಮಲ್ಲ ಸೌಂಡ್ ಮಾಡ್ತಂದ ನಮ್ಮ ಅನರ್ಕಲಿ ಈ ಚಿತ್ರ ನಿರ್ಮಾತ ತೂತು ಜರ ದಾಯ ತೂವಡು ನೀನು ಇರ್ನ ಬಾಡಿದ ಕೆಂಡನೆಗ್ಲಿ ಭಾರಿ ಖುಷಿ ತುಳುನಾಡು ಸಿರಿನಾಡು ಐಸಿರದ ಕಲೆನಾಡು ಕಾರ್ಣಿಕದ ಕಲೆ ಎತ್ತಿ ಈ ನಮ್ಮ ತುಳುನಾಡು ಮಣ್ಣುದ ಕಂಪುದ ಈ ನಮ್ಮ ತುಳುನಾಡು ನಾಗ ನಡೆತ ಸರ್ಪ ಜಡಿತ ಪಂಚವರ್ಣದ ಪುಂಚದ ಮಣ್ಣು ಅಂಚಿತ್ತಿನ ಪುಣ್ಯದ ಮನಡು ಸೇರಿದ ಚಿತ್ತಿ ಮಾತ ಎನ್ನ ತುಳು ಅಪ್ಪೆ ಜೋಕ್ಲಿಗೆ ಯಾನಿಕಲ ಹರ್ಷಿತ್ ಸೋಮೇಶ್ವರ ಅನಾರ್ಕಲಿ ತುಳು ಸಿನಿಮಾದ ನಿರ್ದೇಶಕ್ಕೆ ತರೆ ತಗ್ಗದು ಸೊಲ್ಮೆ ಸಂದ ಒಂದುಲೆ ಸುರುಕಾದು ಸಿನಿಮಾ ತೂವನ್ನಕಲ್ ದಯದೀದು ವರ ಸಿನಿಮಾ ತುಲೆ ಇನಿ ಮೂಲು ಪಿಲಿಕ್ ಮೂಲು ಈತ ಜನ ಎಂಚ ಸೇರ್ದಾರ ಸೊ ಪಿಲಿತನೊಂಜಿ ಎಲ್ಲಿಯ ಸೀನ್ ಆಯ್ತು ಉಂಡು
ಹಿಡಿದು ಬೊಕ್ಕ ಅನರ್ಕಲಿದ ಪೂರ ಒಟ್ಟಿಗೆ ಒಂಜಿ ಬ್ಲೆಂಡ್ ಬಂತದ್ದು ಅದನ್ನ ಒಂಜಿ ಎಲ್ಲೇ ಡಿಫ್ರೆಂಟ್ ಮಲ್ದ ಒಂದು ಸ್ಟೋರಿ ಮಲ್ದ ಸೊ ಅಂಚ ಮಲ್ದ ಇಂಚ ಮಲ್ದ ನಾನು ದೇವೇರ್ನಾಜೆ ಬಿಲ್ಡಪ್ ಕೊರ್ಪುಜಿ ಅದನ್ನ ಒಂಜಿ ನಿಖಲ್ ದಾದ ಕೇಂದ್ರ ಚೇಂಜಸ್ ಬೋರ್ಡ್ ಇನ್ನೊಂದು ಎಲ್ಲಿಯ ಮಟ್ಟ ನಿಖಲ್ ಟ್ರೈ ಮಲ್ತದ ದಯದಿ ಇದು ಆಲ್ರೆಡಿ ಬಿಗ್ ಸಿನಿಮಾಸ್ ಮಣಿಪಾಲ್ ಪೂರ ಹೌಸ್ಫುಲ್ ಪೋಂದುಂಡು ಕುಡ್ಲಾಡು ಫುಲ್ ಹೌಸ್ಫುಲ್ ಪೋಂದುಂಡು ಸೊ ದಯದಿ ಇದು ಬರ್ಪಿವರ ಕಲ್ಪನೆಗಳ ಬರೋದುಂಡು ಮಾತ ತುಳುವೆರು ಮಾತ ಉಡುಪಿದಕಲು ದಯದಿ ಇದು ಪರ ಪಿಕ್ಚರ್ ಬತ್ತು ತೂದು ಎಂಚ ಅನ್ನೋದು ಎಂಗ್ಲೇ ಪಾನೋಡು ಐಕೋಸ್ಕರ ಎಂಗಲ್ ಕಾತೊಂದು ಪೋ ಟೀಮ್ ಥ್ಯಾಂಕ್ ಯು ಸೊ ಮಚ್ ಈ ರೀತಿ ಶೋಕ ಪಾತ್ರ ಎಂಕಲ್ನ ಪಂಜಿದ ಪಡಿಗೆ ಬಂಗ ಬಾರಿ ಪುರ್ಲುದ ಚಿತ್ರನ್ ಏರ್ ಮಾತ ತೂತು ಚೇರ್ತುಲೆ ದೇವತ್ತು ಮಾತಿರಲ್ಲ ತೂಲೆ ಬಂದ್ರೆ ಚಿತ್ರ ಪಾತ್ರ ಬಂತು ಆ್ಯಂಡ್ ಬಾರಿ ಪುರ್ಲುದ ಕ್ಯಾರೆಕ್ಟರ್ ನಮ್ಮ ವಾತ್ಸಲ್ಯ ಲೈಟ್ ಪ್ಲೇ ಮಂದಿರ ವಾತ್ಸಲ್ಯ ಇರೆಗ್ಲ ಮೋಕೆದ ಶುಭಾಶಯ ಗ್ರ್ಯಾಂಡ್ ಹಿಟ್ ಅವಾರ್ಡ್ ಈ ಪುರ್ತುಡು ಈ ನಮ್ಮ ಕಿಶೋರ್ ಅಮ್ಮನ್ ಮತ್ತು ವೇದಿಕೆ ಬರ್ತದೆ ನಿಂಪುದ ಕಾಣಿಕೆಯನ್ನು ಸಂದಾಯಿತ ಮಲ್ಪಡು ಅನರ್ಕಲಿ ಚಿತ್ರತಂಡಗೆ ಪೊನ್ನುಲೆನ ಪಿಲಿಗೊಬ್ಬರಡ್ಡು ಸರ್ ತಿರುವತ್ತನಲಡ್ಡು మరి ಮೋಕೆದ ಮಾನಾದಿಗೆನೆ ಸಂದಾಯಿತ ಮಲ್ಪುನ ಚಿತ್ರ ಬರ್ತು ಅನರ್ಕಳಿಗೊಂಸಿ ಮಾತಗಲ ಶುಭಾಶಯ ಬೊಡ್ಚಾ ಖಂಡಿತ ಆಯ್ತಾ ಒಟ್ಟಿಗೆ ಶುಭಾಶಯ ಕೊರ್ಪನ ತುಂಬು ಟ್ರೈಲರ್ ಇತ್ತನ ಮತ್ತು ಒಂದು ವರ್ಕ ಜಗನ शिरोदिनि वासिनि विष्णु विलासिनि जिष्णुनुते नन्दिनि नन्दितमेदिनि विश्वविनोदिनि नन्दनुते वरविन्द्य शिरोदिनि वासिनि विष्णु विलासिनि ಖುಷಿಯಾದ ತಿಂದ ತಾಟಿ ವಿಸಿಲ್ ಬೊಬ್ಬೆ ಮಾತಲ್ಲ ಒಟ್ಟಿಗೆ ಬರಡು ನಮ್ಮ ಅನರ್ಕಲಿ ಚಿತ್ರತಂಡಕ್ಕೆ ಥ್ಯಾಂಕ್ ಯು ಹರ್ಷಿತನ್ನ ಕಲ್ಪನಾಗೆ ಏಪ ಬರ್ಪುಂಡು ಬಂದ್ಬಿಡು ನೀರು ಬರ್ಪಿ ಶುಕ್ರವಾರ ಬರ್ಪುಂಡು ಅಂಚಾದೆ ಶುಕ್ರವಾರ ಮಾತಿರಲ್ಲ ಫ್ರೀ ಮಂತದೆ ಈ ಪಿಕ್ಚರ್ನ ದುಃಖ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆದ ಒವೇ ಪಿಕ್ಚರ್ ಬತ್ತನಲ್ಲ ಖಂಡಿತ ಬದಲ ನಮ್ಮ ತುಳುವೇರು ಕೈ ಬತ್ತುವೇರು ಅಂಚಾದೆ ಇದೇನಲ್ಲ ತೂಕ ಬಣ್ಣ ಚಿತ್ರ ಪಾತ್ರ ಬಂತು ನಿರ್ದೇಶಕರ ದೂರದ ಮಂಗಳೂರು ಬೈದೇರು ಅಂಚಾದ ಆರಕ್ಕೆ ಏನೈತೆ ಉಡುಪಿ ಬರ್ಬರದ ಡಾಕಿಸಿಗ ಯಾವ್ಜೆ ಹರ್ಷಿತೆರೆಗ್ ಪಣಿರ್ನ ಕೂಜಲ್ ದಾತ ಆತ್ ವಾಯ್ಸ್ ಬೋಡತ ಕೆಬಿ ಕಟ್ ಡೌನ್ ಎಗೇನ್ ಅದು ಅರೆಗೊಂಜಿ ಖುಷಿ ಕೊರ್ಕ ಉಡುಪಿ ಬರ್ಬರದ ಡಾಕಿಸಿಗ ಉಡಲ ದಿಂಜಡು ಮಂಡೆ ದಿಂಜಡು ಮಾತ ಬತ್ತಂಡ ಒಂದು ಅರ್ಧ ಕಾಸು ಬತ್ತನ ನಂಗೆ ಮಾತಾಡಲ್ಲ ಬತ್ತ ಸೇರಲ್ಲ ಮೋಕೆದ ಥ್ಯಾಂಕ್ ಯು ಈ ಪೊರ್ತು ನಮ್ಮ ಉಡುಪಿದ ಮಣ್ಣು ಬೈದಿನ ಚಿತ್ತಿನ ಅನರ್ಕಲಿ ಚಿತ್ರದಂಡ ಕೊಡೋರಬೊಕ್ಕರ ಸಾವಿರ ಸೊಲ್ಮೆನ್ ಸಂದಾಯಿತ ಮೊದಲು ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಅಪ್ಪೆ ನಾ ಮೋಕೆದ ಪಿಲಿಕಲು ದುಬೈ ರೆಡಿ ಪ್ಲೇ ನಮ್ಮ ಮಾತಾಡು ಒಂಜಿ ಕುಜಾಲ್ ಒಂಜಿ ಕಟ್ಟದ ನಂಜಿ ಬಂಜಿದ ಬಾಕಿ ಉಳ್ಳದೆ ಸೋಲ್ಮೆಲು ಅನರ್ಕಲಿ ಚಿತ್ರತಂಡಗೆ ಹೆಬ್ಬಪ್ಪನ್ನು ಸಂದಾಯಿತ ಮಲ್ತೊಂದು ಬದಲ ಒಂಜಿ ವಿಶೇಷವಾದ ಚಿತ್ರ ಒಂಜಿ ಕಜ್ಜಾಗ ದುಂಬಾಡಿದಿ ಒಂದಲ್ಲ ಬಹುಶಃ ನಂಗೆ ದಾದಂಡಲ ಸಾಧನೆ ಮಲ್ಪೋಡು ನಾಡಗೆ ಮನಸ್ಸು ಬೋಡಿಗೆ ಆ ಮನಸ್ಸು ತಿನ್ನಾಡ ವಾ ಸಾಧನೆ ಎಲ್ಲ ಮಲ್ಪೋಡಿಗೆ ಐಕೊಂಜಿ ಸತ್ಯ ನಿದರ್ಶನ ಏರಿಕೆನಾಗ ಒಂಜಿ ದೇವೇರ್ನ ಬಾಲೆ ವಿರಣಿ ನಡತಿನ ಚಿತ್ತಿನ 10ನೇ ಕ್ಲಾಸದ SSLCದ ಪರೀಕ್ಷೆಯಡಿ ನಮ್ಮ ಎಲ್ಲ ಎನ್ನೆರಿಜಿ ಬಂದಿಲ್ಲ 85% 85% ಬರೆದು ಪಾಸಾತಿನಾರೆ ಮಾರ್ಗ ಗೊತ್ತೊಂದು ಪಾಸಾತಿನ ಚಿತ್ತಿನ ಬಾಲೆ ಕುಮಾರಿ
ಮಲ್ಲಿಕ ಕೃಷ್ಣ ದೇವಾಡಿಗ ನಮ್ಮೊಟ್ಟಿಗುಲ್ಲೆರೆ ಜೊತೆ ಬಾಲದ ಒಂಜಿ ಖುಷಿ ತುಲೆ ಹುಷಾರೆ ಆತ ಕಲ್ತದ್ದು ಬರೆದು ಒಂಜಿ 85% ಮಾರ್ಕ್ ಇರುತ್ತದೆ ಪಾಸ್ ಆತೇರೆ ಅರ್ನ ಒಂಜಿ ಆ ಸಾಧನೆ ಏನಾಗಿದೆ ತನೊಂದು ಇನಿತ ಈ ಚಾವಡಿಡು ಹೆಂಗುಲು ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಅಂಚನೆ ರಾಕೇಶ್ ಕಾಂಚನ್ ಈವೆಂಟ್ಸ್ ಪರವಾದ ಅಕ್ಲೆಗೆ ಒಂಜಿ ಎಲ್ಲಿಯ ಮಾನಾದಿಗೆ ಐತ ಒಟ್ಟಿಗೆ ಒಂಜಿ 10,000 ರೂಪಾಯಿದ ಕನವುದ ಸಹಾಯ ಎಲ್ಲ ಮಾಡ್ತೊಂದಿಲ್ಲ ಅದೇ ಏನು ಈ ಒಂಜಿ ಗೌರವನ ಸಂದಾಯಿತ ಮಾಡ್ತಾರೆ ಅಶ್ವಿನಿ ಕಾಮತ್ ವರುಣ್ ಅಂಬಟ್ ಅಂಚನೆ ನಿಶನ್ ಪೂಜಾರಿ ಮುಗುದೈದು ಮುಜ್ಜನ ಮಿತ್ತ ಚಾವಡಿಗೆ ಬರ್ತದೆ ದೇವಜಿ ಮಾನಾದಿಗೆ ಕೈ ಸೇರ ಅವರು ದೇವಿಯರ್ನ ಬಾಲ ಕುಮಾರಿ ಮಲ್ಲಿಕ ಕೃಷ್ಣ ದೇವಾಡಿಗ ಮೆರುಗೆ ನಿಖಿಲ್ನ ಜೋರಾಯಿನ ಕೈತಾಟಿ ಬಂದಿಲ್ಲ ಒಂಜಿ ಸಾಧನೆ ಮುಚ್ಚುತ್ತಿನ ಒಂಜಿ ಅಟ ಇತ್ತಿನ ಚುತ್ತಿನ ಬಾಲ ದೇವಿಯರ ಬಾಲ ಇನಿತ ದಿನ 85% SSLC ಮಾರ್ಕ್ ತಂದು ಪಾಸ್ ಆಗ್ತಿನ ಚುತ್ತಿನ ಬಾಲ ಇನಿತ ಈ ಪೊನ್ನುಲಿನ ಹುಲಿಗುಬ್ಬುವ ಈ ಚಾವಡಿಗೆ ಆ ಬಾಲೆಗೆ ವಿಶೇಷమైన ಚುತ್ತಿನ ಗೌರವವನ್ನು ಸಂದಾಯಿತ ಮಾಡ್ಕೊಂಡಿಲ್ಲ. ಗೌರವರ ಜೋರಾದ ಕೈತಾಟಿದ ಆಶೀರ್ವಾದ ಅವಾಲ ನಲ್ಲಾತು ಮನವಲ್ಲ ಸಾಧನೆ ಮಕ್ಕಳ ಕಾವುಡು ದೇವಿಯನ್ನ ಅನುಬಲ ಕೃಷ್ಣ ದೇವಿಯನ್ನ ಅನುಬಲ ಆ ಬಾಲದ ಮಿತ್ತು ಏಪಲ ಉಪ್ಪಡು ಬಂದ ಚುತ್ತಿನ ಟೆಪ್ಪುನಿ ಕೊರ್ತರು ಸಂದಾಯಿತ ಮಾಡ್ಸಂದು ಈ ವೇದಿಕೆದ ಈ ಚಾವಡಿದ ಮರ್ಯಾದಿನ ಆ ಬಾಲಗೆ ಸಂದಾಯಿತ ಮಾಡ್ಸಂದಿಲ್ಲ ಕುಮಾರಿ ಮಲ್ಲಿಕ ಕೃಷ್ಣ ದೇವಾಡಿಗ ಸೆಲ್ಮೆಲು ಬಾಲ ಸೆಲ್ಮೆಲು ಆ ಬಾಲದ ತುಂಬದ ಭವಿಷ್ಯ ವಿಶುಲವಾದ ಬೆಳಗಡೆ ದೈವ ದೇವಿಯನ್ನ ಅನುಬಲ ಆಶೀರ್ವಾದ ಆ ಬಾಲದ ಮಿತ್ತೆ ಏಪಲ ಉಪ್ಪಡಿ ಥ್ಯಾಂಕ್ ಯು ಸರ್ ಆ ಬಾಲಿನ ಕೊರ್ಲು ತಗೊಂಡಿಲ್ಲರು ಸೊನ್ನೆಲು ಥ್ಯಾಂಕ್ ಯು ಸೋ ಮಚ್ ದೇವರ ರೆಡ್ಡ ಮಾಡ್ಪಡಿ ಬಂದಿಲ್ಲ ಲೇಸನ್ ತುಂಬ ಮಾಸ್ಟರ್ ನಮ್ಮ ಯಾಕರ್ದ ಕಲ್ಜಿಗದ ಕತೆ ಬಾಕಿ ಆತಂಡು ಮಾಸ್ಟ್ರೆ ತೇಜವ್ರ ಮಾಸ್ಟ್ರೆ ಕಲ್ಜಿಗದ ಕತೆ ಬಾಕಿ ಆತ ನಮ್ಮ ಓಕೆ ಕಲ್ಜಿಗದ ಕಥೆನೆ ದುಂಬುಗೋನಕ ಕಲ್ಜಿಗದ ಕಥೆ ದುಂಬುಗೋನಕ ಹಾಗೆ ದಾದಾ ಪಲ್ಲೆ ಓಕೆ ಲೆಪ್ಪುಗ ನಮ್ಮಂಜಿ ಕಲ್ಜಿಗದ ನಮ್ಮ ಕಲ್ಜಿಗ ಬಗ ಬಾತಿರಗ ಓಕೆ ಇತ ಒಂಜಿ ಕಲ್ಜಿಗ ಚಿತ್ರ ತಂಡ ಎಕಡೆ ಬಂಡ ಒಂಜಿ ಕನ್ನಡದ ಅನ್ನ ಒಂಜಿ ನಿಮಿಷ ಚೂರು ಬರಿಕೊಂತಲೆ ಒಂಜಿ LED ಪ್ಲೇ ಆಗ್ಬಿಡು ಒಂಜಿ ಸೈಡ್ ಬಲೆ ಓಕೆ ಸಿರುಕಾದು ಕಲ್ಜಿಗ ಬಂದ್ಮನ ಚಿತ್ತಿನ ಒಂಜಿ ಕನ್ನಡ ಸಿನಿಮಾ ಬಂಡ ಏನು ಮಾತಾಡಲೇರೆ ದಾತ ಕತೆ ಬಂದ್ರೇನೆ ಒಂಜಿ ಆ ವೀಡಿಯೋಡು ತೂಕ ವೀಡಿಯೋಡು ತೋದಾಯಿನಿರ್ದು ಬೊಕ್ಕ ಐತ ಪೂರಬು ಯಾನು ಮಲ್ತು ಕೊರ್ಪೆ ಅಕ್ಲೇನೆ ಈ ವೇದಿಕೆದಂಚಿ ಯಾನು ಲೆಪ್ಪುವ ಸಹಿತ ವೇದಿಕೆದ ಮಿತ್ LED ವಾಲ್ಡ್ ಕಲ್ಜಿಗದ ಟ್ರೇಲರ್ ಅಮ್ಮನಿಗೆ ಸಹ ಒಂದು ಉರ್ಕುತ ಆಯ್ತಾ ಎಂತದಕ್ಕ ಒಮ್ಮೊಮ್ಮೆ ಅವಳು ಮೈಯಲ್ಲಿ ಭೂತ ಬಂದಾಗಿ ಮಾಡ್ತಾಳೆ ಪದಾರ್ಥಕ್ಕೆ ಒಂದ್ ಸ್ವಲ್ಪ ಉಪ್ಪು ಕಮ್ಮಿ ಹಾಕ್ಬೇಕಾಯ್ತಾ ಎಂತಕ್ಕೆ ಭಯಂಕರ BP ಉಂಟು ನಿನ್ಗೆ ಎಂತದು ಕೈಯಲ್ಲಿ ಎಂತ ಇಲ್ಲ ಟೀಚರ್ ಕೆಸರಲ್ಲಿ ಹುಟ್ಟಿದ್ರು ಚಂದ ಇದ್ದಲ್ಲ ತಾವರ ಹೇಗೆ ಸರ್ ಅದಾಗುದ ಸರ್ ಎಂತ ಹೇಳ್ತಾ ಇದೀಯಾ ನಾನೊಂದು ಸರಿ ನೋಡ್ಲಿಲ್ಲ ತಮಾಷೆ ಮಾಡ್ತಾ ಇಲ್ವಲ್ಲ ನಂಗೆ ಕಂಡ ನೆರಳು ಅಷ್ಟೇ ಕೇಳಿದ್ರೆ ನೆರಳು ಬೆರಳು ಅಂತೆಲ್ಲ ಕಥೆ ಹೇಳ್ತಾನೆ ಬ್ಯಾವರ್ಸ್ಯ ಎಂತ ಮಾಡುವವನು ನಾಳೆ ಅವನ ಮನೆಗೆ ನುಗ್ಗಿ ಅವನ ಬೊಜ್ಜ ಮಾಡಿ ನಮ್ಮ ಹಣ ತಗೊಂಡು ಬರ ಈ ಊರಿನ ಬಿಟ್ಟು ಎಲ್ಲಿಗಾದ್ರೂ ದೂರ ಹೋಗುವ ನಮ್ಮನ್ನು ನೀವೇ ಕಾಪಾಡಬೇಕು ದೇವರ
ದೇವರು ಯಾರಿಗೂ ಸಹ ಸುಮ್ಮನೆ ಶಿಕ್ಷೆ ಕೊಡೋದಿಲ್ಲ. ಅವರ ಪಾಪಲಿ ಕೂಡ ತುಂಬುವವರೆಗೆ ಕಾಯ್ತಾರೆ. ಉಂಟು ಕೊಟ್ರು. ನಿಲ್ಲಿರ ಪಾಯಿಂಟ್ ಬ್ಲಾಂಕ್ ಇಂದ ಶೂಟ್ ಮಾಡಿದ್ದಾರೆ. ಯಾರು ಇಂದು ನಮ್ಮ ಕಲ್ಜಿಗ ಕನ್ನಡ ಸಿನಿಮಾ ಬಹುಶಃ ಈ ಕಲಿಯುಗದಲ್ಲಿ ಧರ್ಮದ ದಾರಿಯಲ್ಲಿ ಅಧರ್ಮದ ನೆರಳು ಬಿದ್ದ ನಂತರ ಘಟಿಸುವ ರೋಚಕ ಕಥನವೇ ಕಲ್ಜಿಗ ಪನ್ಪುನಂಚುತ್ತಿನ ಈ ಟ್ಯಾಗ್ಲೈನ್ ಉಂಟು. ಸೊ ಇವನಿಗೆ ಸಿನಿಮಾಡಿ ಎರ್ಮತವಲೆರ್ದಿಯ ನಮ್ಮ ತುಳುನಾಡ ಚಕ್ರವರ್ತಿ ಕಿಂಗ್ ಆಫ್ ಆಕ್ಷನ್ ಅರ್ಜುನ್ ಕಾಪಿಕಾಡ್ ಮೇರೆ ನಾಯಕ ನಟಿಯಾದ ಅಭಿನಯ ಮತ್ತೊಂದಿಲ್ಲರೆ ಸರಿನೆ ಈ ವೇದಿಕೆದ ಮಿತಾರ್ಮೆಗೆ ಎದುಕೊಂಡೊಂದಿಲ್ಲ ಬಂದಿಲ್ಲ. ಇಮಾನಿ ಫಿಲಮ್ಸ್ ಶರತ್ ಕುಮಾರ್ ಏಕೆ ಮೇರೆ ನಿರ್ಮಾಣ ಮಾಡ್ತದೆ, ಸುಮನ್ ಸುವರ್ಣ ಮೇರೆ ನಿರ್ದೇಶನ ಮಾಡ್ತಿನ ಚಿತ್ತಿನ ಕಥೆ ಅಥವಾ ಉರುಟು ನಿರ್ದೇಶನ ಮಾಡ್ತಿನ ಚಿತ್ತಿನ ಸಿನಿಮಾ ಕಲ್ಜಿಗ. ಎಸ್ ನಮ್ಮ ನಾದ ಬ್ರಹ್ಮ ಹಂಸಲೇಖ ಸರ್ ಮೇಲ್ನ ಪುರ್ಲದ ಸಂಗೀತದ ಸಿನಿಮಾ ಕಲ್ಜಿಗ. ಈ ಕಲ್ಜಿಗ ಚಿತ್ರತಂಡ ಇನಿ ನಮಗೆ ಜೊತೆ ಆಗೊಂದುಂಡು. ಆ ಇಡೀ ಕಲ್ಜಿಗ ಚಿತ್ರತಂಡನೆ ವೇದಿಕೆದ ಮಿತ್ತು ಎದುಕೊಳ್ಳೊಂದಿಲ್ಲ. ನಾಯಕ ನಟಿಯಾದ ಅರ್ಜುನ್ ಕಾಪಿಕಾಡ್ ಮುಂಚೆನೆ ನಾಯಕಿ ನಟಿಯಾದ ಸುಷ್ಮಿತಾ ಭಟ್ ಇದು ಬೊಕ್ಕ ಮನಮಲ್ಲ ಕಲಾವಿದರಿಗೆ ನಮ್ಮ ಅಲ್ವತೀಯ ಈ ಚಿತ್ರದ ಬಗೆಟ್ ಪಾತ್ರ ಕಥೆ ಮಾಡ್ತಾರೆ. ಯಾರು ನಮ್ಮೊಟ್ಟಿಗೆ ಅರ್ಜುನ್ ಕಾಪಿಕಾಡ್ ತುಳುನಾಡ ಚಕ್ರವರ್ತಿ ಕಿಂಗ್ ಆಫ್ ಆಕ್ಷನ್ ಅಲ್ಡನೆಗೆ ಏನಗ ಈ ಸಿನಿಮಾ ಇವತ್ತು ರಿಲೀಸ್. ಈ ಸಿನಿಮಾದ ಬಗೆಟ್ ಒಂದು ಎರಡು ಪಾತ್ರ ಇದೊಟ್ಟಿಗೆ ಹಿಂಗೆಲ್ಲ ಪೊನ್ನುಲೆನ ತಿಳಿಗೊಬ್ಬಗಳು ಒಂದು ಎಡ್ಡೆಪ್ಪಳು ಇನ್ನ ಸೈಡ್. ಸುರ್ಗಾದ ಮಾತಲ್ಲಿ ನಮಸ್ಕಾರ ಅಣ್ಣ, ನಮಸ್ತೆ. ಪೂರೆಲ್ಲ ದುಮ್ಮ ಇಂಕ ಲಕ್ಷ್ಮೀಡಿಗೆ ಏನ್ರ ನೀನು ಜಪ್ಪರ್ ವಿದಾಡ್ನ ನೈಟ್ ಡ್ರೆಸ್ ತಾನೆ ಮಾಡೋದು ಮೇದಿನಿ ಕಾಸ್ಟ್ಯೂಮ್ ಡಿಸೈನರ್ ಲೇರ ಕಣ್ಣದ ಜಾಸ್ತಿ ಪೊರ್ತದೆ ಪುಯ್ದೆ ಪಂಡ ಪೊನ್ನುಲ್ಲ ಪಿಲಿಗೊಬ್ಬುದ ಕಾನ್ಸೆಪ್ಟ್ ಕಿಶೋರ್ ಎಂಡ ಪನ್ನಗನೆ ಅನ್ ಪಂಡೆ ಒಂಜಿ ಭಾರಿ ಎಡ್ಡೆ ಕೆಲಸದ ಯಾಕಂದ್ರೆ ಪಂಡ ಪಿಲಿಗೊಬ್ಬು ಖಾಲಿ ಆನುಲೆಗೆ ಸೀಮಿತ ಹತ್ತು. ನಮ್ಮ ತುಳುನಾಡದ ಪೊನ್ನುಲು ವಾ ಪಿಲಿಕೆಲ್ಲ ಕಮ್ಮಿ ಹತ್ತು. ಅವ ಮದ್ನೇ ಬಗ್ಗೆ ಹಿಂಗೆ ಸರಿ ಗೊತ್ತಾದನೆ ಪೂರ ಕಂಡೆನ್ನಲ್ಲಿ ಜೋರು ತಿಳ್ತವರ. ಸೊ ಜಾಸ್ತಿ ಏನು ಖಂಡಿತ ಪಾತೆರ ಬೋಪುಜಿ ಕಲ್ಜಿಗ ಪನ್ಪಿನ ಇಂಕಲ್ನ ಸಿನಿಮಾ ಸೆಪ್ಟೆಂಬರ್ 13 ತಾರೀಕಿಗೆ ಬಿಡುಗಡೆ ಆವೊಂದುಂಡು. ಸೊ ನಿಖಲ್ನ ಆಶೀರ್ವಾದ ಎಂಕಲ್ ಮಂತಿನಂಚಿಂದ ತುಳು ಸಿನಿಮಾಗೆ ಮಾತ ತಿಕ್ಕದನು. ಸೊ ಕನ್ನಡ ಸಿನಿಮಾ ಮನ್ಪೆರ ಬಿದ್ದಾಡ್ದ ನಿಖಲ್ನ ಆಶೀರ್ವಾದ ಇಂಚೆನೆ ಉಪ್ಪಡೆ. ಎಂಕಲ್ನ ಶರತ್ ಸರ್ ಈ ಸಿನಿಮಾಗೆ ಪ್ರೊಡ್ಯೂಸರ್ ಆದ ಎಂಕ್ಲಿಗೆ ಬೈದೇರು ಒಂಜಿ ಮಲ್ಲ ಮನಸ್ಸ ಪ್ರೊಡ್ಯೂಸರ್. ಆ ಮಲ್ಲ ಮನಸ್ಸ ಪ್ರೊಡ್ಯೂಸರ್ ಒರಿಯೋಡೊಂದಾಂಡ ನಮ್ಮ ಮಲ್ಲ ಮನಸ್ಸ ಕಲಾಭಿಮಾನಿಲಿ ಎಂಕ್ಲಿಗೆ ಆಶೀರ್ವಾದ ಮಲ್ಬೋಡು. ಸೊ ನಿಖಲ್ನ ಆಶೀರ್ವಾದ ಎಂಕ್ಲಿಗೆ ಬೋಡು. ಅಂಚನೆ ಸುಮನ್ ಬಂದ್ಬಿನೆ ಎಂಕಲ್ನ ಒಂಜಿ ಅದ್ಭುತ ನಿರ್ದೇಶಕೆ ಇತ್ತ ತುಳುನಾಡದ ಕನ್ನಡ ಸಿನಿಮಾಗೆ ಪೋಂದುಲ್ಲೇರಿ. ಸೊ ಅರೆಗ್ಲ ಎಂಕಲ್ನ ಆಶೀರ್ವಾದ ಬೋಡು. ಅಂಚನೆ ಸ್ಲಾಗ ಎಂಕ್ಲೇಡ್ದ ಮಾತಾಡ್ದಲ್ಲ ಒಂಜಿ ಮಸ್ತ್ ಟ್ಯಾಲೆಂಟೆಡ್ ಪೊಣ್ಣು ಅಲ್ಲಿಗೆ ಒಂಜಿ ಜೋರ್ದ ಚಪ್ಪಾಲೆ ಕೊರೋಡು ಯಾಕಂದ್ ಪಂಡ ಅದ್ಭುತವಾದ ನಟನೆ ಮಲ್ತದಲ್ಲ ಎಂಕಲ್ನ ಸಿನಿಮಾಡು. ಅಂಚನೆ ಕಲ್ಜಿಗ ಸಿನಿಮಾಗೋಸ್ಕರ ಬೈದಿನ ಅಂಚಿನ ಎಂಕಲ್ನ ತಂಡದ ಮಾತೆರೆಗ್ಲೆ ಧನ್ಯವಾದ ಅನ್ಪೆ. ಅಂಚನೆ ಯಶ್ವಿನ್ ಶೆಟ್ಟಿಗಾರ್ ಬಂದೆ ಎಂಕಲ್ನ ಸಿನಿಮಾದ ಎಡಿಟರ್. ಸೊ ಜಾಸ್ತಿ ಪೊರ್ತದೆ ಪೂಜಿ ಕೊಡೋರ ಕಿಶೋರ್ ಅಂಚನೆ ನಮ್ಮ ಪೊನ್ನುಲ್ನ ಪಿಲಿಗೊಬ್ಬುದ ಮಾತ ತಂಡದಾಗ್ಲೆಗೆ ಧನ್ಯವಾದ ಪನ್ಪೆ. ಅಂಚನೆ ಮದುಲೊಲ್ಲೇರು ನಿಕಲ್ 2 ಜನ ಸೇರಂಡ ಅಂದಾಲ ಪನೋಡೊಂದು ಇಜ್ಜಿವಾಕ ಹಿಡ್ದೊಕ್ಕ ಅದೇ 6 ಲೊಲ್ಲೇರು ಒಟ್ಟಿಗೆ. ಸೊ ಒಂದು ಎಡ್ಡೆ ನಿರೂಪಕರನ್ನೇ ಕಂದಾರು ಕಿಶೋರ್. ನನ್ನ ಬರ್ಪಿ ವರ್ಷ ಒಂದು ಕಂಡ ಕಂಪ್ಲೀಟ್ ಅಡೆ ಮುಟ್ಟಲ ದೂರ ಮುಟ್ಟಲ ಖಂಡಿತವಾದ ಜನಕುಲು ಸೇರೋರು ಪನ್ಪಿನ ಧೈರ್ಯ ಒಂದೇ ಪಾತೆರನ್ನು ಪಿಲಿನಲ್ಲಿ ಗೆಡು ಮಿತು ನನ್ನಾಗಲ ಬಂತೆ. ಸೊ ಮೆಲ್ಲ ಮೆಲ್ಲ ಒಂಜೊಂಜೆ ಅದು ಬೋದು ಇತ್ತೆ ನೇರು ಮೈದಾನ ಮುಟ್ಟ ನೆಕ್ಸ್ಟ್ ಏರ್ಪೋರ್ಟ್ಗೆ ಆತ ಜಾಗೆ ಬೋರ್ಡ್ ಹಾಕೊಂಡು. ಸೊ ಥ್ಯಾಂಕ್ ಯು ಸೋ ಮಚ್. ನಿಖಲ್ನ ಪ್ರೀತಿ ಆಶೀರ್ವಾದ ಎನ್ನಂಚಿಂದ ಎಲ್ಲೇ ಕಲಾವಿದನ ಮೆತ್ತಿ ಎಪ್ಪಲ ಇಂಚನೆ ಒಪ್ಪಾಡ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ನಮ್ಮ ಅರ್ಜುನ್ ಕಾಪಿಕಾಡ್ ಮೇರೆಗೆ ನಿರ್ದೇಶಕರೇ ಆರು ಪಾತ್ರರಿದ್ದಾರೆ ಆರ್ನ ಬೇರೆ ಮಾತಾರು ಸಿನಿಮಾ ತೋಜತಾರೆ. ಆ ಸಿನಿಮಾ ರಿಲೀಸ್ ಅಪ್ಪ
ಸೆಪ್ಟೆಂಬರ್ 13ನೇ ತಾರೀಕಿಗೆ ಬುಳ್ಳಿ ಪರದದ ಮಿತ್ತೆ ಕಲ್ಜಿಗ ಬರೆಯರುಂಡು ಸೊ ಮಾತ ತೂದು ಆ ಸಿನಿಮಾ ಗೆಂದಾಗ ഒരു നിങ്ങളമല്ല താട്ടി ബരടെ ಸಂಚನೆ ರಾಕೇಶ್ ರಂಚನೆ ಕಿಶೋರ್ ಮೊಗಲು ಮಿತ್ತ ಚೌಡಿ ಬತ್ತದೆ ಕಲ್ಜಿಗ ಚಿತ್ರ ತಂಡಗೆ ಹಂಚನೆ ಅರ್ಜುನ್ ಕವಿಗಾಡ್ ಮೇರೆಗೆ ಒಂಜಿ ನಿಂಬುದ ಕಾಣಿಕೆಯನ್ನು ಸಂದಾಯಿತ ಮಾಡ್ಬೋದು ಲಕ್ಷ್ಮೀಶ್ ಮಸ್ತ್ ಬಲ್ಲೆ ಮಸ್ತ್ ಅರ್ಜುನ್ ಕಾಪಿಗಾಡ್ ಎಡ್ಡೆ ಪಿಲಿನಲ್ಲಿ ಪೋಯಿ ಅಂದೆ ಅಂದೆ ಅವು ಹುಷಾರಜ್ಜಿಗೆ ಕೆಕ್ಕಿಲ್ ಬೇನೆಗೆ ಅರ್ ಯಾಪಲ್ ಅಂಜನೆ ಅನ್ಪೇನಿ ಗೆ ದಾದಾ ಅಂಡಲ್ ಒಂಜಿ ಬೇನೆ ಬನ್ಪೇರ ಬರ್ತದಿರಿ ಲಾಸ್ಟ್ ಮೆಲ್ಲ ಮೆಲ್ಲ ನಡಿ ಬಗನ ಬರ್ಚಿ ಅಲ್ಪ ಹಿಮ್ಮೆಡದ ಕಲಿಜೇರ್ ಓಕೆ ಬರ್ಚಿ ಸರಿ അവിടെ കൽജിക ചിത്രതണ്ട നിങ്ങളെ വിഷ്ണുമൂർತಿ ಫ್ರೆಂಡ್ಸ್ ಅಂಚನೆ ನಮ್ಮ ಆರ್ಕೆ ಈವೆಂಟ್ಸ್ ದ ಪರವಾದೆ ಮಲ್ಲ ಸಲ್ಮೇನು ಸಂದಾಯಿತ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸಲ್ಮೇಲು ಸಿನಿಮಾ ಗೆಲ್ಮೆನ ತುವಾಡು ನನ್ನ ದುಂಬುದ ಆಪೆನ ಮೋಕೆದ ಪಿಲಿಕುಲು ದುಬೈದ ತಂಡ ರೆಡಿ ಉಂಡು ಅಗ್ಲೇನ ವೇದಿಕೆ ದಂಚಿ ಎಲ್ಲೆಪ್ಪರ ರೆಡಿ ಜನ ಉಲೇರೆ ಕಡಲನ ದಾಟದು ಕಡಲನ ಮೇರಿ ಸಾವನಾಂಚಿನ ಪರ್ಫಾರ್ಮೆನ್ಸ್ ಕೊರೆಗ ರೆಡಿ ಆದಿಪ್ಪನಂಚಿನ ಟೀಮ್ ಅನ್ನು ವೆಲ್ಕಮ್ ಮಲ್ಪನಂಚಿನ ಪೊರ್ತು ಇದು ಮುಟ್ಟ ಏತ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ಆಂಡು ಅಪ್ಪಣ್ಣ ಯಾಲ್ಲ ಮೊದಲ ಪೋಪ ನಿಗಲಿಲ್ಲರ ತೈ ನನ್ನ ನೆಕ್ಸ್ಟ್ ಟೀಮ್ ಅಲ್ಲಿ ಎಪ್ಪರೆಗ ಸೊ ನನ್ನ ಈ ಮಿತ್ತ ಚಾವಡಿಗೆ ಬರ್ಪಿನಂಚಿನ ಟೀಮ್ ಅನ್ನು ವೆಲ್ಕಮ್ ಮಲ್ಪನಂಚಿನ ಪೊರ್ತು ಪೊಂಡಲಿನ ಪಿಲಿಗೊಪ್ಪು ಪನ್ಪಿನಂಚಿನ ಹೊಸ ಕಾನ್ಸೆಪ್ಟ್ ಈ ಕಾನ್ಸೆಪ್ಟ್ ದೊಟ್ಟಿಗೂ ಡ್ರೆಸ್ ಪಾಡ್ದು ಪಂಡ ಪಿಲಿತನೆ ಡ್ರೆಸ್ ಪಾಡ್ದು ಈ ವೇದಿಕೆ ನಲ್ಪನಂಚಿನ ಹೊಸ ಯೋಜನೆ ಪಸತ್ತದು ಆ ಯೋಜನೆಗೆ ಬೋಡಿಪನಂಚಿನ ತಂಡನ ರೆಡಿ ಮಲ್ಪವನಂಚಿನ ಒಂಜಿ ಶಕ್ತಿ ಕಿಶೋರ್ ಬಕ್ಕ ರಾಕೇಶ್ ಅಂಚನೆ ಆಗಲ ಮಾತ ವಿಷ್ಣುಮೂರ್ತಿ ತಂಡದಗಳು ಮಲ್ದಿನಂಚಿನ ಈ ಪೊರ್ತುಡು ತುಳುನಾಡ ಸಂಸ್ಕೃತಿದ ಆಚರಣೆ ದೊಟ್ಟುಗು ಈ ಮಣ್ಣದ ಗುಣ ಯಾಪಗಿತ್ತಣಲ ನಮ್ಮಡ ಇಪ್ಪುಡು ಪನ್ಪಿನಂಚಿನ ಆಶಯನ ತೋಚಾಯಿನಂಚಿನ ಒಂಜಿ ಟೀಮ್ ಅಪ್ಪೆನ ಮೋಕೆದ ಪಿಲಿಕುಲು ದುಬಾಡ್ದು ಬರೊಂದುಲೆರು ಅಲ್ಪ ರೆಡಿಯುಲೇರ ಟೀಮ್ ದಗಲು 5 ನಿಮಿಷ ಸೊ ಆ 5 ನಿಮಿಷದ ಪೊರ್ತುಡು ನಮ್ಮನ ಈ ವೇದಿಕೆದ ಮುಖೇನವಾದ ಇನಿ ಕೆಲವೊಂದ್ಸಿ ಟೀಮ್ ದಗಲು ಪರ್ಫಾರ್ಮೆನ್ಸ್ ಮಲ್ಪರಿಗುಲರು ಆ ಮಾತ ಟೀಮ್ಸ್ ದಗಲೆಗೆ ಬೋಡಿಪ್ಪುನ ಎಡ್ಡೆಪ್ಪುದ ವಿಚಾರನ ನಮ್ಮನ ಪೇಜಾವರ ಸರ್ ಕೊಲ್ಲೆಗುಲರು ತುಳುನಾಡ ಗ್ರಂಥ ಅರ್ನ ಮಂಡೆಡುಂಡು ಪ್ರತಿಯೊಂಜಿ ಅಕ್ಷರ ದಾದ ಪನ್ಪೆರುತ್ತುಲೆ ತೊದಲನ ಒಂಜಿ ಅಕ್ಷರ ಅಪ್ಪೆ ಕೊರ್ನ್ಯಂಚನ ವರ ಅಂದು ಪನುಲಿ ನಿಗುಲು ಪಿಲಿಗೊಬ್ಬುಗು ಅರೆನ್ ಕುಲ್ಲಾಲೆ ಈನ ಬೋರ್ಡು ಅವೇನು ಪನ್ಪೇರು ಅಂಚನೆ ಒವೇ ಒಂಜೆ ಸಾಂಸ್ಕೃತಿಕ ವೇದಿಕೆದ ಅಟ್ಟೆಡ್ ಅರೆನ್ ಕುಲ್ಲಾಲೆ ಐಟ್ ದಾದ ಮದೆತುಂಡು ಅವೇನು ನೆನಪು ಮನ್ಪನಂಚನ ಬೇಲೆ ಆರು ಮಲ್ಪೇರು ಇನಿ ಮದೆತ ನಿಪ್ಪುನಂಚನ ತುಳುನಾಡ ಸಂಸ್ಕೃತಿಗೂ ಅರ್ನ ಬಾಯಿಡು ಬರ್ಪಿನಂಚನ ಪ್ರತಿಯೊಂಜಿ ಅಕ್ಷರಲ ಒರಿಪಾವನಂಚಿನ ಒಂಜಿ ಶಕ್ತಿನ ಮಲ್ತೊಂದಿಪ್ಪುನಂಚನ ನಮ್ಮನ ಪೇಜಾವರ ಸರ್ಗೆ ಒಂಜಿ ಜೋರಾಯಿನ ಅಂಚಿನ ಅಭಿಮಾನದ ಕೈತಾಟಿ ನಮ್ಮನ ಮಾತುಗಳು ಕೊರಡು ಪನ್ಪಿನಂಚನ ಆಶಯನು ಕೊರೊಂದು ಕೆ ಪೇಜಾವರ ಪೊಣ್ಣುಲಿನ ಪಿಲಿಗೊಬ್ಬು ಬಂದ ಚಿತ್ತನ ಈ ಪೂರ್ತಿ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಅವರಿಗೆ ಬರೊಂದುಲ್ಲೇರೆ ವಿಧಾನಸಭೆದ ಸ್ಪೀಕರ್ ಸಭಾಪತಿ ರಾಣಿ ಚಿತ್ತನ ಯುಟಿ ಖಾದರ್ ಮೆರೆನೆ ಚೋರಾಯಿನ ತಾಟಿದ ಹೊರಟು ಉಡುಪಿದ ಮಣ್ಣದ ಪೊಣ್ಣುಲಿನ ಪಿಲಿಗೊಬ್ಬು ರೆಡ್ಡಿ ಸರ್ 24ಗೆ ಬರಂದು ಪುಣ ಚಿತ್ತನ ಅತಿಥಿ ನಮ್ಮ ಓಕಿದ ಅನ್ಯರೇ ಕರ್ನಾಟಕ ವಿಧಾನಸಭೆದ ಸ್ಪೀಕರ್ ರಾಣಿ ಚಿತ್ತನ ಶ್ರೀತ ಯುಟಿ ಖಾದರ್ ಮೇರೆನೆ మరి ಮೋಕೆದ ಜೋರಾಯಿನ ತಾಟಿದ ಹೊರಟು ನಮ್ಮ ವೇದಿಕೆ ನಾವು ಪೊರ್ಲುಡಿ ಎದ್ದುಕೊನಗ ಲೆಟ್ಸ್ ವೆಲ್ಕಮ್ ಯುಟಿ ಖಾದರ್ ಸರ್ ನಮ್ಮ ಇರುವೆಲ್ಲ ಈ ವೇದಿಕೆದ ಸ್ವರ ಅದು ಇಲ್ಲ ಇಡೀ ಕರ್ನಾಟಕದ ವಿಧಾನಸೌಧದ ಸ್ವರಿ ಅದು ಗಟ್ಟಿ ಧ್ವನಿದೊಟ್ಟು ಕೊರ್ಪಿನಂಚಿನ ಪಾತೆರ ಕೊರ್ಪಿನಂಚಿನ ನಮ್ಮ ಕರಾವಳಿ ಕರ್ನಾಟಕದ ದಕ್ಷಿಣ ಕನ್ನಡದ ಸನ್ಮಾನ್ಯ ಸಭಾಪತಿ ಆಯ್ನಂಚಿನ ಸನ್ಮಾನ್ಯ ಯುಟಿ ಖಾದರ್ಗ ಉಡುಪಿ ಜೋರಾನೆಂಚಿನ ಕೈ ತಾಟಿದ ಹೊರಟು ಈ ಮಿತ್ತ ಚಾವಡಿಗೆ ವೆಲ್ಕಮ್ ಮಲ್ತೊಂದುಲ್ಲ ಸಭಾಪತಿ ಮನ್ಪುನ ಹಿಡಿದ ನಮ್ಮ ವಿಧಾನಸೌಧದ ಐತೆ ಮೂಲೆ ಮೂಲೆ ತುಳುಕೇನೊಂದು ಬಂದಿತ್ತಲ್ಲ ಈ ಕಾರಣ ನಮ್ಮ ಯುಟಿ ಖಾದರ್ ಐಕೋರ ಜೋರಾಯನ ಚಪ್ಪಾಳದ ಆಶೀರ್ವಾದ ಇವತ್ತು ನಾವು ಸಂದಾಯ್ತು ಮುನ್ಪುಗ ಉಡುಪಿದ ಪೊಣ್ಣುಲೆನ ಪಿಲಿಗೊಬ್ಬು ರೆಡ್ಡಿ ಸರ್ 24ಗೆ ಉಡಲು ತಿಂಜಿನ ಸ್ವಾಗತ ಸರ್ ಪನ್ಪಿನಂಚಿನ ಪಾತೆರ ಉಡಲು ಮುತ್ತೊಡು ಅಂದು ಪನ್ಪೇರು ಯುಟಿ ಖಾದರ್ ಸರ್ ಓಲು ಪೊಂಡಲ ಆರು ಪನ್ಪೇರು ಯಾನೊಂಜಿ ರಟ್ಟು ಪಾತಿರ ಪಂಡ ಅವನಿಗೆಲ್ಲ ಉಡಲು ಮುಟ್ಟೋಡು ಅಂದು ಆ ಪಾತಿರ ದೊಟ್ಟುಗು ಪೊಂಡಲೆನ ಪಿಲಿಗೊಬ್ಬು ಕಾರ್ಯಕ್ರಮಕ್ಕೆ ಬೈದರು ಅನ್ಸಾದು ಸುರುಕು ಆರು ಮಿತ್ತ ಚಾಡಿ ಮತ್ತು ನಿಗಲಿನ ಮಾತತ್ವನಗ ಉಡುಪಿದ ಜನಕಲನ ಒಂಜಿ ಗಟ್ಟಿ ಕೈತಾಟಿದ ಊರು ಅರ್ನ ಉಡಲು ಮುಟ್ಟಡು ನಮ್ಮ ಕರ್ನಾಟಕದ ಸಭಾಪತಿ ಆಯ್ನಂಚಿನ ಯುಟಿ ಖಾದರ್ ರಾಜ್ಯದಲ್ಲಿ ಪ್ರಪ್ರಥಮ ಬಾರಿಗೆ
ನಮ್ಮೆಲ್ಲ ಸಹೋದರಿಯರು ಆರ್ ಕೆ ಎಂಟರ್ಪ್ರೈಸಸ್ ಮುಖಾಂತರ ಹಮ್ಮಿಕೊಂಡಂತಹ ಪೊನ್ನುಲೆನ ಪಿಲಿಗೊಬ್ಬು ಬಹುಶಃ ಇದು ಈ ಒಂದು ಪೊನ್ನುಲೆನ ಪಿಲಿಗೊಬ್ಬು ಶಬ್ದವೇ ಕರಾವಳಿ ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಅತ್ಯಂತ ಗೌರವ ತರುವುದೊಂದು ಸಂಕೇತದ ಮಾತಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ನಾನು ಪ್ರತಿಯೊಬ್ಬರಿಗೂ ಕೂಡ ಇದರ ಆಲೋಚನೆ ಮಾಡಿದವರಿಗೆ, ಇದಕ್ಕೆ ಸಹಕಾರ ಕೊಟ್ಟವರಿಗೆ, ಇದನ್ನು ಅನುಷ್ಠಾನ ಮಾಡಿದವರಿಗೆ ಮತ್ತು ಇದರಲ್ಲಿ ಭಾಗವಹಿಸುವಂತಹ ಪ್ರತಿಯೊಬ್ಬರಿಗೂ ಕೂಡ ನನ್ನ ಪರವಾಗಿ, ಇಡೀ ರಾಜ್ಯ ಜನತೆಯ ಪರವಾಗಿ ನನ್ನ ಅಭಿನವ ಶುಭಾಶಯ ಸಲ್ಲಿಸಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ಇದು ಪಿಲಿಗೊಬ್ಬು ಇರಲಿ, ಹುಲಿ ವೇಷ ಇರಲಿ, ಅದೊಂದು ಬರೀ ಒಂದು ವೇಷದ ಸಂಸ್ಕೃತಿ ಕಾರ್ಯಕ್ರಮ ಮಾತ್ರ ಅಲ್ಲ. ಕರಾವಳಿ ಮತ್ತು ತುಳುನಾಡಿನ ಮಣ್ಣಿನ ಸಂಸ್ಕೃತಿ, ಪರಂಪರೆ, ಆಚಾರ ವಿಚಾರಗಳನ್ನು ಬಿಂಬಿಸುವಂಥ ಒಂದು ಜಾನಪದ ಒಂದು ಕಲೆ ಅಂತ ನಾನು ಬಯಸಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಮತ್ತು ಇವತ್ತು ಹಮ್ಮಿಕೊಂಡಂಥ ಇಲ್ಲಿ ಕಾರ್ಯಕ್ರಮ ಕೂಡ ಅದು ಒಂದು ದಿವಸದ ಮತ್ತು 2 ದಿವಸದ ಪಿಲಿಗೊಬ್ಬು ಕಾರ್ಯಕ್ರಮ ಮಾತ್ರ ಸೀಮಿತವಾಗಿಲ್ಲ. ಬಹುಶಃ ನಮ್ಮ ನಾಡಿನ ಸಂಸ್ಕೃತಿ, ಪರಂಪರೆ, ಜಾನಪದ ಕಲೆ ಏನಿದೆ, ಈ ಮಣ್ಣಿನ ಕಲೆಯನ್ನು ಯುವ ಪೀಳಿಗೆ ಮತ್ತು ವಿದ್ಯಾರ್ಥಿ ಸಮುದಾಯಕ್ಕೆ ಮತ್ತು ಭವಿಷ್ಯದ ಜನಾಂಗಕ್ಕೆ ಪರಿಚಯ ಮಾಡಿಕೊಳ್ಳುವಂಥ ಕಾರ್ಯಕ್ರಮದ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದಾಗ ದೊಡ್ಡ ಮಟ್ಟದ ನಮಗೆಲ್ಲರಿಗೂ ಸ್ವಾಭಿಮಾನ ಗುರುತಿನ ಹಮ್ಮಿಕೊಳ್ಳುವಂಥ, ಭವಿಷ್ಯದಲ್ಲಿ ಶಾಶ್ವತವಾಗಿ ನೆನಪಿಟ್ಟುಕೊಳ್ಳುವಂತಹ ಆ ಕಾರ್ಯಕ್ರಮವನ್ನು ಇವತ್ತು ಬಹುಶಃ ನಮ್ಮೆಲ್ಲ ಸಹೋದರರು ಇನ್ನಿತರ ಸಹಕಾರ ಹಮ್ಮಿಕೊಂಡದಕ್ಕೆ ಯಾರೆಲ್ಲ ಭಾಗವಹಿಸುವಂಥ ಸಹೋದರಿದ್ದೀರಾ ಎಲ್ಲರೂ ಕೂಡ ಅಭಿನಂದನೆ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಲಿಕ್ಕೆ ಬಯಸ್ತೇನೆ. ಮತ್ತು ನಾನು ಏಪಲ ಪಣಂದುಲ್ಲ ಪೊಂಜೋ ನಕ್ಲಿಗೆ ಬಹುಶಃ ಅವನು ಒಂದು ಬಲ್ಲ ಶಕ್ತಿ ದೇವರು ಕೊಡ್ತೇರು. ಪ್ರತಿಯೊಂದು ಜೆಟ್ಲ ಅವು ಒಂದು ಕರ್ಮ ಶಕ್ತಿ ದೇವರು ಕೊಡ್ತೇರು. ಪಿಲಿಗೊಬ್ಬನೊಟ್ಟಿಗೆ ರಾಜ್ಯಕ್ಕೆ ಸಮರ್ಪಕವಾದ ಪೊಂಜೋ ನಕಲು ಬರಡು ಬಂದ ಕೇಂದ್ರ ಪುಣಿ ರಾಜ್ಯಕ್ಕೆ ಬರೇ ಈ ರೀತಿಯ ಕ್ರೀಡಾಕೂಟದಲ್ಲಿ, ಜಾನಪದ ಕಲೆಯಲ್ಲಿ, ಸಂಸ್ಕೃತ ಕಾರ್ಯಕ್ರಮಕ್ಕೆ ಭಾಗವಹಿಸ್ತೀರಾ, ಹೆಚ್ಚಾಗಿ ರಾಜ್ಯಕ್ಕೆ ಕೂಡ ಬರಬೇಕು. ಯಾಕಂತ ಹೇಳಿದರೆ ನಾನು ಯಾವಾಗಲೂ ಹೇಳುವುದಿದೆ, ಹೆಣ್ಣು ಮಕ್ಕಳು ಸಹೋದರಿಯರು ಅದು ಬಾಂಡ್ ಲೀಡರ್ಸ್, ಹುಟ್ಟುವಾಗಲೇ ದೇವರವ್ರಿಗೂ ನಾಯಕತ್ವದ ಗುಣ ಕೊಟ್ಟಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಯಾಕಂತ ಹೇಳಿದರೆ ಹೂವನೊಂಜಿ ನಮ್ಮ ಇಲ್ಲಾಡು ಆಂಜೋಕುಲ್ ಇತ್ತಂಡ ಬ್ಯಾಟ್ ಬಾಲ್ ಗೊಬ್ಬರ ಹೋಗ್ಬೇಡಿ ಸೀದಾ. ಏಕೆ ಎಂಗ್ಲ ಸೋದರಿ ಪೊಂಜೋಕುಲ್ ಇತ್ತಂಡ ಅಕುಲು ಬಹುಶಃ ಅಡಿಗೆಡು ಅಮ್ಮ ಪಪ್ಪನ ಅಕಲಿಗೆ ಸಾಕಾರ ಮಲ್ಪುನಿ, ಮೆಗ್ದನ ಅಕುಲು ಇತ್ತಂಡ ಅಕಲು ಜೊಟ್ಟಿಗೆ ಅಕಲನ್ನು ತೋಂದು ಅಮ್ಮನ ಪೂರ ಅಸಿಸ್ಟೆಂಟ್ ಕೆಲಸನೂ ಪೂರ ಆರು ಮಲ್ತಂದು ಉಪ್ಪೇರು ಏರಂಡ ಬಿನ್ನರು ಬತ್ತಂದ ಅಕಲನ್ನು ಸುಧಾರ್ಪುನಿ. ಇದು ಪೂರ ಪೊಂಜೋಕುಲು ಒಂಜಿ ಇಲ್ಲಾಡು ಬಹುಶಃ ಅಕಲು ಆ ನಾಯಕತ್ವದ ಗುಣ ಎಲ್ಲಿಯಾಡೆ ಅಕಲೆ ದೇವರ ಕೊಡ್ದು ಇಪ್ಪೇರು. ಆಂಜೋಕನಗಲ ನಾಯಕ ಅಂಚೆ ಬರದ ಸಾಧ್ಯನೇ ಇಚ್ಚು. ನನ್ನ ಸಡನ್ ಮದ್ಮ್ಯಾಚ್ ಪೋಪೇರು ಒಂಜಿ ದಿನ ರಾತ್ರಿ ಬೆಳಿಗ್ಗೆ ಕಾಣ್ಯಾನಾಗ ಮೂಲಿತ್ತಿನ ಪರಂಪರೆನ ಬೇತೆ, ಸಂಸ್ಕೃತಿ ಬೇತೆ, ಆಚಾರನ ಬೇತೆ, ಮುಲ್ತ ವಿಚಾರನೆ ಬೇತೆ. ರಾತ್ರಿ ಬಗ್ಗೆ ನಾವು ಓಲ್ಬೋದು ಮುಟ್ಟುವೇರು ಅಕಲಿಗೆ ಇನ್ನು ಅಕಲಿಗೆ ಗೊತ್ತು ಓಲ್ಬೋದು ಮುಟ್ಟುವೇರೆಂದು ಅಲ್ತ ಜನಕಲೇ ಬೇತೆ, ಅಲ್ತ ಕಲ್ಸ ಸಂಸ್ಕಾರ ಬೇತೆ, ಅಲ್ತ ಪರಿಚಯನೇ ಬೇತೆ. ಆಂಡದ ಅಲ್ತೆ ಪೂರ ಕಣ್ಣನಿಪ್ಪಡು ಇಲ್ಲದಕ್ಲೆ ಪೂರ ಕುಟುಂಬದಕ್ಲೆ ಪೂರ ಇಪ್ಪಡು ಒಂಜೇ ಲೆಕ್ಕ ತೂದು ಇಡೀ ಕುಟುಂಬನ ಒಟ್ಟಿಗೆ ಪತ್ತೊಂಬನ ಶಕ್ತಿ ಇತ್ತಂದ ಅವು ಪೊಂಜೋಕ್ಲಿಗೆ ಮಾತ್ರ ಉಂಡು ಬಂದ್ರೆ ಸಾಧಿಸಾವೆ. ಆಯ್ಕೆ ಆತ್ಮಶಕ್ತಿ ಆದ ಆತ್ಮವಿಶ್ವಾಸ ಏನಿ ಬರ್ಬೋದು. ಏರಿಗೆ ಆತ್ಮವಿಶ್ವಾಸ ಬರ್ಬೇರ ಅಕಲ್ ಪೂರ ಎದುರುಂಟು ಅವಕಾಶ ಹಾಕೊಂಡು ಅಂಚಿನ ಒಂಜಿ ಮಲ್ಲ ಮಟ್ಟದ ಆತ್ಮವಿಶ್ವಾಸನೇ ಈ ಪೊಂಜೋಕ್ಲಿನ ಪಿಲಿಗೊಬ್ಬು ನಿರ್ವಹಣೆ ಭಾಗವಹಿಸಿನಂಚಿನ ಮತ್ತು ಸಂಘಟನೆಗೆ ಕಾರಣಕರ್ತರೈನ ಪ್ರತಿಯೊಬ್ಬ ಪ್ರಮುಖ ಕಾರಣ ಏನು ಪಣಂದು ಈ ಬಹುಶಃ ಈ ಸಂಘಟಕರೇನ ವಿಶೇಷವಾದ ಅಭಿನಂದನೆ ಶುಭಾಶಯ ಪಣಂದು ಏನು ಬಹುಶಃ 5 ಗಂಟೆಗೆ ನಾ ಪ್ರೋಗ್ರಾಮ್ ಬಂದಿತ್ತೇರಿ ಏನು ಬಾಂಬೆ ಇಡಿತ್ತೆ ಇಪ್ಪಗೆ ಕ್ಷೇತ್ರಕ್ಕೆ ಬೋಯ ಬೇತೆ ಬೇತೆ ಕಾರಣ ಇಡೀ ಏನ ಕ್ಷೇತ್ರ ಮಸ್ತಿಂಚಿನ ಕಾರ್ಯಕ್ರಮ ಎಟ್ಟಣಿದೆ ಬರ್ನಾಗ ಸ್ವಲ್ಪ ಲೇಟ್ ಏನಕ್ಕೆ ನಿಕ್ಲ ಪೂರ ಏನು ಕ್ಷಮೆಗೆ ಏನೊಂದು ನಿಕ್ಲ ಪೂರ ಆಶೀರ್ವಾದ ಎತ್ತೊಂದು ಏತು ತಂಡ ಭಾಗವಹಿಸೋದು ಗೊತ್ತು ಆ ಪೂರ ತಂಡದ ಕ್ಲೆಗಳನ್ನ ಶುಭಾಶಯ ಪಣಂದು ನೆಟ್ಟ ಮೇಯ್ನ್ ಸಂಘಟಕರಿದ್ದೆ ಒಳ್ಳೆಯದು ಇದೆ ಇಡೀ ಎನ್ನ ಕ್ಷೇತ್ರದ ಪೊಂಜೋಕುಲ ಪರವಾದ ಎನ್ನ ಸಹಕಾರ ನಿಕ್ಲೊಂಜಿ ಮಲ್ತೊಂದಿಲ್ಲ. ಜಿ ಥ್ಯಾಂಕ್ ಯು. ಬಾರಿ ಪೊರ್ಲ ಪಾತ್ಯರನ ಉಡಲದಿಂಚಾವನಕ್ಕ ಪಾತೇರಿಯರು ನಮ್ಮನ ಕರ್ನಾಟಕ ವಿಧಾನಸೌಧದ ಸಭಾಪತಿಯಾತ ಆ ಧ್ವನಿ ಇನಿ ನಮ್ಮನ ವೇದಿಕೆದ ಮುಖೇನವಾದ ನಮಕ್ ಶುಭ ಆಶೀರ್ವಾದ ಕೊರಿಯರು. ഇനി പൊഞ്ചോക്ക് പിള്ളിക്കൊಬ್ಬು ഉടുപ്പിയിട്ട് ഫസ്റ്റ് ടൈം ആവുന്നുണ്ട്. ದೇವರ ಎತ್ತಾಯರನ್ನ ವಿಧಾನಸೌಧ ಎದುರಿಲ್ಲ ಈ ಪೊಂಜೋಕ್ನ ಪಿಲಿಗೊಬ್ಬನ ಗೊಬ್ಬಾದು ಬಹುಶಃ ಪೂರ್ಣ ಮಂತ್ರಿ ಮಂಡಲದಾಗ ತೂಪನ ಅವಕಾಶ ಕಾಲಘಟ್ಟ ಬರಡ ಬಂದ ಏನೊಂದಿಲ್ಲ ದೇವರಿಗೆ ಎತ್ತಾವರೆಂಬ ವಿಶ್ವಾಸ ಹೆಂಕೊಂಡು ಅವು ದಿನ ನಿಂಗಳು ಆಯ್ನಾದ ಬೇಗನೆ ಕಾದು ತೂಕ ಪನೊಂದಿಲ್ಲ. ನಮಸ್ಕಾರ. ಇಟ್ಟು ಕಾದರ ಕುಡಂಜಿ ಪಾತ್ರೆನ ಪಟ್ಟೋಡು
ವಿಧಾನಸಭೆ ಎಂಕುಲು ದುಮ್ಮವಾದ ತುಳು ಪಾತ್ರ ಕೇನೊಂದೇ ಇಜ್ಜ ನಾಡ ಇತ್ತೆ ನಮ್ಮ ತುಳು ಕೇನೊಂದುಲ್ಲ ಬಂದಿತ್ತ ಕಾರಣ ನಮ್ಮ ಸಭಾಪತಿಲು ಯುಟಿ ಖಾದರ್ ಪಂಡ ಇಂಗ್ಲೆ ಬಾರಿ ಖುಷಿ ಅಂಚಾದೆ ತುಳು ಭಾಷೆ ರಾಜ್ಯ ಭಾಷೆ ಅವಡು ತುಳು ಭಾಷೆ ಎನ್ಮನೆ ಪರಿಚಯದಗೂ ಸೇರುಡು ಅನ್ನೋ ಚಿತ್ರ ಕನ್ನ ಕೋಟ್ಯಾಂತರ ತುಳುವೇರ್ನ ಒವೇ ಕ್ಷೇತ್ರ ತೊಂಡಲ ಇನಿ ತುಳುನಾಡದ ತುಳುವೇರು ಅಲ್ಪ ಸಾಧನೆ ಮಲ್ತಂದುಲ್ಲೇರಿ ಯುಟಿ ಖಾದರ್ ಎಂಕಲ್ಲ ಈತ್ ಕೋಟ್ಯಾಂತರ ತುಳುವೇರ್ನ ಒಂಜಿ ಆಸೆ ಉಂಡು ಆಸೆನ ಈಡೇರಿಸೋಡು ಇರ್ನ ಕಾಲಘಟ್ಟಡಿ ತುಳು ಭಾಷೆ ಎನ್ಮನೆ ಪರಿಚಯದಗೂ ತುಳು ಭಾಷೆ ರಾಜ್ಯ ಭಾಷೆ ಯುಟಿ ಖಾದರ್ ಉಪ್ಪುನ ಚಿತ್ತನ ಕಾಲಘಟ್ಟಡೆ ಆ ವರವನ್ನ ಚಿತ್ತನ ಸದಾಶಯದ ಒಟ್ಟಿಗೆ ಉಡುಪಿದ ಮನ್ನಡಿ ಪಾತ್ರನ ಪನೊಂದು ಕುಡೇರ ಬೊಕ್ಕದೇರಿಗೆ ಸಾವಿರ ಸೊಲ್ಮೆನ ಸಂದಾಯಿತು ಮಂತದಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನ ಪಾತೆರ ನಮ್ಮನ ಉಡಲು ದಿಂಚಾಯ ನಂಚಿನ ಪಾತೆರೆಗೂ ಮೋಕೆದ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲ ಅನ್ನರೆ ರೆಡಿ ಅದೇ ನಮ್ಮನ ಅಪ್ಪನ ಮೋಕೆದ ಪಿಲಿಕುಲು ಶ್ರೀಯುತ ಸುರೇಶ್ ಮಾಡ ದಯಮಂತು ಅನ್ನರ ಇರಿ ಮಿತ್ತ ಚಾವಡಿಗೆ ಬರಡು ಬಂದು ಕೇಳೋದಲ್ಲ ಶ್ರೀಯುತ ಸುರೇಶ್ ಮಾಡ ಇರಿ ದಯಮಂತದೆ ಮಿತ್ತ ಚಾವಡಿಗೆ ಬರಡು ಪೊನ್ನಲಿನ ಪಿಲಿಗೊಬ್ಬರು ರೆಡ್ಡಿ ಸರತ್ತ 24 ದಿನದ ಪುರ್ಲ ಕಂಡಿದ್ದ ವೇದಿಕೆಗಿನ ಮೊಟ್ಟಿಗೆ ಬಾಲಕ ಒಂದುಲ್ಲೇರ ಮೊಟ್ಟಿಗೆ ಈ ಕಾರ್ಯಕ್ರಮದ ಸಾಕ್ಷ್ಯ ಒಂದುಲ್ಲೇರ ಶ್ರೀಯುತ ಸುರೇಶ್ ಮಾಡ ಇರಿ ದಯಮಂತದೆ ಮಿತ್ತ ಚಾವಡಿಗೆ ಬರ್ತದೆ ಎಂಗಳೊಟ್ಟಿಗೆ ಮತ್ತೆ ಸೇರು ನೋಡಿದ ವಿನಯ ನಮಂತ ಸುಧೀರ್ ಮಾಡ ಸುಧೀರ್ ಮಾಡ ಅಂಚನೆ ನಮ್ಮೊಟ್ಟು ಬಿಗ್ ಬಾಸ್ ಖ್ಯಾತಿದ ಆಸ್ತಿಕ್ ಶೆಟ್ಟಿ ನಮ್ಮೊಟ್ಟು ಉಳ್ಳೇರು ಅರಿಲ್ಲ ಇವತ್ತು ಈ ಪೊತ್ತಳು ಸುಧೀರನ್ನ ಆತ್ಮೀಯ ಚಿತ್ರನ ಸ್ವಾಗತ ಎತ್ತೆ ಹುಡುಗಿ ಆಸ್ತಿಕನ್ನ ಇರ್ಲ ವೇದಿಕೆಗೆ ಬರಡು ಬಿಗ್ ಬಾಸ್ ನಮ್ಮ ತುಳುನಾಡದ ತುಳುವೆ ಬೋದು ಅಲ್ಪ ಪ್ರದರ್ಶನ ಕೊರನ ಚಿತ್ರ ನಮ್ಮ ಆಸ್ತಿಕನ್ನ ಮೊಟ್ಟಿಗೆ ಒಟ್ಟು ಸೇರೊಂದುಲ್ಲೇರಿ ಪೊತ್ತಡು ಸುಧೀರ ನಗಲ ಆಸ್ತಿಕನ್ ನಗಲ ಉಡುಪಿದ ಮಣ್ಣದ ಪೊನ್ನಲಿನ ಪಿಲಿಗೊಬ್ಬರು ರೆಡ್ಡಿ ಸರ್ 24 ಮಾರಿ ಮೋಕೆದ ಸ್ವಾಗತನ ಸಂದಾಯಿತು ಮಲ್ತಂದು ಆಯೋಜಕರ ದೆಮತಿದೆ ವೇದಿಕೆ ಬರಡು ಶಾಲನೆ ಪೊದೆ ಪಾವಡು ಸ್ಮರಣಿಕೆಯನ್ನು ಕೊಟ್ಟು ಇಲೇಸದ ನೆಂಪು ಶಾಶ್ವತವಾದ ಒರಿಯುಡು ಮಣ್ಣಿನ ಚಿತ್ರ ಆಶಯದ ಹೊರಟು ರಾಕೇಶ್ ಅನ್ನ ದೆಮತಿದ್ದೀರಿ ವೇದಿಕೆಗೆ ಬರಡು ಬಂದ ಕಿಡದಲ್ಲ ಆಸ್ತಿಕ್ ಶೆಟ್ಟಿ ಮಲ್ಪುನಂಚಿನ ಮಾತ ಬೇಲೆಲ ಸಕ್ಸಸ್ ಆವಡು ಕೂರ್ದು ಬರಡು ಕೈ ಪತ್ತಡು ಪನ್ಪಿನಂಚಿನ ಆಶಯ ಕೊರೊಂದು ನಮ್ಮನ ಉಡುಪಿಗೆ ಬಂದಿನಂಚಿನ ದೂರದ ಮಂಗಳೂರದ ಬಿಗ್ ಬಾಸ್ ಖ್ಯಾತಿದ ಆಸ್ತಿಕ್ ಶೆಟ್ಟಿಗೆ ಒಂಜಿ ಜೋರಾಯಿನಂಚಿನ ಕೈ ತಾಟಿದ ಒರುಕೊರ್ಪಿನಂಚಿನ ಪೊರ್ತು ಆಸ್ತಿಕನ ಪಾತಿರ ನಿಂಕುಲು ಕೇನ್ನ ಚಿತ್ರ ಬರ್ತು ಆಸ್ತಿಕ್ ಉಡುಪಿಗೆ ಬರ್ತದು ಒಂಜಿ ರಡ್ಡು ಪಾತಿರ ಜನ ಇಂಕ್ಲೆಗ್ಲ ಬಾರಿ ಬೇಜಾರ ಆಸ್ತಿಕ್ ಇರ್ನ ಮಸ್ತ್ ಫ್ಯಾನ್ಸ್ ಮಾತ ಎಕರ ದಿಂಚ ಕಾತೊಂದಲ್ಲೇರ ಆಸ್ತಿಕ್ ನಡತುಂಬ ಇರ್ನ ಪಾತಿರಗೆ ಇಂಕುಲ್ನ ಕಿಬಿ ಸುರುಕಾದ ಉಡುಪಿಗೆ ಬರ್ಪುನನೆ ಒಂಜಿ ಪ್ರೀತಿ ಖುಷಿ ಅವೇ ಒಂಜಿ ನಮ್ಮ ಈ ತೆಡ್ಡೆ ಕಾರ್ಯಕ್ರಮ ನಮ್ಮ ಒಂಜಿ ಅಷ್ಟಮಿ ದಾನಿ ಎಂಕ್ ಬರ್ಪುನಂಚಿನ ಯೋಗ ತೆಗೆದಂಡು ಐಕ್ ಮಸ್ತ್ ಖುಷಿ ಪಡುವೆನೆ ಅಂಚನೆ ಅಸ್ತಿಕ್ ಪಂಡರ್ ಅಸ್ತಿಕ್ ಶೆಟ್ಟಿ ಬಂದು ಬಟ್ ಏನ ಆಕ್ಚುಯಲ್ ಪೂರ ಪುದರ್ ಅಸ್ತಿಕ್ ಅವಿನಾಶ್ ಶೆಟ್ಟಿ ಸೊ ಬಿಗ್ ಬಾಸ್ ಅವಿನಾಶ್ ಬಂದೆ ಪುದರ್ ಬೈದಿನ ಹಿಡ್ದೋಸ್ಕರ ಮಾತಾಡಲ್ಲ ಅವಿನಾಶ್ ಬಂದ ಅಸ್ತಿಕ್ ಬಂದು ಏರ್ ಮಾರೆ ಅಂದಾಂಡ್ ಇಕಡೆ ಕುಡಂಜಿ ಪ್ರೋಗ್ರಾಮ್ ಪೋನಗ ಬಂಡೇರಿ ಈ ರೌಲು ತೂನಗ ಸಪುರ ಎತ್ತರ್ ಮಾರ ಇತ್ತೆಂಚ ತೋರಾತಾರ್ ಬಂಡದ್ ಸೊ ಗುರ್ತ ದಿಕ್ಕು ಅಂಚ ರಡ್ಡು ಬುದರ್ಲ ಪೊನಡ ಆಪುಂಡು ಸೊ ಅಸ್ತಿಕ್ ಅವಿನಾಶ್ ಶೆಟ್ಟಿ ಅವಿನಾಶ್ ಯಾನೆ ಬಿಗ್ ಬಾಸ್ ದ ಸೊ ಮಸ್ತ್ ಖುಷಿ ಇತ್ತ ಒಂಜಿ ದಿನ ದಾದಕ್ ಪಂಡ ಪೊಂಜೋಕುಲ್ನ ಪಿಲಿಗೊಬ್ಬು ಬಂಪುನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುನು ಮಸ್ತ್ ಕಮ್ಮಿ ಇತ್ತ ನಮ್ಮ ಪೊಂಜೋಕುಲ್ನ ಒವ್ವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುನುಂದಾಂಡಲ ಓ ಪೊಂಜೋಕ್ಲೆಗ್ ಒಂಜಿ ಸ್ಪೆಷಲ್ ಒಂದು ತಿಕ್ಕೊಂದುಂಡು ಅವು ಒಂದು ಪನೊಂದಿಲ್ಲ ಬಟ್ ಎನ್ನ ಲೆಕ್ಕೋಡು ಯಾನ್ ದುಂಬುಡು ದಿಂಚಿ ಎನ್ನ ಕಾಲೇಜ್ ಡೇಸ್ ದಾವಡು ಎನ್ನ ಫಿಲ್ಮ್ ಇಂಡಸ್ಟ್ರಿ ಬರ್ಪುನ ದಾವಡು ಏಪಲ ಯಾನ್ ಪನ್ಪುನ್ ದಾದ ಒಂಜೆ ಬಂಡ ಪೊಂಜೋಕ್ಲೆಗ್ ಆಂಜೋಕ್ಲೆಗ್ ದಾದ ಮಲ್ಪೆರ ಆಪುಡ ಅವು ಮಾತ ಫೆಸಿಲಿಟಿ ಇಲ್ಲ ಮಾತ ಅಪರ್ಚುನಿಟಿ ಇಲ್ಲ ಆಕಲೆಗ್ ತಿಕ್ಕೋಡೆ ಆ ಕ್ರಿಕೆಟ್ ಹಿಡ್ದು ಪತ್ತಿನ ಪ್ರತಿಯೊಂದು ವಿಷಯ ಐಟ್ ದಾಲ ಸ್ಪೆಷಲ್ ದಾಲೆಜ್ಜಿ ಸೊ ಅಂಚೊಪ್ಪುನಾಗ ಪೊಂಜೋಕುಲ ಪಿಲಿಗೊಬ್ಬು ಸ್ಪೆಷಲ್ ಆದ ಮಲ್ತದರ್ ಪನ್ನಾಗ ಎಂಕ್ ಮಸ್ತ್ ಎಡ್ಡ ವಿಚಾರ ಮಸ್ತ್ ಒಂಜಿ ಪ್ರತಿ ಒಂಜಿ ಬರ್ಪಿನಂಚಿನ ಐ ಥಿಂಕ್ ದುಬೈಡ್ಲ ಮಸ್ತ್ ಒಂಜಿ ರೆಡ್ ಟೀಮ್ ಬೈದನ ಐತೆ ಬರ್ಪುನಂಚಿನ ದುಬೈದ ಟೀಮ್ ಅಂಚ ಕುಡ್ಲಾಡ್ದು ಉಡುಪಿಡ್ದು ಮಾತ ಟೀಮ್ಲ ಬೈದನ್ ಬಾರಿ ಎಡ್ಡೆ ಖುಷಿತ ವಿಚಾರ ಅಂಚನೆ ಬಿಗ್ ಬಾಸ್ ಪೋಯಿನಾಗ ಎಂಕ್ ಎನ್ನ ಉಡುಪಿಡಿ ಬೊಕ ಕುಡ್ಲಾಡ್ದು ಮಸ್ತ್ ಮಸ್ತ್ ಸಪೋರ್ಟ್ ತೆಗೆದನು ಉಡುಪಿಡ್ಲ ಒಂಜಿ ಮೂಜಿನಾಲ್ ಹೋರ್ಡಿಂಗ್ಸ್ ಯಾನ್ ಪಂಡೇರು ಈ ಉಡುಪಿಡ್ಲ ಇರ್ನ ಹೋರ್ಡಿಂಗ್ಸ್ ತೂಯ ಪಂಡದು ಯಶ್ಪಲ್ ಸುವರ್ಣ ಮೇರ್ನ ಒಂಜಿ ಎಂಕ್ ಎಡ್ಡೆ ಸಪೋರ್ಟ್ ಇತ್ತಂಡು ಆರ್ ಒಂಜಿ ಪ್ರೀತಿಡ್ ಪಾಡ್ದೇರು ಒಂಜಿ ಎರಡು ಮೂಜಿ ಹೋರ್ಡಿಂಗ್ಸ್ ಸೊ ಅರೆಗ್ಲ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ನನ್ನ ಕಸಿನ್ ಗಣೇಶ್ ನೊಟ್ಟಿಗೂ ಸೊ ಮಾತೆರೆಗ್ಲ ಒಂಜಿ ಪಂಡ್ರೆ ಯಾನ್ ಇಚ್ಚುವೆ ದಾದ ಪಂಡ ನಮ್ಮ ಒಂಜಿ ತುಳುನಾಡು ಒವ್ವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುನುಂದಾಂಡಲ್ಲ ನಮ್ಮ ಕೊಂಚ ದೈವ ದೇವರನ ಆವಡು ದೇವರನ ಒಂಜಿ ಶಕ್ತಿ ಉಪ್ಪುಂಡೆ ಸೊ ಎಂಕುಲು ಇಂಡಸ್ಟ್ರಿಗೆ ಪೋದು ದಾದ ಮಲ್ಪುಂಡಲ
ನಮ್ಮ ಕನ್ನಡ ಇಂಡಸ್ಟ್ರಿ ಅವಡು ತುಳು ಇಂಡಸ್ಟ್ರಿ ಸ್ಪೆಷಲಿ ಎಂಗುಲು ಕನ್ನಡ ಇಂಡಸ್ಟ್ರಿ ತೆಂಗುಲು ಬ್ಯಾಂಗ್ಳೂರ್ಡೆ ಕನ್ನಡ ಫಿಲ್ಮ್ ಮಲ್ಪುನಾಗ ಫಸ್ಟ್ ಎಂಗ್ಲಿಗೆ ಏನು ದಾದ ಬಣ್ಣ ನಿಕುಲು ದಾದ ತಿನ್ಪರ್ ಮಾರ್ರೆ ಅಂದ್ ಇದಕ್ಕೆಲ್ಲ ಗೊತ್ತುಪು ನಿಕಲು ಅಲ್ಪ ಪೋನಾಗ ನಿಕಲು ದಾದ ತಿನ್ಪರ್ ಮಾರ್ರೆ ನಿಕಲು ಕುಡ್ಲದಕ್ಕಲು ಮಾತೆಟ್ಲು ಉಲ್ಲರು ಬಂಡದು ಇತ್ತ ಬಂಡ ಈ ನಮ್ಮ ರಿಷಬ್ ರಕ್ಷಿತ್ ರಾಜ್ ನಕುಲ್ ಮಲ್ಪುನಂಚಿನ ಪಿಕ್ಚರ್ ಪೂರ ಮಲ್ತಾಯಿ ಬೊಕ್ಕ ಕಾಂತಾರಾವ್ ಒಂದು ಮಾತ ಬತ್ತಾಯಿ ಬೊಕ್ಕ ನಿಕಲು ದಾದ ತಿನ್ಪರ್ ಬಂದ ನಮ್ಮ ತಿನ್ಪುನ್ ದಾಲೆಜ್ಜಿ ನಮ್ಮ ತಿನ್ಪುನ್ ನಮ್ಮ ನಾಡ್ದ ಇತ್ತಿನಂಚಿನ ಒಂಜಿ ಪ್ರೀತಿದ ಒಂಜಿ ದಾದ ಉಂಡು ನಮ್ಮ ಕೊರ್ಪುನಂಚಿನ ಪ್ರೀತಿ ಆ ಪ್ರೀತಿಯ ನಮ್ಮನ್ನು ಎದುರು ಶಕ್ತಿ ಅದು ಎಂಕ್ಲೆಗೆ ಎದುರ್ಕೊನಪುಂಡು ಅಂಚೆನೆ ಈ ನಾಡಿಡು ನಮ್ಮ ಒಂಜಿ ತುಳುನಾಡಿಡು ಪೊನ್ನು ಜೋಕ್ಲೆಗೆ ಯಾನ್ ಈ ಒಂಜಿ ವೇದಿಕೆಡು ಎಂಕೊಂಜಿ ಆಪರ್ಚುನಿಟಿ ತಿಕ್ಕೊಂಡು ಅವಕಾಶ ತಿಕ್ಕೊಂಡು ಪಂಡ್ರೆ ಯಾನ್ ಪನೊಂದುಲ್ಲ ಪೊನ್ನು ಜೋಕ್ಲೆಗೆ ಏಪಲ ಅನ್ಯಾಯ ಇರಬಲ್ಲಿ ನಮ್ಮ ಇಡೀ ಭಾರತ ದೇಶ ಇತ್ತ ಒಂಜಿ ಪರಿಸ್ಥಿತಿ ಅನ್ಯಾಯ ಕೆಲವು ಕೋಟಿ ಅನ್ಯಾಯ ಆವೊಂದುಂಡು ಆ ಅನ್ಯಾಯ ಪೊನ್ನು ಜೋಕ್ಲಗಿ ಏಪಲ ಆಯರಬಲ್ಲಿ ಯಾನ್ ಜಸ್ಟ್ ಕೋಡೆ ಮಧು ನಾನೊಂದೊಂದು ವಿಷಯ ಪನೋಡುಂದೆ ಆ್ಯಕ್ಚುಲಿ ಯಾನ್ ಇರ್ದ ಮುರಣಿ ಪಾತೆರ್ನಾಗೆಲ್ಲ ಅವು ಮಿಸ್ ಆಂಡ್ ಯಾನು ರೀಸೆಂಟ್ಲಿ ಅದೊಂಜಿ ಫೇಸ್ಬುಕ್ ಒಂದು ತುಯ್ಯ ಒಂಜಿ ರೈಟ್ ಅಪ್ ತುಯ್ಯ ಯಾನೊಂದು ಪೊನ್ನು ಜೋಕಲ್ನ ಒಂದು ಇತ್ತಿನಕ್ಕೆ ಏನು ಪನೊಂದಿಲ್ಲ ಪಿಲಿಕುಲದ ಪಿಲಿ ಗೊಬ್ಬು ಇತ್ತಿನಡ್ದೋಸ್ಕರ ಆಲ್ ಮೆನ್ ಆರ್ ಡಾಗ್ಸ್ ಅಂದಿತ್ತನ್ ಏರೋ ಒಂಜಿ ಪೊನ್ನು ಬಾರಿ ಬೇಜಾಡು ಬೆಚ್ಚೋಡು ಬೊಕ್ಕೊಂಜಿ ಬಾರಿ ಒಂಜಿ ದುಕ್ಕಡು ಬರತೀನಂಚಿನ ಸೊ ಯಾನ್ ಅಂದಕ್ಕೆ ಒಂಜಿ ಎಲ್ಲಿ ಒಂಜಿ ಕರೆಕ್ಷನ್ ಮಲ್ಪೆ ಫಸ್ಟ್ ಆಫ್ ಆಲ್ ಅವು ಸ್ಟೇಟ್ಮೆಂಟ್ ಕಂಪ್ಲೀಟ್ಲಿ ರಾಂಗ್ ಒಂಜಿ ದೇಪಂಡ ನಾಯ್ದಾತ್ ಲಾಯಲ್ ಏಪಲ್ ಎಜ್ಜಿ ನಾಯ್ದಾತ್ ಲಾಯಲ್ ಪ್ರಾಣಿ ಓಲ್ ಎಜ್ಜಿ ಲೈಫ್ ಇಜ್ಜಿ ಸೆಕೆಂಡ್ಲಿ ದಾದ ಪಂಡ ನಿಕುಲು ಆಲ್ ಮೆನ್ ಆರ್ ಡಾಗ್ಸ್ ಅಂದ್ ಬಂದಾಗ ಆಲ್ ಮೆನ್ ಆರ್ ಲಾಯಲ್ ಅಂದಾಂಡವು ಸೊ ಅಂಚ ಲಾಯಲ್ ಎಜ್ಜೇರಿ ಏರ್ಲ ಸೊ ಒಂಜಿ ಎನ್ನಲೆ ನಿಕಲ್ನ ನಡುಟೆ ನಿಕಲ್ನ ಅನ್ನೆ ಆದ್ ನಿಕಲ್ನ ಕಂಡನೆ ಆದ್ ನಿಕಲ್ನ ಬ್ರದರ್ ಆದ್ ನಿಕಲ್ನ ಫ್ರೆಂಡ್ ಆದ್ ನಿಕಲ್ನ ಹಸ್ಬೆಂಡ್ ಆದ್ ಏಪಲ್ ಉಪ್ಪುನು ನಿಕಲ್ನ ಶಕ್ತಿ ಆದ್ ಆಂಜೋಕುಲೆ ಉಲ್ಲೆರು ಮ್ಯಾನ್ ಆದ್ ಉಲ್ಲೆರು ಅಕ್ಲೇನ್ ಏಪಲ ರೆಸ್ಪೆಕ್ಟ್ ಮಲ್ಪಲೆ ಏಪಲ ಆಲ್ ಮೆನ್ ಆರ್ ದಿಸ್ ಆಲ್ ಮೆನ್ ಆರ್ ದ್ಯಾಟ್ ಅಂತ ನಿಕಲು ಬರೆಯರ್ಡ ಅವು ಮಾತೆರೆಗ್ಲ ಎಂಕ್ಲೆಗ್ಲ ಬೇಜಾರಾಪುಂಡು ಮಾತೆರ್ಲ ಒಂಜಿ ಪೊನ್ನುಗು ಸ್ಟ್ಯಾಂಡ್ ಮಲ್ಪುನಕುಲು ಒಂಜಿ ನೂದೆಟ್ಟು ಸೊನ್ಪತ್ತ ಐನು ಉಪ್ಪೇರು ಐನು ಕಜಾವುಲು ಗ್ಯಾರಂಟಿ ಉಪ್ಪೇರು ಆ ಕಜಾವನ್ನು ನಮ್ಮ ದೆಪ್ಪುನಂಚಿನ ಕಾರ್ಯಕ್ರಮ ಮಲ್ಪುಗ ಐಕ ಮಾತೆರ್ಲ ಸೇರ್ದು ನಮ್ಮ ಕೆಲಸ ಮಲ್ಪುಗ ಇಂಚಿನ ಎಡ್ಡೆ ಕಾರ್ಯಕ್ರಮ ಮಾತೆರ್ಲ ನಮ್ಮ ಊರ್ದ ನಮ್ಮ ಪೊಂಜೋಕುಲು ಏರುಲೇರು ಅಕ್ಲೆಗೆ ನಮ್ಮ ಒಂಜಿ ಸಹಾಯ ಹಸ್ತ ಆದ ಅಕ್ಲೆಗೆ ಒಂಜಿ ಸಪೋರ್ಟ್ ಆದ ಬರ್ಕ ಎನ್ನ ಬರ್ಪಿನಂಚಿನ ನೆಕ್ಸ್ಟ್ ಒವ್ವೇ ಒಂಜಿ ಫಿಲ್ಮ್ ಆವಡು ಒವ್ವೇ ಒಂಜಿ ಅನ್ನ ಒಂಜಿ ಫಿಲ್ಮ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ದೇವರ ದೈಟ್ ನಮ್ಮ ದೈವ ದೇವರನ ಒಂದೆಟ್ಟು ಅಕ್ಟೋಬರ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಕನ್ನಡ ಫಿಲ್ಮ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಐಕ್ಲ ನಿಕಲ್ನ ಸಹಕಾರ ಬೋರ್ಡು ಪ್ರೀತಿ ಬೋರ್ಡು ಏಪಲ್ ಉಂಡು ಬಂಡದು ಎನ್ನೊಂದುಲ್ಲೆ ಮಾಸ್ಟರ್ ಕೆ ಬೇಜವರ್ ಮಾಸ್ಟರ್ ಉಲ್ಲೇರು ಅರೆಗೆ ಅನ್ನ ತರ ತಗ್ಗಾದು ಎನ್ನ ನಮನ ಕೊರೊಂದುಲ್ಲೆ ಅಂಚ ಮಾತಿರ್ಲ ಏನನ್ನ ಲೈದಿನಂಚಿನ ಕಿಶೋರ್ ಏಪಲ ಎನ್ನ ಒಂಜಿ ಒವ್ವೇ ಒಂಜಿ ಒಂದು ಆವಡ್ ಎಂಕ್ ಏಪಲ ಫಸ್ಟ್ ಕಿಶೋರ್ ಕಾಲ್ ಮಲ್ತದೆ ಇರು ಇಲ್ಲರತ ಬ್ರೋ ಸೊ ಯಾನ್ ಕಿಶೋರ್ಗೆ ಬಂತ ಯಾನ್ ಓಲಿತ್ತನಲ್ಲ ಈ ಕಾರ್ಯಕ್ರಮಕ್ಕಂತೂ ಗ್ಯಾರಂಟಿ ಬರ್ಪೆ ಅಂದ್ ಅಂಚನೆ ಬ್ರದರ್ ರಾಕೇಶ್ ಸೊ ಆರ್ಲ ಲಾಸ್ಟ್ ಇಯರ್ಲ ಪ್ರೀತಿ ದೀದಿ ಅನ್ನಲ್ಲ ಇದ್ದಾರೆ ಈ ವರ್ಷ ಅಲ್ಲ ಮಧು ಅವಡ್ ನಮ್ಮ ಮ್ಯಾಮ್ ಅವಡ್ ಸೊ ಎಡ್ಡೆ ಕಾರ್ಯಕ್ರಮ ನಡಪಾವಂದುಲ್ಲಾರು ಅಂಚನೆ ಲಕ್ಷ್ಮೀಶ್ ಎನ್ನ ದೋಸ್ತಿ ಲಕ್ಷ್ಮೀಶ್ಲ ಬಾರಿ ಎಡ್ಡೆ ಕಾರ್ಯಕ್ರಮ ನಡಪಾವಂದುಲ್ಲಾರು ಏನ್ ಅಲ್ಪಡ್ದು ತೂನಾಗ ಎನ್ನಿ ಮುಲ್ ಕ್ರೌಡ್ ದಾದನ ಒಂಚೂರು ಕಮ್ಮಿ ಆಂಡ ಬರ್ಸ ಬತ್ತದು ಬಂಡದು ಒಂಚೂರು ಕ್ರೌಡ್ ಕಮ್ಮಿ ಆಣ ಬಂದೆ ಬಟ್ ಪಿರೌಡ್ದೇನು ಬನ್ನಾಗ ಬಟ್ ಮುಲ್ಪ ಬತ್ತು ತೂನಾಗ ಸಮುದ್ರನೇ ಉಂಡು ಎದುರುಡು ಸೊ ದಾಲ ತೊಂದರೆ ಇಜ್ಜಿ ಅಂಚ ಮಾತೆರೆಗ್ಲ ಎಡ್ಡೆ ಅವಡ್ ಶ್ರೀಕೃಷ್ಣ ದೇವರ ಮಾತೆರೆಗ್ಲ ಎಡ್ಡೆ ಬುದ್ಧಿ ಕೊರದು ನಮ್ಮ ಊರಿಗೂ ಮಸ್ತ್ ಒಂಜಿ ಎಡ್ಡೆ ಅವಡ್ ಬಂದಕ್ಕೆ ಏನೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಆಸ್ತಿಕ ಅವಿನಾಶ್ ಶೆಟ್ಟರ ಕುಡರ ಬೊಕರ ತರಣಿ ತಗ್ಗಾದ ಬೇರಿನ ಬಗ್ಗಾದ ಸುಲುಮಿನ ಸಂದಾಯ್ತು ಮಲ್ತಂದು ನಮ್ಮ ಎತ್ತು ಕಾತಂದುಲ ಜಾಸ್ತಿ ಕಾತಂದು ಪುನರ್ ನಮ್ಮ ಸಭಾಪತಿ ಯುಟಿ ಕಾದರ್ ಪಿಲಿಕುಲೇನೆ ವೇದಿಕೆಗೆ ಲೆಪ್ಪುನ ಚಿತ್ರ ಬರ್ತು ನಮ್ಮ ಜಿಲ್ಲೆ ಹತ್ತು ರಾಜ್ಯ ಹತ್ತು ದುಬೈ ಬೈದಿನ ಚಿತ್ರ ತಂಡ ದಟ್ ಈಸ್ ನನ್ ಅದರ್ ದೇನ್ ಅಪ್ಪೆನ ಮೋಕೆದ ಪಿಲಿಕುಲು ಫ್ರಮ್ ದುಬೈ.
Last 5 minutes. Last 5 minutes. Last 5 minutes. ಕಡೆತ 1 ನಿಮಿಷ.
ಸುರೂಕು ನಮ್ಮ ಮಾತಗುಲ್ಲ ಸೇರ್ದ ದೊಡ್ಡನಗೊಟ್ಟೆ ಅವೆರಡು ಚಪ್ಪಾಳೆ. ಮಾತೆರ್ಲ ಮುರ ಕುಲ್ಲುಗ ಒಟ್ಟಿಗೆ ಸಾಲರ ಕುಲ್ಲುಗ ದಾಲ ಬಂಡ್ರಜ್ಜಿ ನೋ ವರ್ಡ್ಸ್ ಟು ಸೇ ಎನಿಥಿಂಗ್. ಅಂಡ್ ಒಂದು ವಿಷಯ, ನಮ್ಮ ಅಪ್ಪೆನ ಮೋಕ್ಯದ ಪಿರಿಕುಲು ದುಬೈ. ಸೂಪರ್. ನನ್ನ ಈನ ಇತ್ತಂಡಲ್ಲ ಅಲ್ಪ ಉಂಟು, ಗದ್ದುಗೆಡು ಉಂಟು. ನಮ್ಮ ಒಂಜೊಂಜಿ ತಂಡ ಕೊರದಿದ್ದೀನಿ 15 ನಿಮಿಷ. ಅಂಡ ಏಪ ಕಾರದಿ ಇರ್ತುಲ ವೇದಿಕೆಗೆ ಐರ್ದು ಕಡೆ ಮುಟ್ಟಲ ಒಂಜಿ ವಿಸಿಲ್ ತಾಟಿ ಬೊಬ್ಬೆ ಬಜಿನ ಚಿತ್ರ ಒಂಜಿ ತಂಡ ಎತ್ತಿನ ನಾವು ಅಪ್ಪೆನ ಮೋಕ್ಯದ ಪಿರಿಕುಲು ಫ್ರಾಮ ದುಬೈ. ಪೇಜಾವರ ಸರ್ ರೆಡಿ ಎಲ್ಲರ ವಿಜೇತ ಹಾ ಎಕಡೆ ಜಿಲ್ಲ ಯಾನೆ ಪಾತಿರಂದುಲ್ಲ ಅಂದು ಮಸ್ತ್ ಪಾತಿರಂದುಲ್ಲ ಯಾನೆ ಇಜ್ಜಪ್ಪ ಅದು ಪಂಪಿನಗೆಲ್ಲೆ ಯಾನ್ ಪಾಂಡಿ ಪಕ್ಕ ಇರು ಪಾತಿರ್ಲೆ ಹಾ ಒಂಜಿ ರೆಡ್ ಪಾತಿರಣ್ಣೆಲ್ಲ ಸುಧಾಕರಣ್ಣ ಇತ್ತೆ ಪಾತಿರೋಡು ಐದು ಪಕ್ಕ ಯಾನಂತ ಜಾಸ್ತಿ ಪಾತಿರುವೆ ಸುಧಾಕರಣ್ಣೆ ಸುಧಾಕರಣ್ಣ ಈರೊಂಜಿ ಒಂತೆ ಈರು ಪಾತಿರೋಡು ಸುರುಟು ರಡ್ಡು ಟೀಮ್ ಅಂಡ್ ಮೂಜನೆ ಟೀಮ್ ಅಂಡ್ ಸರಿಸೆ ಪಾತಿರೋದು ಪೊನ್ ಸುಧಾಕರ್ ಸರ್. ದುಬೈದ ಈ ಟೀಮ್ಗೂ ಪ್ರಥಮವಾದ ಸೊಲ್ಮೇಲು. ರಡ್ಡನೇ ವಿಷಯದಾದ ಪಂಡ ಶಿಸ್ತುಬದ್ಧವಾದ ಈ ಬ್ಯಾಂಡ್ ತಾಸದ ಕಲ್ನ ಒಂಜಿ ವೈಟ್ ಆ್ಯಂಡ್ ವೈಟ್ ಡ್ರೆಸ್ ಎಂಟ್ರಿ ಆಯ್ತಿರತ್ತೆ. ಅಕಲ್ ಪಾಡ್ದಿನಂಚಿತ್ನ ಕಾಸ್ಟ್ಯೂಮ್ ಆವಡು ಅಕಲ್ಲ ಮಂಡೆಗೆ ಕಟ್ಟೊಂದಿನಂಚಿತ್ನ ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಅವು ಚಿಹ್ನೆ ಪನೋಲಿ ಗುಡ್ ಸೂಪರ್. ಬೊಕ್ಕೊಂಜಿ ವಿಶೇಷ ಪಂಡ ನೆತ್ತ ಪಿಲಿತ ಕಲರ್ಸ್ ನಮ್ಮ ಪಿಲಿ ಎಂಚ ಬೋರ್ಡ್ ಅಂಚೆನೆ ಉಂಟು ನಿಜವಾದ್ಲ ರಿಯಲಿ ಗುಡ್. ಪಿಲಿತಕ್ಕಲ್ಲ ಈ ಜಂಡೆ ಬಾಡ್ದು ಎಂಟ್ರಿ ಆತಿರು ಅವಲ ವೆರಿ ಗುಡ್ ವೆರಿ ನೈಸ್. ಬೊಕ್ಕ ಈ ಅಪ್ಪೆ ಪಿಲಿ ಬೊಕ್ಕ ಕಿಂಜ ಪಿಲಿ ಐಕ್ ಬೋಡಾಪಿನ ಸ್ಟೆಪ್ ಪಾಡ್ದಿರಕಲ್ ಈ ವೇದಿಕೆಡು ಕಪ್ಪು ಬಿಲಿ ಬೊಕ್ಕ ಈ ಕಿಂಜ ಚಿಟ್ಟಿ ಪಿಲಿ ಈ ಮೂಲ ಎಂಟ್ರೆನ್ಸ್ ಬತ್ತದ ಒಂಜಿ ಸ್ಟೆಪ್ ಕಲಿತಾರೆ ವೆರಿ ಗುಡ್. ನಿಗಲ್ನ ಪೌಲ ಸ್ಟೆಪ್ ಬಂಡ ಪೌಲ ಸ್ಟೆಪ್ ಆಡ್ದಾರು ಮಸ್ತ್ ಖುಷಿ ಅಂಡ್ ಅವು ನಿಜವಾದ ಅಂಚೆನೆ ಬೋರ್ಡು ಅಂಚೆನೆ ನಲ್ದಾರು. ಬೊಕ್ಕ ನನದ ಎಂಗಲ್ನ ಮಾಸ್ಟರ್ ಪನ್ ಪೇರು ಕೇನ್ಲೆ ಮಧು ಇಂಕು ಚೂರು ಸಂಶಯ ಉಂಡು ಮಗ ಇಂಕ ಆನ ಪೊನ್ನ ಮೊಕ್ಕಲು ಅತ್ತತ್ತಪ್ಪ ಅಂಚತ್ತೆ ಆಣ ಪೊಣ್ಣಂದು ಅವು ನಂಗೆ ಮಾತ್ರ ಪೊಣ್ಣು ಪಿಲ್ಲಿ ಮತ್ತು ಗೊತ್ತು ಪೂರ ಮಾತೆಲ್ಲ ಪೊಣ್ಣು ಪಿಲ್ಲಿ ಎನರ್ಜಿ ತೂನಾಗ ನನೊಂದಾದ ಪಂಡ ಮೊಕ್ಕಲು ಕಡಲಾರ ಹಿಡಿದು ಬೈದಿನ ಹಾಕಲ್ಲ ಅಥವಾ ಈ ಯಾರ ಹಾಕಲ್ಲ ಅಂದು ಸಂಶಯ ಹೆಂಗೆ ಅಂಚೆ ಅಂಚೆ ಸಂಶಯ ಉಂಡು ಇಂಕೆ ದುಬೈದ ಹಾಕಲ್ ಪಂಡ ದುಬೈಡೆ ಅವಳು ಪ್ರಾಕ್ಟೀಸ್ ಮಾಡ್ದು ಬೈದಿನ ಹಾಕಲ್ಲ ಕುಡ್ಲು ಹತ್ತು ನಮ್ಮ ಒಡಿಪುದ ಹಾಕಲ್ಲ ಪಂಡದು ಒಂಜಿ ರಡ್ನೆತ್ತಾದೆ ಸುಧನ್ಯ ಪಂಡೇರಿ ಅಂಕಲು ಬನ್ನಗನೆ ಪಾತ್ರೊಂದು ಒಂಜಿ ಬಾರಿ ಪೊರ್ಲುದ ತಾಸದಕಲ್ಲ ದಿರೇಶ್ ಬಂದು ಅಣ್ಣ ಇರು ಪುದರ್ದ ಮಗ ವಿಜಯ ತರಗಿಂಜಿ ಪುದರ್ ಪೃಥ್ವಿ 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 ಧರೆಯನ್ನು ಆಳಿದ ಪೃಥ್ವಿ ದಾದೊಂದು ಪಂಡ ತುಳುನಾಡದ ಒವ್ವೇ ಒಂಜಿ ಪಿಲಿ ಇಪ್ಪಾಡು ಯಾನ್ ಪಿಲಿತ ಬಗ್ಗೆ ಬೊಕ್ಕ ಪಾತಿರುವೆ ಯಾನ್ ಒಂಚೂರು ಜಾಸ್ತಿ ಪಾತಿರ ಮಗಿತ್ತೇನೆ ಪಿಲಿತ ಬಗೆಟ್ ಪಿಲಿತ ಒವ್ವೇ ಒಂಜಿ ಪಿಲಿ ಇಪ್ಪಾಡು ಕುಡ್ಲದ ಪಿಲಿತ ಒಂಜಿ ಲೀಡಿಂಗ್ ಉಪ್ಪಾಡು ಬೆಂಗಳೂರಿಗೆ ಒಂಜಿ ಅಲ್ಲಿ ಪಿಲಿ ಪೋಪುಂಡಲ್ಪ ಪ್ರತಿ ಉಲ್ಲೇರೆ 6 ತಾಸದ ಪೆಟ್ಟುಬೋಡು ಅಲ್ಪ 6 ತಾಸದ ಪೆಟ್ಟುಬೋಡು ಅಂಚೆ ಹಿಡ್ದವ್ರು ಅರೆಗೆ ಮಲ್ಲ ಸ್ವಲ್ಪ ಸಂದೈತ ಮಲ್ಪೇನೆ ಬೇಜವರ ಕುಡಂಜಿರ ಬಾಯ್ದ ಅಡ್ಡಾಗ ಬಿಗ್ ಬಾಸ್ ಗಿಲ್ಲ ಪಿಲಿತ ಆ ತಂಡ ಪೋಡಿತ ನಮ್ಮ ಕುಡ್ಲಾರ್ದೆ ಐಕ್ಲ ತಾಸೆ ಪಡಿದಿನ ಅವೇನೇ ಪಡಿನಿ ಪಿಲಿತ ಸಿನಿಮಾ ಅಪ್ಪಾಡು ಬಿಗ್ ಬಾಸ್ ಅಪ್ಪಾಡು ಬಕ್ಕ ಇಂಚಿನ ಅಪ್ಪಾಡು ಅವು ನಮ್ಮ ಕುಡ್ಲ ಪೇಂಟ್ ಹಿಡಿದು ಬೆಂಗಳೂರು ಪೇಂಟೆ ಮುಟ್ಟಲ್ಲ ಪ್ರತಿ ಪೋಪಿನಾರು ಬಕ್ಕಾಕಲ್ಲ ಸುತ್ತೈತ ಆ ಮುಂಡಾಸ್ ಅವು ಒಂದು ಸುಧನ್ಯ ಪಂಡೇರು ಬಾರಿಸೋಕು ನನಂಜಿ ಮಗ ಪಂಡ್ರೆ ಎತ್ತೀನಿ ಯಾನೆ ತುಳುನಾಡ್ದ ಒಂಜಿ ಪಾತ್ರ ಉಂಡು ತುಳು ಅಪ್ಪನ ಮಟ್ಟೆಲ್ದ ಬೆಚ್ಚೆ ಬೆಗರದ ಪಚ್ಚೆ ಸಿಕ್ಕೆ ಒಯ್ತೊಂದು ಬದುಕಿದ್ರೆ ಜನಮಂದೆ ನಮ್ಮ ಮಾಪಾಡದು ಆ ಜನಮಂದೆ ದಯಗ ತುಳುನಾಡ್ದ ಪಚ್ಚೆ ಸಿಕ್ಕೆ ಅಂತ ಪನ್ಪಿನ್ ಬಂಡ ತುಳುನಾಡ್ದ ಬದುಕಿಡು ನಮ್ಮ ಪಿಲಿಕ್ಕಿದಾಕ ವೈಕ್ ಪ್ರಾಧಾನ್ಯತೆ ಕೊರಪೆ ಬಂಡ ನಮ್ಮ ಆಕಲ ಒಂಜಿ ರೀತಿದ ಸಂಪ್ರದಾಯ ಬಾಯ್ಡು ಲಿಂಬೆ ಪುಳ್ಳಿ
ಕೈಟ್ ನವಿಲ್ದ ಗರಿ ಕೈತ ರಟ್ಟೆಡು ಲಿಂಬೆ ಪುಳ್ಳಿ ಐರ್ದ ಕೊಂಜಿ ರಂಗ್ ಬಾರಿ ಪೊರ್ಲುದ ಮೇಯ್ತ ರಂಗ್ ಅಪ್ಪೆ ಪಿಲ್ಲಿನ ದೇಕಿ ಬೊಕ್ಕ ಕಪ್ಪು ಪಿಲಿತ ಅಬತ್ತರ ಐರ್ದಕ್ಕೆ ಎಲ್ಲೆ ಪಿಲಿತ ನಲ್ಲಿಕೆ ವಿಶೇಷವಾದ ನನೊಂಜಿ ವಿಜೇತ ನನೊಂಜಿ ದಾದೆ ಗೊತ್ತುಂಡೆ ಮುಲ್ಪ ಎಲ್ಲಿ ಪಿಲ್ಲಿ ಕಿನ್ನಿ ಪಿಲ್ಲಿ ನಲಿಪುನಗ ಬಾಕಿದ ಪೂರ ಪಿಲಿಕ್ಕುಲು ಅವು ಹೈಲೈಟ್ ಔಡ್ ಪಣದು ಅವು ಜೆತ್ತೊಂದು ನಲ್ತೊಂದು ತೇರ್ ಅವು ಅಕಲ ಚಕ ಸಾಮರ್ಥ್ಯ ಅಕಲ್ಲ ಜೆತ್ತೊಂದು ನಲ್ತು ದಿನ ದೇಪಂಡ ಮೊಕ್ಕುಲ್ಲ ಮಿತ್ತಿರ್ದಿಂಚ ನಲ್ತೊಂದು ತೇರಂದಾಂಡ ಆ ಎಲ್ಲಿ ಪಿಲಿ ತೋಚುಚಿ ಐಕ್ ಬಡದು ಹಾಕ್ಲಿನ ಜೆತ್ತದ ಹಾಕ್ಲಿನ ನಲಿಪೈರಿ ಹಿಡ್ದು ಪಕ್ಕ ನನ್ನ ಬ್ಯಾಕ್ ಟ್ರಾಪ್ ವೆರಿ ಗುಡ್ ಬ್ಯಾಕ್ ಟ್ರಾಪ್ ಒಂಜಿ ನಾಟಕೀಯವಾಯಿನಂಚಿತ್ತಿನ ದಾದ ಬೋರ್ಡ ಆ ಬ್ಯಾಕ್ ಟ್ರಾಪ್ ದೀವು ಅಂದೇರು ಅಪ್ಪೆ ಶಾರದೆ ಬನ್ನಾಗ ಎಂಕೆ ದಾದನ ಒಂಜಿ ನಮ್ಮ ಓಲಾ ಒಂಜಿ ದೇವಸ್ಥಾನ ಉಡಲ್ಲ ಅಂದಾನೆ ಎಂಕೆ ಬಾರಿ ಪೊರ್ಲುತ್ತಿನ ಮಗ ಇರ್ನ ದೆಕ್ಕಿಲ್ಲ ಮಂಡೆ ಪಿಲಿತ ಬಾರಿ ಪೊರ್ಲು ಮಂಡೆ ಪಿಲಿತ ಮಂಡಲ ಬಕ್ಕ ಬೀಲಲ ಬಕ್ಕ ಪೌಲ ಏನಕ್ಕೆ ಮಸ್ತ್ ಖುಷಿಯಾಯಿನ ಇಷ್ಟವಾಯಿನ ಪೌಲ ಗುಣಿತ ಅವು ಇಂಪಾರ್ಟೆಂಟ್ ವೆರಿ ಇಂಪಾರ್ಟೆಂಟ್ ದೇಪಂಡ ನಮ್ಮ ಒವ್ವೇ ಸ್ಟೆಪ್ ಪಾಡ್ಲೆ ಪೌಲ ಇಜ್ಜಂದ ನಮ್ಮ ಸ್ಟೆಪ್ ಪಾಡು ಲಕ್ಕ ಇಜ್ಜಿ ಅಂಡೆ ಪೌಲ ಬೋರ್ಡ್ ನಂಗೆ ಪೌಲ ಅವು ಒಂಜೆರ್ದು ಏತು ಬಿಟ್ಟ ನಲ್ಪೆರಾಪುಣಂದು ಕೇಂಡ ಇರು ಒಂಜತ್ತು ರಡ್ಡೆರ್ದು ಓಡ ಮಟ್ಟ ನಲ್ಪೆರಾಪುಣ ಮಂಡ 13 ನಲ್ಪದಿನ ಪಿಲಿಕುಲ್ಲ ಒಳ್ಳೇರಿ ನಿಕ್ಕೆ 13 ಪೌಲ ದೇದಿನ ಪಿಲಿಕುಲ್ಲ ನಮ್ಮ ತುಳುನಾಡು ಒಳ್ಳೇರಿ ಅವು ಹಂಗೆ ತೂ ಒಂದು ಬೈದಿನ ಬಕ್ಕ ಮರಕೋಲ್ದ ನಲಿಕೆ ಬಕ್ಕ ಅಪ್ಪೆ ಶಾರದನ ದೇಕಿ ಬಕ್ಕ ಮರಕೋಲ್ದ ಮುಜಿ ಜನ ಮರಕೋಲ್ದ ಕುಣಿತ ದಾಲ ಪ್ರಾಬ್ಲಮ್ ಇದ್ದಂದೆ ಒಳ್ಳೆ ಒಂಜಿ ನಿಕಲ್ನ ಒಲ್ಪ ನಿಕಲ್ನ ಪಜ್ಜೆನು ಈ ಒಂಜಿ ರಂಗದ ಕಾಲತ್ತ ಚಾವಡಿಗೆ ದೀತಾರ ಅಲ್ಪರ್ದ ಬಿಗ್ ವಿಸಿಲ್ ಬುರ್ರ ಶುರುವಾತನ ತಾಟಿ ಬುರ್ರ ಶುರುವಾತನ ನನ್ನ ಜೋರ್ದ ತಾಟಿ ಬೊಟ್ಲೆ ಆಗ್ಲೇಗೆ ಯಾನ್ ಯಾವ ಎಕಡೆ ಪಂತೆ ಸುರುತ್ತ ಮಧು ಯಾನ್ ಎಕಡೆ ಪಂತೆ ಸುರುತ್ತ ಪಿಲಿ ಬನ್ನನೆ ಪಂತೆ ಜಡ್ಜ್ಮೆಂಟ್ ಎಂಕ್ಲೆಟ್ ಪಾತ್ರ ಕುಲ್ದುಪ್ಪ ಅಂಡ್ ಎಂಕ್ಲೆಡ್ದು ಮಲ್ಲ ಜಡ್ಜಸ್ ಏರಂದು ಕೇಂಡ ಆಡಿಯನ್ಸ್ ಅಕಲು ಮಲ್ಲ ಜಡ್ಜಸ್ ಅಕಲು ಪಿನ್ನಾವೇನು ದಾದ ಮಲ್ಪೇರು ಪಂಡ ಅದನ್ನ ಅರ್ಥ ಮಲ್ತೊಂದು ಪೋಪೇರು ಅಕಲೆ ಒಂಜಿ ರೀತಿದ ತೀರ್ಮಾನ ಕೊರ್ಪೇರು ಕಡೆ ಕಾನಗಾಯ್ತ ತೀರ್ಮಾನ ಅಕಲೆ ಕೊರ್ಪೇರು ಅಂತೂ ಟೋಟಲಿ ಉಂಡತೆ ಒಂದು ದುಬೈದ ಪಿಲಿ ಪನ್ಪಿನ ಹಿಡ್ದಲ್ಲ ಒಂದು ನಮ್ಮ ಊರ್ದ ಪಿಲಿಯೇ ಆಡೆ ಪೋತುನ ಮುಲ್ತುನ ಅಲ್ಪದೇರ ಬಕ ನಿಗಲ ಒಂಜಿ ರಿಕ್ವೆಸ್ಟ್ ಹೆಂಗ್ ಎರಡ ಒಂಜಿ ರಿಕ್ವೆಸ್ಟ್ ನಿಕ್ಲೆ ಪಿಲಿ ಕಲ್ಪ ದಿನ ಉಲ್ಲೇರಂದ ಹೊರ ಬರೋಡು ಸ್ಟೇಜಿ ಆಯ್ತಾ ಆಯೋಜಕರಲ್ಲ ದಯವಿಟ್ಟು ಬರ್ಕ ಅನ್ನರ ನವಲ ವರ್ಗ ದುಬೈಡು ಬೈದಿನ ಅಂಚಿನ ಈ ಪುಲಿಕುಲ್ನ ಈ ಒಂಜಿ ದೇಕೆಡ್ ನಮ್ಮ ಒಂಜಿ ಅಬ್ಸರ್ವ್ ಮಲ್ಪೋಡು ಸಂಸ್ಕೃತಿನ ಬುಡ್ಚೇರು ಭಾಷೆನ ಬುಡ್ಚೇರು ನಮ್ಮ ಲಿಪಿನ ಒರಿಪಾವಡು ಬಂದು ಅಟ್ಟು ನಮ್ಮ ತುಳು ಲಿಪಿಟ್ಟು ಬರುತ್ತೆ ಖಂಡಿತ ವಿಜೇತ ಆ ಪಿಲ್ಲಿ ನಲಿಪುನಾಗ ಓಲೆ ಅವಲಂಜಿ ಪುಂಜೋ ಮಿತ್ತು ಬತ್ತಿರತ್ತೆ ಶಾಲ್ ಪಾಡೊಂದಿನಾರೆ ಬಲೆ ಈರ್ಮಗ ಈರೆ ಆರೆ ಪಿಲಿತ ಸುರುಡ್ದು ಕಡೆ ಮುಟ್ಟಲ ಆರಿಂಚ ತಾಳ ಪಾಡೊಂದೇ ಇತ್ತಿನ ವಿನಃ ಮಣಿಪಂದ ಕುಲ್ತಿಜೇರಾರು ಅತ್ತ ನನ್ನೊಂದು ಜನ ಎಲ್ಲ ಉಳ್ಳೇರು ಮೂಲ ಎದುರುಡೆ ಉಂಟದು ಯಾನ್ ಸ್ಟೇಜ್ ಪೊಡಿ ಆಂಡಂದೆನ್ಯ ಅವೇನೇ ಪಡಿನಿ ಅವು ಇನ್ವಾಲ್ವ್ಮೆಂಟ್ ಪನ್ಪಿನ ಐಕ್ ಇನ್ವಾಲ್ವ್ಮೆಂಟ್ ಬಕ್ಕ ಮುಡಿಕೆ ಏತ್ ಸಾಧ್ಯತೆ ಉಂಡ ಆತ ಬಾರಿ ಪೊರ್ಲುಡು ಎಂಕಲ್ನ ಲೆಕ್ಕಾಚಾರ ದಾದಂದು ಕೇಂಡ ಯಾನ್ ಮಾತ್ರಲ್ಲ ಗೊತ್ತುಂಡು ಮುಡಿ ಹಾಕನಾಗ ಕಾರಣ ಏತಿ ಬೆಂಡ್ ಮಲ್ಪೇರು ತರೆಡ್ದು ಮಿತ್ತಿ ಏತು ಪಾಸ್ ಆತನ ತಿಗಲ್ ಹಿಡ್ದು ತರದ ಮಿತ್ರದ್ದು ಪೋತನ ಬಂದಿಗೆ ಲೆಕ್ಕಾಚಾರ ಮಲ್ಪೇರು ಅವು ಕ್ಲೀನ್ ಪಾಸ್ ಆತನ ಮಗ ಸೂಪರ್ ಅವೇ ವೆರಿ ಗುಡ್ ಮುಡಿ ಹಾಕಿನಾರಿಯರ್ ಮಗ ಮುಡಿ ಹಾಕಿದಿನಾರಿಯರ್ ಬೊಕ್ಕ ಇರ್ನ ಎಕ್ಕಡದೆ ಯಾನ್ ಮುಲ್ಪದ ಎನರ್ಜಿ ತೂತೇನ್ ಆ ಎದುರುಡೆ ನಲಿಪುನ ಎನರ್ಜಿ ತೂತೆ ಟೋಟಲ್ ಎಂಕ್ಲೆಗೆ ಈ ಪಿಲಿ ನಲಿಕೆದ ಬಗೆಟ್ ಪಾತೆರ ಅವಕಾಶ ನಿಜ ನಾನು ಒಂಜಿ ಕಡೆತ್ತೊಂಜಿ ಪಾತೆರ ಪನ್ಪೇನೆ ಕಡೆತ್ತ ಪಾತೆರ ಅಪ್ಪ ಮಟ್ಟೆಳ್ಳು ತುಂಕಿ ತೊಟ್ಟಿಲು ಬಲತಿ ಜೋಕುಲು ನಮ ತುಳುವೇರು ಬಲಕ್ಕೆ ನಡಕೆಡೆ ತುಳುವ ಬಲ್ಮನ ನೆಗತ ತೋಜಿದು ಉಡಲು ದಿಂಜಿದು ಬರೆವಡೊಂದು ತುಡರು ಪೊತ್ತಾದು ಕಾತುಕುಲ್ಲುಂಡ ಎದುರೆ ಬರ್ಪುಣು ದೋಲು ತೆಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ತುಳುನಾಡದ ಪೊಲ್ಲ ನಲಿಕೆದ ಪಿಲಿಕುಲು ಅವು ದುಬೈದ ಪಿಲಿಕುಲು ಇರ್ನ ಪಾತೆರಡು ದಾದ ಗೊತ್ತಾವೊಂದುಂಡು ಪಂಡ ಉಂದು ಪೊಣ್ಣು ಪಿಲಿಗೊಬ್ಬನ 2024 ತಾಕತ್ತು ದಾದ ಬಂದು ಗೊತ್ತಾವೊಂದುಂಡು ಎಂಕೆ
ವಿಜೇತ ನಡುಟು ನಾನು ಬುಡ್ದು ಬಿಡಿಯಾನೆ ಕಿಶೋರ್ ಅಲ್ಪ ನಮ್ಮ ಕಿಶೋರ್ ಉಲ್ಲೇರ ನಮ್ಮ ಕಿಶೋರ್ನ ಬಗ್ಗೆ ಯಾನ್ ಇತ್ತ ಪನ್ಪ್ಯಾನ್ ಬೊಕ್ಕ ಪನ್ರೆ ಆಪುಜೆಂಕ್ ದೇಪನ್ ಎನ್ನ ಸ್ಟೂಡೆಂಟ್ ಆರ್ ಕಿಶೋರ್ ಆರು ಜಿ ಕನ್ನಡ ಬೆತೆ ಬೇತೆ ವಿಭಾಗ ಕೊಡ್ಬೋದು ಮಲ್ಲ ತುಳುನಾಡದ ಪುಗರ್ತ ಕನ್ನಡ ಯಾನ್ ಕೆಪಿ ಪತ್ತದ ಪಿಂಟ ದಿನ ಬಾಲ್ಯವು ಅಂಡೆ ಎನ್ನ ಸ್ಟೂಡೆಂಟ್ ಆರು ನನ್ನೊಂಜಿ ದಾದ ಅಂದಕ್ಕಿಂದ ಆರು ಎಂಕ ಲೆಪ್ಪುಗೊರ್ದು ಸರ್ ಯಾನ್ ಕಾರಗಡ್ಡ ಬುರುಂಡೆ ನಂಗೆ ದುಬೈದ ಪಿಲಿ ಬರ್ಪುಂಡು ಒಂದು ಬಂಡೀರಿ ಯಾನ್ ಅವೇನು ಬಂದ್ರೆ ಬಿದ್ದಾರ್ದಿನಿತ್ತೆ ದುಬೈದ ಪಿಲಿ ನಲ್ತನ ಎತ್ತನಲ್ಲಿ ಪೋಂದು ಯಾನು ಲೆಕ್ಕಾಚಾರ ಪಡೆದುತ್ತೇನೆ ಸತ್ಯ ಬನ್ಪೆ ದೇವರಾಜ ಬನ್ಪೆ ದುಬೈದ ಪಿಲಿ ಇನಿ ತನಕಲ್ನ ತಾಕತ್ತ ತೋಜಾದು ಗೋರ್ಂಡು ಸೂಪರ್ ಕುಡಂಜಿ ಟೀಮ್ದ ವಿಶೇಷತೆ ಅದಕ್ಕೆನ್ನಾಗ ಆ ಬೇಜಾವರ್ಲ ಬಂಡೇರೆ ಕಡೆ ಬಾರಿ ಶೋಕು ನಲ್ತಿನಲ್ಲಿ ಬಾಲೆ ಬಂದ ಆ ಬಾಲೆಗೆ ಆತಿನಿ ಮಾತ್ರ 5 ವರ್ಷ 5 ವರ್ಷ ಸುರೂತ ಸರ್ತಿ ಫೀಲಿದ ವೇಷವಾರ್ಥ ಬೈದಿನ ಚಿತ್ತನ ಬಾಲೆ ಅಂಚಾದೆ ರಡ್ಡು ಜನ ಪನ್ಲೆ ಬೇಜಾರ ಆ ಬಾಲೆ ನಲ್ತದಾದೆ ಕಡೆ ಕೊಂಜಿಕಲ್ ವೀಡಿಯೋ ಪಡನ ಬೇರೆ ಮಲ್ತಾಡ ತೂಲೆ ಆ ರಡ್ಡು ಕಾರಲ್ಲ ಒಂಜಿ ಮುಡಾಯ್ ಬೊಕ್ಕೊಂಜಿ ಪಡ್ಡಾಯ್ಡು ಬುಡ್ಪಾದೀತನ ಶೈಲಿ ಉಂಡಾತೆ ಅವು ಅಪ್ಪ ಮಾತ್ರೆಲ್ಲ ಬರ್ಪೂಜಿ ಮಗ ಅವು ಮಾತ್ರೆಲ್ಲ ಬರ್ಪೂಜಿ ಬಲೆ ವರ ಲಕ್ಕಿಲೆ ಮಗ ವರ ಲಕ್ಕಿಲೆ ಪ್ರತಿ ಒಂಜಿ ಚೂರ್ತಿ ತಾಳ ಪಡ್ಲೆ ಲಾಸ್ಟ್ ಕಡೆ ಕಾವು ಕಾರ್ ಬಿಡ್ಪೋಡು ಅವೇ ಕಡೆ ಕಾರ್ ಬಿಡ್ಪೋಡು ಥ್ಯಾಂಕ್ ಯು ತೀರ್ಪುಗಾರಿಕೆದ ತೀರ್ಪು ನಂಗೆ ತೆಗೆದಾತಂಡೆ ಬೈತಿನ ನಮ್ಮ 16 ಜನ ಅಂಜ ಒಂಜಿ ಟಿಕೆಟ್ಲ ಬುಕ್ ಮಾಡ್ಬಿಡ್ತೇನೆ ಖುಷಿಯಾದಿದ್ರ ಕೂಡ ತಾಟಿ ಬೊಬ್ಬೆ ಮಾತಲ್ಲ ಒಟ್ಟಿಗೆ ಬರಡೆ ಅಪ್ಪೆನ ಮೋಕೆದ ತೆವಂತದೆ ಆಯೋಜಕರ ವೇದಿಕೆ ಮತ್ತೊಂದು ಗುರ್ಕಾರ್ಲೆಗೆ ಶಾಲನೆ ಪೋದಿ ಪಾವಡು ಸ್ಮರಣಿಕೆಯನ್ನು ಕೊರಡು 10,000 ರೂಪಾಯಿದ ಪ್ರೋತ್ಸಾಹದ ಆ ಇನಾಮನು ಪಟ್ಟು ನೋಡು ಬಂದೆ ಈ ಪೊರ್ತಲು ಭಿನ್ನಯನ್ನು ಮಲ್ತಂದು ಕಿಶೋರನ್ನ ಅಂಜನೆ ಆಯೋಜಕರ ಮತ್ತಿದೆ ರಾಕೇಶ್ ಅನ್ನೆ ಆಸ್ತಿಕ ಅವಿನಾಶ್ ಶೆಟ್ರೆ ಅಂಜನೆ ಮಾತ ಆಯೋಜಕರ ವೇದಿಕೆಗೆ ಬತ್ತು ಸೇರೋ ನೋಡು ಬಲೆ ಮಾತುಗಳ ಮಾತುಗಳು ಮಾಮಲ್ಲ ಕೊಲ್ಲಿ ರಾಷ್ಟ್ರಗೆ ಬೆಂದ್ರಭೂಮಿ ಚಿತ್ರಣ ತಂಡ ಬೇಲೆ ಬುಡ್ದಾದಿ ಪ್ರತಿ ಪಯ್ಯ ಬತ್ತಿದೆ ರೂಮುಡ ಹತ್ತನ ಒಳಾಡಲ್ಲ ಈತ ಜನ ಒಟ್ಟು ಸೇರೋ ಒಂದು ಪ್ರಾಕ್ಟೀಸ್ ಮಾಡ್ತಿದೆ ಇನಿ ಕಾಲಗ ಈ ಮನ್ನಡಿ ಇದು ಶೋಕದ ಪಿಲ್ಲಿ ಗೊಪ್ಪು ಕೊಡ್ತಾರೆ ಬಂದಾಂಡ ಅವು ನಿಕ್ಕಲು ಕಲತೆ ಮಿತ್ತಿದ ಈತನ ಚಿತ್ರ ಮೋಕೆ ಆಯ್ತು ಒಟ್ಟಿಗೆ ನಮ್ಮ ತುಳು ನಾಡದ ಮಿತ್ತಿದ ಈತನ ಚಿತ್ರ ಗೌರವ ಬಂದು ಏನೊಂದು ಈ ಪೊರ್ತುಡು ಕಿಶೋರ್ ಅಮ್ಮನ್ ಅಂಚನೆ ಮಾತ ಮೋಕೆದ ಅತಿಥಿ ಅಭ್ಯಾಗತರ ಸಮಕ್ಷ ಮಡೆ మరి పొరల గండిద స్మరణికేనే కొరపున చిత్తన పొర్తు అప్పెన మోకెద పిలికలు జన్మభూమి ಹಿಡಿದು ಕರ್ಮಭೂಮಿ ಪೋಯರು ಕರ್ಮಭೂಮಿ ಪೋಂಡಲ ಧರ್ಮನ್ನ ಮರೆಯಂದಿನಂಚಿನ ನಮ್ಮನ ಅಪ್ಪನ ಮೋಕೆದ ಪಿಲಿಕಲಿಗೆ ಉಡಲ ದಿಂಜಿನ ಸೋಲೈತು ಸಲ್ಮೆ ಸಂದಾಯತ ಮಲ್ಪನಂಚನ ಈ ಪರ್ತುಡು ದಡರಗಡ್ಡೆ ಚಪ್ಪಾಳೆ ಗೊರ್ಕರ ಕಿರ್ಮನೆ ಗೊರ್ಪಿನಂಚಿನ ಪೊರ್ಲೆ ನೆಲಿಕೆದ ಪೊರ್ಲೆ ತೆಲಿಪು ತಾಸಿದ ಪೆಟ್ಟಿಗೆ ಬೂರು ನಂಚಿನ ನಲಿಪದ ತೆಲಿಪು ತೂದು ಕೈ ಇರ್ಮನೆ ಆಪಿನಂಚಿನ ಚಪ್ಪಾಳೆ ಕೊರ್ನಿಂಚಿನ ಮಾತ ಉಡಲದಿಂಚಿನ ತುಳು ಅಪ್ಪೆ ಜೋಕುಲಿಗೆ ಸೋಲೈತು ಸಲ್ಮೆ ಸಂದಾಯ್ತ ಮಲ್ಪನಂಚಿನ ಈ ಪೊರ್ತುಡು ನನ್ನ ದುಂಬುಗು ಎಂಚ ಪೃಥ್ವಿ ಪೋಣಗಲ ಬೊಟ್ಟೊಂದೆ ಬೋಗನ ಬರಡ ತಾಸದ ಪೆಟ್ಟು ಒಂದು ಅಪ್ಪೆನ ಮೋಕೆದ ಬಿಲಿಕುಲು ದುಬೈದ ಬಿಲಿಕುಲು ಎಸ್ ಕಾರ್ಯಕ್ರಮದ ಪೊರ್ಲು ಪೊಲವದೊಟ್ಟಿಗೆ ನಮ್ಮನ ದರ್ಪಣ ಟೀಮ್ ರೆಡಿ ಆದಲ್ಲರ ಟೀಮ್ ದರ್ಪಣ ಅವೆಡ್ದುಂಬ ಒಂದ್ಸಿ ಎಲ್ಲಿಯ ಸನ್ಮಾನ ಮಲ್ಪನಾಂಚನ ಈ ಪೊರ್ತು ಪತ್ತು ವರ್ಷದ ಮಾಮಲ್ಲ ಪ್ರತಿಭೆ ಮಲ್ದಿನಂಚಿನ ಬಾಲೆ ಆದ್ಯ ಮಂಗಳೂರು ಅಲ್ಲೇನ ಈ ಪೊರ್ತುಡು ಈ ಮಿತ್ತ ಚಾವಡಿಡು ಸನ್ಮಾನ ಮಲ್ಪನಂಚನ ಈ ಪೊರ್ತು ದಯಮಲ್ತದ ಆದ್ಯ ಬಾಲೆ
ಮಿತ್ತ ಚಾವಡಿಗೆ ಬರಡು ಪಂದು ಕೇನೊಂದಿಲ್ಲ. ಆದ್ಯ ಮಂಗಳೂರು, ಪ್ರಿಯಾಂಕಾ ಬಕ ಅಶ್ವಿನ್ ಮೊಗಲ ಮೂಕಿದ ಪುರ್ಪ ಆಯ್ರಂಚಿನ ಆದ್ಯ ಮಂಗಳೂರು ಪುಟ್ಟಿನಂಚಿನ ಈ ಬಾಲೆ ಡ್ಯಾನ್ಸರ್, ಆಕ್ಟರ್, ಕಿಕ್ ಬಾಕ್ಸಿಂಗ್, ಕರಾಟೆ ಪ್ಲೇಯರ್ ಅಂಚನೆ ಕುಲಾಪು ನೃತ್ಯಡು ನ್ಯಾಷನಲ್ ಲೆವೆಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಬುಕ್ ಆಫ್ ರೆಕಾರ್ಡ್ಸ್ ದಾಖಲೆ ಮಾಡಿನಂಚಿನ ಈ ಎಲ್ಲಿಯ ಬಾಲಿಗೂ ನಮ್ಮನ ಅಭಿಮಾನದ ಸನ್ಮಾನ ಮಲ್ಪುನಂಚಿನ ಈ ಪೊರ್ತು ದಯಮಲ್ತದ ಮಿತ್ತ ಚಾವಡಿಗೂ ರಾಕೇಶ್, ಕಿಶೋರ್ ಅಂಚನೆ ಮಾತ ಸಂಘಟಕರು ಬರೋಡು ಪಂದು ಭಿನ್ನಪ್ಪನ ಮಲ್ತೊಂದುಲ್ಲ. ಕಿಶೋರ್ ಒಂಚೂರು ಮಿತ್ತ ಬಲೆ ಆದ್ಯಗೊಂಜಿ ಸನ್ಮಾನ ಮಲ್ಪ್ಲೆ. 10ನೇ ವರ್ಷದ ಈ ಬಾಲೆ 4ನೇ ವರ್ಷದ ವರ್ಲ್ಡ್ ರೆಕಾರ್ಡ್ ಮಲ್ದೇರು ಅಂಚನೆ ಇಂಟರ್ನ್ಯಾಷನಲ್ ಲೆವೆಲ್ ಕರಾಟೆ ಪ್ಲೇಯರ್, ನ್ಯಾಷನಲ್ ಲೆವೆಲ್ ಕಿಕ್ ಬಾಕ್ಸಿಂಗ್ ಪ್ಲೇಯರ್ ಅಂಚನೆ ಆಜಿ ಅವಾರ್ಡ್ ಪಡೆಯಂಚಿನ ಓವರ್ ಆಲ್ ನ್ಯಾಷನಲ್ ಇಂಟರ್ನ್ಯಾಷನಲ್ ಪ್ರಶಸ್ತಿಯ ಸಲದಾರೆ ನಮ್ಮ ಮಂಗಳೂರಿನ ಆದ್ಯ. ನಿಮ್ಮೆಲ್ಲರ ಪ್ರೀತಿಯ ಜರಾದ ಚಪ್ಪಾಳೆ ಮುಖೇನವಾಗಿ ಪೊಂಡಲಿನ ಪಿಲಿಗೊಪ್ಪು 2024 ವೇದಿಕೆದ ಮುಖೇನವಾದ ಅಭಿಮಾನದ ಸನ್ಮಾನನು ಕರ್ಪಿನಂಚಿನ ಈ ಪೊರ್ತು ಎಲ್ಲಿಯ ಬಾರಿಗೆ ಮಾಮಲ್ಲ ಸನ್ಮಾನ ಈ ಬಾಲೆ ನನಾತ್ ಸಾಧನೆ ಮಲ್ಪಲಕ್ಕ ಆವಡು ಪನ್ಪಿನಂಚಿನ ಆಶಯದೊಟ್ಟಿಗೂ ಶ್ರೀ ಕೃಷ್ಣ ಮುಖ್ಯ ಪ್ರಾಣ ದೇವರನ ಆಶೀರ್ವಾದ ಅಂಚನೆ ಮಾತ ದೈವ ದೇವರನ ಸಮಸ್ತ ದೈವ ದೇವರನ ಆಶೀರ್ವಾದದೊಟ್ಟಿಗೂ ಎಟ್ಟೆಪ್ಪದ ಬೈಕದೊಟ್ಟಿಗೂ ಮಾತಗಳ ಪ್ರೀತಿದ ಉಡಲದಿಂಚಿನ ಜೋರಾಯನ ತಾಟಿದೊಟ್ಟಿಗೂ ಆದ್ಯ ಮಂಗಳೂರು. ಥ್ಯಾಂಕ್ ಯು ಆಸ್ತಿಕ್ ಅವಿನಾಶ್ ಶೆಟ್ಟಿ ಅಂಚನೆ ಆದ್ಯ. ಥ್ಯಾಂಕ್ ಯು ಸೋ ಮಚ್. ಇರ್ನ ಫ್ಯೂಚರ್ ಬಂಗಾರ ಆವಡು ಪನ್ಪಿನಂಚಿನ ಆಶಯದೊಟ್ಟಿಗೂ ಕಡಲ ತಡಿಯ ನಾಡು ಅಬ್ಬರಿಸುವ ಬೊಬ್ಬಿರಿಸುವ ಈ ನಾಡಿನಲ್ಲಿ ಹುಟ್ಟಿಕೊಂಡಂತಹ ಹೆಣ್ಣು ಮಕ್ಕಳ ದಿಟ್ಟತನದ ಸಂಸ್ಥೆ ಅದು ದರ್ಪಣ ಸಂಸ್ಥೆ. ಪ್ರತಿಧ್ವನಿಸುವ ಧ್ವನಿಯಲ್ಲಿ ಅರ್ಪಣೆಯ ಭಾವದ ಜೊತೆಗೆ ಇರುವಂತಹ ಎಲ್ಲ ಹೆಣ್ಣು ಮಕ್ಕಳನ್ನ ಒಗ್ಗೂಡಿಸಿಕೊಂಡಿರುವಂತಹ ಈ ವೇದಿಕೆಗೆ ತಂಡ ಸಂಖ್ಯೆ ಏತಾದು ಬರೋದಿಲ್ಲರು ಟೀಮ್ ನಂಬರ್ ಏತು ಜತ್ತರ ಅಥವಾ ಯಾ ನಿಪ್ಪೊಡು ಪಂದನಿಗಳೇರ್ಲಪ್ಪ ಅನ್ನೊಂದು ಜರ ಟೀಮ್ ನಂಬರ್ ಏತು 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 ಅಬ್ಬ ಮಾತುಗಳ ಎಚ್ಚರಿಕೆ ಉಳ್ಳರ ಅಂದಾಡು ನಿಗಳ ಮಾತುಗಳ ಜೋರಾಯಿನ ತಾಟಿದ ಹೊರಟು ಟೀಮ್ ನಂಬರ್ 4 ದರ್ಪಣ ಉಡುಪಿ.
ಲಾಸ್ಟ್ 5 ಮಿನಿಟ್ಸ್, ಕೊನೆಯ 5 ನಿಮಿಷ. ಲಾಸ್ಟ್ 2 ಮಿನಿಟ್, ಕೊನೆಯ 2 ನಿಮಿಷ.
That is the team of Darpada Udupi. ಪೂರಗಳ ಕುಲ್ಲೆ ನಮ್ಮ ಮೈನ್ ಟೀಚರ್ ಅಕ್ಕ ಬಲೆ ಎದುರು ರಮ್ಯಾ ಉಡುಪಿ ದಯಮಲ್ತದ ಮಿತ್ತ ಚಾವಡಿಗೆ ಬಲೆ ಶುರು ಮಲ್ಪಗಾತೆ ಗುರುಕುಲೆ 4ನೇ ಟೀಮ್ ಧರ್ಪಡ ಉಡುಪಿ ಗದ್ದೆಗೆಡೆಗೊಲ್ದು ಪೀಟರುಗೊಲ್ದು ಆಯ್ನಾ ತೀರ್ನ ಅನುಭವದೊಟ್ಟಿಗೂ ಮಲ್ತಿತ್ತೆ ಎಡ್ಡೆ ಪುನ್ನ ಬಾರಿ ಶೋಕುಡು ಪಂತರು ಅಂಚನೆ ಈ ತಂಡದ ಬಗ್ಗೆ ಇರ್ನ ಒಂಸಿ ಅಭಿಪ್ರಾಯಲು ಗದ್ದಿಗೆ ಗದ್ದೊಂದುಂಟು ಖಂಡಿತ ವಿಷಯದ ಪಂಡ ಹಾ ಬೆರಿಕಿ ಬೆರಿಕಿ ಬತ್ತಿನ ರಡ್ಡು ತಂಡ ಉಂಡತೆ ಅವು ಎಂಕ್ಲೇನೆ ಒಂಚೂರು ಅವು ಪಂಡ ಅಕ್ಕಲ್ನ ಅವು ಭಾಗನ ಈ ಭಾಗನ ಆ ಭಾಗನ ಈ ಭಾಗನ ಬಂದು ಏನ ಇಟ್ಟು ಪಾತಿರ್ಲಕ್ಕೆ ನೆಟ್ಲು ಒಂಚೂರು ಜಾಸ್ತಿ ಪಾತಿರ್ವೆ ಇರ್ಲ ಬೋರ್ಡ್ ಮಾತ್ರ ಒಟ್ಟಿಗೆ ಅವೇ ಆರು ಆ ಜನ ಓಡಿಕೊಂಡು ಮಧುರಾಜ್ ಮಲ್ಲ ಪಡಿಕೆ ಪೆರಪೋಗಿರು ಸರಿ ಏನು ಸುರುಟು ತಾಸದೋಲ್ದಕ್ಕಲ್ನ ತುತ್ತಾಯ್ತ ಒಂದೇ ಲೆಕ್ಕದ ತುತ್ತಾಯ್ತ ಡ್ರೆಸ್ ಮಾಡೋದು ಬೈತೀರಿ ಹಂಗೆ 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 ಒಂದೇ ಕಲರ್ ನಕ್ಲು ಯೂಸ್ ಮಾಡ್ತೀರಿ ಒಂದೇ ರೀತಿಯ ಫಾರ್ಮಾಲಿಟಿ ಬೋರ್ಡ್ ಬಂದು ಒಂಚಿ ರಡ್ನೆತ್ತಾದ ಬಾರಿ ಇಂಪಾರ್ಟೆಂಟ್ ಒಂಜಿ ಭಾಗ ಮಧು ಓಡಿಪೋಯಿನಮ್ಮ ಅವ ಬಾರಿ ಇಂಪಾರ್ಟೆಂಟ್ ಒಂಜಿ ಭಾಗದಂದು ಕೇಂಡ ಆ ಬಿಡಿ ಬೈದಿನತೆ ಬಿಡಿಕ್ ಭಾರಿ ಮಲ್ಲ ಕತೆ ಉಂಡು ಮಗ ಭಾರಿ ಮಲ್ಲ ಕತೆ ಉಂಡು ಅವು ಇನಿಕೋಡದ ಕತೆ ಅತ್ತು ಎಲ್ಲಿಡು ಚೂರುಡು ಪನ್ಪೇನು ದೇಪಂಡ ಯಾನು ಪಿಲಿನಿ ಯಾನು ಸ್ಟಡಿ ಮಾಡಿದ್ದೀನಿ ಅವರ ಆ ಪಿಲಿತ್ತ ಅಧ್ಯಯನ ಏನು 11 ಬೈದಿನ ಹಿಡ್ದವರ ಬರ್ಪಿನ ನೆಕ್ಸ್ಟ್ ಒಂದು ಮುಜಿನಾಲ್ ತಿಂಗಳದಲ್ಲಿ ಏನು ಪಿಲಿತ್ತನೇ ಒಂದು ಬುಕ್ ಬರ್ಪೊಂಡೆನ್ನ ಐಟ್ಲ ಏನು ಬರುತ್ತೆ ಆ ಬೆಡಿ ಉಂಡತೆ ಅವು ನಮ್ಮನ್ನು ಬೋಂಟೆ ಮಲ್ಪದ ಸಿಂಬಾಲಿಕ್ ಅವು ಒಂಜಿ ಕಪ್ಪು ಕನ್ನಡಕ್ಕೆ ಒಂದು ಮೋನೆಡು ಇದ್ಮೇಲೆ ಮಾಸ್ಕ್ ಪಾಡ್ತೀರಿ ದುಂಬುಪುರ ಎಂಚತ್ತನಿಗೆ ಮೋನೆಡು ಬಣ್ಣಪುರ ಪಾಡ್ದು ರಂಗು ಪಾಡ್ದು 5 ಪಕ್ಕ ಕಪ್ಪದ ಗ್ಲಾಸ್ ಒಂದು 5 ಪಕ್ಕ ಸಫಾರಿ ಪಾಡೊಂದು 4 ಕ್ರಮ ಹತ್ತನು ಅವು ದಾದ ಅಂದ್ಕಂಡ ಬ್ರಿಟಿಷರಿ ಪಿಲಿಕ್ಲೇನು ಬೋಂಟೆ ಹಾಕೊಂಡು ತೀರಿ ಬಂದು ಅವು ಬೋರ್ಡುಂದನ್ನ ನಿಕ್ಲೆಗೆ ಜತ್ತಪ್ಪರೈಕಲ್ನ ಒಂಜಿ ಬೂಕುಂತೆತ್ತು ತೂಲೆ ನಮ್ಮೂರಿನ ಹುಲಿಗಳು ಬಂದು ಅಂಚೆ ನಡೆದವರ ದೇಪಣ್ಣ ಮುಂದೆ ನಮ್ಮ ತುಳುನಾಡು ಉಂಡತೆ ತುಳುನಾಡು ವಿಸ್ತಾರವಾಯಿನ ತುಳುನಾಡು ಹೆಚ್ಚಿನ ಕಡಿಟ್ಟು ಪಿಲಿಕುಲುತ್ತ ಇತ್ತ ನಮ್ಮ ಗಟ್ಟ ಮಿತ್ರದ ಮಾತ್ರ ಪಿಲಿತುಪ್ಪ ಹೆಚ್ಚಿನ ಕಡಿಟ್ಟು ಐಕು ಉದರ್ಮೆದಾದ ಅಂದ್ಪಂಡ ಪಿಲಿಕೂರು ಪಿಲಿಮಂಜ ಪಿಲಿಕುಲ ಇಂಚಿನ ಮಸ್ತ್ ಒಂಜಿ 16 ಪುದಾರ್ಲು ತಿಕ್ಕು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅವು ಆ ಊರ್ಲೇಡು ಪೂರ ಪಿಲಿಕುಲುತ್ತುಂಡು ಆ ಪಿಲಿಕ್ಲೇನು ನಮ್ಮ ದಾದ ಮಲ್ತಿರಂದು ಪಂಡ ಬೊಂಟೆ ಹಾಕೊಂಡುತ್ತೀರಿ ಅಕ್ಲಿಗೆ ಸಾಧ್ಯ ಆವಂದಿನಕ್ಕೆ ನಮ್ಮ ಸುಳ್ಯದಂಚಿತ್ತಿನ ಗೌಡಾಸ ಜನಾಂಗದ ಅಕ್ಲಿಗೆ ಬಳಕೆ ಮಲ್ತೀರಿ ಅಪ್ಪಗ ದಾದ ಮಲ್ತಿರಂದು ಪಂಡ ಒಂಜಿ ಪಿಲಿಕೆರಿನಾಗೆ ಕುಡೊಂಜಿ ಮದ್ಮ್ಯಾವಲಿ ಬಂದು ಮಲ್ತೀರಿ ಒಂಜಿ ಪಿಲಿಕೆರಿನಾಗೆ ಒಂಜಿ ಮದ್ಮ್ಯಾವಲಿ ಬಂದು ಅಪ್ಪಗ ದಾದ ಮಲ್ತಿರ ಪಂಡ ಒರಿ ఆయన ಪುದರಿಗೆ ಮದತ್ತು ಪೋತಿನಿಂಕ್ ನೆಂಪು ಬರ್ಬಿ ಅಕಡೆ నుంచి ನೆನಪು ಮಲ್ತೊಂದಿಲ್ಲ ఆయన 6 ನಲ್ಪ ಪಿಲ್ಲಿ ಹಾಕಿದ್ರೆ ಅಪ್ಪನ ಮದ್ಮೆ ಎತ್ಪಲ್ದಿರ್ತುಲೆ 6 ಮದ್ಮೆ ನಲ್ಪ ಪಿಲ್ಲಿ ಹಾಕಿದೇರಿ ನಪ್ಪ ಅಪ್ಪನ ಮದ್ಮೆ ಎತ್ತ ಅದನ್ನ ಬಲ್ಲೆ ಅವು ಅಕಲ್ನ ಹಿಂದಕ್ಕೆ ಬಡೋದು ಆ ನಲ್ಪ ಪಿಲ್ಲಿನ ಪನ್ಪಿನ್ ಮಾತ್ರ ನಲ್ಪ ಮದ್ಮೆ ಅಂದು ಬಡೋದು ಆ ಬಿಡಿ ತರಗಿಂಜಿ ಸುರುತ್ತು ಸ್ವಲ್ಪ ಸಂದಾಯ್ತ ಮಲ್ಪ ದೇಪಂಡ ಆ ಒಂಜಿ ದೇಕಿ ನೆಟ್ಟೆ ಕೊರ್ನೆಕ್ ಬಡಾದು ಆ ದೇಕಿ ನುಂಡತೆ ಅವಿನ ಕೊರ್ನೆಕ್ ಬಡೋದು ಅರೆಗೆ ರಡ್ನೆ ತಾದು ಒಟ್ಟು ನಲಿಕೆದ ಸ್ಟೈಲ್ ದೇಕಿಯಿಂದ ಮನ್ಪಲ್ಮ ತುಳುಟ್ಟು ಆ ದೇಕಿ ಅದ್ಭುತವಾದತ್ತೇನು ಒಟ್ಟು ಎಷ್ಟು ಜನ ಅಲ್ಲರ ಮಗನಿಗಳು ಅವರ ಕೇಳಲೆ ಮಗ ಐತೆ 35 ಪಿಲಿಕುಲು ಎಂಕುಲು ಪಂತೀನಿ 15 ಹೌದೇ 35 ಕಂತೀನಿ ಕಿಶೋರ್ ಪಂತೀನಿ ಯಾನ್ ಕಿಶೋರ್ ಎಡಕೆ ಅಂದೇನು ಏತಿ ಪಿಲಿ ಮಗ ಅಂದೆ ಒಂದು 7 ಹಿಡ್ದು 15 ಬಂತೇರಿ ಮಲ್ಲೆ ತೊಂದರೆ ಎಂಕ್ಲಿಗೆ ಇಡೀ ಕಣ್ಣು ದಿಂಜಿನ ಮಾತ್ರ ಎಂಕ್ಲಿಗೆ ಮಾತ್ರ ಅತ್ತೆ ಇಡೀ ಆಡಿಯನ್ಸ್ಗೆ ಕಣ್ಣು ದಿಂಜಾತೀರಿ ಅಕ್ಲಿಗೆ ಬಡೋದು ಮಲ್ಲ ಸ್ವಲ್ಪ ಸಂದೇತ ಮಲ್ಪ ನನ್ನ ಮುಜಿನೆತ್ತಾದು ಒಂದು ಉಡುಪಿದ ಪಿಲಿ ಒಂದು ಒಡಿಪ್ಪುದ ಪಿಲಿ ದಯಂದು ಕೇಂಡ
ಒಡಿಪುದ ಪಿಲಿತ ಸ್ಪೆಷಾಲಿಟಿ ಪಂಡ ಒಂಜಿ ಜಟ್ಟಿ ಬೊಕ್ಕ ಕಂಟೆಲ್ಗೆ ಸೇಮಂತಿಗೆದ ಮಾಲೆ ಅವು ಬಾರಿ ಪಿರಾಕದ ಪಿಲಿಕ್ಲೆನಿಗಳು ತೂವೊಂದು ಬತ್ತಾರಂದಾಂಡ ಸೊಂಟದ ಜಟ್ಟಿಲ ಸೇಮಂತಿಗೆದ ಮಾಲೆ ಅಲ್ಲ ಪಾಡಂದಿನ ಪಿಲಿಕುಲು ವೆರಿ ರ್ಯಾರ್ ಅಂತ ಬನ್ಪ ತಂಚನಮ ಅವು ಅಂಚಿನ ಪಿಲಿಕುಲೇ ನಂಗೆ ತಿಕ್ಕೋಜಿ ಮಾತೆರೆಗ್ಲ ಆ ಸೇಮಂತಿಗೆದ ಮಾಲೆಯನ್ನು ಪಾಡೊಂದು ಬತ್ತದು ನಮ್ಮ ತುಳುನಾಡದ ಪಿಲಿ ಒಡಿಪುದ ಪಿಲಿ ಬಣ್ಣದಾದ ಬಂದ ಇಂತ ತೋಜಾದ ಕೊಡ್ತಾರೆ ಆಯ್ಕೆ ಒಡದು ಮಲ್ಲ ನಿಕ್ಲೆ ಸೊಲ್ನ ಒಂಜಿ ಐದು ಪಕ್ಕ ರಂಗ್ ಯಾನ ವಿಜೇತ ಬೋರ್ಡ್ ಪನ್ನಿ ದಾದ ಪಂಡ ದಯಕೆಂಡ ಮಾತು ಕೆಲವು ಪಿಲಿಕುಲು ಪುರ ಕಾರ್ದ ಪೊಟ್ಟಿಡ್ದು ತಿರ್ತು ರಂಗ್ ಪಾಡೊಂದು ಬೈತೀರಿ ಮೊಕ್ಕಲ್ ನೈಕ್ ದಾದ ನಿಗಲ ಟೈಟ್ ಬಿಟ್ಟಿದ ಪ್ಯಾಂಟ್ಗೆ ದಾದ ಲಗಿನ್ ಪನ್ಪಿನ ದಾದೆ ಗೊತ್ತು ಚಿಂಕ್ ಏಜಿನ ಗೊತ್ತುಜಿ ಐಕ್ಯ ವಿಜೇತ ಬೋರ್ಡ್ ಪನ್ಯಾನೆ ದಾದ ಮಧುರ ಅದು ಮೇರೆ ಮಧುರಾಜ್ ಅಂದ ಕೆಲವು ಪ್ಲಾಸ್ಟಿಕ್ ಬರಬಾರ್ದು ಹೋಯ್ತು ಅಂಚೆತ್ತಿ ಲಗಿನ್ ಪುದರ್ದಕ್ಕೆ ನಾತೆ ಪ್ಲಾಸ್ಟಿಕ್ ಪಾಡ್ಲೆ ಅಥವಾ ರಬ್ಬರ್ ಪಾಡ್ಲೆ ಲಗೀನು ಚೂರ್ಲು ಲಗೀನದು ಗೊತ್ತಾತಚಿ ನಿಕಲ ನಿಜವಾದಲ್ಲ ಕಾರ್ದ ಪೊಟ್ಟೆಗೆ ನಿಕಲು ಒಂಜಿ ಕಲರ್ ಪಾಡ್ದಲಕ್ಕ ಯಾನೈತ್ ಪಕ್ಕ ಡೆಡ್ ಅಂಡ್ ಅಜ್ಜಿತು ಒಂದು ಬತ್ತೇನೆ ಡೆಡ್ ಅಂಡ್ ಅಜ್ಜಿತುನಾಗ ಆಕ್ಚುಲಿ ಒಂಜಿ ಉಲ ಲಗೀನ್ ಪಾಡ್ದು ಐದು ಕೈಕೆ ರಂಗ ಮಾಡ್ತೀನಿ ರಂಗದ ಬಗೆಟ್ ಪಾತ್ರೆ ರೆಡ್ ಪಾತ್ರೆ ನೇಚಿ ಆ ವೆಲ್ವೆಟ್ ಇಡು ಪೊಲ್ಲದಿನಿಗೆ ಏನು ಮೇಡಮ್ ಪನ್ನೊಂದುಲ್ಲೇರಿ ಬೊಕ್ಕ ಪೇಂಟಿಯರ್ ಮಗ ಹಾಕಿದ್ದಿ ಬೈದ್ಯಾರ ಪೇಂಟರ್ ಬೈದ್ಯಾರ ಈ ಬೈದ್ಯರದೆ ಮಲ್ಲೆಚ್ಚಿ ಬೊಕ್ಕ ಮರಕೋಲು ಮರಕೋಲ್ ಮತ್ತಿಷ್ಟ 4 ಫೀಟ್ದ ಮರಕೋಲ್ನು ಈತು ಪೊರ್ತು ಮುಟ್ಟ 15 ನಿಮಿಷ ಬಣ್ಣ ಇತ್ತು 20 ನಿಮಿಷ ಮುಟ್ಟ ಆಂಡು ಇರುವೇರ್ಲ ಏತು ಲೈವ್ ಅಂಡ ಒಂಜಿ ಜೀವಂತಿಗೆ ನಲಿಕೆಡೆ ಜೀವಂತಿಗೆ ಅಕುಲು ನಲಿಪುನಾಗ ಏರೆಂತದ ನಲಿಪುಂಡ ಆತ ಒಂದು ತೆಲ್ತದು ಇರುವೇರ್ಲ ಆರ್ಲಂಚೆನೆ ಮೇರ್ಲಂಚೆನೆ ಬಾರಿ ಸೂಪರ್ ಪಂಡ ಸೂಪರ್ ಆತು ಸೋಕು ಅಂಡೆ ಐದು ಪಕ್ಕ ಜಂಡೆ ಆ ಜಂಡೆಡು ಬೆತೆ ಸ್ಟೈಲ್ ಉಂಡು ಮೂಜಿ ಜನ ಪತ್ತದ ಬೀಜದಿನ ಆ ಶೈಲಿ ಒಡಿಪುದ ಶೈಲಿ ಅವಲ ಒಂಜಿ ಬಾರಿ ಪೊರ್ಲುದ ದೇಕಿ ನೆಟ್ಟೆ ಕೊಡ್ತಾರೆ ಬೊಕ್ಕ ಅಂದ ನಾವು ಬೆತೆ ಎಲ್ಲ ಉಪಯೋಗ ಮಲ್ತಿದ್ದೀರಿ ಬೊಕ್ಕ ಲಟ್ಟದ ನಡಕೆ ಈ ನಡಪು ಪಿಲಿಪುರ ಬನ್ನಾಗ ಜಂಡೆ ಮೆರವಣಿಗೆ ಅಂತ ಬನ್ಪೇರಿ ಆ ಅಕ್ಲಿನ ಲಟ್ಟೆಡು ಉಂತದು ನಡಪ ಒಂದು ಬರ್ಪೀನಿ ದುಂಬುದ ಕಾಲೋಡು ದಾದ ಮಲ್ತೊಂದು ತೀರದ ಬಣ್ಣ ಕಂಡ ಅದು ಗಟ್ಟಿದ ಲಟ್ಟೆ ಎತ್ತಿಜಿ ಉಜ್ಜೆರ್ನದಿ ಒಂದು ತೀರಕ್ಕೆ ಪುಗೇಲ್ಗೆ ಉಜ್ಜೆರ್ನದಿ ಒಂದು ಆ ಉಜ್ಜೆರ್ಗೆ ರಂಗು ಕೊರ್ದು ರಂಗುಲ ಕೊರೊಂದು ತಿರೈಟೆ ಮುಂದೆ ರಡ್ಡು ಚಬುಕುದ ರಡ್ಡು ಮಲಮಲ್ಲ ಕೋಲ್ನು ಕಾಣುತ್ತದೆ ಅವೇನೇ ಆಯ್ತು ಮಿತ್ತಿರದ ನಲಿಪುನ ಚಿತ್ರ ದೇಕಿಂತ ಜಾಯರೆ ಅವಕ್ಕೆ ಲಟ್ಟದ ಜಂಡೆ ಮೆರವಣಿಗೆ ಲಟ್ಟದ ನಾಡಕ್ಕೆ ಅಂತ ನೆನಪಿನಾಯ್ಕೆ ಅಂಡೆ ಅವಲ ಬಾರಿ ಪೊರ್ಲು ಬೊಕ್ಕ ಮುಡಿ ಆ ಮುಡಿನುಂಡತೆ ಒಂದು ಎಲ್ಲೆ ದಾಲ್ ಉಮಿತ ಮುಡಿತಲಕ್ಕ ಬಾಯ್ಡು ಆಮೇಟ್ ಬೀಜದ ಕಡೆ ಕಾನಗ ತಿರ್ತು ಬತ್ತದ ಬಿದೆ ಪಿರ ದಕ್ಕಿ ನಡದೆ ಅವಲು ಅದ್ಭುತ ಒಟ್ಟು ಟೋಟಲಿ ಪನ್ಪುಣು ಪಂದಾಂಡ ನಿಕಲ್ ಮೋನದ ರಂಗ ಆವಡು ನಿಕಲ್ನ ನಲಿಕೆದ ಸ್ಟೈಲ್ ಆವಡು ಅತ್ತನ ಆ ಮೊಕಲ್ನ ತಾಸೆ ಬಕ್ಕ ದೋಲ್ ದಕ್ಕಲ್ನ ರಿದ್ದಮ್ಗು ಸರಿಯಾದ ನಿಕಲ್ನ ಆ ಇಂಚಿನ ಆ ಪಜ್ಜಗಾರಿಕೆ ಅಂತ ಪನ್ಪಾತ ಅವು ಆವಡು ಪ್ರತಿ ಒಂಜಿಲ ಪನಿಯರಜ್ಜಿ ಒಂಜಿ ಪಾತರ ಪನ್ಪುಣು ಪಂದಾಂಡ ಏನಿ ಕಾಲದ ಮಾನಿಕಟ್ಟದ ಓನದ ಅಂತಿನ ಬದುಕಿಗೆ ಉಸುಲು ಗೊರ್ಪಿನ ಬೇಲೆನ ಮಲ್ದಾರ ನಿಕಲ್ ಒಂದು ಇನಿತತ್ತು ಏನಿ ಕಾಲದ ಸಾಧಾರಣ ವರ್ಮನೂದು ವರ್ಷದ ಪಿರವುದ ಆ ಏನಿ ಕಾಲದ ಬದುಕುಗುಳ್ಳತೆ ಉಸುಲುನು ಈ ಪಿಲಿ ತಕಲು ಕೊಡ್ತಾರೆ ಬೊಕ್ಕ ಎಲ್ಲೆಲ್ಲೇ ತಪ್ಪು ಇಜ್ಜಿಂದತ್ತೆ ಎಂಗುಲು ತಪ್ಪು ಪನಿಯಾರ ಕುಲ್ದಿನಕಲು ಅತ್ತೆ ಎಂಗುಲು ತಪ್ಪು ಪನಿಯಾರ ಕುಲ್ದಿನಕಲು ಅತ್ತೆ ಎನ್ನ ಜೀವಮಾನೋಡು ಎತ್ತೋ ಪಿಲಿನಲ್ಕಿದ್ದ ಜಡ್ಜ್ಮೆಂಟ್ ಕುಲ್ದೆ ಯಾನು ಖಂಡಿತವಾದ್ರೆ ತಪ್ಪು ಬನ್ಪುಜಿ ಬಾಕಿ ದಕ್ಕಲೆಗೆ ಅವು ಇನ್ಸ್ಪೈರ್ ಆವಡು ಪನ್ಪಿನ ಕೆಲ ಶಬ್ದಗಳನ್ನು ಪಂದು ಪೆರ್ಲ ಯಾರು ಅವು ಅಂಚತ್ತ ಮಗ ಇಂಚೇನೆ ಅವಡು ಒಂಜಿ ಕಪ್ಪು ಪಿಲಿ ಪತ್ತು ಪಾಡ್ದು ಮಂಜಲ್ದ ಬೀಲೆ ಪಾಡಂಡ ಎಂಚಾವು ಪಂಡಿದ್ದೇನೆ ಯಾನು ಓಪನ್ ಅದು ಬರ ಮಧುರಾಜಲ್ಲಿ ಇತ್ತಾರೆ ಆ ಸ್ಟೇಜ್ ಅಂದ್ ಒಂಜಿ ಕಪ್ಪು ಪಿಲಿ ಅಂಡ್ ಬೀಲ ಮಾತ್ರ ಮಂಜಲ್ ಎನ್ನ ಅಕ್ಕಲ್ ಪಂಡಿರ ಇನ್ಫಾರ್ಮೇಟಿಗೆ ಪಾಡ್ತೀನಿ ಇನ್ಫಾರ್ಮಿಟಿ ಅವು ಚಡ್ಡಿ ಇನ್ಫಾರ್ಮೇಟಿಗೆ ಅಪ್ಪಡು ಬೀಲದ ಹೇಗೆ ಅಂದಾರೆ ಬೀಲಲ್ಲಿ ಇನ್ಫಾರ್ಮೇಟಿ ಒಂಜಿ ಕಪ್ಪು ಪಿಲಿಗೆ ಮಂಜಲ್ದ ಬೀಲ ಬರಿಯಾರ ಸಾಧ್ಯ ಉಂಡ ಖಂಡಿತ ಸಾಧ್ಯ ಇಜ್ಜಿ ಅವೇನು ಎಂಕುಲು ಯಾನ್ ಎಕಡೆ ಸುರುಟೆ ಪಂತೆ ಕಿನ್ಕನ್ನ ಬೀರಲ್ದ ಒಂಜಿ ಎಲ್ಲೇ ಒಂಜಿ ಉಗುರ್ದಾತ ಇತ್ತನಲ್ಲ ನಾಡು ಪತ್ರ ಒಂಜಿ ಸಾಮರ್ಥ್ಯ ದೇವೇರಿಂಕ್ಲೆ ಕೊಡ್ತೀರ ಎಂಕುಲು ನಂಬಲ್ ಬೈದಿನ ಸತ್ಯಲ್ ಕೊಡ್ತೇರು ಅಂತ ಹೇಳಿದ ಅವು ದಾದಂದು ಗೊತ್ತುಜ್ಜಿ ಅವು ಎನ್ನ ಅಪ್ಪ ಅಮ್ಮ ಮಂದಿನ ಪುಣ್ಯನ ಯಾನ್ ನಮ್ಮದು ಬೈದಿನ ದೈವ ದೇವಿಯರ್ನ ಪುಣ್ಯನ ದಾರ ಗೊತ್ತುಜ್ಜಿ ಎಂಚಿನ ಪಡು ಒಟ್ಟುಡು ಆ ಬೆಡಿತ ಮುಖೇನ ಸುರೂಟು ಬೆಡಿ ಬತ್ತದು ಐದು ಬೊಕ್ಕ ಕಡೇ ಕಾಕಲ್ನ ಓವರ್ ಆಲ್ ಡಾನ್ಸದ ಮೂಲಕಲ್ಲ ಒಂಜಿ ಬಾರಿ ಪೊಲ್ಲುಡ ಕಣ್ಣು ದಿಂಜಾಯನಂಚಿತ್ತಿನ
ಈ ನಿಕಲ್ನ ಇಂಚಿನ ದರ್ಪಣ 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 ಪಿಲಿ ತಕ್ಲಿಗೆ ಎಲ್ಲ ಅಂಜಿ ಮಲ್ಲ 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 ಸೊಲ್ಮಿನ ಸಂದಾಯತ ಮಲ್ಪ ಪೇಜವರ ಇರ ಪಾತ್ರದ ಅಡ್ಡಗೆ ಕುಡಂಜಿ ಈ ಟೀಮ್ ವಿಶೇಷತೆ ಅದಕ್ಕೆ ಎನ್ನಗ ಎಕರ್ ತಿಂಚ ಬತ್ತಿನ ಚಿತ್ರ ಮಾತ್ರ ಟೀಮ್ ಮಗ್ಲ ಆನೂರು ಕಲ್ಪಣ್ಣ ನೆಕ್ ಮೇರು ಕಲ್ಪ ನಿನ್ಗೆ ಮಾತ್ರ ರಮ್ಯಕ್ಕ ಅವಾರ್ಡ್ ರಕ್ಷಕ ಅವಾರ್ಡ್ ರಡ್ಡು ಜನಲ್ಲ ಈತ್ ಕಲಾವಿದರೇನಿಲ್ಲ ಕೊರಿಯೋಗ್ರಫಿ ಮಾಡಿದ ಚಿತ್ರ ರಡ್ಡು ಜನಕ್ಕೆ ಅವರ ಜೋರಾಯಣ ಚಪ್ಪಾಳೆ ಆಶೀರ್ವಾದ ನಮ್ಮ ದರ್ಪಣ ಟೀಮ್ ದ ಮೇನ್ ಪಿಲ್ಲರ್ ರಮ್ಯಾ ರಕ್ಷಾ ನಿಗಲು ಅಮರ್ ಜೋಕ್ಲೆ ಮಗ ಅತ್ತತ್ತೆ ಅತ್ತ ದೇಪಣ್ಣ ರಮ್ಯಾ ರಕ್ಷಾ ಬಣ್ಣ ರ ಬರ್ಪುಣ ಅತ್ತ ಅಂಚ ಟೀಚ್ ಅತ್ತತೆ ಅಕ್ಕ ತಂಗಿ ಅಂದ ಅಂಚ ಬನ್ಲೆ ಉಪ್ಪಾಡು ವೆರಿ ಗುಡ್ ವೆರಿ ಗುಡ್ ವೆರಿ ಗುಡ್ ನಿಕಲ್ನ ಆ ಒಂಜಿ ಕಲ್ಪ ದಿನ ಎತೋ ದಿನ ತ ಬೆಗ್ಗರ್ಗುಂಡತೆ ಐಕ್ ಆ ಬೆಗ್ಗರ್ಗೆ ಸಾರ್ಥಕತೆಯನ್ನು ಈ ವೇದಿಕೆ ರಂಗದ ಕಲಾಟ ಕೊಡ್ತಾರೆ ಆ ನಿಕಲ್ನ ಆ ಬೆಗ್ಗರ್ಗುಂಡತೆ ಇಂದು ಈತ್ 15 ನಿಮಿಷದ ಈತ್ ನಳಕ್ಕೆ ಆವಡುಂದಾಂಡ ಒಂಜಿ 2 ದಿನದ ಪ್ರಾಕ್ಟೀಸ್ ಖಂಡಿತ ಆಪುಚಿ ಎತೋ ದಿನದ ಪ್ರಾಕ್ಟೀಸ್ ಬೋರ್ಡು ಎತೋ ದಿನದ ನಿಕಲ್ನ ಕೊರಿಯೋಗ್ರಾಫಿ ವೆರಿ ಗುಡ್ ಪಾತ್ರಜ್ಜಿ ಅಂಚೆ ನಡೆದವರ ನಿಕ್ಲೆ ಬೊಕ್ಕವರ ಕುಡವರ ನನವರ ಯಾನು ಸ್ವಲ್ಪ ಸಂದಾಯ್ತ ಮಲ್ತೊಂದಲ್ಲ ಥ್ಯಾಂಕ್ ಯು ಪೇಜವರ ಬಾರಿ ಪುರ್ಲ ಕಂಡಿದ ಕದ್ದಿಗೆದ ಪಾತ್ರೆ ಕುಡರ ಬೊಕ್ಕರ ಸುಲ್ಮಿನ ಸಂದಾಯ್ತ ಮಲ್ತೊಂದು ಏನ್ ಮಾತ ಕೆಂಪು ಟಿ ಶರ್ಟ್ ಬೈದರ್ ತುಲೆ ಎಲ್ಲತಿ ಕೂಡ ನಂಗೆ ಸ್ಟೇಜ್ ಬರ್ಕಣಮ್ಮ ಒಂದು ಫೋಟೋಗೆ ಫೋಸ್ ದೊರಕ ಆದರಲ್ಲ ಓ ಯಾನು ಒಲ್ಪರ್ದೊಂದು ಈತಿ ಇಜಿಲ್ ಬರ್ಪಿಂತು ಪಿನತ್ತ ಒಂದು ನಮ್ಮನೆ ಕಾಂಡೆ ಶುರು ಮಲ್ದೇರು ಉಡುಪಿ ಸುತ್ತರೆ ಬೊಕೊಂಜು ವಿಷಯದಾದ ಪನ್ನಗ ನಮ್ಮ ಉಡುಪಿಡು ಮಸ್ತ್ ಪುಣ್ಣಲ್ನ ಪಿಲಿಕಲ್ ಕೈ ಲೆಕ್ಕದ ಇಪ್ಪು ನಂಚಿನ ತಂಡ ಆ ಕೈ ಲೆಕ್ಕದ ಇಪ್ಪು ನಂಚಿನ ತಂಡಡು ಎಲ್ಲೇ ಪತ್ತಡು ಮಲ್ಲ ಇಪ್ಪು ನಂಚಿನ ಪೊಣ್ಣು ಪಿಲಿಕಲ್ ಅಂದಿತ್ತುಂಡ ಉಡುಪುದ ಸಂಸ್ಕೃತಿದ ಪಿಲಿನಲಿಕೆನ ಒರಿಪಾವ ನಂಚಿನ ಒಂದು ಟೀಮ್ ಅಂದಿತ್ತುಂಡ ಅವು ದರ್ಪಣ ಉಡುಪಿ ಪಂದು ಬಾರಿ ಪೆರ್ಮೆಡು ಪಂಡ್ರೆಗೆ ಇಷ್ಟ ಮಲ್ಪೆ ಆ ಟೀಮ್ ದ ಮಾತ ಸದಸ್ಯರು ಮುಗುಲ್ ಪೂರಗುಲ್ಲ ಬಲ ವಿಜೇತ ಯಾನು ಕುಡುಂಜಿ ಮಲ್ಲ ಒಂಜಿ ಸೊಲ್ಮೆ ಏರೇ ಸಂದೇತ ಮಲ್ಪೋಡು ಪಂಡ ಈ ಒಂಜಿ ಲೇಸನ್ ಆರ್ಗನೈಸ್ ಮಾಡ್ತಿನಕ್ಲೆ ಇನಿತ್ತೆ ನಂಗೆ ಟೀಮ್ ಕಡಿಮೆ ಆದಪ್ಪು ಇನಿಕ್ ನಂಗೆ ಟೀಮ್ ಕಡಿಮೆ ಆದಪ್ಪು ಆಂಡ ಓ ಅಪ್ಪೆ ಈ ರೋಡೆಗೆ ಅಂದ ಇನಿಕ್ ಟೀಮ್ ಕಡಿಮೆ ಆದಪ್ಪು ದುಂಬು ಮಲ್ಪು ನಕ್ಲಿಗೆ ಒಂದೊಂದು ಸಾದಿ ಮಲ್ತು ಕೊರಿಯಾರ ನಿಕಲು ಈ ಆರ್ಗನೈಸರ್ ನಕ್ಲಿಗೆ ಎಂಕಲ್ನ ಎನ್ನ ಪರವಾದ ಸುಧಾಕರಣ ಪರವಾದ ಮಲ್ಲ ಸೊಲ್ಮಿನ ಈ ಪುರ್ತುಲು ಸಂದಾಯ್ತ ಮಲ್ಪ ಪೇಜವರ್ರೆ ಕುಡಂಜಿ ಪಾತೆರ ಸಾಮಾಜಿಕ ಜಾಲತಾಣಡ್ಲ ಒಂದು ಈ ಸರ್ತಿ ಉಡುಪಿ ತಕ್ಕಲು ಬಾರಿ ಮಲ್ಲ ನೆಕ್ ಜೈದೇರ್ಗೆ ಬಂದ ಚಿತ್ರ ಪಾತ್ರ ಅವ್ರ ಕೇಂದಿತ್ತಂడి ಅಂಡ ಪೊನ್ನುಲನ್ನ ಪಿಲಿಗೊಪ್ಪುಲ ಈತ ಬರ್ಲೋಡು ಆಪುಣ ಮಂದಿ ತೊಸ್ಪೆನ ಚಿತ್ರ ಉಡುಪಿ ತಕ್ಕಲು ಇವರು ಚಪ್ಪಾಳದ ಆಶೀರ್ವಾದನ ಕೊಟ್ಟೋಡು ಧೈರ್ಯವಾಗಿ ಬಿದಾರ್ದ ಯಾನೊಂಜಿ 10 ದಿನದ ಸ್ಟೇಟಸ್ ಪಡೊಂದುಲ್ಲ 10 ದಿನದ ದೇಪಂಡ ಯಾನ್ ಯಾಕಡೆ ಪಂಡೆ ಎನ್ನ ವಿದ್ಯಾರ್ಥಿ ಎನ್ನ ಸ್ಟೂಡೆಂಟ್ ಕಿಶೋರು ಕೆಬಿ ಪಿಂಟ ದಿನ ಬಾಲೆ ಅಂದು ಆರ್ನ ಅಕಲ್ನ ಆರ್ಲ ಬಕ್ಕ ಆರ್ ಕಾಂಚನ್ ಸರ್ ರಾಕೇಶ್ ಕಾಂಚನ್ ಸರ್ ಅಕ್ಲಿಗೆ ಮಲ್ಲ ಸೊಲ್ಮೆ ಸಂದೈತೆ ಮಲ್ಪೆ ದೇಪಂಡ ಒಂದು ಬಾಕಿದ ಬರ್ಪು ದುಂಬುದ ವರ್ಷೋಗು ಈ ಸರ್ತಿ ನಿಕ್ಲೆಗೆ ಇತರದ್ದು 4 ಆಂಡು ನಾನು ಬರ್ಪುದ ವರ್ಷೋಗುಂಡತೆ ನಿಕ್ಲೆ 10 ಜಾಸ್ತಿ ಪಿಲಿ 10 ಬೊಕ್ಕ ಪಲ್ಲೆ ನಿಕೋಲ್ 100% ನಿಕಲ ಸಾಮರ್ಥ್ಯ ಪೋಯ್ಸತಿದ ಅಷ್ಟಮಿದ ಪೊರ್ತುಡು ನಡಪು ನಂಚಿನ ರಾಜ್ಯಾಂಗಣದ ಪಿಲಿಯೇಸದ ಕಾಂಪಿಟೇಷನ್ ನಮ್ಮ ಓಡಿಪುದ ದರ್ಪಣ ಟೀಮ್ ಸುರೂತ ಇನಾಮನ ಗೆಂದದಡು ಅಂತ ಬಂಡೆಗೆ ಪೆರ್ಮೆ ಆಪುಡು ವೆರಿ ಗುಡ್ ಥ್ಯಾಂಕ್ ಯು ಕಿಶೋರನ್ನ ಅಂಚನೆ ರಾಕೇಶ್ ಅನ್ನದಂತಿದೆ ವೇದಿಕೆ ಬತ್ತದೆ ಈ ಕೂಟದಕ್ಲೆಗೆ మరి ಪುರ್ಲದ ಸ್ಮರಣೆಯನ್ನು ಕೊರಡು 10,000 ರೂಪಾಯಿದ ಪನೌದ ಪ್ರೋತ್ಸಾಹನಲ್ಲ ಈ ಪುರ್ತುಡು ಸಂದಾಯ್ತ ಮಲ್ಪೋಡು ಬಂದಕಿನೊಂದು ಕಿಶೋರ್ ಅಭ್ಯಾಗತರು ಮಾತ್ರ ಒಟ್ಟು ಸೇರು ನೋಡು ಮೊಗಲಿಗೆ ಸಹಕಾರ ಕೊರ್ತಿನಗಲು ಖಂಡಿತ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ನಗಲು ಒಂದು ಕಾರ್ಯಕ್ರಮ ಮಲ್ಪೋಡು ಪಂಪಿನಂಚನ ಆಶಯ ನದಿಯೊಂದು ಆ ಯೋಜನೆ ಮಲ್ಪೋಡಾಂಡ ಆ ಯೋಜನೆ ದೊಟ್ಟುಗ ಬೆರಿ ಸಹಾಯ ಕೊರ್ನಿ ಅಂದ ಏರಂದ ಕೆಂಡ ನಮ್ಮ ಈ ಮಣ್ಣನ್ನು ಕಾಪುನಂಚಿನ ವಿಷ್ಣುಮೂರ್ತಿ ದೇವರನ ಸನ್ನಿಧಾನದ ಇಪ್ಪನಂಚಿನ ಒಂದು ತಂಡ ನಮ್ಮ ತೊಟ್ಟನಗುಡ್ಡದ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ತೊಟ್ಟನಗುಡ್ಡೆ ಆಯ್ತಾ ಮಾತ ಸದಸ್ಯರು ಮಸ್ತ್ ಸಹಕಾರನು ಕೊಡ್ತಾರೆ ಮಲ್ಪುನಂಚನ ಪ್ರತಿ ಒಂದ್ಸೆ ಬೇಲೆಗ್ಲೆ ಎಂಕುಲು ಉಲ್ಲ ದುಂಬು ಪೋಲೆ ಪಲ್ಪಿನಂಚನ ಆಶಯನು ಕೊರೊಂದು ಮಿತ್ತು ಇಪ್ಪುನು ಅಂಚಿನ ನಮ್ಮನ ತಂಡದ ಪುದರ್ ಮಾತ ಒಟ್ಟು ಸೇರ್ದು ಪನ್ಪನ ಒನ್ ಮೋರ್ ಪಂದು ಪ್ರತಿ ಒಂಜಿ ಸ್ಟೇಜ್ ಇಡ್ಲ ನಮ್ಮನ ಒಡಿಪದ ಸಂಸ್ಕೃತಿನ ಒರಿಪವನಿಂದ ಉಡುಪಿದ ಒನ್ ಆಫ್ ಫೈನೆಸ್ಟ್ ಟೀಮ್ ದರ್ಪಣ ಉಡುಪಿ ಥ್ಯಾಂಕ್ ಯು ಸೋ ಮಚ್ ಎಲ್ರಿಗೂ ಕೂಡ ರಕ್ಷಾ ಹಾಗೂ ರಮ್ಯಾ ಹಾಗೂ ಎಲ್ಲ ಪುಟಾಣಿ ಮಕ್ಕಳು ನಿಮ್ಮನ್ನ ಇಬ್ಬರನ್ನ ಕೂಡ ನಂಬಿ
ಈ ವೇದಿಕೆ ಮುಖ್ಯವಾಗಿ ಅವರೆಲ್ಲ ಪೇರೆಂಟ್ಸ್ ಅವರು ನಿಮಗೆ ತುಂಬಾ ವರ್ಷದಿಂದ ಸಹಕಾರವನ್ನ ಕೊಡ್ತಾ ಇದ್ದಾರೆ. ಒಂದು ಟೀಮ್ ಅನ್ನ ಕಟ್ಟಬೇಕು ಅಂತ ಹೇಳಿದಾಗ ಅದಕ್ಕೆ ಸಹಕಾರವನ್ನ ಕೊಟ್ಟಂತಹ ಎಲ್ಲ ಪೇರೆಂಟ್ಸ್ ಅವರಿಗೂ ಕೂಡ ಅವರೆಲ್ಲರ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ತಾ ಇದ್ದಾರೆ. ಒಂದೇ ನಿಮಿಷ ಮಗ ಮುಕ್ಕಲು ಮಂಡೆ ಪಾರ್ದು ನಲ್ತದೇರಂದ್ರೆ ಇಂಕ್ಲು ಚೂರು ಸಂಶಯ ಉಂಟು ಉಂಡಾ? ಮಂಡೆ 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 ಅಪ್ಪೆ ಪಿಲ್ಲಿ ಅಪ್ಪೆ ಉಂಡಾ? ರಕ್ಷಾ ರಶ್ಮಿ ಏರ್ ಇಂಜಿನ ರಕ್ಷಾ ರಕ್ಸ್ಕ ಇಂಜಿನ ಅವತ್ತು ಬನ್ನಿ ಅವೆಂತೋ ಜನತ್ಯಾನೆ ಮಂಡೆ ಪಿಲಿ ಪಾಡ್ನೇರ್ದ ಪಕ್ಕ ಒಂಚೂರು ಪಾಡ್ದಾರೆ ಆಂಡ ಬೀಲ ಪಾಡ್ದಾರ ಕನ್ಫ್ಯೂಷನ್ ಕ್ಲಿಯರ್ ಮಲ್ಪ್ಲಾತೆ ಅವನ್ನೇ ಪಡಿನೇನು ಅವನ್ ಇಂಕ್ಲೆ ತೋಜ ನನ್ನ ಎಲ್ಲಿ ಎಂಕುಲು ಇಜ್ಜಿ ಪನ್ಪಿಲಕ್ಕಲ್ಲ ಇದ್ದಪಂಡ ಇವ್ನು ಆಲ್ರೆಡಿ ಎಂಕಲ್ ನೋಟಾದುಪ್ಪುಣ್ಣು ಅಂಡೆ ಅಂಚೆ ಹಿಡಿದವರ ಅವು ಎಂಚಿನ ದಾದ ಪನ್ಪಿದ್ದು ನಿಕ್ಲೆ ಗೊತ್ತಾಪುಂಡವು ಎಂಕುಲು ಆತು ಗೊತ್ತಿಜ್ಜನೆ ಮುಲ್ಪ ಆತು ಖಂಡಿತ ಕುಲ್ಲುಜ ಅವೇ ಸರಿ ಓಕೆ ಮಗ ಥ್ಯಾಂಕ್ ಯು ಪೇಜಾವರ ಗುರುಕುಲೆ ಅಂಚನೆ ಸುಧಾಕರ್ ಸರ್ ಥ್ಯಾಂಕ್ ಯು మరి పొర్ల గంటದ తీర్పుల తిగదాతను వైరస్ ఎత్తన మూజటి ఇత్తల వచ్చింది ఒలి ಅಂದು ಓ ಬೋರ್ಡ್ ಅಂದು ನಿಗಲ ಡಿಸೈಡ್ ಮಾಡ್ತೊಂದ್ಲೆ ಥ್ಯಾಂಕ್ ಯು ಕುಡರ ಜೋರೈನ ದಾಟಿದ ಸ್ವರಕೇಂದು ಬರಡೆ ಒಡಿಪುದ ದರ್ಪಣ ಕೂಟಗಿ ಈಶ್ವರಣ್ಣ ಇಡೆಗೆ ನಮನ ಪೊಣ್ಣು ಪಿಲುಕಲ್ಲ ಗೊಬ್ಬುಲೆನ 2024 ಟೀಮ್ಗಳು ಮಾತಾಂಡು ನಮ್ಮ ಇರುವೇರ್ನ ಜಡ್ಜಸ್ ನಗುಲು ಕೆ ಪೇಜಾವರ ಬಕ ಸುಧಾಕರ್ ಸರ್ ಒಟ್ಟು ಸೇರಾದು ಇನಾಮು ಕೊರ್ಪಿನಂಚಿನ ಕಾರ್ಯಕ್ರಮ ಸುಲ್ಮಿಲು ಅಖೇರಿದ ತಂಡ ದರ್ಪಣ ಉಡುಪಿ ಪುರ್ಲದ ಪ್ರದರ್ಶನ ಗುರಿಯರಿ ಬದಲೆ ನನ್ನ ಮಾತ ಕಾಪುಣಂಚಿದ್ದಿನವು ಇಳಿತ ಮೇಲ್ಕೈ ಏರ್ನ ಗೆಲ್ಮೆನ ಏರೆಗೆ ಇನಾಮು ಏರ್ ಇಲ್ಲಾಗ ಕೊನ ಪೇರು 555 ಅಂಚನೆ 22,222 నేను మాత ఏరు ఇల్లగు కొను పేరు అయితే ఒట్టిಗೆ కుడంజి మూజిన ఇనాము 19,119 ರೂಪಾಯಿల ಮೂಜಿನ ಇನಾಮಾದ ತಿಕ್ಕೊಂಡು ಮೂಜಿ ಏರಿಗೆ ಪೋಪುಡು ಬಂದ್ಬಿಟ್ಟಿದ್ದೆವು ನಮ್ಮ ಮಾತ ಕಿಕ್ಕಿಲು ಉತ್ತಮ ಅನ್ಸದು ಕಾತೊಂದಿಲ್ಲ ಐಕ್ ಒಂತೆ ಪೊರ್ತ ಅప్పుడు ಆ ಒಂತೆ ಪೊರ್ತುಗು ತೀರ್ಪುಗಾರರಿಗೆ ಹಾಕಲ ಬೇಲೆಗೆ ನಮ್ಮ ಬುರ್ತ ಹಾಕ್ಲೇನೆ ಐದು ಒಟ್ಟಿಗೆ ಇನಿ ನಡತಿನ ಚುತ್ತಿನ ವೈಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಅಂಚನೆ ರಾಕೇಶ್ ಕಾಂಚನ್ ಈವೆಂಟ್ಸ್ ನೇತ ಒಟ್ಟು ಸೇರಿಗೆಡೆ ನಡತಿನ ಚುತ್ತಿನ ಬೊಂಡುಲನ ಪಿಲಿಗೊಬ್ಬು 2024 ಈ ಅಕೇರಿದ ಪೊರ್ತುಗು ಈತು ಮಲ್ಲ ಈ ಕೂಟನು ಎಂಗ್ಲೆಗೆ ಪುರ್ಲು ಕೂಟ ಎರ ಸುಮಾರು ಜನ ಕೈ ಸೇರಾದೇರೆ ಅಂಚಾದೆ ಅಕ್ಲೇನ್ ಮಾತಿರಲ್ಲ ನೆಂಪು ಮಲ್ಪುನ ಚಿತ್ತಿನವು ಅಕ್ಲೆಗೆ ಒಂಜಿ ಮಾನಾದಿಗೆ ಮಲ್ತದ ಅಕ್ಲೆಗೆ ಮಾನವನವು ನಮ್ಮ ಕರ್ತವ್ಯ ಆ ಒಂಜಿ ನಿಲಟಿ ಇನಿ ನಂಗೆ ಮಲ್ಲ ಮಟ್ಟಿಡು ಸುಮಾರು ಜನ ಸಹಕಾರ ಕೊಡ್ತೇರು ತುಂಬತ್ತದು ತೀರ ಮುಂತದ ಎಂಗ್ಲೆಗೆ ಮಸ್ತು ಜನ ಸಹಕಾರ ಕೊಡ್ತೇರು ಸಹಾಯ ಕೊಡ್ತೇರು ಅಕ್ಲೆ ಮಾತಿರಲ್ಲ ಈ ಕೊಡ್ತರು ನೆಂಪು ಮಲ್ತಂದು ಈ ಮನ್ನದ ಮಾತ ಸತ್ಯಲು ಅಂಜನೆ ವಿಷ್ಣುಮೂರ್ತಿಲ ಒಂಜಿ ಅಕ್ಲೆಗೆ ಅನುಪಾಲನೆ ಕೊರ್ಪುಲ ಕಾವಡು ಆಯುರ್ ಆರೋಗ್ಯನು ಕೊರ್ತು ಅಕ್ಲೇನೆ ಕಾಪಾಡು ಚಿತ್ತಿನ ಪಾತ್ರದ ಹೊರಟು ಇನಿ ಪುರ್ಲದ ಈವೆಂಟ್ಗೆ ಎಂಗ್ಲೆಗೆ ಒಂಜಿ ಮಲ್ಲ ಶಕ್ತಿಯ ನೆಕ್ಲಕ್ಲು SA ಪ್ರೊಡಕ್ಷನ್ ಇಂಡಿಯಾ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಅಂಡ್ ಗ್ರಾಫಿಕ್ ಡಿಸೈನರ್ ನೇತ ವೈಶಾಖ ಗಣೇಶ್ ಹಾರ್ದಿಕ್ ಬಕ ಧನುಷ್ ಮಕ್ಕಳು ಧೈರ್ಯದ ಮಿತ್ತ ಚವಡಿ ಬರಡು SA ಪ್ರೊಡಕ್ಷನ್ ಇಂಡಿಯಾ ಬಹುಶಃ ಈ ಒಂಜಿ ಕಾರ್ಯಕ್ರಮ ಈತು ಪುರ್ಲುಗ ಅವರು ನಾನು ಎಂಗ್ಲೆಗೆ ಮಲ್ಲ ಸಹಕಾರ ಕೊಡ್ತೀನಿ ಅಭಿರಾದ ಮಿಟ್ಟುಂಟೊಂದು ಈ 4 ಜನ ವೈಶಾಖ ಗಣೇಶ್ ಹಾರ್ದಿಕ್ ಬಕ ಧನುಷ್ ಎಸ್ ಮಕ್ಕಳಿಗೆ ಒಂಜಿ ನಿಂಪುದ ಕಾಣಿಕೆ ಒಂಜಿ ಇಡೀ ಟೀಮ್ಗೂ ಒಂಜಿ ನಿಂಪುದ ಕಾಣಿಕೆ ನಮ್ಮ ಬಲೆ SA ಪ್ರೊಡಕ್ಷನ್ ಇಂಡಿಯಾ ನೆಕ್ ಒಂಜಿ ನಿಂಪುದ ಕಾಣಿಕೆ 4 ಜನ ಉಲೇರೆ 4 ಜನಕ್ಕೆ ಒಂಜಿ ನಿಂಪುದ ಕಾಣಿಕೆ ನಮ್ಮ ಸಂದಾಯಿತ ಮಲ್ತೊಂದಿಲ್ಲ ಬಂದಿಲ್ಲ ವರದಿಗಳು ಜೋರಾನ ಕೈತಾಟಿದ ಬಂದಾಗ ಈ ಕಾರ್ಯಕ್ರಮದ ಯಶಸ್ವಿದ ವಿರೋಧ ಎಂಗ್ಲೆಗೆ ಮಲ್ಲ ಸಹಕಾರ ಕೊಡ್ತಾರೆ ಆಯ್ತಾ ಒಟ್ಟಿಗೆ ಇನಿತ ಈ ಒಂಜಿ ಪುರ್ಲದ ವೇದಿಕೆ ನಿರ್ಮಾಣ ಥ್ಯಾಂಕ್ ಯು ಆ ವೇದಿಕೆ ನಿರ್ಮಾಣ ಅಂಚನೆ ಆಯ್ತು ಒಟ್ಟಿಗೆ ಎದುರುಗುಲಿನ ಚಿತ್ತಿನ ಪೆಂಡಲ್ ನಮೈನ್ಯ ತಗೊಂಡಿಲ್ಲ ಸಾಮಿಯಾನ ಮಾತಾಡಂಗೆ ಒದಗಾದ ಕೊಡ್ತಿನಗಳು ಮಹಾಲಕ್ಷ್ಮಿ ಸಾಮಿಯಾನ ನೇತ ಏರಾಂಡಲ ಇತ್ಯಾದಿ ನಡೆದ ರೀತಿ ವೇದಿಕೆ ಇವತ್ತು ನೀನೆಂಬುದ ಕಾಣಿಕೆ ನೋಡು ಮಹಾಲಕ್ಷ್ಮಿ ಜಯಕರ್ ನೇತ ಮಹಾಲಕ್ಷ್ಮಿ
ಜಯಕಾಂಚನ್ ಮೇರದ ಇದಿದೆ ಮಿತ್ತ ಚಾವಡಿಗೆ ಬರಡು ಮಹಾಲಕ್ಷ್ಮಿ ಸಾಮಿಯಾನ ವೇದಿಕೆ ಅಂಚನೆ ಸಾಮಿಯಾನ ಮಿತ್ತನಕ್ಕೆ ವರ್ಷದ ನೀರು ಬೂರಂದಿಲಕ ನಂಗೆ ಮಿತ್ತಿಗೆ ಅಟ್ಟನೆ ಮಂತು ಬರ್ತೀರಿ ಅಟ್ಟನಿಗೆ ಮಂತು ಬರ್ನಂಚಿದ್ದಿನ ಜಯಕಾಂಚನ್ ಮಹಾಲಕ್ಷ್ಮಿ ಸಾಮಿಯಾನ ಮೇರೆಗಳ ವಿಶೇಷ ಸಲ್ಮಿನ ಸಂದಾಯಿತ ಮಲ್ತೊಂದಿಲ್ಲ ಥ್ಯಾಂಕ್ ಯು ಈ ಸಹಿತ ಒಟ್ಟಿಗೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಈತ ಅಚ್ಚುನ ಎಂಗ್ಲೆಗೆ ಈ ಒಂಜಿ ಲೇಸ್ ಎಂಗ್ಲೆಗೆ ಊರು ಕರೆಕೊಡಿಗೆ ಎತ್ತೋಡು ನಾಡ ಎಂಗ್ಲೆಗೆ ಒಂಜಾತ್ ಪ್ರಚಾರಗೆ ಸಹಕಾರ ಮಲ್ತಿನ ಚಿತ್ತಿನ ದಿನೇಶ್ ಫ್ಲೆಕ್ಸ್ ಪ್ರಿಂಟಿಂಗ್ ಮಲ್ತದೆ ಎಂಗ್ಲೆಗೆ ಒಂಜಾತ್ ಅಲ್ಪ ಈ ಒಂಜಿ ಲೇಸ್ ಎಂಗ್ಲೆಗೆ ಪಟ್ಟರ ಎಂಗ್ಲೆಗೆ ಅನು ಮಲ್ತುಕೊರ್ನಾರ ದಿನೇಶ್ವರ್ ಫ್ಲೆಕ್ಸ್ ದಿನೇಶ್ವರ್ ಇತ್ತ ದೀದಾರ್ ಮಿತ್ತ ಚವಡಿ ಬರಡು ದಿನೇಶ್ ದೇವಾಡಿಗ ಫ್ಲೆಕ್ಸ್ ಓಕೆ ಆಯ್ತು ಒಟ್ಟಿಗೆ ಇನಿ ಎಂಗುಲ್ ಪಾತ್ಯಾರ ಚುತ್ತಿನ ಪಾತ್ಯಾರ ನಿಖಲ್ನ ಕಿವಿಕ್ ಕರೆಕ್ಟ್ ಆದ ಬೋರ್ಡ್ ನಂಡ ಐಕೆ ಖಂಡಿತವಾದ್ಲ ಎಂಗ್ಲ ಒಟ್ಟುಗೀತಿನ ಚುತ್ತಿನ ಸ್ವರ ಬೊಕ್ಕ ಬೊಲ್ಪುದ ಕುಲು ಖಂಡಿತವಾದ್ಲ ಕಾರಣ ನಿರಿಸ ಈ ಕಾರ್ಯಕ್ರಮಕ್ಕೆ ಎಂಗ್ಲೆಗೆ ಸ್ವರ ಬೊಕ್ಕ ಬೊಲ್ಪು ಗುರ್ತಿನ ಕುಲು ಗ್ಯಾಲಕ್ಸಿ ಸೌಂಡ್ಸ್ ನಥ ಮಾಲಕೆರ ಅತನ ಎರಾಂಡಲ ಒಂಜಿ ಸೌಂಡ್ ಇಂಜಿನಿಯರ್ ದೈದಿದು ವೇದಿಕೆ ಬತ್ತದೊಂಜಿ ನಿಂಪುದ ಕಾಣಿಕೆ ದಿತ್ತು ನೋಡು ಹನ ಬೇಗ ಬಲೆ ಗ್ಯಾಲಕ್ಸಿದ ಬಲೆ ಸೌಂಡ್ ಇಂಜಿನಿಯರ್ ಬೇಗ ಮೂಲೆ ಬಲೆ ರಾಕೇಶ್ ಅವರೇ ಒಂಜಿ ಕೊರ್ಲೆ ನಿಂಪುದ ಕಾಣಿಕೆ ಬಹುಶಃ ಪುರ್ಲುದ ಕಾರ್ಯಕ್ರಮಕ್ಕೆ ಎಂಗ್ಲೆಗೆ ಸ್ವರ ಬೊಕ್ಕ ಬುಲ್ಪುನು ಬಾರಿ ಪುರ್ಲುಡು ಕೊಡ್ತೇವೆ ಗ್ಯಾಲಕ್ಸಿ ಸೌಂಡ್ಸ್ ಮಕ್ಳೆಗ್ಲ ಸೊಲ್ಮಿನ ಸಂದಾಯಿತ ಮಲ್ತೊಂದಿಲ್ಲ ಆಯ್ತು ಒಟ್ಟಿಗೆ ಇನಿ ನಮ್ಮ ಮೂಲು ಎತ್ತು ಜನ ತೂವೊಂದುಲ್ಲ ನಾನು ಹೇಳ್ದೆ ಜಾಸ್ತಿ ಜನ ಪಿವೈಡು ತೂಪಿಲಕ ಕೊಡಿ ಕಡ ಎತ್ತಾವನ ಚಿತ್ತಿನ ಸೀದಾ ಪ್ರಸಾರದ ವ್ಯವಸ್ಥೆ ಮಲ್ತಿದ್ದಾರೆ ನಮ್ಮ ಕರಾವಳಿದ ಮುಂಜಿ ಪ್ರಸಿದ್ಧ ಸೀದಾ ಪ್ರಸಾರದ ಚಾನೆಲ್ ಧ್ವನಿ ಮೀಡಿಯಾ ಪನ್ಪುನ ಚಿತ್ತಿನ ಚಾನೆಲ್ ನೇತ ಜಗ್ಗೀರನ ಮುಟ್ಟುಗುಲೇರೆ ನಾಲ್ಕೆರದ ಎದಿದೆ ಜಗದೀಶ್ವರ ವಿತ್ತ ಚಾವಡಿಗೆ ಬತ್ತದ ಮುಂಜಿ ನೆಂಪುದ ಕಾಣಿಕೆ ನೋಡು ಓಳು ಕಾರ್ಯಕ್ರಮ ಮಾಡಲ ಐನ ಪುರ್ಲನು ಕುಡಲಾತು ಎತ್ತಾದೆ ಇಡೀ ಊರರ್ನ ಎತ್ತಾವನ ಚಿತ್ತಿನ ಮಲ್ಲ ಕಜ್ಜನ ಮಂತೊಂದುಲೇರು ಜಗದೀಶ್ವರ ರಾಕೇಶ್ವರ ಒಂಜಿ ನಿಂಪುದ ಕಾಣಿಕೆಯನ್ನು ಸಂದಲೆ ಧ್ವನಿ ಮೀಡಿಯಾ ಬಗ್ಲೆಗೆ ಅಶನ್ ನಮ್ಮ ಪಿರೋಡು ತೂಪು ನಂಚುತ್ತಿನ ಎಲ್ಇಡಿ ವಾಲ್ ಲೆಕ್ಸಸ್ ಎಲ್ಇಡಿ ನೆತ ಮಹೇಶ್ವರದ ಎದಿದು ಮಿತ ಚೌಡಿ ಬರಡು ಮಹೇಶ್ವರ ಎಲ್ಇಡಿ ವಾಲ್ ನಂಗೆ ಪುರ್ಲುದ ಈ ವೇದಿಕೆಗೆ ಕೊಡಲಾತ ಪುರ್ಲು ಕೂಟಾಯಿ ನಂಚುತ್ತಿನ ಕುಲು ಮಹೇಶ್ವರ ದೈದಿದ ವೇದಿಕೆಗೆ ಬರಡು ಮಹೇಶ್ವರ ಗುಂಜಿ ನಿಂಪುದ ಕಾಣಿಕೆ ಸಂದಾಯಿತ ಮಲ್ತೋದಿಲ್ಲ ಸೊಲ್ಲು ಆಯ್ತು ಒಟ್ಟಿಗೆ ಇನಿತ ಈ ಒಂಜಿ ಪುರ್ಲುದ ನಿರೂಪಣೆ ಮಲ್ತಿನ ಚುತ್ತಿನ 2 ಜನ ನಿರೂಪಕರನ ಕುಲು ಒಂಜಿ ಕುಡ್ಲ ಸೈಡ್ ಇರದ ಕೊಡೊಂಜಿ ಉಡುಪಿ ಸೈಡ್ ಇದ ಆಯ್ತ ನಮ್ಮ ಸ್ವರ ಮನ್ಮತೆ ನಮ್ಮ ವಿಜಯ್ ಮಧುರಾಜ್ ವೇದಿಕೆಗೆ ಬರಡು ಒಂಜಿ ಪುರ್ಲುದ ಕಾರ್ಯಕ್ರಮಕ್ಕೆ ಸ್ವರ ಆದ ಈ ಕಾರ್ಯಕ್ರಮ ಪುರ್ಲು ಕೂಟಾಯರು ಸೊಲ್ಮೆಲು ಮೇರೆಗೆ ಒಂಜಿ ನೆಂಪುದ ಕಾಣಿಕೆ ಅಂಚನೆ ವಿಜೇತ ಉಡುಪಿ ಮೇರ್ಲ ಮಿತ್ತ ಚಾವಡಿಗೆ ಬರಡು ಏತು ವಿಜೇತ ಉಡುಪಿ ಮೇರ್ಲ ಒಂಜಿ ನಿರೂಪಣೆಗೆ ಜೊತೆ ಆತಿರು ಅರೆಗಳ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸಂದಾಯಿತ ಮಾಡ್ತಂದಲ್ಲ ಬಲೆ ಬಲೆನಾ ಕೊರ್ಲೆ ಅಲ್ಪ ಮಾಸ್ಟರ್ ಮೈಕ್ ಆನ್ ಉಂಡ ಅಂದು ಅಲ್ಲಿ ಮೈಕ್ ಆನ್ ಉಂಡು ಮಾಸ್ಟರ್ ಆನ್ ಉಂಡು ಆಫ್ ಆನ್ ಕೇನ್ ನಿಂಗ್ಲಿ ಬಾತಿಯರ ನಿಂಕಲು ಗುಟ್ಟು ಬಾತಿಯರ್ನ ಕೇನ್ ವಲ್ಲಿ ಅಪ್ಪಲ ಸರಿ ನನ್ನ ಅಖೇರಿದ ಪುರ್ತು ಸುರುತ ಇನಾಮು ರಡ್ಡನ ಇನಾಮು ಮೂಜನ ಇನಾಮು ಕಪ್ಪು ಪಿಲಿ ಚಿಟ್ಟ ಪಿಲಿ ಏರು ಮಾತ ಗೆಂದುವೇರು ಪನ್ ಪುನಶ್ಚಿತ್ತಿನವು ಎದುರು ಪುನಶ್ಚಿತ್ತಿನ ಆತ ಮಾತ ಪಿಲೇನ ಐತ ಒಟ್ಟಿಗೆ ಪನವುನು ಏರು ಮಾತ ಇಲ್ಲಗೆ ಕುನುಪೆರ ಅವಿನ ಇತ್ತ ಅಲ್ಪ ಲತ್ತನ್ನುಲ್ಲೇರು ಇರ್ನ ಫೋಟೋ ಗೆಪ್ಪು ಏರು ಒಂದ್ ನಿಮಿಷ ಉಂತ್ಲೆ ಬಾರಿ ಪಾತೇರಿಯಾರು ಎಕ್ಕಡ 6 ಗಂಟೆಗೆ ಶುರು ಮಾಡಿದರು ಪಾತಿರನ ಪ್ರತಿಯೊಂದು ಕಾರ್ಯಕ್ರಮಕ್ಲ ರಾಕೇಶ್ ಬಕ್ಕ ಕಿಶೋರ್ ನೊಟ್ಟುಗು ಇತ್ತದು ನಿರೂಪಣೆ ಅತ್ತ ಅಂದ್ಲೆ ಬೇತೆ ರೀತಿಡ್ಲ ಸಹಕಾರ ಮಲ್ಪುನಾರಿ ಇರು ಅನ್ಸಾದು ಇರೆಗ್ ಏತ್ ಥ್ಯಾಂಕ್ಸ್ ಪಂಡಲ ಯಾವುಜಿ ಅನ್ಸಾದು ಮೊಗಲ ಇರುವೇರ್ ನಾ ಮೋಕೆದ ಉಡಲ ದಿಂಚಿನ ಧನ್ಯವಾದಗು ಒಂಜಿ ನೆನಪುದ ಕಾಣಿಕೆ ಕೊರೊಂದುಲ್ಲೆರು ದಯಮಲ್ತದ ಮೋಕೆಡ್ ಗೆತ್ತನೋಡು ಪಂದೆ ಇರಡಕ್ಕೆ ಏನೊಂದಿಲ್ಲ ಇಂಚನೆ ಇರ್ನ ಕಾಸ್ಟ್ಯೂಮ್ ಡಿಸೈನ್ ಮಲ್ದಿನಂಚಿನ ಕಿಶೋರ್ ಅಣ್ಣಾಗ್ಲ ತುಂಬು ಹೃದಯದ ಧನ್ಯವಾದದ ಪನೊಂದಿಲ್ಲ ಇಂಚನೆ ಕಾಸ್ಟ್ಯೂಮ್ ರೈಸ್ ಒಂದಿಪ್ಲೆ ರಾಕೇಶ್
ಒಂಜಿ ಒಂಜಿ ನೆಂಪುದ ಕಾಣಿಕೆ ಕೊರ್ಪಿನಚ್ಚಿನ ಇಪ್ಪತ್ತು ಲಕ್ಷ್ಮೀ ಸುವರ್ಣ ಮಂಗಳೂರು ನಿಮ್ಮ ಪ್ರೀತಿಯ ನಿರೂಪಣೆಗೆ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಹಾಗೂ RK ಎಂಟರ್ಟೈನ್ಮೆಂಟ್ಸ್ ಕಡೆಯಿಂದ ತುಂಬ ಹೃದಯದ ಧನ್ಯವಾದಗಳು. ಎಸ್ ಥ್ಯಾಂಕ್ ಯು. ಒಂದು ಶುರುವಾಪೆ ನನ್ನ ಶುರುವಾಪು ನಿಂಚಿತ್ತಿನ ಕಲ್ಲರ್ದ ಕಾಸ್ಟ್ಯೂಮ್ ಪೂರ ಬರ್ರೆ ಓಕೆ ಎಸ್ ಅಲ್ವಾ ನನ್ನ ನೇತ ಒಟ್ಟಿಗೆ ರಡ್ಡು ವಿಶೇಷವಾದ ಚಿತ್ತಿನ ವ್ಯಕ್ತಿಗಳಿಗೆ ನಮ್ಮ ಗೌರವ ಸಂದಾಯಿತ ಮಾಡ್ಕೊಡುದು ಬನ್ನಗ ಈ ಪಂತ ಶುರುವಾದ ಪುನಗ ನಮ್ಮ ಪಂತ ಮೂಲು ಒಂಜಿ ಕಡೆಗೆ ಒಂದಂದ ಉಂಚಿಲ ಮಾಲಂದ ದಂಗಂದ ಲತ್ತದು ತೂಂಗುದು ಅಕುಲು ಈ ಒಂಜಿ ಇನಾಮುನು ಕೊರ್ಪುನಕ್ಕೆ ಎಂಕ್ಲೆಗೆ ಒಂಜಿ ಮಲ್ಲ ಸಾಕಾರ ಕೊರ್ಪಿನ ಕುಲು ಒಂಜಿ ನಮ್ಮ ತುಳುನಾಡದ ಮಲ್ಲ ವಿದ್ವಾಂಸರು ಸಾಹಿತಿಲು ಅವೇತ್ವ ಜೋಕ್ಲೆಗೆ ಬರವು ಕಲ್ಪಾಯಿನ ಚುತ್ತಿನ ಮಾಸ್ಟರ್ ಆದಿತ್ಯನ ಚಿತ್ತಿನಾರೆ ನಮ್ಮ KK ಪೇಶಾವರ ಮೇರೆ ಒಂಜಿ ತೀರ್ಪುಗಾರರಾದಿತ್ಯನಾಡ ಕುಡೊಂಜಿ ಸುಮಾರು 40 ಸರ್ತಿ ಪಿಲಿಪಾರ್ದು 14 ಫೀಟದ ಉಡುಪಿಡೆ ಸುರೂತ ಒಂಜಿ ದಾಖಲ ಇತ್ತಂದಂಡ 14 ಫೀಟ್ ಮರಕೋಲದ ದಾಖಲ ಇತ್ತಂದಂಡ ಅವು ಸುಧಾಕರನ್ನ ಬೈಲಕೆರೆ ಸುಧಾಕರನ್ನೇ ಲಕ್ಷ್ಮೀಶ್ ಮಾತಾಡಲಿ 21 ಫೀಟ್ 26 ಸುಧಾಕರನ್ನೇ 21 ಫೀಟ್ದ ಮರಕೋಲ್ಡ್ ನಲಿಪುನಾಗ ಶಿರೂರು ಮಠ ಪಿಲಿ ನಲಿಕೆದವಲ್ಲಿ ಯಾನ್ಲ ಐತೆ ಅವು 21 ಫೀಟ್ದ ಸರಿ ಸುಧಾಕರ್ರೆ 21 ಫೀಟ್ 14 ಬಂಡ 14 ಕಡೆ ಆತ ತಾಟಿ ಬಟ್ಟಿಯರು 21 ಬಂದಾಗ ನಮ್ಮ ಕೂಡ ಜಾಸ್ತಿ ತಾಟಿ ಬಟ್ಟು ಬನ್ನಾಗ ಉಡುಪಿದ ಒಂದೇ ಒಂಜಿ ಬಿಲಿ 20 ನಾನೊಂದು ದುರದೃಷ್ಟ ಪಂಡ ಅವೇ 21 ಫೀಟ್ 6 ಅಲ್ಪಾರ್ದು ಬೂರ್ತೀನಿ ಅವು ಯಾನು ಇಲ್ಲ ಅಲ್ಪ ದೇ ಪಂಡ ಮೀಡಿಯಾ ಪಾರ್ಟ್ನರ್ ಆದಿ ಅಂಕಲ ನಮ್ಮ ಟಿವಿ ಇತ್ತು ಯಾನ್ ನಮ್ಮ ಟಿವಿದ ಪ್ರೋಗ್ರಾಮರ್ ಅವೇನು ಇರ್ದವ್ರ ಎಂಕುಲು ಅಲ್ಪ ಒಟ್ಟುಗಿತ್ತು ಯಾನು ನವೀನ್ ಶೆಟ್ಟಿ ಶಿವಣ್ಣಿ ಪೂರ ಇತ್ತು ಎಂಕುಲು ಅಪ್ಪಾಗ ಅವ್ಳು ಬುರ್ದಿಲ್ಲ ಅಂತ ಬೇರೆ ಅದೇ ಅಲ್ಲೇ ಬುರ್ದಿಲ್ಲ ಅಂತ ಆಯ್ತಾ ಬೇನೈತಲ್ಲ ಪಾಪ ತೋಚ ಒಂದು ಯಾರು ಓಕೆ ತೊಂದರೆ ಜಿ ಪುರ್ಲದ ಕೃಷ್ಣನ ಆಶೀರ್ವಾದ ಅಪ್ಪ ದುರ್ಗಿನ ಆಶೀರ್ವಾದ ಕಡಿತವಾದ್ಲ ಇರಮಿತ್ತು ಉಂಡು ದಯಮನಗ ಸುಮಾರು ವರ್ಷದಿಂದ ಪಿಲಿ ಮಾಡೊಂದು ಆತ ಒಂಜಿ ಮಲ್ಲ ಸಾಧನೆ ಮಲ್ಬೋಡು ನಡ ಕಡಿತವಾದ್ಲವು ಒಂಜಿ ಎಲ್ಲಿಯ ಪ್ರಯತ್ನ ಆತು ಐಕೆ ರಾತ್ರ ಬಗೆಲ್ದ ಪ್ರಯತ್ನ ಬೋಡು ಐಕೆ ದೇವಿಯರ್ನ ಬಲ ಖಂಡಿತವಾದ್ಲ ಬೋಡು ಇಂಚಿತ್ತಿನ ಎರಡು ತೀರ್ಪುಗಾರರ್ನಕ್ಲೇನೆ ನಮ್ಮ ಮಾಧ್ಯಮನೆಲ್ಲ ಜೋರಾಯಿನ ಕೈ ತಾಟಿದ ಹೊರಟು ಈ ಒಂಜಿ ವೇದಿಕೆ ದಂಚಿ ಎದುಕೊನೊಂದಿಲ್ಲ ಮಾಸ್ಟರ್ ನಿಕಲ ಬೇಲೆ ಅಲ್ಪ ಆದಿತ್ತು ನಂಡ ದೈದೀದ ಮಿತ್ತ ಚಾವಡಿಗೆ ಬರೋಡು ನೆಟಿನಿ ಕುಡೊಂಜಿ ನಮ್ಮ ತೂವೋಡಾಯಿನ ದಾದಕ್ಕೆ ಎನ್ನಾಗ ಮಾಸ್ಟರ್ ಇನ್ನಿನೇಟ ನಮ್ಮ ಕುಡೊಂಜಿ ತೂವೋಡಾಯಿನ ದಾದಕ್ಕೆ ಎನ್ನಾಗ ಪೊನ್ನುಲೆನ ಪಿಲಿನಲಿಕೆ ಪಿಲಿಗೊಬ್ಬು ಪೊನ್ನುಲೆನ ಗೊಬ್ಬು ಐನ ಇರ್ದ ಅವರ ಆನೋಲು ಖಾಲಿ ಅಟ್ಟನೆ ಮಲ್ತೀನಿ ಮಾತ್ರ ಆಡ ನಮ್ಮ ಎಂಚಿನ ಸುರೂತ ಇನಾಮು ಬಂದಿತ್ತನ 55,555 ಬಂಡದೆ ಅವಿನ ಕೊಡ್ತೀನಿಲ್ಲ ಒಂಜಿ ಪೊಣ್ಣು ರಡ್ಡನ ಇನಾಮು ನಮ್ಮ ದಾದ ದಿದಿತ್ತನ 22,222 ಬಂಡದೆ ಅವಿನ ಕೊಡ್ತೀನಿಲ್ಲ ಒಂಜಿ ಪೊಣ್ಣು ಸೊಂಚಾದ ಆ ರಡ್ಡು ಪೊಣ್ಣುಲೆಲ್ಲ ನಮ್ಮ ಈತ ಮಿತ್ತ ಚಾವಡಿಗೆ ಲೆಪ್ಪೆರವಿಲ್ಲ ಐದು ದುಂಬು ಯಾನೆ ನಂಗೆ ತೀರ್ಪು ಕೊರ್ನಂಚಿತ್ತಿನ ತೀರ್ಪುಗಾರರ್ನಕ್ಕೂ ದೈದೀದ KK ಪೇಜಾವರ ಸರ್ ಅಂಚನೆ ನಮ್ಮ ಸುಧಾಕರನ್ನೇ ಬೈಲಕೆರೆ ಸುಧಾಕರನ್ನೇ ದೈದೀದ 2 ಜನ ಮಿತ್ತ ಚಾವಡಿ ಬರಡು ಹಾಗೂ ಮಲ್ತಿನಂಚಿತ್ತಿನ ಕಬ್ಜಗೆ ಈ ಒಂಜಿ ಪುರ್ತುದ ಮಾನಾದಿಗೆ ನೆಂಪುದ ಕಾಣಿಕೆಯನ್ನು ಸಂದಾಯಿತ ಮಲ್ಪೋಡು ದೈದೀದಿಯನ್ನೇ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ನೇತ ಅಧ್ಯಕ್ಷರು ಭಟ್ರು ಶ್ರೀಧರ್ ಭಟ್ರು ದೈದೀದೆ ಇತರನಾಡ ವೇದಿಕೆದ ಮಿತ್ತ ಬರಡು ಅಂಚನೆ ರಾಕೇಶ್ ಕಾಂಚನ್ ಅಂಚನೆ ಕಿಶೋರಮ್ಮನ್ ಮೂಜಿ ಜನ ಮಿತ್ತ ಚಾವಡಿಗೆ ಬರ್ತದೆ ಆ 2 ಜನ ತೀರ್ಪುಗಾರರ್ನಕ್ಲೆಗೆ ಮಾನಾದಿಕೆಯನ್ನು ಮಲ್ಪೋಡು ಬಲೆ ಸುಧಾಕರನ್ನ ಬೆಲೆ ನಜನೆ ಮಾಸ್ಟರ್ ಅಂಜನೆ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನ ಗುಡ್ಡೆ ಮಾತ ಸದಸ್ಯರನ್ನ ಕುಲ್ ದೈದೀದ ಮಿತ್ತ ಚವಡಿ ಬೋರ್ಡು ಮಾತ ಕೆಲವೇರು ಬೈದೇರು ಕೆಲವೇರು ಬರಂದ ಬಾಕಿ ಆತಾರೆ ನಿಕಲು ಮಾತೆಲ್ಲ ದೈದೀದು ಇತ್ತದ ಬರ್ತುಗಾಂಡಲ್ಲ ಬರ ನಿಕಲು ಈ ವೇದಿಕೆಡು ಜೊತೆ ಅವಡು ದೈದೀದ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನ ಗುಡ್ಡೆ ಮಾತ ಅಧ್ಯಕ್ಷರು ಪದಾಧಿಕಾರಿ ಸರ್ವ ಸದಸ್ಯರನ್ನ ಕುಲ ಒಂಜಿಗಳಿಗೆ ಒಂಜಿ ಪೊರ್ತುಗು ಈ ಚಾವಡಿಡೆ ನಿಕುಲು ಜೊತೆ ಅವಡು ದೇವನಗ ಸುರೂತ ಸರ್ತಿ ಮಲ್ತಿನ ಚುತ್ತಿನ
ಈ ವೇದಿಕೆ ಖಂಡಿತವಾದ್ಲ ಇನಿ ನಾಲೊಲ್ಮೆಗಲ ಕುದರು ರಟ್ಟಾವುನ ಚುತ್ತಿನ ವೇಳೆ ಉನ್ನುಲೆನ ಪಿಲಿಗೊಬ್ಬು ಈ ಸರ್ತಿ ಮೂಲ ಆನಂದಾಂಡ ಖಂಡಿತವಾದ್ಲ ಬರ್ಪಿ ಸರ್ತಿ ನೆರೆದು ಮಲ್ಲ ಮಟ್ಟದ ಆಪಿಲ ಕಾಪುಡು ಅಂಚಾದ ದದಿದೆ ಮಾತ ಬಲೆ ಮಾತ ಸದಸ್ಯರನಕ್ಕೂ ಮಾತ ವರಮಿತ ಚವಡಿ ಬರುಡು ಸುರೂಕು ನಮ ಮುಕ್ಲೆ ಕೊಂಚ ವಸ್ತು ನಿಂಪುದ ಕಾಣಿಕೆ ಕೊರ್ಕ ಆಕ್ಲೆ ಬೊಕ್ಕಲೆ ಪುಗ ಬಲೆ ನಮ್ಮ ಕೆಕೆ ಪೇಜವರ ಮಾಸ್ಟರ್ಗೆ ಅಂಚನೆ ಸುಧಾಕರ್ ಅನ್ನಗೆ ರಡ್ಡು ಜನಕ್ಕೆ ಶಾಲು ಅಂಚನೆ ನಿಂಪುದ ಕಾಣಿಕೆನೆ ಸಂದಾಯಿತ ಮಲ್ಪೋಡು ಮಾಡಿದು ಭಿನ್ನ ತೊಂದಿಲ್ಲ ದರಿದು ಬಲೆ ಶ್ರೀಧರ್ ಭಟ್ರ ಒಂಜಿ ಅಧ್ಯಕ್ಷರು ಬಲೆ ಅಧ್ಯಕ್ಷರು ಒಂಜಿ ಅಪಾಡ್ಲ ಮಾಸ್ಟರ್ ಬಲೆ ಅವೇತೋ ಪಿಲಿನಲ್ಲಿ ಕೇಳಿ ತೀರ್ಪುಗಾರರಾದ ಎಡವಿನ ಕೊಲಬು ಇತ್ತಿನ ಚಿತ್ತಿನಾರು ಇನ್ನಿತ ದಿನಕ್ಕೆ ನಮ್ಮೊಟ್ಟಿಗೆ ಜೊತೆ ಆತಿರು ಕೆ ಪೇಜಾವೂರು ಸರ್ ಅರ್ಚನೆ ಶ್ರೀಯುತ ಸುಧಾಕರ್ ಮಕ್ಕಳಿಗೆ ಎರಡು ಜನಕಲ ವಿಶೇಷವಾದ ಚಿತ್ತಿನ ಮಾನಾದಿಗೆ ಈ ವೇದಿಕೆಡೆ ಸಂದಾಯಿತ ಅವೊಂದುಂಡು ಮಸ ಎಕಡೆ ಬಂಡಾನೆ ಪೊನ್ನುಲೆನ ಪಿಲಿಗೊಬ್ಬುಗು ಎಂಕ್ಲೆಗೆ ತನವದ ಸಾಕಾರ ಸುರುತ ಇನಾಮು ರಡ್ಡನ ಇನಾಮು ನೀವು ಹೇಳಲ್ಲ ಆನುಳ್ಳ ಕೇಂದ್ರ ಬಲ್ಲಿ ಕೊಂಜುಳಾದ ಎಂಕುಲೆ ಕೊರಪ ಅಂದು ಬಂದೇರೆ ಆಯ್ತು ಒಟ್ಟಿಗೆ ಆ ಅಕ್ಲೇನ ರಡ್ಡು ಜನ ಲೆಪ್ಪುನೇರು ತುಂಬು ನಮ್ಮ ಕುಡಂಜಿ ಮಾನಾದಿಗೆ ನಡುಪೋಡು ಖಂಡಿತವಾದ್ಲ ಒಬ್ಬ ಅಂತಾರಾಷ್ಟ್ರೀಯ ಮಟ್ಟದ ಕಲಾವಿದರು ಮಾತ್ರ ತಂದೆ ನಮ್ಮ ಇನ್ನಿತ ಇವಂಜಿ ತೀರ್ಪುಗಾರರಾದ ಕೊಡ್ತಿನಾಡ ಅಟ್ಟನೆ ಮಲ್ತಿನಿ ಆರಾಯಣರವರಿಗೆ ಅವಳು ಕೂಲ ಜಾಸ್ತಿ ಮೂಲೆ ಬೇಲೆ ಇರ್ತದೆ ಕಿಶೋರ್ ಅಮ್ಮನ್ ದರೀರ್ ಕಿಶೋರ್ ಬೈ ವೇದಿಕೆಯ ದುಮ್ಮ ಮಾರ್ಗಿಲ್ ಬರ್ತದೆ ಇವಂಜಿ ಮಾನಾದಿಕೇನೆ ಇರೋದೈತೆ ನೋಡು ಮೊದಲೇ ಇನ್ನಿತ ಈ ಕಾರ್ಯಕ್ರಮ ಈತು ಪೊರ್ಲ ಹೊಡೆದ ಮಲ್ಲ ಮಟ್ಟದ ಕೈ ಸೇರಾರು ಅವರ ಜೋರಾದ ನಿಖಲ ತಾಟಿ ಕಿಶೋರ್ ಅನ್ನಗಳ ಸಂದಾಯಿತ ಆವಡು ಬರವು ಕಲ್ಪಾಯಿನ ಮಾಸ್ಟರ್ ಒಂಜಿ ಗಡಿಟ ಆ ಕಲ್ಪಾಯಿನ ಚುತ್ತಿನ ಬರವು ಕಲ್ತದು ಇನಿ ಲೋಕರ ಮೇಲೆ ಪುಗರ್ತ ಬೇಡೇನ ಚುತ್ತಿನ ವಿದ್ಯಾರ್ಥಿಯಾದ ಕಿಶೋರನ್ನೇಲೆ ಸೊಲ್ಮೆಲು ನನ್ನ ಸುರುತ ಇನಾಮು ಕೊರ್ನ ಚುತ್ತಿನ 55,555 ಕೊರ್ನ ಚುತ್ತಿನ ಇನಾಮದ ತನವನು ಇಂಗ್ಲೆಗೆ ಸಕಾಯ ಮಲ್ತಿನ ಚುತ್ತಿನ ಶ್ರೀಮತಿ ಪ್ರಿಯಾ ಮನು ದೇವಾಡಿಗ ದರೀದ ಆ ಮಿತ್ತ ಚಾವಡಿಗೆ ಬರುಡು ಪ್ರಿಯಾ ಮನು ದೇವಾಡಿಗ ಹೊರಮಲ್ಲ ಕೈತಾಟಿ ಬಂದುಲೆ ಇನಿ ಪೊನ್ನುಲ್ಲ ಪಿಲಿಗೊಬ್ಬುಗು ಪೊನ್ನುಲೆ ಉಂಟು ಒಂಜಿ ಮಲ್ಲ ಮಟ್ಟದ ಇಂಗ್ಲೆಗೆ ಸಹಕಾರ ಕೊಡ್ತಾರೆ ಆಯ್ತು ಒಟ್ಟಿಗೆ ರಡ್ಡನ ಇನಾಮು ಕೊರ್ನ ಚುತ್ತಿನ 22,222 ಇಂಗ್ಲೆಗೆ ಕೊರ್ನ ಚುತ್ತಿನ ಪ್ರಿಯಾಂಕ ಅಶ್ವಿನ್ ಮ್ಯಾಂಗಲು ದೈದು ಆರ್ಲ ಮಿತ್ತ ಚಾವಡಿಗೆ ಬರುಡು ಬಲೆ ಅಜನೆ ಇನಿ ನಮ್ಮ ಲೆಪ್ಪುವಲೆಡು ಪುರ ಪಾರ್ದಿನಿ ಅಲ್ಪ ಫ್ಲೆಕ್ಸಡು ಪುರ ಪಾರ್ದಿತ ರಡ್ಡು ಇನಾಮ್ ಮಾತ್ರ ಬಂಡದು ಆಂಡ ಮೂಲು ನಡತಿನ ಚುತ್ತಿನ ಲೇಸುಡು ನಮ್ಮ ಸುರುಕೆ ನಿಘಂಟು ಮಲ್ತ ಇಂಜವನ್ನಗ ಈ ಲೇಸು ಸುರಾಬ್ ನಿರ್ದುಂಬೆ ನಿಘಂಟು ಮಲ್ತದ ರಡ್ಡು ಇನಾಮು ಮಾತ್ರ ಆಯ್ತು ಒಟ್ಟಿಗೆ ಮೂಜಿನ ಇನಾಮುಲ ಕೊರಡು ಅವು 11,111 ಪಂಪುನ ಚುತ್ತಿನ ಮೂಜಿನ ಇನಾಮುಲ್ಲ ಕೊರಡು ಪಡೆದ ನಿರ್ಣಯ ಮಲ್ತೊಂದ ಆಯ್ತ ಪ್ರಕಾರ ಇತ್ತ ಸುರುತ ಇನಾಮು ರಡ್ಡನ ಇನಾಮು ಮೂಜಿನ ಇನಾಮು ಏರು ಮಾತ ಗೆಂದಿದ್ದೇರು ಆಯ್ತ ಒಟ್ಟಿಗೆ ವೈಯಕ್ತಿಕವಾದ ಚುತ್ತಿನ ಇನಾಮುನು ಏರು ಗೆಂದಿದ್ದೇರೆ ತೂಪಿನ ಚಿತ್ತಿನ ಹೊರತು ಮಾಸ್ಟರ್ ನಮ್ಮ ಸುರುಕು ವೈಯಕ್ತಿಕರದೆ போய் ಸುರುಕು ಅಕ್ಕಿ ಮುಡಿನ ಕರೆಕ್ಟ್ ಆದ ಅರಿತ ಮುಡಿನ ಕರೆಕ್ಟ್ ಆದ ಆಕಿನ ಗುಲು ಏರು ದರ್ಪಣ ಓಡೆ ದರ್ಪಣ ಎಸ್ ದರ್ಪಣ ಉಡುಪಿ ಅರಿತ ಮುಡಿನ ಕರೆಕ್ಟ್ ಆದ ಆಕಿನ ಚಿತ್ತಿನ ಅವೇ ಪಿಲಿ ಇತ್ತು ನಾನು ಬಲೆ ರಪ್ಪ ಅರಿತ ಮುಡಿ ಆಕಿನ ಚಿತ್ತಿನ ದರ್ಪಣ ಮಹಿಳಾ ಪಿಲಿತ ಪಿಲಿ ನಮ್ಮನ್ನು ಸೇರೊಂದುಂಡು ಬಲೆ
ಲತೀಶ ಮೇರು ಅರಿತ ಮುಡಿತ ಇನಾಮು ಗೆದ್ದಿದ್ದಾರೆ ವೈಯಕ್ತಿಕ ವಿಭಾಗದ ಹೊರಜೋರಾದ ಕೈತಾಟಿ ಬಂದುಲ ಘಟನ ವೈಯಕ್ತಿಕ ಸೊಲ್ಮೇಲು ತಾಸ ಸೊಲ್ಮೇಲು ಅರಿತ ಮುಡಿತ ಒಟ್ಟಿಗೆ ಒಂಜಿ ಶಾಶ್ವತವಾದ ಚುತ್ತಿನ ಫಲಕನ್ನು ಕೊರೊಂದಿಲ್ಲ ದರ್ಪಣ ಪೀಡಿತ ತಂಡದ ನಿಮಿಷ ಮೇರೆಗೆ ಪೋಂದುಂಡು ನನ್ನ ಕಪ್ಪು ಪಿಲಿ ಪುರ್ಲಾತಿನ ಕಪ್ಪು ಪಿಲಿ ಯಾರಿಗೆ ಕಪ್ಪು ಪಿಲಿಲ ಪೋತಿನಿ ದರ್ಪಣ ಉಡುಪಿ ಬಳ್ಳೆ ಕಪ್ಪು ಪಿಲಿ ಕಪ್ಪು ಪಿಲಿ ಬೇಗ ಬರಡು ಆಯ್ತು ಕಪ್ಪು ಪಿಲಿ ಬಲೆ ಬಲ್ದನೋರೆ ಬೇಗ ಮಸ್ತ ಕೊಡ್ಲೆ ಸೊಲ್ಮೆಲು ನನ್ನ ಅಪ್ಪೆ ಪಿಲಿ ಬಣ್ಣ ಒಂಜಾತ ದುನ್ನದ ಪಿಲಿಯವು ಅಪ್ಪೆ ಪಿಲಿ ಏರೆಗೆ ವಾ ಟೀಮುಗೂ ಪೋತುಡು ಬಂದಾಗ ಅಪ್ಪೆನ ಮೋಕ್ಯದ ಪಿಲಿಕುಲು ಅಪ್ಪೆ ಪಿಲಿ ಬರಡು ಲಿಖಿತ ಮೇರು ಅಪ್ಪ ಪಿಲಿಯಾದಿತ್ಯರು ಅಪ್ಪನ ಮೋಕ್ಯದ ಪಿಲಿಕುಲು ಓಕೆ ಸೊಲ್ಮೆಲು ದನ ಎಲ್ಯ ಪಿಲಿ ಪನ್ಪುನ ಚುತ್ತಿನ ಒಂಜಿ ವಿಶೇಷ ಒಂಜಿ ಇನಾಮುನು ದೀತ ಎಲ್ಯ ಪಿಲಿ ಮೋಕ್ಯದ ಪಿಲಿ ಕಿನ್ಯ ಪಿಲಿ ಯಾರಿಗೆ ಅಪ್ಪನ ಮೋಕ್ಯದ ಜೋಕುಲು ಅಪ್ಪನ ಮೋಕ್ಯದ ಪಿಲಿಗುಲು ಕಿನ್ಯ ಪಿಲಿತ ಇನಾಮುನು ಬೆತ್ತೊಂದುಂಡು ಆ ಪಿಲಿ ಬಿಟ್ಟು ಚಾವಡಿಗೆ ಬರೋದುಂಡು ಲೈಶ್ವ ಮೇರೆಗೆ ಕಿನ್ನಿ ಪಿಲಿ ಪಂಪುನ ಜೊತಿನ ಒಂಜಿ ಪುಗಾರ್ಥ ದಿಗಿದಂಡೆ ಲೈಶ್ವ ಸೊಲ್ಮೇಲು ಮಗ ಸೊಲ್ಮೇಲು ನನ್ನ ಸುರುತ ರಡ್ಡನೆ ಮೂಜಿನೆ ಇನಾಮು ಪೋಪುನ ಚುತ್ತಿನ ಬರ್ತು ಯಾನೆ ಮಿತ್ತಿರ್ದು ತೀರ್ಥರ್ದು ಮಿತ್ತು ಪೋಂದು ಮೂಜಿನ ಇನಾಮು ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ದೊಡ್ಡನ ಗುಡ್ಡ ಅಂಚನೆ ಆರ್ಕೆ ಈವೆಂಟ್ಸ್ ಮಕ್ಕಳು ಆಯೋಜನೆ ಮಾಡ್ತಿನ ಚುತ್ತಿನ ಪೊನ್ನುಲೆನ ಪಿಲಿಗೊಬ್ಬು 2024 ಮೂಜನ ಇನಾಮು ಪಡೆಯಿನ ಕುಲು ಗುಂಡಲಿಕೆ ಟೈಗರ್ಸ್ ಮಂಗಳೂರು ಗುಂಡಲಿಕೆ ಟೈಗರ್ಸ್ ಮಂಗಳೂರು ಮೂಜಿನ ಇನಾಮುದ ಒಟ್ಟಿಗೆ 19,000 ರೂಪಾಯಿದ ಕನೌದ ಇನಾಮುಲ ಒಟ್ಟಿಗೆ ಸಿಕ್ಕೊಂಡುಂಡು ಗುಂಡಲಿಕ
ಟೈಗರ್ಸ್ ಮ್ಯಾಂಗ್ಳೂರ್. ಮೊದಲ ದೂರದ ಕೂಟ್ಲಾರ್ದು ಬತ್ತಿನಂಚಿತ್ತಿನ ಇನಕ ಪೊನ್ನುಲೆನ ಪಿಲಿಗೊಬ್ಬು 2024 ಪಾಲು ಜೊತೆನಂಚಿತ್ತಿನ ಕೂಟ್ಲದ ತಂಡ ಗುಂಡಲಿಕೆ ಟೈಗರ್ಸ್ ಮ್ಯಾಂಗ್ಳೂರ್ ಇವರ ಜೋರುದ ಕೈತಾಟಿ ಶಾಶ್ವತ ಫಲಕದ ಒಟ್ಟಿಗೆ 11,000 ರೂಪಾಯಿದ 11,115 ರೂಪಾಯಿದ ಮನವುಳ್ಳ ಅಕ್ಲೆಗೆ ಸಿಕ್ಕುವುದುಂಟು. ಸೊಲ್ಮೇಲು ತಾಸ ಸೊಲ್ಮೇಲು ಮನುಷ್ಯನ ಇನಾಮುಗೆ ನಿನ್ನ ಚಿತ್ತಿನ ಗುಂಡಲಿಕೆ ಟೈಗರ್ಸ್ ಮ್ಯಾಂಗ್ಳೂರ್ ಮಕ್ಕಳಿಗೆ ಜೋರಾದ ಕೈತಾಟಿ ಬಂದುಲೆ ಅಂಚನೆ ಪೊನ್ನುಲೆನ ಪಿಲಿಗೊಬ್ಬು 2024 ರೊಟ್ಟಿನ ಇನಾಮ್ ದರ್ಪಣ ಉಡುಪಿ. ದರ್ಪಣ ಉಡುಪಿ ಮಕ್ಕಳಿಗೆ 22,220 ಐತ ಒಟ್ಟಿಗೆ ರೊಟ್ಟನ ಇನಾಮು ಪೊನ್ನುಲೆನ ಪಿಲಿಗೊಬ್ಬುದ. పిలికులు గుళ్ళలో కూడా 35 పిలికులు ఇచ్చిన ತಂಡ ದರ್ಪಣ ಮಹಿಳಾ ಪಿಲಿ ತಂಡ ಉಡುಪಿ. ಭಲೆ ದುಂಬಲೆ ಟೀಮದ ಮಾಲಕೇರೆ ರಮ್ಯಾ ಬೊಕ ರಕ್ಷಾ ಅವಳನ್ನು ಬಿಲಿಕೊಂಡು ಸಾಧು ಬಿಡ್ಲೆ ಬಲ ರಮ್ಯಾ ಬೊಕ ರಕ್ಷಾ ನೇತೃತ್ವದ ದರ್ಪಣ ಮಹಿಳಾ ಪಿಲಿ ತಂಡ ಉಡುಪಿ 8ನೇ ಇನಾಮು ಪೊನ್ನುಲೆನ ಪಿಲಿಗೊಬ್ಬು 2024 2ನೇ ಇನಾಮು ಗೆದ್ದಿದ್ದಾರೆ. ಸೊಲ್ಮೇಲು ತಾಸದಕ್ಲೆಗೆ ಸೊಲ್ಮೇನು ಸಂದಾಯ್ತ ಮಲ್ತೋದಿಲ್ಲ. ಅಂದು ಆಯ್ತು ಒಟ್ಟಿಗೆ ನಮ್ಮ ರಾಕೇಶ್ವರ ತಾಸದ ಕುಲ್ ಬಹುಶಃ ನಮ್ಮ ಸುರೂರ್ದು ಇತ್ತಮಟ್ಟ ಬಿಟ್ಟು ಒಂದಿತ್ತಾರೆ ಅಕ್ಲೆಗೆ ಒಂಜಿ ಮಾನಾದಿಗೆ ಒಂಜಿ ನೆಂಪುದ ಕಾಣಿಕೆ ಇದು ಒಂಜಿ ಬೆಲೆ ಎರಡಲ್ಲ ತಾಸದ ಗೌತಮ್ ಬಹುಶಃ ಮಾಸ್ಟ್ರು ನಮ್ಮ ಕೆ ಪೇಜಾವರ್ ಮೇರ್ನ ವಿದ್ಯಾರ್ಥಿ ಆದಿತ್ಯರೆ ಗೌತಮ್ ಬಲೆ ಒಂಜಿ ಅಕ್ಲೆಗ್ಲ ಒಂಜಿ ನೆಂಪುದ ಕಾಣಿಕೆ ಇಡೀ ತಂಡಗೆ ಹಾಗೆ ಇರಿದ ಒಂಜಿ ಪೊರ್ಲುದ ಲೇಸಗಿ ಎಂಗ್ಲೆಗೆ ತಾಸದ ಹೊರಟು ಪೊರ್ಲು ಕೂಟಾದ ಕೊಡ್ತಾರೆ ಬಹುಶಃ ನಮ್ಮ ಈ ಲೇಸು ಶುರು ಐನೇರ್ದು ಇಟವರ ಮುಟ್ಟ ಇತ್ತೊಂದು ಈ ಲೇಸಿಗೆ ಪೊರ್ಲು ಕೂಟ ಐನ ಚಿತ್ತಿನ ಮಾತ ತಾಸದ ಬಂದುಲೆಗೆ ஒரு ಜೋರಾದ ಕೈತಾಟಿ ಬಂದುಲ ಇಟವರ ಮುಟ್ಟ ಇತ್ತದ ನಮ್ಗೆ ಲೇಸದ ಪೊರ್ಲು ಕೂಟ ಐನ ಚಿತ್ತಿನ ತಾಸದ ಕ್ಲೆಗೆ ಟ್ರಂಪೇಟದ ಮಾತ ರೇಗಲ ನಮ್ಮ ಇಡೀ ತಂಡದ ಪರವಾದ ಆ ಸೊಲ್ಮೇದ ಸಂದಾಯ ತಂದಿಲ್ಲ ನನ್ನ ಸುರೂತ ಇನಾಮು ಬಾಕಿ ಉಂಡು ಗಟ್ಟಿಡು ಉರಿಪುಲೆ ಗಟ್ಟಿಡು ಬೊಟ್ಟುಲೆ ಸುರೂತ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಒಂದು ಬೆಲ್ಲ ಅನ್ಬೋಡ ಫಾಸ್ಟ್ ಬೋಡ ಹಾಗೆ ಪೊನ್ನುಲೆನ
ಪಿಲಿಗೊಬ್ಬು 2024 ಸುರೂತ ಇನಾಮು 55,555 ಎರಗು పోతున్న వండనాన అప్పన మోగద పిలుకులు దుబాయ్ ದೂರದ ಏಳು ಕಡಲ ಆಯರದ ಚುತ್ತಿನ ತಂಡ ಅಪ್ಪನ ಮೋಗದ ಪಿಲಿಕುಲು ಉಡುಪಿ ದುಬಾಯ್ ಈ ಒಂದು ಇನಾಮುನು ಕಟ್ಟರವಿಲ್ಲರೆ ಎಡಮ ಪ್ರಿಯಾ ಮೇರಿ 55,555 ರೂಪಾಯಿ ಭಲೆ ಮಾತಾ ಅಣ್ಣ ಪಿಲಿಕುಲೆ ಆವಿತ್ತ ಭಲೆ ಟೀಮದ ಮಾಲಕೇರಿ పొద్దులన పిలిగొబ్బు 2024 సురూత ఇనాము అప్పన మోగద పిలికులు దుబాయ్ ಮೋಗದ ಪಿಲಿಕುಲು ದುಬೈ ನೇತ ಮಾಲಕಿಯರು ಗಣೇಶ್ವರಿಗೆ ವಿಶೇಷವಾದ ಚಿತ್ತಿನ ಸೊಲ್ಮೇಲು ಸಂದಾಯಿತ ಮೌಲ್ಯವಿಲ್ಲ ಸೊಲ್ಮೇಲು ಸೊಲ್ಮೇಲು ಅಣ್ಣ ಒಂದೇ ನಿಮಿಷ ಬೊಗನಿಕ್ಲೆಗೆ ಒಂಜಿ ಅರ್ಧ ಗಂಟೆ ಬೊಟ್ಟರ ನಿಕ್ಲೆಗೆ ಅನುಮತಿ ತಗೋರ್ಬೆ ಒಂಜೇ ನಿಮಿಷ ಆಡೆ ಮೂಜಿನ ಸುರೂತ ರಡ್ಡನೆ ಮೂಜಿನ ಇನಾಮು ಮಾತ ಬೋದಾಂಡೆ ವೈಯಕ್ತಿಕ ಇನಾಮು ಮಾತ ಬೋದಾಂಡೆ ಬಂದುಲೆ ಇದು ಮಾತ ನಡತಿನ ಚಿತ್ತಿನ ಲೇಸೆ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಅಂಚನೆ ಆರ್.ಕೆ. ರಾಕೇಶ್ ಕಾಂಚನ್ ಈವೆಂಟ್ಸ್ ನೆತ ಉಟ್ಟು ಸೇರಿಗೆಡೆ ನಡತಿನ ಚಿತ್ತಿನ ಈ ಲೇಸೆ ಇಂಗ್ಲಿಗೆ ಮಲ್ಲ ಮಟ್ಟಡೆ ಈ ಲೇಸೆ ಇತ್ತು ಗೌಜಿ ಅವಡುಂದಂಡ ಮಲ್ಲ ಮಟ್ಟದ ಮಾತ ದಾನಿನ ಗುಲ್ಲನ ಮೊಟ್ಟು ಗುಲ್ಲೇರ ಅಕ್ಲಿಗೆ ಮಾತರೆಗ್ಲ ವಿಶೇಷ ಧನ್ಯವಾದ ಒಟ್ಟಿಗೆ ಪ್ರಿಯಾ ಮೇಡಮ್ ಅಂಚನೆ ಪ್ರಿಯಾಂಕ ಬಗ್ಗೆ 2 ಜನಗಳ ವಿಶೇಷವಾದ ಚಿತ್ತಿನ ಧನ್ಯವಾದ ಸಂದಾಯಿತ ಮಾಡ್ತಂದಿಲ್ಲ ಬಂದಿಲ್ಲ ಇಡೀ ನಮ್ಮ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಅಂಚನೆ ರಾಕೇಶ್ ಕಾಂಚನ್ ಟೀಮ್ ಮಕ್ಕಳಿಗರ ಜೋರದ ತಾಟಿ ಬರಡು ಬರ್ಪಿ ವರ್ಷ ಕೂಡಲ ಜಾಸ್ತಿ ಸೇರಲ ಕಾದು ಪೊನ್ನುಲೆನ ಪಿಲಿಗೊಬ್ಬು ಈ ಜಾಗಿಡ ಆಬಿಲೆ ಕಾವಡು ಸಿರಿಗಳ ಮಾತೇನಲ್ಲ ಆಶೀರ್ವಾದ ಬೋಡು ಕಡಿತವಾದ್ಲ ಇನ್ನು ನಮ್ಮ ಟೀಮು ಬಗ್ಗೆ ಮಾತೆರೆಗಳ ಅದೇ ಮಾತೆರಡು ಸೋಲೈತಿದೆ ಸೊಲ್ಮೆ ಸಂದಾಯಿತ ಮಾಡ್ತಂದಿಲ್ಲ ಬಂದಿಲ್ಲ ಸೊಲ್ಮೆ ಸಂದಾಯಿತ ತಂದು ನಿಖಿಲ್ನ ಮೋಕೆ ನಿಖಿಲ್ನ ಪ್ರೀತಿಗೆ ಎಂಗಳ ಇಡೀ ತಂಡದ ಪರವಾದ ಅನಂತ ಧನ್ಯವಾದ ಈ ಬರ್ತುಡು ಸಂದಾಯಿತ ತಂದು ಬಾತಿರೆಗಿಲ್ಲ ಎಡ್ಡಾವಡು ಕೃಷ್ಣ ಪರಮಾತ್ಮನ ಅನುಗ್ರಹ ಆಶೀರ್ವಾದ ನಿಖಿಲ ಮಿತ್ತುಪಡೆ ಸೊಲ್ಮೆಲು ಶುಭರಾತ್ರಿ ಗುಡ್ ನೈಟ್ ಥ್ಯಾಂಕ್ ಯು ಸುರು ತಾಸ ಸುರು